ಗಣಪತಿ ನಿಜ ಅಲ್ಲಿ ಪೂಸಿರಿ ಪಾದೊಳಿಗೆ ಸೊಲ್ ಮೇಲಿನ ಸಲ್ದಾದ ಬಿಲ್ಲ ಮದಿಪುದ ಕವಿ ಕುಲನ ಮತಿ ಮಲ್ಲಿಗೆಗೆ ಸತ್ಕಾವ್ಯ ಕಡಲಿದ ಪುಲ್ಲಿಲೆಗೆ ಕೈ ಮುಗಿದು ಭಕ್ತಿಡು ಪಂಪೆ ಈ ಕಥೆನು. ಬುಡದಿ ಪಾದರೊಡಿತಿ ಕುಚನದ ಮುನೆ ತೆರಿದು, ಬುಡದಿ ಪಾತಿರೊಡಿತು ಕುಚನದ ಮುನೆ ತೆರಿದು, ಕಡಮೆ ಪಾತೆ ರುಜಿ ಎನ್ನಿಷ್ಟೆ ದ್ರುಪದನ ನೆನಪು, ಎನ್ನಿಷ್ಟೆ ದ್ರುಪದನ ನೆನಪು ನಿಡಮುಟ್ಟ ಮದದ ಜೀ ಸೀಮೆಡರ್ ದೋನು ಕೊರ್ಪೆ ಪಲ್ದಿ, ಸೀಮೆಡರ್ ದೋನು ಕೊರ್ಪೆ ಪಲ್ದಿ ಗುರು ಮಟೋಟಾನ್ಯ ಬೊಡೆದಿ ಪಾತಿರೊಡಿತಿ ಕುಚನದ ಮುನೆ ತೆರಿದು. ಈ ಲೋಕಡು ಒವ್ವೇ ಒಂಜಿ ಕೆಲಸ ಆಪುಣುನ್ನಾನಲ ಐಕ್ ದೇವೆರ್ನ ಒಲ್ಮೆ ಬೋಳುಗೆ, ದೇವೆರ್ನ ಬಲ್ಮೆ ಬೋಡುಗೆ. ಇನಿ ಆಚಾರ್ಯ ದ್ರೋಣಿ ಈ ಮಟ್ಟಗು ಏರದಿತ್ತನ್ನಾಡಲ, ದಟ್ಟದಾರಿದ್ರ್ಯಲಕ ತಿರುಕುಣಂಚಿತ್ತನ ಸ್ಥಿತಿ ಒಂಜಿ ಉಂಡಾದಿತ್ತನ ನಾಡ ಐಕ್ ಕಾಲನೆ ಕಾರಣ ಅಂದು ಪಣಂದೆ ಬೇತೆ ದಾದಂದು ಪಣೋಡು. ಆರ್ಜಿಸೈನ ವಿದ್ಯೆ ಉಂಡು, ಕಲ್ಪೌಣಾತು ಸಾಮರ್ಥ್ಯ ಉಂಡು, ಬೋಡು ಬೋಡಾಯಿನಂಚಿತ್ತನ ಸರ್ವ ವ್ಯಕ್ತಿತ್ವಲಾಯನಡ ಸಂಪನ್ನವಾದುಂಡು. ಅಣ್ಣ ಬಾಲೆಗ್ ಒಂಜಿ ಬೊಟ್ಟು ಪೇರು ಕೊರ್ಪುನ ಸಂಪತ್ತಿಜ್ಜಿಂದ ಪಣನಾನ ಐರ್ತು ಮಲ್ಲ ದುಃಖ ಎಂಕೆಂಚಿನ ಉಂಡು. ಕೈಪತ್ತಿನ ಬಡದಿಗಿ ಆ ಪೊರ್ತುಡಿಯಾನು ಪಣದಿತ್ತೆ ಅಗ್ನಿ ಸಾಕ್ಷಿಕವಾದ ಧರ್ಮೇ ಚ ಅರ್ಥೇ ಚ ಕಾಮೇ ಚ ನಾತಿ ಚರಾವ್ಯಯಂ. ಧರ್ಮಡು ಅರ್ಥಡು ಕಾಮಡು ವಾ ಕಾರಣಗಳ ನಿನ್ನ ಬುಡ್ದು ಪಾಡುಜಿ ಐತ ಫಲವಾದ ತಿಕ್ಕೊಡಾಯಿನ ಮೋಕ್ಷದ ಗತಿ ತಿಕ್ಕುಳೆಕ ಮಲ್ಪುವೆ ಸಾಧ್ಯಾದ ಪೋಡಾ ಎಂಕೈ. ಎನ್ನ ಬಡದಿ ಕೃಪಿ ಎನ್ನ ಕಣ್ಣೆದುರುಡೆ ಬತ್ತದೆ ಸ್ವಾಮಿ, ಉಡಲದು ಪುಟ್ಟುದು ಬತ್ತಿನ ಬಾಲೆಗೆ ಉರ್ಕರ್ನ ಪೇರಿನಿ ಎಂಚಯಾನು ತೋಜವಡು ಒಂದು ಕೇಂಡಲತ್ತ. ಬತ್ತನಂಚಿತ್ತನ ಮಾತಾಜೋ ಕುಲ್ಲ ಬಣ್ಣಗ ಪೆತ್ತದ ಪೇರನ್ನು ಕೊದಿಪಾದು ಪತ್ತೊಂದು ಪತ್ತು ಪರಂದುಲ್ಲೇರಮ್ಮ. ಯಾನು ಅಕ್ಕಲ್ನ ಎದುರುಡು ಎಂಚಿನಾಂದು ಪನಡು ನೀರು ಪರಡ ಅಂದು ಕೇಂಡೆಗೆ ಬಾಲೆ ಬಂದನು ಕಲತ್ತದನ್ನು ಪೇರು ಮಗ ಅಂದು ಕೊರಿಯಲ ಅಪ್ಪೆ. ಜೋಕುಲು ಒಂದು ಪೆತ್ತದ ಪೇರತ್ತು ಎಂದು ಅರಿತ ಪೇರು ಎಂದು ಪಂಡರಿಗೆ ಸತ್ಯ ಸತ್ಯ. ಬಾಲೆ ಬತ್ತದು ಅಪ್ಪೆಗೆ ನಿರ್ನಗ ಅಪ್ಪೆ ಕಂಡನಿಯಡ ಪಣಂದೆ ಬುಕ್ಕ ಏರೆಡ ಪನೋಡು ಸುಮಾರು ಪಂಡಲು ಕಣನೀರು ದೆತ್ತಳು ಆಲೆಗೆ ಧೈರ್ಯದ ಪಾತ್ಯರ ಪಂಡೆ. ಇನಿತ್ತ ಕಷ್ಟ ಎಲ್ಲದ ಸುಖಕ್ಕೂ ಸಾಧಿಯಾಪುಲು ಕೃಪಿ ಬೇಜಾರ ಮಲ್ಪಡ ತುಚ್ಛನದ ಪಾತೆರನೆ ಎನ್ನ ಎದುರುಡು ಪನಡ ಉಚ್ಚ ಕುಲಟ್ಟು ಪುಟ್ಟು ನಂಚಿತ್ತನ ಬೆರಣೆ ಯಾನು ಇನಿ ಬಾಲದ ಪ್ರಶ್ನೆಗೂ ಉಚ್ಚರಿಸವನಂಚಿತ್ತನ ಸ್ಥಿತಿಯನ್ನ ಬದುಕಡಿ ಇಜ್ಜಿನ್ನಾಡ ಐಕೊಂಜಿ ಸಾದಿನಿ ಯಾನು ಕನವನೋಡು ಯಾನು ತುವೋಡು ಒಂದು ಪಂಡೆ. ಆಲೆನ ಸಮಾಧಾನ ಮಲ್ತೆ ಮಗ ಆಯಿನ ಅಶ್ವತ್ಥಾಮಗ ನೆಮ್ಮದಿದ ಪಾತೆರನು ಪಂಡೆ. ಯಾನು ಎಲ್ಲಿ ಉಪ್ಪುನಗ ಯಾನು ಕಲ್ಪುನಗದ ಹೊರತುಡು ಎಡ್ಡೆ ಒಂಜಿ ಸಂಸರ್ಗ ಎಂಕ ತಿಕ್ಕದಿತ್ತಡು. ವೃಷದನ ಮಗೆ ದ್ರುಪದೆ ಆನಿದ ಪೊರ್ತುಡು ಎಂದೊಂಜಿ ಪಾತೆರ ಪಂಡದಿತ್ತೆ. ನಿನ್ನ ಎನ್ನ ಸ್ನೇಹಾಚಾರ ಪಂಪುನ ಸರ್ರಳ ನಿರೆಲ್ಲ ಇತ್ತಲೇಕ, ಪೇರ್ಲ ನೀರ್ಲ ಒಂಜಾಯ್ಲೇಕ, ಒಂಜಿ ಸರ್ರದ ರಡ್ಡ ಕಣ್ಣಿತ್ತಲೇಕ, ಇಂದು ಏಪಲ ಮಾಚಂದಿ ಸ್ನೇಹ ಅಂದು ಪಂಡದಿತ್ತಿ. ಆಯೆ ಆನಿ ಪಣ್ಣಂಚಿತ್ತನ ಪ್ರೀತಿದ ಪಾತೆರನ್ನು ಒತ್ತೊಣ್ಣಂಚಿತ್ತನ ಆಯೆ ಯಾನು ನಂಕ್ ಬುಕ್ಕೊರಿಯಡ ಕೇನುನ ಸ್ಥಿತಿ ಬರ್ಪಣ ಬರ್ಚಿ ಇಂದು ದೇವರದ ನಟ್ಟೊಂದಿತ್ತೆ. ಎನ್ನ ಹಣೆಟ್ಟು ನಟ್ಟುದೇ ಬದುಕು ಇಂದು ಬರೆದಿತ್ತಂದಾಡದ ಆದ ಮಲ್ಪೆರೆ ಆಪುಂಡು. ಬೆರಣೆವರಿ ನಟ್ಟಂದಾನಲ್ಲ, ಅವು ತಪ್ಪತ್ತು, ಅವು ಶಾಸ್ತ್ರ. ಬೇಡುನ ಹಕ್ಕು ಬೆರಣಗು, ಕೊರ್ಪುನ ಹಕ್ಕು ಛಾತ್ರಗು. ಅಂಚಾದುಪ್ಪನಗ ಬೇಡುನ ಹಕ್ಕು ಎಂಕಲಾ ಉಂಡು. ಅಂಡ ಬರೇ ಬೇಡುನ ಅತ್ತತ್ತ, ಆಯನೇ ಒಂಜಿ ಕಾಲುಡು ಪಣ್ಣ ಪಾತೆರನ್ನು ನೆನಪು ಮಲ್ಪೊಡ ಆಯಿನ ಎನ್ನ ಕರ್ತವ್ಯ. ದುಂಬು ಎಂಕಿ ಪಾಂಚಾಲದ ಅಧಿಕಾರ ತಿಕ್ಕಣಂದಾಂಡ ಮಾಕಂದಿದ ಅರ್ಥ ರಾಜ್ಯನಾಂಡಲ ನಿಕ್ಕು ಕೊರುವೆ, ಅರ್ಥ ದೇಶನು ಕೊರುವೆ ಎಂದು ಪಂಡಿನಾಯಿ. ಇನಿ ಎನ್ನ ಬದುಕು ಕೊಂಜಿ ಅರ್ಥ ಕಲ್ಪಿಸಾವಯನ ಆ ಯೋಚನೆನು ಮಲ್ತದೆ, ಯೋಜನೆನು ಪಾಡದು ಬಡದಿನ ಸಮಾಧಾನ ಮಲ್ತದೆ. ಪೊರ್ತುಗೆಪ್ಪುನು ಸರಿಯತ್ತು, ಪೊರ್ತು ಕಂತ್ಯರೆ ದುಂಬು ಮಾಕಂದಿದ ಊರುಗು ಪೋಪೆ ತೂಕ ಪೋಪೆ. ದೋಣಿಯೇ ದಿನ ತತ್ತದು ಇನಿ ಬತ್ತರ, ದಿನ ತತ್ತದು ಇನಿ ಬತ್ತರ. ದಿನ ತತ್ತದು ಇನಿ ಬತ್ತರ, ದಿನ ತತ್ತದು ಇನಿ ಬತ್ತರ. ತಾನುಗೂ ಸದಲ ಕರಿದಾಂಡು, ತಾನುಗೂ ಸದಲ ಕರಿದಾಂಡು. ಕದಿಗೆ ಗಿನಿವ ಪೂಜೆ ಹೋಮ ಬನಿ, ಕದಿಗೆ ಗಿನಿವ ಪೂಜೆ ಹೋಮ ಬನಿ. ತನುಗು ಶಾಸ್ತ್ರಗು ಪೂಡಾಂಡು. ತಾನೆಯೇ ದಿನ ತತ್ತಿದು ಇನಿ ಬತ್ತರ, ದಾನಿಯೇ ದಿನ ತತ್ತಿದು ಇನಿ ಬತ್ತರ. ದಾನುಗೋ ಸಾರಲ ಕರಿದಾನೆ. ಓಹೋಯ್, ಸುಕ್ಕಾದಿರೆ ಒಂಜಿ ಸೊಲ್ಮೆ ಸಂದ ಒಂದುಲ್ಲೇನ್. ದೇವರೆಡ್ಡ ಮಲ್ಪಡಪ್ಪ. ಎಂಕ ಅಂದಾಜಾಪುಜಿ. ಇಂಡ ಒವೆನು ಪಾತೆರೊಡು, ಒವೆನು ಕೇನೊಡು, ಒವೆನು ಬರೊಡು ಅಂದೇ ಗೊತ್ತಾಗುದು. ಬಾರಿ ಅಚ್ಚರಿಯೊಡು ತೂವೊಂದುಲ್ಲ. ಅಂದಂದೆ ಎಂಕಲ ಒಂಜಿ ಬೇಲೆ ಮುರಣಿ ಆತದೆ, ಒಂಜಿ ಬೇಲೆ ಕೋಡೆ ಆತದೆ. ನನ್ನ ಆಪುನಂಚಿನ ಬೇಲೆ ದಾಲ ಸದ್ಯೋಡು ಇಜ್ಜಿ. ಅಂದ ಅಂಚೆದುಪ್ಪುನ ಇರು ದಾಯೆ ಬತ್ತುದುಪ್ಪರು. ರಡ್ ರಡ್ಡು ಬೇಲೆ ಅಂದ್ ಪಂಡ. ಆ ಎಂಕಲ ಆನೆ ಬಾಕಲ್ದ ಕೀಲು ಬೋದಿತ್ತದೆ. ಐನು ತಿಮ್ಮಪ್ಪಾಚಾರಿ ಕೋಡೆ ಕೂಟುದು ಬೋದಾತದೆ. ಬೊಕ್ಕೊಂಜಿ ಎಂಕಲ್ ವರ್ಷಲ ದೇವರಿಗೆ ಕರಿಪುಣ ಒಂಜಿ ಕಜ್ಜೆ ಇತ್ತದೆ. ಅವು ಕೋಡೆತ್ತು ಮುರಣಿ ವೆಂಕಟರಮಣ ಭಟ್ರು ಕರ್ತದು ಬೋತಿದೆ. ಕುಡ ಈ ನಮೂನೆ ತುತ್ತೈತೋಡು ತಯಾರಾದೇ ಬೈದರತ್ತ ಸೀದಾ ಜಪಕ್ಕೆ ಗುಲ್ಲೊಡಿ ಎಂದೆ. ಇದು ಜಪ ಮನ್ಪೋರ, ಹೋಮ ಮನ್ಪೋರ, ತಪ ಮನ್ಪೋರ, ಜಾಗೆ ನಾಡುವರ ಅಂತ ಎಂಕಂದ ಜಾಪುಜಿ. ಬೊಕ್ಕ ಈತ ನಂಗೆ ಈರೇನು ತೂತುಳ್ನ ಇಜ್ಜಿ. ಬೊಕ್ಕ ಈರ್ನ ಬಗ್ಗೆ ಪನ್ಪುನಲ ಕೇಂದಿಜಿ. ಬೊಕ್ಕ ಎನ್ನ ಉಲ್ಲ ಇಂಚಿನಾಕ್ಲು ಬರುವೇರೆಂದು ಇನಿಯ ಎಲ್ಲ ನಾಂದು ಪಂತಲ್ನ ಇಜ್ಜಿ. ಅಪಗಂಡ ಏರಾದುಪ್ಪು ಅಂದು ಯಾನಿ ಎನ್ನ ಬುದ್ಧಿಗಾನೆ ಕೇಳು. ಕೇಳಿಂಡ ಎಂಕ ಉತ್ತರ ದಿಕ್ಕುವ. ತಿಕ್ಕಂದು ತಿಕ್ಕಂದತ್ತಿ ಎನ್ನ ನಾಲಡಿ ಎನ್ನ ಕುಳಿನಿ ಅನಾಜೋಚ ಇಂದು ಪೊಕ್ಕಾಡಿ ಯಾನ ದಾಯಾರಿಂಜುನಿ ಐಕ್ ಇರ್ದನೆ ಕೇಳಿ. ದಾನೆ ದಿನ ತತ್ತುಂಡ, ಸಾದಿ ತತ್ತುಂಡ, ಅತ್ತ ಇಲ್ಲು ತತ್ತುಂಡ, ಜನ ತತ್ತುಂಡ, ಒಂಜಿ ಚೂರು ಪನೋಳಿಯ. ಕೇನುನಾಯೇ ಪಾರದಾಯಿ. ಅಯ್ಯಾ. ಹೋಮನೆ ಮೊಗು ಪೋಪಿ ಸಾಮಾನ್ಯ ಯಾನತ್ ಸಾಮಾನ್ಯ ಯಾನತ್ ಹೋಮನೆ ಮೊಗು ಪೋಪಿ ಸಾಮಾನ್ಯ ಯಾನತ್ ಯಾನತ್ತೆ ಸಾಮಾನ್ಯ ಯಾನತ್ ಬ್ರಾಹ್ಮಣೆ ದ್ರೋಣೆ ದುಂಬುಡು ದೊರೆ ನಿಷ್ಠೆ ಬ್ರಾಹ್ಮಣೆ ದ್ರೋಣೆ ದುಂಬುಡು ದೊರೆ ನಿಷ್ಠೆ ಓ ಸ್ವಾಮಿಡ ಬೈದ ಬನೆ ಬ್ರಾಹ್ಮಣೆ ದ್ರೋಣೆ ದುಂಬುಡು ದೊರೆ ನಿಷ್ಠೆ ಪೋ ಸ್ವಾಮಿಡ ಬೈದ ಬನೆ ಹೋಮನೆ ಮೊಗು ಪೂಜೆ ಸಾರ್ಥಗು ಪೋಪಿನ ಸಾಮಾನ್ಯ ಯಾನತಿಯ ಅಯ್ಯ ಅಣ್ಣ ನಿನ್ನ ಬೇಲೆನು ಈ ಮಲ್ತ ಈ ಕಾಪಿ ನಾಯಿ ಅವೇ ಎಂಕ ಅವಲೇ ಒಂಜಿ ಚೂರು ಬೇಜಾರಾಯ್ ಈ ಮಾತೆಲ್ಲ ಬರ್ಪುಣಿ ಪನ್ಪುಣಿ ಈ ಪಾರದಾಯಿ ಪಾರದಾಯಿ ಪಾರೋಗು ಪೆರಡೆಲ ಕುಳ್ಳುಗೆ ಅಂದಪ್ಪ ಅವು ಕುಳ್ಳುಂದಾಯ ಆಯ್ತ ಸ್ವಂತೋಗತ್ತೆ ನಿಜ ಎಂಕುಲು ಪುಣಿ ಮುಳು ಸ್ವಂತೋಗ ಬೊಕ್ಕೋರಿ ಆಗತ್ತೆ ಎಂಕ್ಳಿಗೆ ಎಡ್ಡೆ ಪುದರುಂಡು ಯಾನ್ ಕಾವಲ್ ಕಟ್ಟೆದಾಯಿ ಎಡ್ಡೆ ಅವಡೆ ಎಂಕ್ಳು ಈ ಜಾಗೆಗೆ ಆ ಪುದರುಂಡು ಅಂತ ಕಾಪು ನಾಯ ಈ ಅವು ಅಂದ ಅತ್ತದು ಪನ್ಪುಜಿ ಈ ಜಾಗೆ ಒಂಜಿ ಪುದರುಂಡತ್ತೆ ಖಂಡಿತ ಅಂತೂ ನಿಕ್ ಕಟ್ಟೆ ಒಂಜಿ ಉಂಡು ಕಟ್ಟೆ ಒಂಜಿ ಬೋಡತ್ತೆ ಅಲ್ಪ ಈ ಕೇನು ನಾಯೆ ಕಾಪು ನಾಯೆ ಪಣ್ಣನಾಗ ನಿನ್ನಡೊಂಜಿ ದಯೆ ಉಂಡು ದಾಕ್ಷಿಣ್ಯ ಉಂಡು ಅತ ಆ ಮಟ್ಟಿಗೆ ನೀನು ನಾನು ಮೆಚ್ಚೊನುವೆ ಏನನು ದೂರಡ್ತು ತುಯ್ಯ ತುತ್ತಿನಂಚೆತ್ತನ ಈ ಪರಕುಂಟು ದೇಕಿ ಮಾತ್ರತ್ ಎನ್ ಬರ್ಪಣಂಚಿತ್ತನ ಸ್ಥಿತಿಟ್ಟು ಬೆಗರಡು ಪಾಡಿಂಚಿತ್ತನ ನಾಮ ಬೆರದು ಪೋತುನು ಬೆರಂತದ ಬೆರಣೆ ಪನ್ಪುನ ಭಾವನೆಡಿಯನನು ಈ ಪಾತೆರೊಂದುಲ್ಲ ಖಂಡಿತ ತಪ್ಪ ಹೋಮನ ನೇಮನ ಶ್ರಾದ್ದನ ಇಂಚಿನ ಪೂರ ಬೇಲೆನು ಮಲ್ಪುನಾಯ ಯಾನತ್ತು ಹೋಮ ನೇಮ ಪೂಜೆ ಸಾರ್ತೋದ ಕಜ್ಜೋ ಗಿತ್ತಿನ ಬೆರಣೆ ಯಾನತ್ತು ಅಂತೂ ಈ ಒಂಜಿ ಆಚಾರ್ಯೇ ಪನ್ಪುನಂಜಿ ಪದಪ್ರಯೋಗಕ್ಕೆ ಸರಿಯಾದ ಪಂಡ ಒಂಜಿ ಕಡೆಟು ಪೂಜೆ ಪುಕ್ಕೊಂಜಿ ಕಡೆಟು ಕೀಲು ದೀಪುನ ನಮ್ಮ ಕೀಲು ದೀದು ಬದುಕು ನಕಲತ್ತು ಬುಕ್ಕೊರಿಯನ ಬದುಕಿಗೆ ಕೀಳಾದ ಬದುಕು ನಕಲಿ ಅಂಡ ಇನಿ ಯಾನೇ ಎನ್ನಕಲ್ನ ಎದುರುಡು ಕೀಳಾದ ಬದುಕುನ ಸ್ಥಿತಿಯಾದ ಪೋಡು ಆ ಬೇಣು ಬೇಜರನ ನೆನೆತೊಂದು ಬಣ್ಣಗ ಎನ್ನ ಸ್ಥಿತಿ ಇಂಚಾದ ಪೋಂಡಪ್ಪ ಸತ್ಯ ಎನ್ನ ಮೇಟಿತ್ತನ ಕುಂಟುಡು ಮಣ್ಣಾತಂಡು ಅಣ್ಣ ಎನ್ನ ಪರಿಸ್ಥಿತಿನ ತೂದು ಆ ಭೂಮಿಯಪ್ಪೆನೇ ತನ್ನ ತೂಡು ನಿನ್ನ ಮೇಕಿಲೇಪ ಮಲ್ತಾಳೆ ದಾದನ ಜರಿದ್ರೋಣಿ ಬೆರಣ ರೂಪಡು ಬತ್ತದ ನಿನ್ನ ಎದುರುಂತುಳಕಯ್ಯ ನನ್ನ ತೂವಂದುಲ್ಲ ಅಂದ ನಿನ್ನ ವರ್ತನಿರಿ ಎಂಕ ಅರ್ಥ ಸೊಂದುದು ಹೋತಾರೆ ಅಂಡ ಕೆಲವೊಂದಿ ಸತ್ಯ ಅಂಚನೆ ಕಪ್ಪಾಯಿನ ಕಲ್ಲುದ ಉಡಲುಡು ಉಪ್ಪುಡು ವಜ್ರ ಅಂಚನೆ ಈ ಬೆರಣನ ಉಡಲುಡು ಉಪ್ಪುನ ತಾಕತ್ತು ಎತ್ತು ನಿಕ್ಕ ಅರ್ಥ ಬಂದು ಯಾನು ಎಲ್ಲಿಯ ಮಟ್ಟದ ಬೆರಣೆ ಅತ್ತು ತುಯ್ಯರೆ ಈ ಸ್ಥಿತಿ ಟುಪ್ಪೆ ಅಣ್ಣ ನೀನನ್ನ ಕಾಪುಣಂಚೆತ್ತನ ಅರಸು ಉಳ್ಳೆತ್ತ ಈ ಅರಂತಡೆತ್ತ ಅಧಿಕಾರಿ ಅಂಚಿನ ನಿನ್ನ ಉಲ್ಲಾಯಗ ಯಾನು ಇಷ್ಟೇ ಎಂಚ ಇಷ್ಟೇ ಮಿತ್ರೆ ಈರ ನಂಟೋಜಿ ಬೆರನಗೆ ಅರಸುಲ್ಲ ಇಸಯ ಬೊಕ್ಕಡೆ ಕುರಬಟ್ಟೆ ಆ ಲೊಟ್ಟೆದಾಯ ಗರಿತಾರಾಯಿ ಬೋಡಾಂಡ ಲೊಟ್ಟೆದಾಯ ಗರಿತಾರಾಯಿ ಬೋಡಾಂಡ ಕಟ್ಟಿದ ಕೋರ್ತೆಯ ಬಲ ಬಟ್ಟೆ ನಟ್ಟೋಜಿ ಬಿರನಗ್ ಅರಸುಲ ದೇಚಿನ ತಿಷ್ಟಯ ಪೊಕ್ಕಡೆ ಕುರೆ ಬಟ್ಟೆ ಇಂಚಿನ ತಿಷ್ಟಯ ಪೊಕ್ಕಡೆ ಕುರೆ ಬಟ್ಟೆ. ಓ ಅಣ್ಣರೇ, ದಾದಪ್ಪ ಒಂಜಿ ನರಮಣ್ಯನ ಇಂಕೀರ್ತದ ಬದುಕುನೆ ಅನ್ಲತ್ತು. ಹಾ. ದಾಯಬಂಡಯಾನು ಮಲ್ಲಾದಿಗೆ ಉಂಡು ಬಂಡದ ಮೂಲು ಚಾಕಿರಿ ಗುಳ್ಳುದು ನಾಯತ್ತು. ಖಂಡಿತ. ಎಂಕುಲ ಬೊಡೆದಿ ಜೋಕುಲು ಸಂಸಾರ ಉಂಡು. ಆವಡಪ್ಪ. ಆ ಬಡವು ಕರಿಪೆರ್ನೆ ಯಾನ್ಲ ಬೈದಿನಿ. ಖಂಡಿತ. ಅಂಡ ನಾಚಿಗೆಟ್ಟದ ಯಾನು ಇನಿ ಮುಟ್ಟ ಬದುಕುಜಿ ನನ್ನ ಬದುಕುನ್ಲಜ್ಜಿ. ಎಡ್ಡೆ ಚಿಂತನೆ. ಅದೇ ಹಾ. ದಾಯ ಗೊತ್ತುಂಡೆ. ಹಾ. ಎನ್ನ ಅಪ್ಪ ಮೇಂಕ ಅಂಚಿನನೇ ಸಂಸ್ಕಾರ ಕೊಡ್ತೀನಿ. ಹಾ. ಬಂಜಿಗಿಜ್ಜಿಂಡಲ ಮಲ್ಲೆಜ್ಜಿ ಮಾನ ಕೆಟ್ಟದು ಬದುಕೆರ ಬಲ್ಲಿ. ಸತ್ಯ. ಅತ್ತೆ. ತೆರಿನಕಲ ಪಂತೇರು ಪ್ರಾಣೂರ್ತು ಮಲ್ಲ ಮಾನ. ಹಾ. ಹಾ. ಇತ್ತೆ ಎಣ್ಣ ಅರಸುಳಿ ಎನ್ನನ್ನು ಮೂಲ ದಿವನ್ನುಲ್ಲ ಎಣ್ಣ ಮಿತ್ತದ ವಿಶ್ವಾಸ ಉಂಟು. ಎಡ್ಡೆ ಬೇಲೆ. ಅತ್ತೆ. ಹಾ. ಅರೇನು ಕಾಪುನಾಯಿ, ಹಾ. ಅರೇನು ಒರಿಪುನಾಯಿ, ಹಾ. ಅರೇಗು ಸುದ್ದಿ ಮುಟ್ಟವನಾಯಿ. ಹಾ. ಆತೆ ಆರು ಪನ್ನೊಂದೆಯಾನು ಒಂಜಿ ಬೇಲೆ ಅಂಚಿ ಇಂಚಿ ಮಲ್ತೆಡಲ ಎಣ್ಣ ಮಿಕ್ಕ ಕೋಪಿನಾರತ್ತೆ. ಸುರೂಟು ಈ ತಿಕ್ಕುನಿ. ಅತ್ತೆ. ಬೊಕ್ಕ ಅರಸು ತಿಕ್ಕುನು. ಅತ್ತೆ. ಅರಸು ಪಿಲಿತ್ತೆ ಲೆಕ್ಕ. ಹಾ. ಈ ಪಿಲಿತ್ತ ಕೈಟಿತ್ತಿನ ಉಗುರು ಲೆಕ್ಕ. ಅತ್ತೆ. ಈ ಒಂಜಿ ಪಿಲಿ ಕುರುದೆ ಲೆಕ್ಕ. ಅತ್ತೆ. ಹಾ. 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 ಅಂಚತ್ತೆ. ಹಾ. ಅರಸುಲು ಜೆಪ್ಪಡು ನಣಯಾನು ಮೂಲು ನಿದ್ದೇರೆ ಬಲ್ಲಿ. ಬೋರ್ಡ್. ಆ ವಿಶ್ವಾಸೋಡಿ ನನ್ನ ಇನಿ ಮುಟ್ಟ ಒರ್ತೊಂದೇರ ಅರಸು. ಹಾ. ಆಂಡ ಎಂಕುಲು ಇನಿ ಮುಟ್ಟ ಬದುಕೇರ ಬಡದು. ಹಾ. ಬೊಕ್ಕೊರಿನ ಪುದರ್ ಬಂಡದು ಓಡ್ಲ ಬದುಕುದು. ಆಹಾ. ಬೊಕ್ಕೊರಿನ ಪುದರ್ ನಟ್ಟುದಿಲ್ಲ ಇಜ್ಜಿ. ಹ್ಮ್. ಇದು ಈರು ಬಣ್ಣದ ಈರ್ನ ಮಿತ್ತೆ ಒಂಚೂರು ಎಲ್ಲಿಯ ಸೆಕ್ ಶುರುವಾವೊಂದುಂಡು. ದಾದೆಕ. ಎಂಕಲ್ನ ಅರಸುನ ಮಿತ್ರೆ ಎಂದು ಬಂಡ. ಅಂದಪ್ಪ. ಇತ್ತೆ ಬಿರಾಣೆ ಎಂದು ಬಂಡಿ ಕುಡ್ಲೆ ಆಯ ಮಲ್ಲ ತುತ್ತೈತ ಮಲ್ತೊಂದು ಬರೋಡುಂದಿಜ್ಜಿ. ಬೆರಣಗ್ ದಾರಿದ್ರ್ಯನೇ ಭೂಷಣ. ಅತ್ತೆ. ಹಾ. ಆಯನ ಶುದ್ಧಾಚಾರಣೆ ಆಯನ ಮೇಯ್ತ ತುತ್ತೈತ. ನಿಜ. ಅತ್ತೆ. ಹಾ. ಅಯ ಮೈನಿಲಿಕ್ಕೆ ಕುಂಟುಬಾರ್ದು ಜರತಾರಿ ಸಾಲ್ಬಾಡಿ ಕೂಡ್ಲೆ ಬ್ರಾಣಿ ಎಂದಾಪಿ. ಅತ್ತೆ. ಮೇಯ್ಟೊಂಜಾತ ಪಣವು ಪತ್ತೆ ಇಲ್ಲ ಬೋಡುಂದಿಜ್ಜಿ. ಇಜ್ಜಿ. ఆయన శిష్టాచారుడే ಗೊತ್ತಾಪುಂಡು ಓ ಮಿಯ ಬಿರಣೆ. ಅಂದೆ. అంటే ಎಂಕುಲ್ನಾರ ಸುಳ್ಳ ಇರೆಲ್ಲ ತೂನಗ ಹಾ. ಇರೊಂಜಿ ರಡ್ಡು ಮೂಜಿ ಶಬ್ದ ಬಂಡ. ಹಾ. ಮಿತ್ರೆ, ಹಾ. ಇಷ್ಟೆ, ಹಾ. ಇಂದು ಒಂಚೂರು ಕಷ್ಟಣ ಅಂದು ತೋಜುನಿ. ಹಾ ಹಾ ಹಾ. ದಾಯ ಪಂಡಿತ ಒಂಜಿ ಏಟುಗಳ ಆನೆಗಳ ಪೊಣಕ್ಕೆ ಬಡ್ಯಾರ ಆಪುಂಡೆ. ಆಪುಜಪ್ಪ. ಆಪುಜತ್ತೆ. ಹಾ. ಆನೆ ಓಲ ಮುಯ್ಯೇರು ಓಲ. ಓಲಾ. ಇತ್ತೆ ಅವೆಲ್ಲ ಇರೆಲ್ಲ ತೂನಗ ಹಾ. ಎಂಕ್ ಯಾನ್ ಕನೊಟುಲ್ಲೇನ ಈರು ಕನೊಟುಲ್ಲೇನ ಅಂದ ಅಂದಾಜು ಆಪುಂಡು. ಹಾ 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 ಹಾ. ಒಕ್ಕಲ ಕಿನ್ಕುತು ಯಾನ್ ಎಚ್ಚರಿಕೆ ಉಳ್ಳೆ. ಹಾ ಹಾ. ಒಲ್ಲ ಈರು ಸೊಂದುದು ಬತ್ತದು ನಡತ್ತದು ಬತ್ತನ ಪೊರ್ತತ್ತೆ. ಹಾ. ತಲಾ ಪಣಿ ನೆತ್ತೆರ ಅಂಚಿಂಚ ಅನಗ ಹೊರರ ಅಂಚಿಂಚ ಅಜಪ್ಪ ಆಪುಂಡು. ಮತ್ತಿ ತತ್ತನ ಬಡ್ಪುನಿ. ಗೋಡಂಡ ಒಂಜಿ ಪನಿಯರ ಪನಿತಿ ನೀರು ಕೊರ್ಪೆ. ಹಾ. ಬೇತದ ಅಲ ಕೊರ್ರೆ ತುಚ್ಚಿಯರ ಬೊಡ್ಡ ಒಂಚೂರು ಚೀಪೆದ ಕೊರ್ಪೆ. ಹಾ. ಒಂಚೂರು ಬಾಜರರ ಪುಲೆ, ಹಾ. ಒಂಚೂರು ಅಂಗಾರಿ ಪುಲೆ, ಹಾ. ಬರಿಟು ಕುಳ್ಳುಲೆ ಬೊಕ್ಕಲ್ಲ ಕೊಂದು ಪೋಪರಡ ಪೋಲೆ. ಹಾ. ಬೊಕ್ಕ ಪೊಕಾಡಿ ಇಂಚಿನ ಮಲ್ಲಕಲ್ನ ಪುದರ ಪಂಡದ ಈ ಬಂಗದ ಕಾಲೋಡು ಬದುಕೆರ ಪಿದಡೆಡಣ್ಣ. ಹಾ. ಇರೆಗ್ ಬೋಡುಂದಾಂಡ ಹಾ. ಅರಸುಲು ದಾನೆ ಪನಂದೆ ಇರೆಗ್ ಒವ್ಬೋಡು ತಾರಯ ಬಜ್ಜೆಯ ಅರಿಯ ನನೊಂಜ ದಯ್ಯ ಒವ್ಬೋಡು ಪಣ ಒಂಜಿ ಬುಡ್ದು. ಹಾ. ಪಣೋಡು ನಮ್ಮ ಇಜ್ಜಿ. ಹಾ. ಅವು ಇರ್ಡ ಒರಿಯರ ಬಲ್ಲಿ ಇರ್ನ ಎಂಡ ಒರಿಯರ ಬಲ್ಲಿ. ಅವ್ರುನ್ನ ಸೈಟ್ನಾಗ ಬೊಕ್ಕ ಕುತ್ತ ಅದು ಪೋಪು. ಹ್ಮ್. ಅವು ಬಡ್ಚಿ ಹ್ಮ್. ಇರೆಗ್ ವಸ್ತು ರೂಪಡು ಒವ್ಬೋಡು ಹ್ಮ್. ಯಾನು ದೆತ್ತು ಕೊರ್ಪೆ. ಹ್ಮ್. ತುತ್ತೈತ ಕಮ್ಮಿಂಡ ಅರಸುಂಡ ಪನಂದೆ ಜರತಾರಿ ದೆತ್ತು ಕೊರ್ಪೆ. ಹ್ಮ್. ಇರೆಗತ್ತು ಇರ್ನ ಜೋಕ್ಲೆಗ್ ಬೊಡೆದಿಗೆ ಒಂಜಾತು ವರ್ಷ ಮುಟ್ಟ ಕೊರ್ಪೆ. ಹ್ಮ್. ಒವ್ಬೋಡು ಕಟ್ಟದು ಕೊರ್ಪೆ. ಹ್ಮ್. ಬೇಜಾರು ಮಲ್ಪೊಡ್ಚಿ ನನ್ನ ಪಾತರೊಚ್ಚಿ ಬಿಜಿರ್ಲೆ ಕಟ್ಟಬೇರಿ. ಇತ್ತೆ ಈತ ಮಾತ ಕೊರ್ಪುಣಿ ನಿನ್ನೆನ ಆರ್ನೇನ? ಅರ್ನೇಣಿ ಯಾರು ಬೇಲೆದ ಎಂದು ಶುರುವೆ ಪಂತೆ. ಹೆಚ್ಚಿಗೆ ಅಣಿಯ ನಿನ್ನ. ರಾಯಣ ಪಡಿನಟು ನಾಯಕಿಂತಾನೆ. ರಾಯಣ ಪಡಿನಟು ನಾಯಕಿಂತಾನೆ. ತಾಯಿಯ ಓದು ಬನೆಯ ಬಾಯಿ ಬೂಡುದು ಶಾಪ ಕೊರಿಯಡ ಪುಣ್ಯವ ಪೋಯ ಹಲಾವಡಯ. ರಾಯಣ ಪಡಿನಟ್ಟದು ಬದುಕುನಾಯ ಈ. ಪಾರೋಗಿತ್ತು ನಾಯೆ ಈಯೇ ಈತ ಕಾರಾದು ಪೋಯನ್ನಾಂಡ ಭೂಮಿಡು ತೋಜುನ ಈಶ್ವರಗ ಸರಿಯಾಯಿನ ಎಂಕುಳಿಯತ್ತ ಕಾರ ಬರ್ಚಿ ಯೋಚನೆ ಮಲ್ಪು ಅತ್ತೆ ನಟ್ಟು ಓಜಿ ಬೆರಣೆಲ ಕನಿಕ್ ತೋಜುವೆ ಪನ್ಪುನ ಮಾತ್ರಾಗಿ ಯಾನ ದಾಲಾತ್ತನ್ನು ಯೋಚನೆ ಮಲ್ಪರೆ ಈ ಪಿದಾಡಿಯತ್ತ ಬ್ರಾಹ್ಮಣ ಪನ್ಪುನ ಶಬ್ದಕ್ಕೂ ಸತ್ಯ ಅಂದರ್ಥ ಬೆರಣೆ ವರಿಯಾನ ಸತ್ಯ ಪನ್ಪೆ ಅಂದ ಪಣಿಯರೆಜ್ಜಿ ಸತ್ಯದ ಪ್ರತಿರೂಪಣೆ ಬೆರಣೆ ಅಂಚಿನ ಯಾನನಿ ನಡ ಯಾನ ಇಂಚಿನ ಎಂದು ಪಣ್ಣನಿಕ್ ನಂಬಳಿಗೆ ಬರೋದಿಜ್ಜಿ ಈಶ್ವರ ದೇವರನ್ನ ಮೇಟು ಪೂರ ಭಸ್ಮ ಉಂಡು ತುತುತುನಿ ಪೂರ ಚರ್ಮ ಪಿಲಿತ ಚರ್ಮ ಆನೆನೋದ ಚರ್ಮ ಪೊದೆತ್ತೊಂದೇರು ಹುಚ್ಚುನು ಕೆಕ್ಕಿಲಿಗೆ ಪಾಡೊಂದೇರು ದೇವರಿಗೆ ಗತಿ ಚಿಂದರ್ತಾನೆ ದೇವರನ್ನ ಸ್ಥಾನ ಎಂಚಿನ ಯೋಗ್ಯತೆ ಎಂಚಿನ ಅಂತ ತೆರೆಯೋನೋಡು ಬೆರಣಾಯಿನ ಎನನಿ ಈ ಮಿತ್ತು ಮಾತ್ರ ತೂತನಿ ಮೇಲ್ಮುಖವಾದ ಮಾತ್ರ ತೂತುನಿ ಎನ್ನ ಉಳయింಚಿನ ಅಂದ ಈ ತೂತುಜ ಎನ್ನ ಉಳೈದ ಸತ್ವ ನಿನ್ನ ಎದುರುಡು ಸಾಕ್ಷಾತ್ಕಾರ ಅಣ್ಣಾಡ ದಾನೆ ಈ ಒರಿವಂದ ಆಲೋಚನೆ ಮಾಡ್ತಾನ ಊಟಲದ ಬಿಸುಪ್ಪಗು ಒಂದು ಪಟ್ಟು ಬಾವ ದಾನೆ ಇರು ಪಿಸಿರಡು ಬಾತೇರ ಇತ್ತೆ ಯಾನ್ ಈತು ಒತ್ತಿರಿಡ ಪಿಸಿರಡು ಬಾತೇರಿಯನ ಯಾನ್ ಕುಸಾಲ್ಡಾತ ಬಾತೇರಿ ಇರು ವರಾಣೆ ಆತ ಬೆಚ್ಚಾಪುಂದೈ ಬೆಚ್ಚಾಯರ ಹೆಂಗ್ ಗೊತ್ತುಜ ಎಂಕಲ ಬೆಚ್ಚಾಯರಾಪುಂಡು ಬೆಚ್ಚಾಯರಾಪು ಜಿಂದಾಲಜ್ಜಿ ಅನ್ನ ಹಿಂಗ ಅರಸುಲು ಬಂತೇರಿ ಸಾಮ ದಾನ ಭೇದ ದಂಡ ಅಂತ ಐನು ಮೂಜನ ಪ್ರಯೋಗ ಬಂತೀನಿ ಯಾನ್ ಆ ಬೊಕ ದಂಡೋಗಿ ಎಂಕಲ್ ಪೋಪುಜ ಧರ್ಮಗು ದಾಯ ದಂಡ ಅವಡು ಅವು ಇತ್ತಂಡಲ ಅರಸುಂಡ ಬೊಕ ಹಿರೇಗಳ ಎಂಕಲ ಪಗೆ ಇಜ್ಜತಿ ನಿನಡ ಪಗೆ ಇಜ್ಜಿ ಈ ದಾದಾಂಡಲ ಎನ್ನ ವಿಷಯೋಡು ಅಧಿಕ ಪ್ರಸಂಗ ಮಲ್ತಾಂಡ ನಿನನು ಪೊತ್ತಾವೆ ಪೊತ್ತಾಂಡ ಇರ್ನ ಸುದ್ದಿನ ಪನಿಯರ ಏರುಳ್ಳೇರು ಇರ್ಪಿರ ಜನ ಬುಡಿಯರ ಹಾಕೊಂಡ ಅವು ಯಾನೇ ಮಲ್ತೋನುವೆ ವ್ಯವಸ್ಥೆ ಅಂಚಾದ ಇರು ಏರೆಂದು ಒಂತೆ ಅಂದಾಜ ಇತ್ತೆ ಇರೇಗು ವಿಷಯನುಳ್ಳ ಪನೋಡತ್ತೆ ಪನೋಡುಂದಾರ ಆರೆಗು ಪುರ್ಸೊತ್ತುಂಡ ಯಾನ್ ತೂ ಒಡ್ಚ ಯಾನ್ ತೂದು ಬರ್ತೆ ಆತನೆಟ್ಟ ಈರೊಂದು ಪನಿ ಬಚ್ಚಲ ಆಯೆ ಪುರ್ಸೊತ್ತುಡು ಉಳ್ಳೆನ್ನ ಪಿರ ಬರೋಚಿ ಪಂಡದೇ ಬಲ ಅವತ ಏತು ಪೊರ್ತು ಇರೆಗ್ ತಿಕ್ಕೊಲಿ ಯಾನೊಂದು ಪಂಡದು ಬರ್ತೆ ಸರಿ ಸರಿ ಆತನೆಟ್ಟ ಪನಿ ಇರು ಪುರ್ಸೊತ್ತರಪ್ಲೆ ಜಿಂಜ ಬೆಚ್ಚ ಎಂಕೋ ಎಂಕೋ ಯಾನ ಆಯಗ್ ತಿಕ್ಕು ಲೆಕ್ಕ ವ್ಯವಸ್ಥೆ ಮಲ್ಪ ತಿಕ್ಕು ಲೆಕ್ಕ ಮಲ್ಪ ಬೊಕಲ್ಪ ಬೊಕ ನಿಕ್ಕು ತಿಕ್ಕು ನೆನದತ್ತೊಂದು ಈ ಪೋವರ್ಚಿ ಬೊಕ ಇಂಚಿನ ಗೊತ್ತಿಲ್ಲ ಇರೆಡ್ದು ದುಂಬು ಕೆಲವು ಬತ್ತು ನಕ್ಲುಪಿರ ಅಕ್ಲ ಇಡೆಟ್ ಈರೇನು ಬುಡಿಯರ ಹಾಪುಜತ್ತೆ ಆವಡೆ ಎನ್ನಡ ಕ್ರಮಣಕ್ಕೆ ಒರಿ ಎಡ್ದು ಬೊಕ್ಕ ಒರಿ ಈರು ಗುರ್ತದಾರಂದು ದುಂಬು ಬುಡುಕುನ ಕ್ರಮ ಅಂತೂ ಈ ಬುಡಿಯರನೇ ಇಪ್ಪುನೈ ಒಂಜೆತ ಬಿರೋಡು ಒಂಜು ಒಂಜೆಡ್ದು ಒಂಜೆನ್ನು ಬುಡುಕುಜಿ ಆವೆ ಆವ ಸರಿ ಲಕ್ಕದು ನಿತ್ಯ ಕರ್ಮನು ಪೂರ ಮಲ್ತದು ಇಷ್ಟ ದೇವರನ್ನ ಪ್ರಾರ್ಥನೆ ಮಲ್ತದು ಓಲಗ ಶಾಲಿನ ಸೇರ್ನಾಂಡ ಎನ್ನಕ್ಕಲು ಒಕ್ಕೆಲ ಸಕ್ಕೆಲ್ದಕ್ಕಲು ಪೂರ ಪನ್ಪುನ ಪಾತೆರ ಮೆರಿಪಿ ಮಾಕಂದಿದರಸು ಮಾಕಂದಿ ಬುಕ್ಕ ಕಾಂಪಿಲ್ಯ ಪನ್ಪುರು ಪ್ರಧಾನ ಭೂಮಿಕೆ ಎಂಕಲ ಪಾಂಚಾಲುಡು ಪ್ರಮುಖ ನಗರ ಅಂಚ ಇತ್ಯದ ಎಂಕಲ ರಾಜಧಾನಿ ಪಂಡ ಅವು ಮಾಕಂದಿ ಒಂಜಿ ಕಾಲಡು 5 ಜನ ಜೋಕುಲು ಆಳನಂಚಿನ ಈ ಊರುಗು ಪಾಂಚಾಲ ಪಂಚ ಆಳರು ಆಳಿದ ಪ್ರದೇಶ ಅನ್ನೊಂದು ಪ್ರತೀತಿ ಅಂಚ ಪಾಂಚಾಲ. ಈ ಪಾಂಚಾಲದ ಅರಸು ಏರಕೆಂಡ ಪ್ರಕೃತ ವರ್ತಮಾನುಡು ದ್ರುಪದೇ ಎನ್ನ ಜನ್ಮದ ಪುದರಂಚತ್ ಯಜ್ಞಸೇನೆ ಎಂದೆನ್ನ ಪುದರ್. ಅವಾಗ ದ್ರುಪದೇ ಪಲ್ಪುನ ಅನ್ವರ್ಥ ಪುದರಿಂಕ ಬರೆಯದ ಕಾರಣದಾನೆ ಎನ್ನಮ್ಮೆರು ಸೋಮಕ ವಂಶದಾರು ಪ್ರಶತ ಮಹಾರಾಜರು ಸೌಭಾಗ್ಯ ಏತಿತ್ತುಂಡಲ್ಲ ಸಂಸಾರುಡು ಸಂತಾನ ಇಜ್ಜಿ ಪಲ್ಪುನಚಿನ ಒಂಜಿ ಬೇಜಾರುಡು ವೈರಾಗ್ಯನೇ ದೀಕ್ಷತೆ ತಂದು ಪೋಯರಿಗೆ ತಪಸ್ಸು. ಆ ಪೊರ್ತುಡು ದೇವಲೋಕದ ನಾಟ್ಯದ ಪೊಣ್ಣಾಯಿನಂಚಿನ ಮೇನಕೆ ಜತ್ತದ ಬರ್ಪನಂಚಿನ ದೃಶ್ಯನು ತೂಣಗ ಆರ್ನ ಆಣತಿಗೆ ನಷ್ಟ ಆದ ಆರ್ನ ಕಾರದಡಿಟ್ಟೆ ಒಂಜಿ ಬಾಲೆ ಪುಟ್ಟುಂಡಿಗೆ ಕಾರಡೈನ ವರಸು ನಡೆದಾವರ ದ್ರುಪದ ಅತ್ತು ಮರತ್ತ ಮುದೇಲ್ಡೇರಣ ದೀದಾರ ಪೋಯಿ ನಡೆದಾವರ ದುರ್ಮತ ಅಡಿಟ್ಟು ತಿಕ್ಕನೆಯ ದ್ರುಪದೇ ಇಂಚ ಅನ್ವರ್ಥನ ಮಾಡಿಗೆ ಆ ಪೊರ್ತುಗೆ ಎನ್ನ ಊರ್ದ ಮಂತ್ರಿಗಳು ಪೂರಪೋದು ಏನನ್ನು ದೆತೊಂಡೇರಿ ಅಮ್ಮೇರಿಗೆ ತಿಂಚಿನ ಬೇಜಾರುದಾದನು ಅವು ನಿವಾರಣೆ ಆಂಡತ್ತ ಸಂತಾನ ಆಂಡತ್ತ ಇರ್ನ ಸಂಸಾರುಡು ಇರ್ನ ಉತ್ತರಾಧಿಕಾರಿಯಾದವರಿ ಬತ್ತೆತ್ತ ನಾನಾಂಡಲ ಊರುಗು ಬಲ್ಲೆ ಎಂದು ಕೇನ್ನಗ ಬುಡ್ಚಿ ಎಂಕ್ ಯೋಗ ಭಾಗ್ಯ ಈತೆ ಯಾನ ವೈರಾಗ್ಯಡೇ ಪೋಪೆ ಈ ಬಾಲೆನ ಮಲ್ಲೆ ಮಲ್ತದೆ ಎಲ್ಲದಾನಿಗೆ ಎನ್ನ ಉತ್ತರಾಧಿಕಾರಿ ಪಂಡದು ಪೀಟಡು ಕುಲ್ಲಾಲೆ ಎಂದು ಪಂಡಿರಿಗೆ. ಐದುಕ್ಕ ಎಡ್ಡೆ ಅಗ್ನಿವೇಶಿಯರು ಪಲ್ಪ ಎಂಕ್ ಬೋಡುತ್ತನಂಚಿನ ಶಸ್ತ್ರವಿದ್ಯೆ ಶಾಸ್ತ್ರವಿದ್ಯೆ ಪೂರ ತಿಕ್ಕಂಡು ಈ ಮಾಕಂದಿದ ಅರಂತಡಿಡು ಯಾನು ಕುಲ್ಲು ಲೆಕ್ಕಾಂಡು ಒಂಜಿ ನರಮಾಣಿ ಯಾಪ ಪುಟ್ಟುದೆ ಏಪ ಸೈಪೆ ಪನ್ಪುನು ಲೆಕ್ಕತ್ತು ಪುಟ್ಟು ಪನ್ಪುನಂಚಿನ ಶಬ್ದದ ವಿರೋಧಾರ್ಥನೇ ಸಾವು ಅತನ ನನೊಂಜಿ ಪುಟತ್ತ ಅರ್ಥನೇ ಸಾವು ಜಾತಸ್ಯ ಮರಣಂ ಧ್ರುವಂ ಪುಟ್ಟನಾಗ ಸಾವುಂಡೆ ಬದುಕದ ಅವಧಿಡೆ ದಾದಮಲ್ತೆ ಪನ್ಪುನು ಭಾರೀ ಮಲ್ಲ ವಿಷಯ. ಹಸ್ತಿನಗದಾದ ಕಡಿಮೆ ತೆಂಕಲ ಚಕ್ರವರ್ತಿ ಪೀಠ ಅಂದು ಪನ್ಪುನು ಹಸ್ತಿನಾವತಿ ಆನಂದ ಆಂಡಲ ಆ ಹಸ್ತಿನಗದಾಲ ಕಪ್ಪ ಕಾಣಿಕೆ ಕೊರ್ನವು ಎಂಕದಾಲ ನೆನಪುಜ್ಜಿ ಎನ್ನ ಕಾಲಡಂತೂ ಕೊರ್ಪುನೇ ಇಜ್ಜಿ ಎನ್ನ ಅಮ್ಮಿರ್ನ ಕಾಲಡ್ಲ ಕೊರ್ನವು ಹೆಂಗ್ ಗೊತ್ತಿಜ್ಜಿ. ಈ ರಡ್ಡು ಪ್ರಬಲವಾಯಿನಂಚಿನ ಭರತ ಭೂಮಿದ ರಡ್ಡು ಇಲ್ಲಿ ಪಂಡದಾಂಡ ಒಂಜಿ ಹಸ್ತಿನಾವತಿ ಬುಕ್ಕೊಂಜಿ ಪಾಂಚಾಲ. ಈ ಪಾಂಚಾಲದ ಸೇರಿಗೆ ಪವಿತ್ರವಾಯಿನಂಚಿನ ತುದೆಕ್ಕಲು ಪೂರ ಪರಿತೊಂದುಂಡು ಸಂಪದ್ಭರಿತವಾಯಿನಂಚಿನ ಭೂಮಿ ಗಂಗಾ ತುದೆತ್ತ ರಡ್ಡು ಮೇಯ್ಟ್ ಪದರ್ನಂಚಿನ ಈ ಭೂಮಿ ಓಲಗ ಶಾಲೆಡು ಕುಲುನಗ ಸೇರಿಗೆ ಆತನ ಜನಮಾನಿನ ಪೂರ ತೂನಗ ಉಡಲ ಜಿಂಜುಂಡು ಅರಸು ಪಂಡನಾಂಡ ಮುತ್ತುದ ಕಿರೀಟ ದೀನೆಡ್ದು ಬುಕ್ಕ ಸಮಸ್ಯೆ ತತ್ತನವತ್ತು ಸಮಸ್ಯೆ ಇಜ್ಜ ನಾವು ತರೆಲ ಅತ್ತಿಗೆ ಏರಿಗೆ ಸಮಸ್ಯೆ ಇಜ್ಜ ಆಯನ ತರೆ ಒಂಜಿ ಪುಂಚದ ಲೆಕ್ಕ ಪುಂಚುಡು ಪುನೆ ಪುರ ವಿಷ ಸರ್ಪನೆ ತರೆ ಬೆಚ್ಚ ಬೋಡೆ ಹದೋಟು ಬೆಚ್ಚ ಇಜ್ಜಂದ ನಾವು ತರೆ ಅತ್ತು ಎಂದು ಪಂಡೇರು. ಓಲಗ ಶಾಲೆಗೆ ಬರ್ತದೆ ಎನ್ನಕ್ಲನ ಪೂರ ತೂದು ಅಕ್ಕಲ ಸೌಖ್ಯ ಸುಖನು ಪೂರ ವಿಚಾರಣೆ ಮಲ್ಪನಾಗ ಸಮಾಧಾನ ಸಂತೋಷ ಆಂಡ ಕರಿದು ಪೋಯಿನ ಕೆಲವು ಕತೆಕುಲಿನ ಪೂರ ನೆನಪು ಮಲ್ಪುನಗ ಎನ್ನ ಸಭೆ ತಕ್ಕಂಡ ಫರುಡು ಉಂದಾಪುನು. ಮಗೆ ಶಿಖಂಡಿನ ಸರ್ವೇರ್ ಆಡತ್ತೆ ಪೊಳ್ಳು ಪಳ್ಳೋದು ಕೇನಿ ತರುವೆರು ಎನ್ನ ಮಗೆ ಶಿಖಂಡಿನ ತರುವೆರು ಆಡತ್ತೆ ಪೊಳ್ಳು ಪಳ್ಳೋದು ಮಸ್ಕರಿಡು ತಿಳಿದ ರಾಣಿನಿ ಕೈನೆ ಮೋನೆದಾರನ ದಯೊನೆ ಮಲ್ಲೆ ಕೇಳಿ ತರುವೆರು ಎಲ್ಲ ಮಗೆ ಶಿಖಂಡಿನ ಆ ಸಂತೋಷುಡು ನಮ ಇತ್ತಂಡ ಆಯುಷ್ಯದ ಅಭಿವೃದ್ಧಿ ಐಟಾಪುಡು ಪಂಡಿರು. ಚಿಂತನೆ ಬೋಡು ಚಿಂತೆ ಉಪ್ಪೇರ ಬಲ್ಲಿ ಚಿಂತೆ ಪನ್ಪುರವು ನಮನು ಮಸಣಗು ಕೊಡುಪುನ ಸಾದಿ ಅಂಚ ಪಂಡಿದಂಗೆ ತರೆಬೆಚ್ಚನೇ ಇಜ್ಜಂಡ ಇತ್ತೆತ್ಲ ತರೆಬೆಚ್ಚಿಜ್ಜ ಅಂಚತ್ತು ಅಂಡ ಮನಸ್ಸದ ಉಣಾ ಹಿಡ್ದು ಕಂತನ ಮುಲ್ಲುದ ಲೆಕ್ಕ ಒಂಜಿ ಎನ್ನ ಬದುಕನೇ ಸರ್ವನಾಶ ಮಲ್ಪುನಂಚಿನ ಒಂಜಿ ತರೆಬೆಚ್ಚ ಇತ್ತನೇಂಕ್ ಸಂಸಾರುಡು ಸಂತಾನ ಇಜ್ಜಂದೆ ಕವಿ ಸವಿ ಪನ್ಪುನಂಚಿನ ಎಡ್ಡೆಂದನಾಲ ಕೈಪತ್ತುಂಡಲ ಒಂಜಿ ಬಾಲೆಗ ಅಮ್ಮೆ ಅವಂದೆ ಎನ್ನ ದಿನ ಕರೆದು ಪೋಪುಂಡ ಪಂಡದ ಕನಕಟ್ಟೊಂದಿತ್ತನ ದಿನ ಬಾರಿ ಉಂಡೆನ್ನ ಅಂಚಾದೆ ಮೂಜಿ ಕಣ್ಣದ ಈಸರ ದೇವೇರಿಯಾನ ತಪಸ್ಸು ಮಲ್ತದು ಎನ್ನ ಸಂಸಾರ ಒಂಜಿ ಸಂತಾನ ಕೊರಡು ಸ್ವಾಮಿ ಎನ್ನ ಉತ್ತರಾಧಿಕಾರಿಯಾದ ಒಂಜಿ ಬಾಲೆ ಬೋಡೆಂಕ್ ನಾನು ಪ್ರಾರ್ಥನೆ ಮಲ್ತೊಂಡೆ. ಅಪಗಾರ ಅನುಗ್ರಹ ಮಲ್ತೇರೆ ನೀಕೊಂಜಿ ಪೊಣ್ಣು ಬಾಲೆ ಆಪುಡು ಅಪಗನೇ ಯಾನು ಕಣನೀರು ಜಪ್ಪಡಾದ ಅರ್ಧಕ್ಕೇಂಡೆ ಒಂಜೇ ಆಪುನೆಂದಂಡ ಅವು ಆನಾಯರ ಬಲ್ಲಿಯೇ ಪೊಣ್ಣು ಬಾಲಿನ ಯಾನು ಮದುವೆ ಮಲ್ತು ಕೊರಿಯಂದಂಡ ಎನ್ನ ಊರಿಗೆ ಏರುಳ್ಳೇರು ಎಂಕ್ ನನ್ನ ಸಂಸ್ಕಾರ ಮಲ್ಪುನಲ್ಪ ಎನ್ನ ಉತ್ತರ ಕ್ರಿಯೆ ಮಲ್ಪುನಲ್ಪ ಹಕ್ಕುದಾರರು ಏರುಳ್ಳೇರು ಎಂದು ಪ್ರಾರ್ಥನೆ ಮಲ್ಪುನಗ ಆ ಈಶ್ವರ ದೇವರು ಪಂಡಿಪಾತೆರ ಪೊಣ್ಣಾಂಡಲ ಭವಿಷ್ಯಡು ಆ ಬಾಲನೇ ಆಣಾಪುಂಡು ಎಂದು ಪಂಡಿರು. ಪಂಡಿನಾರು ಮಲ್ಲಾರು ಆರ್ನ ಪಾತೆರನು ವಿಶ್ವಾಸ ಅಂದದೆ ತಂದು ಪುಟ್ಟನ ಪೊಣ್ಣು ಬಾಲನೆ ಆಣ ಬಾಲದ ಲೆಕ್ಕ ಯಾನ್ ಸಾಂಖ್ಯ ಪುದರ್ಲ ದಿಯೆ ಶಿಖಂಡಿ ಎಟದಲ್ಲ ಬೇತೆ ಎನ್ನಿಯರಿಜ್ಜಿ ಇತ್ತೆ ಇತ್ತೆ ಪೂರ ಆ ಪುದರ್ ಓಲಾ ಒಂಜಿ ದುರುಪಯೋಗ ಒಂದುಂಡು. ಶಿಖಂಡಿ ಪಂಡ ಒಂಜಿ ಅನ್ವರ್ಥ ಪುದರವು ಜುಟ್ಟು ಕಟ್ಟುನ ಜಾಗೆಡ್ ಒಂಜಿ ಮೊರಡ್ಡ ಒಂಜಿ ಮೊರಜ್ಜ ಆ ಬಾಲೆಗೆ ಒಂಜಿ ಅಂಡಾಕೃತಿ ಒಂಜಿ ತೆತ್ತಿದೆಲಕ ಇತ್ತಿರಂಚಿನ ಒಂಜಿ ಗುಳ್ಳೆ ಅಂಚಾದಾಗಿ ಶಿಖಂಡಿ ಎಂದು ಪುದರ್. ಆಣು ಬಾಲೆದ ಲೆಕ್ಕನೆ ಸಾಂಕದು ರಾಜಕುಮಾರ ಲೆಕ್ಕನೆ ಬುಲೈನಂಚಿನ ಆಯಗ್ ಒಂಜಿ ಪೊದು ಬತ್ತುಂಡು. ದಾಶಾರ್ಣ ದೇಶದ ಹಿರಣ್ಯವರ್ಮನ ಮಗಳು ಹಿರಣ್ಯವತಿ ಪನ್ಪುನಾಲು ಆ ಇನಿಯತ್ತನ ಎಲ್ಲಾಂಡಲ ಆ ಬಾಲೆ ಆಣಾಯರ ಉಲ್ಲೆತ್ತ ಪಂಡದು ಒಂಜಿ ಪೊಣ್ಣನು ಮದಿಮೆ ಲಾಬಲ್ತಂಡು. ಮದಿಮೆದ ಪ್ರಥಮ ರಾತ್ರಿದು ಶುರುವಾತನ ಗಲಾಟೆ. ಎಂಚಿನ ಪಂಡಲಮ್ಮಲು ಆಲ್ನ ಅಮ್ಮಗೆ ಎಂಚಿನ ಅರ್ಥಾಂಡ ದೇತೋನಿ ದಂಡು ಲಡೈಯೇ ಲಡೈ ಎನ್ನ ಬಾಲೆ ಓಲೆ ತಪ್ಪಾದ ಪೋತೆ ಎಂದಿಜ್ಜಿ ಕೆಲವು ದಿನ ಇಜ್ಜೆ ಕಡಕ ಬಾರಿ ಐಸುರುಡು ಬತ್ತೆ ಐಸುರುಡು ಬತ್ತೆ ಯಾನಾನು ಬುಡೇದಿಲ್ಲ ಒತ್ತೊಂಡಾನು ಸಮ್ಮಲೆಗಳ ಬತ್ತನ ಪಿಸುರು ಮಾಜಿಂಡು ಬುಕ್ಕ ಬಾಲೆಡಕೇಂಡೆ ಯಾನ ಎಂಚಿನ ಮಗ ಪವಾಡಾಯಿನಿ ಜೀವನೇ ದಿನ್ನಾದ ನನ್ನ ಬದುಕುನವೇ ಬೊಡ್ಚಿಂದ ಕಾಡಿಡೆ ಪೋನಗ ತೂಣ ಕರ್ಣೇ ಪರಪುರಂಚಿನ ಒಂಜಿ ಗಂಧರ್ವೆ ಭೂಮಿಗೆ ಬತ್ತದು ದೇವಲೋಕಗ ಪೋಯರೆ ಪೊರ್ತಾಯಿ ನಡೆದಾವನ ಆಯಗ ಕುಬೇರನ ಶಾಪಗೆ ನಿನ್ನ ಆಣತ್ತಿಗೆ ಬುಕ್ಕರೆಗೆ ಪೋಡುದು ಅಂಚ ಆಯನ ಆಣತ್ತಿಗೆ ಈ ಎನ್ನ ಮಗಕ್ಕೆ ತಿಕ್ಕದು ಆಯ ಆಣಾದ ಬುಡದಿಗೆ ಕಂಡನಿಯಾದ ಸುಖ ಸಂಸಾರನು ಹಿಡ್ದು ಬುಕ್ಕ ಎನ್ನ ಬುಡದಿ ಆಜಿ ಜನ ಜೋಕುలని ಪೆತ್ತಾವು ಸುಖ ಸಂತೋಷುಡು ಒಂಜಿ ಮಗೆ ಶಿಖಂಡಿ ಐದು ಬುಕ್ಕದಕ್ಲ ಆಜಿ ಜನ 7 ಜನ ಜೋಕುಲಿಗೆ ಅಮ್ಮೆ ಪರ್ಪುಲ್ಪ ಸಮಾಧಾನ ಬುಲೆ ಸಲೆ ಕಂಜಿ ಕೈ ಕಂಜಿ ಕಳು ಕಪಟದಾಲ ಇಜ್ಜಂದೆ ನಿರ್ಮಲಡು ಈ ಪಾಂಚಾಲನ್ನು ಆಳೊಂದಿಲ್ಲ ಇನ್ನಂಚಿನ ಅರಸು ಯಜ್ಞಸೇನೆ ಅತ್ತ ದ್ರುಪದೆ ಒಡ್ಡೋಲಗ ಕೊರ್ನ ಪುರ್ತುಡು ಏರ ಬಾ ಏರಿಯಾವು ದಾನೆಯ ಮೂರುಂಡೆ ಕರಗಿರನಯ್ಯ ಮೂರುಂಡೆ ಕರಗಿರನಯ್ಯ பேர்பாகில்டு பரோகுப்பி ಮಾನಿಯಾನಯ್ಯ ಬಾರಿಗೆ ಚಿತ್ರದ ಸಂಗತಿ ರಾಯರೆ ಎರ ಬ್ರಾಹ್ಮಣ ಪರ್ದೇಸಿದೆ ಬೈದೆ ಮೂರುಂಡೆ ಕರಗಿರನಯ್ಯ. ಅರಸೂಲೆ ಅಡ್ಡಬುರಿಯೆ. ಅಯ್ಯೋ ಒಯ್ಪೊಡ್ಚಿ ಅಂಚ ಅರಸುಲೆ. ಅವೇ ಅರಸೂಲೆ. ಅಯ್ಯೋ ಈ ದಾನೆಯ ಮಹಾಪ್ರಾಣಿಯ ಅರಸುಲೆ. ಅವು ಆ ಕಮ್ಮಿ. ಕಡೇತ ರಡ್ಡಾಕ್ಷರ ಒಯ್ತನ ವಿಷಯ ಬೇಕಾಪುನವ. ಅಂಚನೆ. ಈ ಪಡಿಬಾರದ ಮಾನ್ಯತೆಯ ಆ ಯಾನೆ. ದಾನೆ ಬಾಕಲು ಬಿಡ್ದು ಇದೆ ಬತ್ತ. ಪಾರೊಂದು ಲಕ್ಕೊಂದು ಬೂರೊಂದು ಬರಡಾಡು. ಈ ಪಾರೊಂದು ಬತ್ತನ ನಿನ್ನ ಅವಸ್ಥೆನ ತೂಂಡ ನನ್ನ ಮರಳು ನಾಯಿ ಮಿನಿ ಬೆರಿ ಬತ್ತನಾಯ ನೀನು. ಐದು ಕಡೆ ಆತಂಡಿ. ಹಾ. ಈ ದೇವರು ಅಲ್ಲ ಪ್ರತ್ಯಕ್ಷ ವಿನಿ ಆಯರ್ದ. ಆ ಎಂದ ಯಾನ್ ಅವಳೆ ಉಂತುದುವೆ. ದೇವರು ಪ್ರತ್ಯಕ್ಷ ಆತನ ಉಂತುದುವ. ಉಂತುದುವೆ. ಇತ್ತೆ ಒಂದು ದೇವರು ಪ್ರತ್ಯಕ್ಷ ಐನತ್ತಿ. ಬುಕ್ಕ ದೇವರು ಉಳಿಯರೆ ಶುರುವಾತೆ. ಉಳಿಯರೆ ಹಾ. ಪಂಡ ಇಡೀ ಕುಂಬರಿಯರೆ ಶುರುವಾತೆ. ದೇವರ ಹಾ. ಪಂಡ ಅವು ಒಂಜಿ ಬೈದಿನ ಜನ ಆ ನಮನೆದ ಇಂದು ಎಂಚ ವರ್ಣನೆ ಮಲ್ಪೊಡು ನಿಂಕ ಅಂದಾಜಾಪುಜಿ. ನಿಕ್ ಅಂದಾಜ ಇಲ್ಲ ಕೊಡ್ತಾರೆ ಮಲ್ಪ. ಒಲ್ತು ಶುರು ಮಲ್ಪೊಡು ಅಂದಲ ಗೊತ್ತಾಪುಜಿ. ತುಲ ಅವೊಂಜಿ ಮಲ್ಲ ಸಮಸ್ಯೆ ಕೆಲವರಿಗೆ. ಹಾ. ಪಾತೆರ ಏತ್ ವಿಷಯ ಪುಡು ಒಲ್ತು ಶುರು ಮಲ್ಪುಡು ಎಂದು. ಹಾ. ಈ ಅಲ್ಪ ಇತ್ತನ. ಆ ಇತ್ತೆ. ಆರಣಿ ಈ ತೂಯನ. ಅರ್ಧ ಪಾತೆರ್ದೆ. ಅತಿ ಈ ತೂಯನ. ತೂತೆ. ಅಲ್ತು ಶುರು ಮಲ್ಪು. ಸಮ ತೂತು ಜಾಂದ್ಯ. ಆ. ಬುಕ್ಕ ತೂ ಅಂದೆ ಅಲ್ತು ಬರ್ತೇನೆ ಈ. ಅದು ವರೆ ಇಂಕ ಪೂರ ಅಜ್ಜಪ್ಪ ಅಂಚಿಂಚ ಒಂದೊಂದು ಮಾತ ಯಾನ್ ಅರೇನು ತೂತೇನ ಇಜ್ಜ ಅಂದ್. ಅಪಗ ಹಾ. ಸುರೂರ್ದು ನಿಕ್ ಸುರು ಮಲ್ಪೆರ ಕಷ್ಟ ಆಪುಂಡ. ಹಾ. ಕಡೆ ಹಿಡ್ದು ಸುರು ಮಲ್ಪು ಈಡೆ ಬತ್ತು ಉಂತ್ಯತ್ತ. ಇತ್ತೆ ಯಾನ್ ಇರ್ನೆ ಎದುರುಡು ಉಳ್ಳೆ ಅಂದ. ಆಲ್ತಿರ್ದು ಪಿರವು ಇತ್ತೆ ಮುಲ್ ಪಿರ ಬರುಡ. ಅಂಚತ್ತೆ. ಹಾ. ಮೆಲಾನೆ ಪಿರವು ಪಂಡೋಂದೆ ಪಿರ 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 ಪಿರವು ಅಪ್ಪ ಆಡೆ ಬಾಕಲ್ದಾಡೆ ಎತ್ತಿರದ ಉಂತಲ. ಎತ್ತೆ ಎತ್ತೆ ಎತ್ತೆ. ಹಾ. ಅದೇ ಕಟ್ಟೆದಡೆ ಎತ್ತೆ. ಹಾ. ಆ, ಇತ್ತೆ ಅಂದ ಜಾನ್ ಕೂಡ ಬತ್ತೆ. ಅಲ್ಲ. ಆ, ಅಬ್ಬ ಒಂಜಿ ನಾಡತಿನ ಕಥೆನೆ. ಹಾ. ಎಲ್ಲ ಕಥೆನೆ ನೇನೆಂಚ ಬನ್ನುಡು ಎಂಕ ಅಂದಾಜಾಪುಜಿ. ಉಡ್ಡಾಲ ಈ ಆಡೆ ಮುಟ್ಟ ಪೋದು ಬತ್ತಿನ ಎಲ್ಲ ಕುಡಲ ಇಂಚಲ ಅಂದಾಜಾಪು ಜನಕ್ಕೆ. ಎಲ್ಲ ಕಥೆನೆ ಎಂದು ಪಣ್ಣುನ ಮುಗಿಯಂದು ಏಳು ರಾತ್ರಿ ಏಳು ಇರ್ಲ ಅಂಡಲ ಒರಿಯುವ ಅಂದು. ಈ ದಾದಯ ಒಂಜಿ ಕಾಲ ಮಿತ್ತಿಟ್ಟು ಪಣ್ಣು ಒಂಜಿ ಅರಗೋಟು ಅಣ್ಣ ಅರ್ಥಾಪುಲೆಕ ಪಣ್ಣು. ಅರ್ಥ ಅವಡತ್ತೆ. ಹ್ಮ್. ಅತಿ ಎಂಕ ತೋಜುಂಡು ಇರ್ನ ಕತೆ ಇಂಚಲಾ ಉಂಡ ಅಂದ್. ಎನ್ನ ಕತೆ ಅಂದ್. ಎಲ್ಲ ಆ ಜಂತ ಕತೆ ಅಂಚ. ಹ. ಇತ್ತೆ ಈ ಜಂತ ಕತೆ ಇಂಚನ ಅಂದ ಆಪುಂಡು ಎಂಕ್. ಆ ಜನ ಈ ಜನ ವಾ ಜನಯ. ಅವೇ ಎಂಕ ಪೂರ ಅಡಿ ಮೇಲೆ ಆತನಂದು ಪನ್ಪೆ. ಅಡಿ ಮೇಲೆ ಅಣ್ಣ ತೊಂದರೆ ಇಜ್ಜಿ, ಒಂಜಿ ಮೇಲುಂಡತ್ತ. ಅಲ್ಲಿ ತುರ್ತು ಪಣ್ಣೋಡ. ಇತ್ತೆ ಅಡಿ ಮೇಲೆ ಪಂಡ ಮೇಲ್ ಇಜ್ಜಿಂದ ಅರ್ಥ ಅತ್ತತ್ತ. ಆತ ಆತ. ಒಂಜಿ ಉಂಡತ್ತ. ಒಂಜಿ ಮೇ ಉಂಡು. ಅಲ್ಪ ಶುರು ಆತು. ಹಾ. ಇಂದು ಯಾನ್ ಅಲ್ಪ ಇತ್ತೆ. ಆ, ಈ ಇತ್ತ. ಯಾನ್ ಉಪ್ಪು ನೀರೆಗ್ ದಾಲ ಇತ್ತೇನೆ ಬತ್ತು ಪಣಿಯೆ. ಅಂದು. ಆ ಪೂಜೆನ ಅಲ್ಪ ತಲ್ಪೆರೆ. ಅಂದು. ಅಂಚ ಒಂಜಿ ಜನ ಬತ್ತು. ಹಾ. ತೂಣಗ ಒಂಜಿ ಬ್ರಾಣ ಲೆಕ್ಕ ತೋಜಿದೆ. ಅವು ತೂಣಗ ಬ್ರಾಣ ಲೆಕ್ಕ ಬಂಡ. ಆ ತೂಣಗ ಒಂಜಿ ಆಚಾರ ಉಂದಾಂಡ ಆರ್ನ ಇತ್ತೆ ಕಡೆಕಾರು ಬ್ರಾಣಿನಿ ಅತ್ತಿಂದ ಆತಿಲ್ಲ. ಆತ ಅಂಚೆ ಎಣ್ಣಿನಿ. ಹ. ಬೊಕ್ಕಲ ತೂಯೆ. ಹ. ಒಂಜಿ ಆಚಾರ ಉಂದಾಂಡ ಸೂಡಿ ತಿರ್ತುಪ್ಪು. ಹ. ಇಂದು ಸೂಡಿ ಬಣಿ ಮಿತ್ತುಂಡು. ಹ. ಅವಳ ಬೆಗರ್ದ ಬಟ್ಟೆ ಶಿವಲಿಂಗೋಗು ಬುರ್ಲೆಕ್ಕ ಇಂಚ ಬೂರು ಒಂದೊಂದು ಲೆಕ್ಕೋಡು. ಅಂದ. ಹಾ. ಹ. ಬೊಕ್ಕ ತುತ್ತೈತ ತುಣಗ ಈ ಶಿವಲಿಂಗಕ್ಕೂ ಬೆಗರ್ ಬೂರ್ ನಿಂದ ಏರ್ ಬಂತೀನಿ ಏನಕ್ಕೆ ಆತ ಅವಳ ಲೆಕ್ಕೋಡು ಬೂರ್ ನಿಂದ. ಲೆಕ್ಕೋಡು ಬಂಡ ಪಟ್ಟಣಕ್ಲಿ ಅಭಿಷೇಕನ ನಮ್ಮ ದೇವರ ನಡೆ ಅನ್ ಪೋಪುಜ ಅಭಿಷೇಕ ಅಂದೆ. ಆರಲ್ಪ ಮೈಪುನ ಈ ಮೇಟ್ಲ ಅರಿ ಒಂದು ಪೂಜ. ಅಂಚ. ಹಾ, ಪಂಡ ಆರು ನೀರು ತಿರ್ತಿರ್ದು ಏತು ಮುಟ್ಟು ತುಂಬೊಂದು ಬರೋಡ್ಚ ಪಾದೆಗಲ್ಲ ದಾಂಟದು ಬರೋಡ್ಚ. ಹ್ಮ್. ಮಿದ್ದೆ ಎತ್ತನಾಗನೆ ಶ್ವಾಸ ಪೂಜಾರೆ ಆಪುಜಿ. ಹ. ಅರೆಗಿತ್ತು ಸ್ವಲ್ಪ ಮುಟ್ಟ ಮುಟ್ಟ ಆಂಡಲ ಕಟ್ಟೆಡಿ ನೀರು ಕಂತ ತಮೆ ಪೂಜಾರ ದೇವರ. ಅಂದಪ್ಪ. ಅಂಚೆ ಎಂಟು ಎಣ್ಣೆ ಹಿಡ್ದು ಪೋಂಡು. ಹ್ಮ್. ಇಂದು ಉಪ್ಪು ಇಂದು ನಿಕ್ಕಿತ್ತೆ ಏರೇನು ತೂಂಡಲ್ಲ ನಮ್ಮ ದೇವಸ್ಥಾನದ ಪೂಜೆ ಭಟ್ರ ಲೆಕ್ಕನೆ ತೋಜು ನಿಕ್. ಇದ್ದ ಕತೆ ಉಪ್ಪುನಿ ನಮ್ಮ ದೇವಸ್ಥಾನದ ಪೂಜೆದ ಭಟ್ನಡೆ ಎತ್ತದಂడి. ಹಾ. ಆ ಅಟೆಗಾರು ಎತ್ತಿನ ಅಡೆಗೆ. ಎಂಚ ಸಾಪದಿಯರ ಮುಠ ಮುಟ್ಟ ಆತೇರಿ ಯಾನು ಉಂಟಾದ್ ಬತ್ತೀನಿ ಯಾನು ಬೊಕ್ಕೊಂಜಿ ಪಾತೆರ್ನ ನೆಲ ಕೈ ಹಾಕುವೇರಿ ಯಾನು ಕೊತ್ತುವೆ ಹಿರೇಗೆ ಬಸ್ ಮಲ್ಲ ದಿಕ್ಕದು ಅಂದು. ದಾದನ ಬೊಡ್ಚಂದ್ರೆ ಮಲ್ತ ತೋಜುನಿ. ಈಜಪ್ಪ ಇರ್ನ ಉಪ್ಪು ತಿಂದದ ಇರು ಬಂಡನ ಬೇಲೆ ತಂದು ಹೆಚ್ಚ ಮಲ್ಪೇನೆ. ಬುಕ್ಕ ಶಾಪದಿ ಪುಡದ ಯಾರು? ಒಂಜಿ ಭಟ್ರು ನಂದ ಜಾಣ ನಮ್ಮ ಮುರಾಣಿ ಆಚಾರ್ಯಡ ಒಂಜಿ ಬೇಲೆ ಮಂತು ಮುಗಿತದ ಅಂದೆ. ಬೊಕ್ಕ ಭಟ್ರಡಲ ಒಂಜಿ ಕಾರ್ಯ ಮಂತು ಮುಗಿತದ ಅಂದೆ. ಬೊಕ್ಕ ಬೇತೆ ಏರಾದಕ್ಕೂ ಅಂದಾಜಿ ಮಂತೆ. ಭಟ್ರು ಬಾರಿ ಗಡಿ ಬಿಡಿ ಟುಳ್ಳಿ ಬ್ರಾಣೆ ಬ್ರಾಣಿ ಸಾಂಚಾ ಬ್ರಾಣಿ ಐತೆ ತಾಲ ಸಂಶಯ ಲೆಕ್ಕೋಡು ತೂಣಗ ಮಾತ್ರ ತೋಜಿನತ್ತೆ ಬ್ರಾಣಿನಿ ಬ್ರಾಣಿನಿ ಕುಂಟು ತುಂಡು ಅಂಡಲ ಅವು ಬ್ರಾಣಿ ಅವ ಆತು ಮಡಿ ಇತ್ತನ ತುಂಡು ಕುಂಟ ಅಂಡಲ ಆತು ಮಡಿ ಅವ ಬ್ರಾಣಿಂದ ಬಂದು ನಾಮ ಇಜ್ಜಿ ಆಂಡಲ ಬಟ್ಟೆ. ಹಾ ಇತ್ತೆ ಬೆರಣಿಂದ ಒಂಜಿ ಮೂಜಿ ನಾಮ ಬಡ್ಚೆ ಅಂದೆ. ಆಂಡಲ ಆ ಜಾಗೆಡ್ ಮೆಣ್ಪುರಿ ಬಾರ್ಲೆಕ್ಕ ಬಾರು ಎಂಚಿನವ್ಯ ಆತ ಆತೊಂಜಿ ದೇಕಿ ಐಶ್ವರ್ಯ ಅರ್ನ ಮೊನಡೊಂಜಿ ಐಶ್ವರ್ಯ ಉಂಟು. ಅಂಚ ಪಾತೇರಿಯ ಪಾತೇರು ಪಾತೆ ದಾನೆ ಬತ್ತರ ಬೇಲೆ ಆತನ ಈ ರತ್ತ ಅಂಚ ಬಣ್ಣಗಾರಿಗೆ ಪಣಿ ಪೀಸಿರು ಆತನ ಬಗವಂಜರು ಏನ್ ಬತ್ತಿನ ಹಿಡಿಗೆ ನಿನ್ನ ಉಲ್ಲ ಯಾರೋ ಸುಳ್ಳೆತ್ತ ಯಾನ್ಲಾಯಲ ಇಂಚ ಇಂಚ ತೋಜ್ಪದ ಬಂಡೇರಿ ಎಂಕುಲು ರಡ್ಡು ತುಂಬುದ ಇನೆಕ್ಕುಲು ಯಾನಾರ್ನ ಇಷ್ಟೆ ಬೊಕ್ಕಲೊಂಜಿ ಮಲ್ಲ ಸತ್ತ ಬಂಡೇರಿ ಎಂಕುಲ ಆಪ್ತ ಮಿತ್ರೇರು ಎಂಕೊಂಜಿ ತೆಲಿಕೆ ಆತನ ಇರು ಇಂಚಿನ ಅಕ್ಕಲ್ನಲ ಒಂಜಿ ಚಂಗಣಿ ಮಲ್ಪುವಾರ ಅಂದ ಅತ್ತ ಇರ್ನೊಂಜಿ ಜಾಗೆ ಮಿತ್ತ ಅರ್ನೊಂಜಿ ಜಾಗೆ ತಿರ್ತೆ ಇಂಚಿನ ಬಟನಕ್ಕಲ ಇರಗೊಂಜಿ ಚಂಗಾಯಿ ಉಳ್ಳೇರ ಅಂದ ಎಂಕೊಂಜಿ ಅಟೆಗೆ ಸೆಕ್ಕಾಂಡು ಪಂಡದ ಯಾನ್ ಪಂಡೆ ಈ ಒಕ್ಕಡೆ ಮಲ್ಲಕ್ಕಲ್ನ ಪುದರ್ ಮಾತ ಇತ್ತನೇ ಬಂಡೆ ಅಂದಪ್ಪ ಮಲ್ಲಕ್ಕಲ್ನ ಪುದರ್ ಪಂಡದ ಬದುಕೊಡ್ತಿ ಇರಗೆ ದಾಲ ಬಂಗ ಇತ್ತು ಪಂಡೇರು ಯಾನ್ ಬಾರಿ ದಾರಿದ್ಯ ಅಡೆ ಎಣ್ಣ ಉಳ್ಳೈ ಬಾರಿ ಮೊಲ್ಲ ಇದೆಡ್ದು ಮಾತ್ರ ದಾರಿ ಆರೆಣ್ಣ ಆರೆ ಬಂಡೋಳಿ ಇರಗೆ ದಾಲ ಬಂಗ ಇತ್ತು ನಾನು ಅರಸುಂಡ ಪಣಂದೆ ಕೊರ್ಪೆ ಯಾನೊಂಜಿ ಅಕಡದ ಗಡ್ಡೆ ಅಂಚಿಂಚಿ ಮಂತ್ರನೆಲ್ಲ ಮಣಿಪೈರು ಹೂವು ಕಟ್ಪೆ ಬೆರಿ ಕುದಕ್ಕೆ ಮುಂದೆ ಇರು ಪೋಳೆದು ಅರೆಗೆ ನೆತ್ತೆರು ಏರ್ನೆತ್ತೆ ಉಗುರುತು ಕುಜಲ್ದ ಕೊಡಿ ಮುಟ್ಟಲ್ಲ ಏರ್ತೆ ನಿನ್ನನಿತ್ತೆ ಕೌಂಪುವೆ ನಿನ್ನನಿತ್ತೆ ಸಬಿಪುವೆ ಬೊನ್ನೆ ಅನ್ಪುವೆ ಪರಪುವೆ ಪೊತ್ತವೆ ನಾಗಿನೆತ್ತ ನಮ್ಮ ಈಶ್ವರ ದೇವರಿದ್ದೀರ ಅಂದೆ ಅರೆಡ್ತಿಲ್ಲ ಮಲ್ಲಗೆ ಮೇರೊಂಡ್ಪುಡಿ ನಿನ್ನ ಈಶ್ವರಡ ಅವು ಚರ್ಮ ಉಗುರು ನಾಯ ಪಮದಯನ ನಾಯ ನಟ್ಟುನಾಯನ ನಾನು ನಿಕ್ಕ ನಟ್ಟನಾಲಕದಯನ ನಾನಿತ್ತೆ ಜಮಿಪೆ ಪೊತ್ತವೆ ನೀನು ಅನ್ನಂದು ಪೊತ್ತಂಡ ಇರೇಗ ಪಣಿಯರ ಜನ ಇದ್ದೆ ಅಂದಪ್ಪ ಅಂಚ ಪೊತ್ತ ಒಡ್ಚಿ ಪಣಿ ತಂಡಾಲೆ ಪಂಡದ ಬರ್ಪಂದು ವೈದಿ ಇರ್ನ ಮಿತ್ರೆ ಅತ್ತೆ ಎಂಚ ಪುದರ್ ಎಂಚಿನ ಬಂಡೆ ಪುದರ್ ಎಂಚಿನ ಬಂಡಿದಪ್ಪ ಎನ್ನ ಮಿತ್ರೆ ಅಂತ ಬಂಡೆ ನಮ್ಮ ಒತ್ತೆ ಗೋಣಗೆ ಎಂಚಿನ ಬಂಡ್ಪುಣಿ ಒತ್ತೆ ಗೋಣದು ಗೋಣದು ಗೋಣೆಂದತ್ತೆಯ ಅಂಚನೆ ಪಣಿ ಅಂಚಿಂಚ ಅವೇ ಬಂಡೆ ಎಂಕು ಪೂರವ ಅದಿಮೇಲ ಆತನ ದುಂಬುದ ಬಿರವು ಎದುರುದ ಬಿರವು ಇರ್ನ ಚೆನ್ನಾಗಿ ಇನೆ ನಿಕ್ಕಲು ಕಲ್ತಿನಿ ಒಟ್ಟಿಗೆ ತಿಂತಿನಿ ಒಟ್ಟಿಗೆ ಪೋಯಿನಿ ಒಟ್ಟಿಗೆ ಲಕ್ಕದಿನಿ ಒಟ್ಟಿಗೆ ಜೆತ್ತದಿನಿ ಒಟ್ಟಿಗೆ ಇತ್ತೆ ಸುಮಾರು ವರ್ಷ ಅನಿಗೆ ಅಂಚಿಂಚ ಅಂಚಿಂಚೊಂಡ ಆರು ಅಂಚುಳ್ಳರಿಗೆ ಈರು ಅಂಚಿಲ್ಲರಿಗೆ ಅಂಚೆ ಇರುವರ ಬರ್ರಿಯರ ಫಂಡದಿತ್ತರಿಗೆ ಆಲೆ ಕುಡಿತೆ ಬೈದಿನಿ ಬಹುಶಃ ದ್ರೋಣೆ ಅವೇ ಯಾನ್ ಬಕ್ಕ ಬಂಡಿನ ಅವೇ ತವತ್ತೆ ಅವೇನಾ ಅವೇ ವರ ಕುಲ್ಲಿಯ ಪಡಿಬಾರದ ಮಾನಿ ಪಡಿಬಾರದ ಮಾನಿ ತಾರೆ ದಕ್ಕದ ಬಂದಿ ನುಡಿಗೇದ ಧ್ರುಪದ ದಟ್ಟಿಪುವೆ ನುಡಿಪು ಮಲ್ಪರ ಮರ್ಲ ದ್ರೋಣಗೋಣಂತೇರ ಬಡವೆ ನಟ್ಟು ಇವತ್ತು ನಿನಗೆ ದಾದ ಒಂಜಿ ಬಾಕಲು ಉಂಡು ನಾಂಡ ಆ ಬಾಕಲನ್ನು ಕಾಪೇರ ಜನದಾಯಗಿ ಬೋಡ ಬಾಕಲು ಒಳ್ಳೆಯ ಬಲಿಪುಂಡ ಇದೆ ಬೊರ್ಚ ದಾಯ ಬೋಡು ಕಾಪೇರೆ ಒಂಜಿ ಅರಿಪ್ಪೆಂದು ಉಪ್ಪುಂಡ ಉದಾಯೆ ಬಾಕಿದ ತೀರ್ತು ವೈರಲ್ಲಿ ಎಡ್ಡೆ ಅಂತಿನ ಮಿತ್ತು ಉರಿಯೋಡು ಆ ತತ್ತತ್ತು ಬಾಕಿದ ತೀರ್ತು ಓಡು ಬೊರ್ಚಂದನ ಮಿತ್ತು ಉಂಟು ಆ ಅಂಚ ಅತ್ತೆ. ಒಂಜಿ ಅರಿಪ್ಪೆದ ಲೆಕ್ಕ ಹಾ ಅಲ್ಪ ಎಂಚಿನ ಅಂಡಲ ಪಾರೊಂದು ಹೊತ್ತು ಬಂದ್ಪುಂಡೆನ ಬುಕ್ಕ ಈ ದಾಯೆ ಅತ್ತೆ ಯಾನು ಸುಧಾರಿಪೇರೆ ಈ ತುಯ್ಯೆ ಪನಿಯರ ಉಪ್ಪುರ ಎಂದು ಹಾ ಕೆಲವೊಂಜಿ ವಿಷಯ ನಿನ್ನಲ್ಪಡ್ದು ಎನ್ನಾಡೆ ಬರ್ರೆ ಬಲ್ಲಿಂದೆ ಬಾಕಲು ಗೊಂಜಿ ಜನ ಅರ್ಥಾಂಡ ಆತು ಪುಡೇರ್ದೆ ಆಣಿ ಬೊಕ್ಕ ಪುಡೇರ್ರೆ ಆಯ್ಕೆ ಎಂಕ್ ಪುಡೇರಿನವೇ ತಪ್ಪಾಯಿ ಹಾ ಪುಡೇರಿಟಿಗೆ ಬೂರಿ ಅತ್ತಯಿ ಹಾ. ಊರ್ನ ಬುಕ್ಕ ಬರ್ಪೇರು ಕಡತೊಂದು ಉರ್ದುದು ಪುಡೇರ್ದೆ ಬೊಕ್ಕ? ಖಾಲಿ ನಾಲೈದು ಮಾತ್ರ ಆಯ ಪಂಡೆ ಹಾ ಈ ಬತ್ತ ಹಾ ಆಯ ಪಂಡೆ ಪೂರ ಕೇಳ ನೀ ಬರ್ಪುನ್ನ ಅತ್ ಯಾನ್ ಪಂಡೆ ಅಲ್ಪ ಬೇತೆ ಜಂಡ ಇತ್ತು ನೀರಾಗಿತ್ತೆ ಪೋಯರ ಬೊಕ್ಕ ಪನ್ಪೆ ಪಂತೆ ಅಲ್ಲ ನಿನ್ನ ಈ ಮಂಗ ಬುದ್ಧಿಗುಂಡತ್ತ ಹಾ ಯಾನ್ ಎಂಚಿನದು ನೋಡು. ಇತ್ತೆ ಓವು ಮಂಗ ಬುದ್ಧಿ ಓವು ಬೊಕ್ಕಂಚಿನ ಈ ಪಾರೊಂದು ಬತ್ತ ಆಯನ ಪಂಡ ಆಯನ ಪುದರು ದ್ರೋಣೆನ ಗೋಣೆನ ಅವೇ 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 ಸುರುತ್ತಾನೆ ಆಯನಂಚಿನ ಎಂಕ್ ಸರಿಯಾಯ ಆಯ ಬಂಡೆ ಇಂಚ ಕೈಗೋಡಿ ಅದು ಇಂದ್ರನಾನಗಿದದ ಸರಿಯಾಯ ಇಂದ್ರನಾನಗಿದದ ಕೋನ ಸಮನಯ ಮಂಗೆ ಚಂದ್ರನಡಲಾಗಿದಂಚಾವು ರಂದಿಡಲ ಬೊಂಬೆ ಬಾಲೆ ಗುಲಿ ವಲಯ ರಂದಿಡಲ ರಂಬೆ ಬರಪುನ ಬಾಲೆ ಗುಲಿ ವಲಯ ನಂದಿಗಿನ ಕತ್ತೆ ಪಿಲಿಯಾವ ಅಂದಯ್ಯ ಓ ಒಂಜಿ ಸಮಾನತೆ ಪಂಡಿದು ಬೋಡ ಬೊಡ್ಚ ಅದು ಯಾನ್ ಎಂತದೆ ಇರೆಗ ಅವು ಸಮ ಅತ್ತೊಂದು ಎಣ್ಣದೆ ಒರಿ ಪಂಡೆ ಐನ ಕೇಂದ್ರ ಅರ್ಥ ಮಲ್ಪುನಂಚಿನ ಒಂಜಿ ಚೈತನ್ಯ ಬುದ್ಧಿ ಶಕ್ತಿ ನಡಜ್ಜ ಈದಾನೆ ಪೊಟ್ಟೆನ ಈದಾನೆ ಹೆಡ್ಡೆನ ಯಾನಂಚ ಹೆಚ್ಚ ಪಾತೆರ್ರ ಆಪುಜತ್ತೆ ದಾನೆ ಮಾತಾರ ಉಂಡೆ ಆಯನ ಎದುರು ಯಾನ್ ಪಾತೆರ್ರ ಆಪುಡ ನಾಟೋಜಿಲಿ ಏರ ಒಂಜಿ ದರಿದ್ರ ಪತ್ತನಾಕಲು ಬತ್ತದೇರೆ ಬಂಡದು ಈ ಆಯನ ಬತ್ತೊಂದು ಈಡೆ ಬತ್ತದು ಈ ಇರ್ನಲ್ಲ ಈಸೆ ಆರ್ನಲ್ಲ ಈಸೆ ನಿನ್ನ ಸೋಗಲೇನೆ ಅತ ಅಜನ ಇಂಚಾದುಪ್ಪು ಎಂಚಾದುಪ್ಪು ಆ ಜನಕ್ಕೂ ಬಾಣೋಗೆ ಎಂಚಿನಿ ಕೇರ ದಿಯರ ಜಾಗೆ ಒಳ್ಳೆ ತಿಕ್ಕಿಜಿ ಅಂದಯ್ಯ ಅಂಚೆ ಈರನ ಕೈತಲ್ ಒಂದು ದೀಡ್ರೋಳಿ ಇಂದು ಬೈ ಯಾನೊಂಜಿ ಪಾತೆರ ಪನೋಡ ಓ ಈ ತಲೆ ಬಣದುಂಜುಂಡತ್ತ ಅನಂದ್ ಕಾರಿಗೆ ಪಾಡ್ದು ಒಯ್ಕಾಂಡಲ ಮಿತರ್ರೆತ್ತಿನ ವಿಷಯ ಅಂದೆ ಅಂದ ಅನಂದ್ ತಾರೆಗೆ ಬರ್ತೋಡಂಡ ಹಾ. ಕಂಗಿಗೆ ಬರ್ತೋಡಂಡ ತಲೆ ಬೋಡು ಹಾ. ತಾರೆಗಿಲ ಕಂಗಿಗಿಲ ಒಂಜೇ ತಲೆನಯ ತಲೆ ಒಂಜಿ ಅತ್ತ ಕಟ್ಟಗಿರ್ತದೆ ಒಂಜಿ ಎಲ್ಲಿ ಮಲ್ಲೆ ಮನ್ಕೊಳ್ಳಿ ಆತ ಬಾರೆಗೆ ಬರ್ತೀರ ತಲೆ ಬೋಡಯ ಅವು ಬೊಡ್ಚಿ ಕಣಟ್ಟು ನಮಕೊಂಜಿ ಸೇನೆಗೆ ತಿಂದಿನಂಚಿನ ಕಣ ಕಟ್ಟುಂಡು ಅವು ಬಡವಗಾಪುಂಡೆ ಅವ್ವ ಕನತಡ್ಡೆ ಬಡವಗಾಪುಂಡ ಅವ್ವ ಕೆಲವರಂಚ ಪಜೆನ ಅಜ್ಜುನಲ್ಲುಂಡು ಸೇವೆ ದಡ್ಡೆ ಅಂತ ಬಂಜಿ ಇಂದುಗೆ ಅವು ಪಜೆಟ್ಟು ಚೆಪ್ಪುನಾಕಲು ಎನ್ನಂಚಿನ ಆಸಿಗಡಿ ಚೆಪ್ಪುಡ ಎಡ ಫನೊಡ್ಚಿ ಆಕಲ್ಲ ಪರ್ತಿಂಗ್ ನಿಂಗುಡ್ರು ಹೇ! ಅಂದಯ್ಯ ಓ ಆ ಪರ್ತಿ ತಿಕ್ಕುನಂಚಿನ ಒಂಜಿ ತೆಲ್ಪುದ ಪೂರ ಆಸಿಗಡಿ ಚೆಪ್ಪುನಾಕಲು ಎಂಕ್ಲ ಅತ್ ನಮ್ಮ ಉದಾಹರಣೆಗೆ ಯಾನ್ ಈರ್ ಬಂಡನೆಕ್ ಬಂಡಿನಿ ಬುಡು ಹಾ. ನಮ್ಮ ಮಿತ್ತದೇನದೆ ತೊಂದ ಯಾನ್ ತತ್ರ ಬೂಡ್ದು ಜಿಂದಿರೆ ಗೊತ್ತಾವಡತ್ತೆ ಒಂಜಿ ಮಿತ್ತ ಲೋಕೊಡು ಹಾ. ಐರಾವತ ಪಂಡದೊಂಜಿ ಕೇಂದ್ರೈ ಕೇಂದ್ರೆ ಎಂಚಿನವು ಅವೇ ನಮ್ಮ ಆನೆ ಅಂದದ ಬಂಡು ಆ ಹಾ. ಐರಾವತ ವಂಶದ ಒಂಜಿ ಆನೆ ಆನೆ. ಆನೆಡ್ ಬೇತೆ ಬೇತೆ ವಂಶ ಉಂಟು ಆನೆ. ಐಟ್ ಐರಾವತ ವಂಶದ ಆನೆ ಐನು ಚೌದಂತಿ ಅನ್ಪೇರು ಹಾ ನಾಲು ದಾಡೆ ಆಯ್ತು ಅಂದಂದು ಸಾರ ಸೊಂಡಿಲು ಹಾ. ಇಂದ್ರನಾನೆ ಹಾ ಅವು ಬೊಲ್ದುದ ಅಂದಂದು ಅಂಚಿನ ಆನೆ ಬುಕ್ಕೊಂಜಿಜ್ಜಿ ಅಂದಂದು ಅನ್ಯಾದೃಶ್ಯ ಅಂಚಿನಂಚಿನ ಒಂಜಿ ಆನೆ ನನೊಂಜಿಜ್ಜಿ ಅಂದಂದು ಅಂಚಿನ ಆನೆ ಕಿದೆಟ್ಟು ಕಟ್ಟನ ಒಂಜಿ ಎಡ್ಡೆ ಗಿಡಪ್ಪೇರೆ ಆದುಪ್ಪು ಐಕೆ ಸಮಾನ ಅವೇನ್ ಜಾಬು ಇಂದ್ರನಾನೆಗಲ ನಮ್ಮ ಕಿದೆಟ್ಟು ಗಿಡಪ್ಪುನಂಚಿನ ಒಂಜಿ ಗೋಂಡಗಲ ಸಮಾನ ಆಪುಜಿ ನೆಕ್ ಸೊಂಡಿಲಿ ಜತ್ತೆ ಸೊಂಡಿಲಿ ಚಂದ್ರ ಆನೆ ಆಪುಡೆಯ ಅದು ಆನೆ ಆಪುಜಿ ಆಪುಜಿ ಹಿಂದೆ ಬಂದಿನಿ ಸೊಂಡಿಲದ ಪ್ರಶ್ನೆ ಎತ್ತಿ ಹಾ ಯೋಗ ಯೋಗ್ಯತೆ ಅಂದಂದು ಮತ್ತೆ ತೂಕೇರೆ ನಮ್ಮ ಬಂಗಾರನು ತೂಕೇರೆ ಮಂಜೊಟ್ಟಿಕಾಯಿನ ಮಾಡುವ ನಮ್ಮ ಅಂದ ತೂಕೊಡು ಒಂಜೇ ಲೆಕ್ಕ ತೋಜುಡು ಕ್ರಯ ಒಂಜೇನ ಆತಪ್ಪ ಬಂಗಾರದ ಬದಲಿಗೆ ಮಂಜೊಟ್ಟಿಕಾಯಿನ ಕಟ್ಟದು ಕೊರಿರ ಆಪುಂಡ ಈಜಿ ಆಪುಂಡ ಈಜಿ ಆಯ್ ಈ ಜನ ಪನ್ಪುಣ ಲೆಕ್ಕೊಂಡು ಈ ಜನ ಮುಚ್ಚಿದು ಕೊರ್ಪು ಲೆಕ್ಕೊಂಡು ಮಂಜುಟ್ಟಿಗೆ ಬಂಗಾರನು ಮುಚ್ಚಿದು ಕೊರು ಆ ನಮ್ನೆ ತೂತ ಲೆಕ್ಕ ಬಾತಿರು ಯಾ ಜನ ಈ ದಾದ ಪನ್ಪುನೆಯ ಹಾ ಮಿತ್ತು ಆಕಾಶೋಡು ಚಂದ್ರ ಇರ್ಲಿ ಹಾ ಆ ಚಂದ್ರೆ ತಿಕ್ಕೋಡು ಪಂಡುದು ಏತ ಪುಡೆರ್ನಲ್ಲ ಒಂಜಿ ಮಂಗಗೈನ ಪತ್ತೆರ ತೀರುವ ವಾ ಮಂಗೆ ಏತಲಾಗಿಂಡಲ ಆಕಾಶದ ಚಂದ್ರೆ ತಿಕ್ಕೋಯ ಹೌದಿಕ್ಕ ಒಂಜಿ ಪೊರ್ಕೊಲಿ ಬಾಲೆ ಒಂಜಿ ಪುರೇಲುನ ಬಾಲೆ ಏತ್ ಚದಿ ಪತ್ತಿಂಡಲ ರಂಬೆ ಬೋಡು ಪಂಡ ಆ ಅಂಬೆಕಾರ ದೀಪುನ ಬಾಲೆಗೆ ತಿಕ್ಕೋಯ ಹೌದಿಕ್ಕ ತಿಕ್ವ ತಿಕ್ಕನ್ ತಿಕ್ಕನ್ ಆ ಅಂಚೆನೆ ಹಾ. ಕೆಲವೊಂಜಿ ವಿಷಯ ಹಾ ಯೋಗ ಯೋಗ್ಯತೆ ಒಂಜಿ ಹಣೆ ಬರ ಹಾ ಇಷ್ಟೇ ಇಷ್ಟೇ ಅಂದ್ರೆ ಪಂಡ ಯಾರಂದು ಎಂಚ ಇಷ್ಟೇ ದಾಯ ಇಷ್ಟೇ ಓಲು ಇಷ್ಟೇ ಒಂಜಿ ಲೆಕ್ಕಜ್ಜ ಉಂಡು ತರತಮ ಮಿತ್ತು ತಿತ್ತು ಎಲ್ಲೇ ಮಲ್ಲೆ ಸಂಬಂಧೊಡಿಜ್ಜ ಯಾನ ಆತೇನು ಪಣ್ಣೇರೆ ಪೋಯಿನಿ ಆಜಂಟ ಆಜನ ಎಂಟೊಂಜಿ ಉರ್ಡೇರೆ ಬತ್ತೇರೆ ಅಂದಾಜು ಅಂತದೆ ಬೊಕ್ಕಳ ಹೆಚ್ಚು ಕಮ್ಮಿ ಅದ ಒಂಜಿ ಪದೇ ಪುಗು ದೀದ ಆಜನ ಖಾಲಿ ಅಂಡ ಬೊಕ್ಕ ಪುದರ್ ಈರೇ ಕತ್ತ ಐಕ ಮಣಿಪಂದಿನಿ ಅದು ಈ ಪೆಟ್ಟುಬಾಡೋಡೊಂದು ಪಣ್ಣೆತ್ತು ನಮ್ಮ ಒಂಜಿ ಅರ್ಥ ಮಲ್ಪು ಅಕ್ಕಲಿಗೆ ಇಂಚಿನ ಫಲ ಆ ಜನಕ್ಕೆ ಇಂಚಿನ ಫಲ ಹೊಡ್ತೀನಿ ಬಟ್ರೆ ಈರು ಎಡ್ಡೆನ್ನಾರು ಈರು ದಾಯ ಬತ್ತನೆ ನಿಂಗೆ ಅರ್ಥ ಆಪುಂಡು ಬಂಜಿದ ಸೂಕು ಈ ಬಿರಾಣ್ಯರ್ನ ಒಂಜಿ ಕ್ರಮ ಉಂಡು ನೀರು ತೂಯಿನಲ್ಪ ಮೇವೇರು ಛತ್ರ ತೂಯಿನಲ್ಪ ಉಣುವೇರು ಕಚ್ಚೆನ ಒಯ್ತು ಕಟ್ಟದು ಒಂಜಿ ಅಟ್ಟೆ ಬಾಯಿ ಪಾಡ್ದು ಕೈನೊಂಜಿ ನೆಲಕ್ಕೆ ಊರ್ದು ಉಣ್ಣಿಯರ ಸುರು ಮಲ್ತಿರ್ನಾಂಡ ಇರಟ್ಟುಪ್ಪು ನಾವು ಮುಗಿ ಅಂದಾಕಲು ತರದೆಡ್ತದ ಮಿತ್ತು ತೂವಾಯಿರು ಅರ್ಥಾಂಡ ಉಂಡು ಬೆವರುವವ ಉಂಡು ದಣಿಯುವವ ಪಂಡ ಉಂಡುದ ಬಚ್ಚುನ ಬ್ರಾಣರಿಗೆ ಮಾತ್ರ ಬ್ರಾಣರಿಗೆ ಬಚ್ಚೋಡು ಅಕಲ್ನ ಬಂಜಿ ಗಟ್ಟಿ ರಟ್ಟೆ ಗಟ್ಟಿ ಅತ್ತು ತಿಗಲೆ ಗಟ್ಟಿ ಅತ್ತು ಬಂಜಿ ಗಟ್ಟಿ ಅಪ್ಪ ಆ ಬ್ರಾಣಗೆ ಎಂಚಿನ ಬಲ ಅಲೆ ಬಟ್ರೆ ಛತ್ರ ಉಂಡು ದಾಲ ದಾಕ್ಷಿಣ್ಯ ಬೊಡ್ಚಿ ಈರ್ನ ಇಲ್ಲಲ್ಲ ಮಲ್ತೊಣ್ಣಿ ಯಾನು ಉಣ್ಣಿಯರ ಬಂಡಿಗೆ ಉಣ್ಣಿಯರ ಬಟ್ಟನೆ ಯಾನೆ ಬಳಸೋಚ ಜನಕ್ಕೂ ಈರೆಗ ಬೋಡಿತ್ನಾತ್ ಕಟ್ಟದು ಕೊರ್ಪೆ ಬೆರಿ ಪುತ್ತೆ ತುಂಬೊಂದು ಪಿಚಿರ್ಲಿ ಎಂದು ಬಂಡೆ ಬ್ರಾಣರಿಗೆ ಕಟ್ಟದು ಕೊರ್ಯರ ಕೊರ್ದು ಪ್ರಯೋಜನ ಇಜ್ಜಿ ಆ ಛತ್ರ ತೋಜಾದು ದರಿದ್ರದಾಗ ರಡ್ಡು ಒಣಸಬಾರ್ದು ಬಂಜಾರ ಉಣುಪಾದ ಕಡಪುಡ್ಡ ಉಡ್ದು ಮೂಲ ಬತ್ತದ ಕಡಪುಡಿಯಾದ ಛತ್ರಗು ಬುಡುದು ಪೊಕ್ಕಿಯೇ ದ್ರೋಣೆ ಸಭೆ ತೊಲಾಯಿ ಬಗಲೆಯ ಶುಭದ ಎಲ್ಲೆಡು ನಿನ್ನನೇ ಆಸ್ಥಾನ ನಿನ್ನ ಹಿರಿಯ ಕಲೆ ಮಲ್ತದೀನಂచెತ್ನ ಮನ್ನಣೆದ ಮನೆ ನಿನ್ನ ಕಲೆ ನಿಜತಿನ ಕುಲು ನಿನ್ನ ಸಬೆಟ್ಟು ವರಿ ಪೆರಣೆ ಬದ್ದದು ನಿನ್ನ ಸಂದರ್ಶನ ಮಾಡುವ ಪಂಪಿನ ಅಪೇಕ್ಷೆನು ಪಾರದಾಯಕ ಪಂಡದ ಕಡಪುಡ್ನಗ ಬತ್ತನಾಯ ಬರಡು ತೂಕ ಪಾಪದಾಯ ಮಲ್ಲಾಯ ಪಂಪಿನ ಭೇದ ಇಚ್ಚಂದಿನ ಅರಂತಡೆದ ಚಾವಡಿ ಒಂದು ವಿಚಾರಣೆ ಮಲ್ಪುಗ ಪಂಪಿನ ಒಂಜಿ ತಾಳ್ಮೆಲಾನಿ ಕಿಚ್ಚಂದೆ ಅದು ಪೋಂಡೆ ನಿಕ್ಕಲ ಎಂಕಲ ಒಂಜಿ ಸ್ನೇಹಾಚಾರ ಉಂಡು ಪಂಪಿನ ಪಾತ್ರನಾಯಡ ಪಂಡದಿತ್ತೆ ಈ ಪಾತ್ರನನ್ನು ಪೂರ ಕೆಂಡೆಯ ದುಮ್ಮುಡು ಆಯ ಬತ್ತೆನ ಪಿರವುಡು ಯಾನು ಬರಂದಿತ್ತೆ ಆಯಕ್ಕೆ ನೋಡು ಒಂದು ಪಂಡಿನತ್ತೈ ಯಾನಕ್ಕೆ ನೋಡು ಒಂದು ಪಂಡಿನ ಅಂದು ಎಂಕು ಗೊತ್ತಾಂಡ ನಿಕ್ಕ ಆತ ಅರ್ಥ ಅಂಡ ಯಾನು ಪಂಡಿನಕ್ಕೆ ಸಾರ್ಥಕ ಅಂಡ ಅಣ್ಣ ನೆತ್ತ ಸಾರ್ಥಕತೆ ಏರೆಗೆ ಪಂಪಿನ ನೀ ತೆರಿಯೋ ನೋಡು ಕುಂಟು ಪಲ್ಲು ನಾಯೇ ಎದುರು ಪಲ್ಲುದು ಪಿರವುದಾಯಗ ತಾಗೈಲೆ ಕಾಡು ನಿನ್ನ ಸ್ಥಿತಿ ಈ ಎದುರು ಕೊನೋಡು ಈ ಸೂಚಿ ದೀನಿ ಎಂಕಂದು ಗೊತ್ತಾಂಡು ಅಣ್ಣ ಮಾಜಂದಿನ ಪ್ರೀತಿ ನಿನ್ನಡ ಬತ್ತೆ ಮಾಕಂದಿದ ಅಧಿಪತಿ ಈ ಪರ್ತುಡು ಏನನ್ನು ಗೌರವಿಸವ ಪಂಪಿನ ಯೋಚನೆ ಇತ್ತು ಎಂಕು ಐನು ಮದತು ಪೋಯತ್ತ ದ್ರುಪದ ಒಂದು ಉಮಿಟ್ಟು ಇತ್ತಿನ ಸೂ ನೆನಪು ದಿವನು ಜತ್ತಿತ್ತಿನ ಸರ್ಪಗ ತೊರಿಪೆರೆ ದುಮ್ಮು ಸಾರ ಸತ್ಯಾಲೋಚನೆ ಮಲ್ಪಡು ಈ ತರೆಕ್ಕು ತೊರ್ತನ ಬೀಲೆದ ಮುದಲಿಗೆ ತೊರಿತನ ಒಂದು ಯೋಚನೆ ಮಲ್ಪಡಿತ್ತನು ಅಂಚದೇ ಈ ಪಣ್ಣ ಪಾತ್ರದ ತೂ ಇನಿಯನ್ನ ಉರ್ಕರ್ದು ಪೊಪ್ಪಳೆ ಕಾಂಡು ಅಂಚಾದ ನಿನ್ನ ಎದುರುಗು ಬೈದೆ ಈ ಪೊರ್ತುಡು ಆ ಇತ್ತಿನ ನಮ್ಮ ಅರ್ತಿ ಪಿರ್ತಿನ ಮದತದು ಈ ರೀತಿ ಪಾತ್ಯದಿಯನ್ನು ಗೋಣೆ ಎಂದು ಪಂಡತ ಯಾನು ಗೋಣೆ ಆವೆ ಮನಸ್ಸು ಮಲ್ತನ ನಿನ್ನ ಪಾಲಿಗೆ ಯಮೆ ಕುಲನ ಗೋಣೆ ಆವೆ ನೆನಪುದಿವಲ್ಲ ಈತ ಪಂಡತ್ತ ಸುಂತೊಂದು ಲೈಬತ್ತ ಎನ್ನ ಪಡಿಪಾರದ ಮಾನಿಡ ಕೆಲವು ಪಾತಿರಿಯ ದೇಶ ಕಾಲ ಪಾತ್ರ ಪರಿಸ್ಥಿತಿ ಒಂಜಿ ಪ್ರಾಣಿ ಆದ ಈ ನಾಲ್ ವಿಚಾರಡು ನಿಕ್ಕು ಏತ್ ಗೊತ್ತುಂಡು ಒಂದು ಯಾನಕೇನುವೆ ದಾಯೆ ಏನನ್ನು ತೂಯನಾಯಿ ತೂಯೆ ಎನ್ನ ತರೇನ್ ತುಲ ಆ ಮುದ್ದು ಮಾಣಿಕದ ಮುಂಡಾದಿದರೆ ಮುದ್ದು ಮಾಣಿಕದ ಮುಂಡಾದಿದರೆ ಗೊತ್ತುನ ಜಯ ಅತ್ತಿ ಪಿತ್ತಿ ಗೋಲುಂಡು ಯರಾಯಗಿ ಮೊಟುವ ನಡಪುನಯ ನಿನ್ನ ಪುದರ್ ಕೇಂಡೆ ದ್ರೋಣೆ ಎಂದು ಪಂಡೀರ್. ಆ ನಿನ್ನ ಬಗ್ಗೆ ಇಂಕ ಪರಿಚಯ ಉಂಡಾ ಇಜ್ಜಾ ಪರ್ಪುನ ಒಂಜಿ ಬರೀಟುಪ್ಪಡು. ಸರಿ. ಗುರುಮಠಟ್ಟು ಈಲ ಯಾಲ ಒಟ್ಟಿಗೆ ಕಲ್ತನ ಆ ಸಹಪಾಠಿಲು ಅಂದ ಅತ್ತ ಪನ್ಪುನವುಲ ಬರೀಟುಪ್ಪಡು. ಆ ಒಂಜಿ ವಿಚಾರ ವಿಮರ್ಶೆಗೆ ಬಂದಾಗ ಆ ನಮ ದೆತೊನ್ನಂಚಿನ ವಿಷಯ ಆ ಅವು ಏತ್ ಧರ್ಮಸಮ್ಮತ ಆ ಆ ಕಾಲುಗು ಏತ್ ಪೊರ್ಲು ಆ ಐನು ನಮ್ಮ ಆಲೋಚನೆ ಮಲ್ಪೊಡು. ಸರಿ. ಒಂಜಿ ನರಮಾನಿ ಹ್ಮ್ ತರೆದೆರ್ತದೆ ನಡಪುನೈ ಆ ಮಾತಾ ಪೊರ್ತುಗಳಾಗ ತರೆದೆರ್ತು ನಡಪೆರ ಆಪುಜಿ. ಆಪುಜಿ. ಒಂಜಿ ದೇವಸ್ಥಾನದ ಗರ್ಭಗುಡಿ ತೌಲೈ ಹ್ಮ್ ವೇದ ವೇದಾಂಗಲೆನ ಓದನಂಚಿನ ಒಂಜಿ ಪಂಡಿತೆ ಆಂಡಲ ಆ ಬಗ್ಗದು ಪೊಗ್ಗೋಡು ತಾರೆ ತಕ್ಕವಿಡಿ. ಮಂತ್ರಾಧೀನ ದೈವತ ಆ ಆ ದೈವನಾಂಡಲ ಮಂತ್ರ ಪುರಸ್ಸರವಾದ ಪ್ರಾರ್ಥನೆ ಮಲ್ಪುನಂಚಿನ ಒಂಜಿ ಪ್ರಾಣಗ್ ಹ್ಮ್ ದೇವರಾಂಡಲ ಆಧೀನ ಅಂದ್ ಲೆಕ್ಕ. ಸತ್ಯ. ಎನ್ನ ಆಧೀನಡುಪುರ ದೇವರನ್ನು ತುಯರ ಯಾಂದಾಯ ತಾರೆ ತಗ್ಗಾವುಡು ಹ್ಮ್ ಇಜ್ಜಿ ಇಜ್ಜಿ. ಐತ ಶಿಲ್ಪನೇ ಅಂತ ವಾಸ್ತುವೇ ಅಂತ ಹ್ಮ್. ಬಗ್ಗದೇ ಪೋವುಡು. ಬಾಗಿ ಬಾ. ಆ ಹ್ಮ್ ಮಾತಾ ಪೊರ್ತುಗಲ ಕಿರೀಟ ಕಟ್ಟೊಂದೇ ಪೇರ ಆಪುಜಿ. ಆಪುಜಿ. ಅಂಚೆ ಬಡದು ಮಾತಾ ಪೊರ್ತುಗಲ ಕಿರೀಟ ಕಟ್ಟಂದ ಪೇರ್ಲ ಆಪುಜಿ. ಆ ಐಕೆ ಬನ್ಯಾನು ಆ. ದೇಶ ಕಾಲ ಪಾತ್ರ ಪರಿಸ್ಥಿತಿ ಹ್ಮ್. ಇಂದೆತ್ತ ಬಗ್ಗೆ ವಿವೇಚನೆ ಬೋಡು. ಎದ್ದು ಪೊರ್ತುಗುಲ ಪಟ್ಟದ ಕತ್ತಿನ ಕೈಟು ಪತ್ತೊಂಡ್ರೆ ಆಪುಜಿ. ಈ ಬ್ರಾಣೆ ಹ್ಮ್ ವರ್ಣಾನಾಂ ಬ್ರಾಹ್ಮಣೋ ಗುರು ಹ್ಮ್ ಇಂದುದಾನೆ ತೆರಿಯಂದನ ಕ್ಲಿಯರ್ಲ ಪಣ್ಣ ಪಾತೆರನ ಆ ಬ್ರಾಣೆರೇ ಆ. ವರ್ಣೋಡು ಗುರುಕುಲು ದಾಯ ಆವಡು ಆ ತಾನೆ ಬಾಕಿದಾಗ ಆಪುಜ ಹ್ಮ್. ಬ್ರಾಣೆರಿಗೆ ದಾಯ ಆವಡು ಆ ಶಾಸ್ತ್ರ ದಾಯ ಅಕ್ಲೆಗೆ ಆವಡು ಪಂಡು ಪಂಡ ಹ್ಮ್ ಕ್ಷಮಾಶೀಲತೆ ಆ ದಯಾ ಸಾಮರ್ಥ್ಯ ಹ್ಮ್ ಕರುಣಾ ಸಾಗರತ್ವ ಹ್ಮ್. ಇಂದು ಪೂರ ಬ್ರಾಣೆರ ಗುಪ್ಪುನ ನಿಜ. ಅಂಚಾದೆ ಹ್ಮ್ ಅಕ್ಲು ಹ್ಮ್ ಅಮಲು ಪದಾರ್ಥದೆ ತೊಂದ್ರೆ ಬಲ್ಲಿ ಬಲ್ಲಿ ಅಮಲಿನ ವಸ್ತುಲೇನು ತಿನ್ನಿರ ಬಲ್ಲಿ ಬಲ್ಲಿ ಅರ್ಥಾಂಡ ಆ. ಇಂದು ಪೂರ ಕೋಪಕ್ಕೂ ಕಾರಣ ಪುನ ಹ್ಮ್ ನಿಗ್ಗಲ ಎಂಕಲ ಪುರಂಚಿನ ವ್ಯತ್ಯಾಸವು ಆ ಈ ಆ ಶುದ್ಧ ಶಾಕಾರಿಯಾಯಿನ ಬ್ರಾಣೆ ಹ್ಮ್ ಯಾನೊಂಜಿ ಕ್ಷತ್ರಿ ಆ ಎನ್ನ ಎದುರುಡು ಈ ವ್ಯವಹಾರ ಮಲ್ಪುನಗ ಹ್ಮ್. ಉತ್ತು ಜಿಡೆದೆರ್ತಲೆಕ ಹ್ಮ್ ಜಿಡೆದೆರ್ಪು ಅವು ಆ ಜಾಲಿ ಕಟ್ಟಗ ಪೆಟ್ಟು ಮುರ್ನ ಜಿಡೆದೆರ್ಪು ಆ ಹಾ ಆ ವಿಷಯ ಅಲ್ಪ ಉಂಟು ಆ ಬತ್ತತ್ತ ಆ ಎನ್ನ ಕೆಲಸದ ಆಡ ಬರ್ತಂದ್ರೆ ಪುರ ಪಾತೆರಿಯ ಹ್ಮ್ ಅವು ಅಪ್ರಸ್ತುತವಾಯಿನ ಅವು ಪಂಡ್ರ ಬಲ್ಯ ಅಂದ್ರ ವಿಷಯ ಆ ನಿಕ್ಕಿಲ ಎಂಕಿಲ ಏತಲಪ್ಪು ಹ್ಮ್ ಈಡಗೆ ಈ ಬರ್ಪುನ ವಿಷಯ ಇಂಚಿನ ಆ ಎಂಕೊಂಚೂರು ಆಯ್ತು ಆ ಅವಳ ನನ್ನೊರಿಯಡ ನಮ್ಮ ಪರಿಚಯ ಮಲ್ಪುನಗ ಆ M B ಎಂದು ಏತಿಲ್ಲ ಪಂಡ್ರ ಬಲ್ಲಿ ಹ್ಮ್ ಹ್ಮ್ ಒಂಜಿ ಗೌರವಡು ಆ ಯಾನ್ ಮೂಲ ಅರಸು ಆ ಎನ್ನ ಕೆಲಸದಾಡ ಈ ಪಾತಿರ್ನಿ ಆ ಅಲ್ಪ ಆಯೆ ಹ್ಮ್ ಈ ಏನನ ಎಂತ ಬಂಡ ಅಂತ ಎನ್ನ ಕೆಲಸದ ಏನನೆನ್ನುವೆ ಆ ಅಪದ ಆ ಕೆಲಸದ ಕಡ ಆ ಮಹಾರಾಜರುಳ್ಳೇರ ಹ್ಮ್ ಅರಣ್ಯ ದ್ರುಪದ ಮಹಾಶಯನವರ ತೂಡುತ್ತದೆ ಆ ಎಂಕೋಜಿ ಚೂರು ಪರಿಚಯ ಉಂಡಾರ್ನ ಇಂಚೊಂಜಿ ತಗ್ಗದು ಬಗ್ಗದು ಈ ಪಂತೊನ್ನ ಅಂಡ ಹ್ಮ್. ಏರವು ಒಂತ ಉಲಾಯಿ ಬುಡ್ಲೆ ನೀನು ಪಂಟ್ವೇನಾ ದಾನ್ನೋ ಆ ಅಂಡ ಈ ಅಂಚ ಬತ್ತಿಜ ಇಜ್ಜಿ ಎನ್ನ ಬಿಟ್ರೆ ಆ ಎನ್ನ ಇಟ್ಟೆ ಆ ಆಯೇ ನಿನ್ನ ಮೂಗ್ ಕುಡ್ದು ಉರ್ದುರ್ದೇನೆ ಆ ಆತ ಪಂಡ ಆ ಈಡ ಬತ್ತಿನಡ್ದುಕ್ಕಲ್ಲ ನಿನ್ನ ಕಣ್ಣಿಗೆ ಪರೆ ಬೈದಿಲ್ಲ ತಾಯಿ ಯಾನ ಕುಲ್ಲುದಿನ ಸಿಂಗದನೆ ಆ ಎನ್ನ ತರಟಿತ್ತು ಮುತ್ತುದ ಮುಂಡಾಸೆ ಆ ಒಕ್ಕೆಲ್ ಸಕ್ಕೆಲ್ ದಾಖಲ ತೆಂಜಿ ತಿಂಜಿನ ಸಭೆ ಹ್ಮ್ ಈ ಪೀಠೋಡಿ ಯಾನು ಕುಲ್ಲುದು ಎಂಚಿನ ಪುರ ಪನ್ಪೇನ ಹ್ಮ್. ಐನ ಪುರ ಜಿ ಆಸಾದ ಪನ್ನದು ಕೇಣಂಚಿನ ಸಭೆ ತೆದರು ಹ್ಮ್ ನಿನ್ನಂಚಿನ ಆ ನೀನಾನ ಈ ತೂತನ ಆ ದಾರಿದ್ರ ಆ ತೂತ್ಯರ ಕುಂಟುಗು ಗತಿ ಜಂದೆ ಹ್ಮ್ ಈ ಬ್ರಾಣಿ ಎಂದು ಪಂಡೆ ಎಲ್ಲ ನಂಬೇರ ಆಹಾ ಒಂಜಿ ಶಾಸ್ತ್ರದ ಫಾತೇರುಂಡು ಗೊತ್ತುಂಡ ಆ ಕಪ್ಪುದ ಬ್ರಾಣ ನಂಬೆರವಲ್ಲಿ ಬೊಲ್ದುದ ಬಾಕಿ ದಕ್ಲೆ ನಂಬೆರವಲ್ಲಿ ಒಂಜಿ ಅದೊಟ್ಟಿತ್ತಿನ ತೊಂದರೆ ಇಜ್ಜಿ ಅಂಡ ಒಂಜಿ ಜಾತಿಗೆ ಒಂಜಿ ವಿರುದ್ಧ ಪಲಕ ಒಂಜಿ ಬಣ್ಣ ಪೇರವಲ್ಲಿ ಈ ಒಂಜಿ ಬ್ರಾಣ ದ್ರೋಣ ಎಂದು ಬಣ್ಣ ಹಿಂಗಿಂದ ನೆಪ್ಪಾಣಿ ಸರಿ ಬ್ರಾಣ ಅತ್ತೆ ದೊಣ್ಣೆಡು ಪುಟ್ಟೆ ಅಪ್ಪೆಜ್ಜಿ ಗೊತ್ತು ನನಗೆ ದ್ರೋಣ ಅಂದ ಗೊತ್ತು ದ್ರೋಣ ಅಂದ ಈ ಪರಿಸ್ಥಿತಿ ನಿಕ್ಕಲ ಎಂಕಲ ದುಂಬು ಸಾವಿರ ಉಪ್ಯರ್ಲ ಯಾರು ಯಾರು ಅವು ಪ್ರಸ್ತುತ ಪ್ರಸ್ತುತ ಒಂಜಿ ಮಹಾರಾಜ ಏನಚಿನ ಏನಡ ದಾನಾಂಡಲ ನಿಕ್ಕ ಸಹಕಾರ ಬೋಡುಂದಾಂಡ ಆ ಸಾದಿಯೇ ಬತ್ತದು ಅಣ್ಣ ನಿಕ್ಕ ದಾಲ ತಿಕ್ಕುದು ಆದಾಂಡ ನಿನ್ನ ಮರ್ಲು ಪಾತೆರ ನಿನ್ನ ಪಿಸುರುದ ಬೆಚ್ಚ ಉಸುಲು ಅರಸನ ಯೋಗ್ಯತೆಯನ್ನು ಆಳುವನ್ನು ನೋಡುವಾಗ ತಿಳಿಯಬಹುದು. ಪಂಪಿನ ತೆರಿನ ಕಲ್ಲ ಪಾತೆರನು ನಿನ್ನ ಒಕ್ಕೆಲ ಸಕ್ಕೆಲದಾಯಾದಿತ್ತನ ಚಿತ್ತನ ಕಾಪುನಾಯದ ತೂದು ತೆರಿಯೆ ಯಾನ ಬರ್ಪಿನ ಪೊರ್ತುಡು ಆಯ ಕೊರ್ಪುನ ಗೌರವ ಎಂಕು ಕೊರಿಯೆ ಯಾನ ಕೊರ್ಪುನ ಗೌರವ ಆಯಗು ಕೊರಿಯೆ ಕೊರ್ನ ಗೌರವನು ಪಡೆವೊಂದು ನಿನ್ನನ ತೂವಡಾಯಿನ ಪೊರ್ತುಗಾನಗ ಎನ್ನ ತುತ್ತೈತನ ಮಾತ್ರ ತೂದು ವ್ಯತಿರಿಕ್ತವಾದ ನಡತನೆ ತಾವೆರನೆ ಆಯಗ ಚೂರು ಬೆಚ್ಚ ಮುಟ್ಟವಡಾದ ಬತ್ತನಿಯ ಒರಿಯನ್ನು ಮಿತ್ತಡು ತೂಪುನ ದಿಯ ಉಳೈಡಿ ಎಂಚ ಅಂದು ತೂವಡಾಪುಂಡು ಏರು ಏರಾಂಡಲ ಏರಾಂಡಲ ಅಪುಜಿ ಒಂಜಿ ಪುಸ್ತಕದ ಪದಿಕೆನು ತೂಪುನತ್ತು ಪದಿಕೆದ ಉಳೈ ಎಂಚಿನ ಉಂಡು ಒಂದು ತೂವಡು ತೋಲಾ ಒಂಜಿ ಪಾತೆರ ದಾನೆ ಪಡಿಪಾರದ ಮಾನಿಡ ದೃಷ್ಟಿ ನೀತು ಏರಬಲ್ಲಿ ಆ ಕೆಲಸದೇ ಆಯ ಬಾಕಲು ಕಾಪಿರುಪ್ಪನೆ ಆಯಗ ಬೀದಾಯಿಡ್ದ ಎಂಚಿನ ತೋಜು ನಾತೆ ಆಯ ಉಳಾಯಿಡ್ದ ತೋಪುನಂಚಿನ ವಿಮರ್ಶದ ಕಣ್ಣಿತ್ತಿನ ಎತ್ತಾಯೆ ನಿಕ್ಕುಂಡತ್ತ ಕಣ್ಣು ಎಂಕಿತ್ತಿನ ನಾಡ ಎನ್ನ ಕಣ್ಣದಲಕತ್ತಿನ ಆಯಡ ಎಂಚ ಬಣ್ಣಿದಾಯೆ ಆಯಡ ದಾದಂದು ಪಂಡೆಯಾನು ದಾದವಂಡ ಯಾನು ನಿನ್ನ ಇಷ್ಟೇ ಅತ್ತ ಕೊಡ್ತಿತ್ತು ನಾವು ಒರಿ ಸಾಮಾನ್ಯ ಪತ್ತದಂಚ ಪಂತನ ವಿಷಯತ್ತು ಜನಿವಾರ ಪಾಡಿನ ಬೆರಣೆಯಾನು ಗುರ್ತುನಂಚಿತ್ತನ ಜುಟ್ಟು ಉಂಡು ಬೋಡಾಯಿನವು ಕೈಟುಂಡು ದೆಣ್ಣು ಪೂರ ಪೊರ್ಲುಡು ಪಂಡೆ ಆಯ ಎಂಕು ಇಷ್ಟೇ ಆಯಡ ತುಯ್ಯರ ಉಂಡು ಆತನೇ ಪಣ್ಣೆನಿಗೆ ತೊನ್ನ ಈ ಲೋಕಡು ಪ್ರಕೃತಾವಸ್ಥೆಡು ನಿನ್ನಂಚಿನ ಒಂಜಿ ಬ್ರಾಣ ಒರು ಬೇತೊರೆಡ ತೋಜುವ ತೋಜಂದ ಕಡ್ಡಿದಲಕ ಸಪೂರ ಈ ಕರ್ಬದ ತುಂಡುದಲಕ ಉಳ್ಳ ಮಾರ ನೀನಾನೊಂಜಿ ತೂದೊಂಜಿ ಬ್ರಾಣೆ ಎಂದ ಏರಳ ಬಣುವೇರ ಗೊತ್ತಿತ್ತನಾಕ್ಲೆಗೆ ಗೊತ್ತುಪ್ಪು ಈ ಬ್ರಾಣೆ ಎಂದು ದಾನ ಬನ್ನಿಯಾನು ಒಂಜಿ ತೂಪಿ ಮಟ್ಟಿದ್ದು ಒರಿಯನ ಅಂಚ ತುರುಪುಣತ್ತು ಓಡಿತ್ತುನಾತ ತಿನ್ನೆರ ಇತ್ತನಾಯಗ ಬಂಜಿ ಬರು ತಿನ್ನೆರ ದಾಲ ಇಚ್ಚಂದನಾಯನ ಬಂಜಿ ಅಕ್ಕದು ಪೋವು ಬಂಜಿಡು ತೂಪುಣತ್ತಿಯ ಮತಿಟ್ಟು ತೋಡು ದಾನೆ. ಈ ಕೆಲವು ಜನಕ್ಕೂ ಬಂಜಿ ಪುನಿ ತಿನಿಯ ಇತ್ತೆ ಕೆಲವು ಜನಕ್ಕೆ ತಿನಿಯದೆ ಓಡುತ್ತಿನ ಇತ್ತಿಂಡಲ್ಲ ಮೇಯ್ಕ್ ಪತ್ತುಂಡವು ಇಜ್ಜಿ ಕೆಲವು ಅಕ್ಲೆನ ಪುಂಟುಣಂದಾಂಡ ಒಂಜಿ ಕೊಂಡೆ ನೆತ್ತೆರತಿ ಕಂದು ಮಾರ ಮೇಲೆ ಅಡ್ಡ ಒಂಜುಟ್ಟು ದೃಪದ ಕೆಲವು ದಕ್ಕಲೆಗು ಬೋಡಿತ್ತನಾತ್ ಬಂಜಿಡ್ಲೊಪ್ಪುಂಡು ರಟ್ಟೆಡ್ಲೊಪ್ಪುಂಡು ಆರೋಗ್ಯ ಸರಿ ಉಪ್ಪುಂಡ ಸುರುಟ್ಟು ಬೋಡಿತ್ತನಾತ್ ತಿನ್ಪೆ ಬುಕ್ಕ ಕಡೆ ಕೈನ ತಿನ್ಪುಣ ಯೋಗನೆ ಆಗ ತತ್ತದು ಪೋಪುಂಡು ಏರು ಅಸ್ಕುಡುಪ್ಪೆ ನಾಯ ಕಡೆ ಬಿಟ್ಟಲ ಉಳ ತೊಂದರೆ ಒಂಜಿ ಸಮಾಧಾನ ಉಂಟು ಚೀಪೆಗೆ ಚೀಪೆಲ ಹಾಪುಂಡು ಚಪ್ಪೆಗೆ ಚಪ್ಪೆಲ ಒಂಜಿ ಸಮಾಧಾನ ಉಂಡು ಒಂಜಿ ಸಮಾಧಾನ ಉಂಡು ದೇವೇರೆ ಬರೈ ನಿನ್ನ ತಿಂದದು ಮುಗಿತದತ್ತ ನನ್ನ ತಿನಿಯರ ಬಾಕಿ ಉಂಡು ಅಂದ ಅರ್ಧೊಡುವರಿ ಅಂದತ್ತ ಅದಕ್ಕೆ ಸಮಾಧಾನ ಆತೆ ಪಡನಿಕ್ಕೆ ಅಂಡ ದಾಯಿ ಈ ಪಾತೆರ ಪಣ್ಣೊಂದುಲ್ಲ ಗೊತ್ತುಂಡ ಏನನ್ನು ಈ ದೃಷ್ಟಿಡಿ ಈ ತೂಪುಣತ್ತು ಅಣ್ಣ ಇದ ಬಾಲ್ವೆ ಎಂಚಿನ ಬಾಲಿಶರು ನಮ್ಮ ಇತ್ತನಿ ಎಂಚಿನ ಅನು ಮುಖ್ಯ ಎಂಚ ಅಧಿಕಾರದ ಪೀಠಡಿ ಏರುನಾಯಗ ಕುರೆತ್ತಾಯನ ದಾನೆ ಬುಕ್ಕೊಂಜನ ದಾನೆ ರಾಮದೇವರು ಬರಿ ಸಾಮಾನ್ಯನ ಪಾತೇರು ನಾನಲ ಲಕ್ಷಿಸದನಾರು ಅಂಚಿನ ಪುಣ್ಯಾತ್ಮನ ಭೂಮಿಯನ್ನು ಭಾರತ ಭೂಮಿ ಅಂಚಿನ ಪುಣ್ಯ ಭೂಮಿಡಿ ಅಧಿಕಾರದ ಮಣಿನಿ ಏರುನಾಯ ಈ ತುಲಾ ಅರಸು ಆಯಿನಾಯನ ಚಿಂತನೆ ಎಂಚೊಪ್ಪಡು ಗೊತ್ತುಂಡ ಯಾನ್ ಏಪ್ಪಗುಲ ಪ್ರಜೆಕುಲ್ನ ಪ್ರಧಾನ ಸೇವಕೆ ಪಂಪಿನ ಭಾವನೆ ಪಡು ಸರಿ ರಾಮದೇವರು ಪ್ರತಿ ವರಿಯನ ಪಾತಿರಲ್ಲ ಕೇಳ್ನಾರ ಶಂಭು ಕನದಾಯಕಿರ್ನಿ ಆಯಿ ಮಲ್ತನ ತಪ್ಪು ಅವು ಬಂಡ್ಯಾನು ಮಾತಿರ್ನೆಲ್ಲ ಕೇಳ್ವೇರಿ ತಪ್ಪು ಮಲ್ತರೆ ಯಾಕೆ ಶಿಕ್ಷೆಲ ಕೊರ್ಪೇನು ಆಯ ತಪ್ಪು ಮಲ್ತುದು ಪ್ಯಾಯ ಶೂದ್ರ ತಪಸ್ವಿ ಅಂಡ ದ್ರೋಣೆ ಪಂಪಿನ ಅಕ್ಷರನಾಂಡಲ ಈ ಅರ್ಥ ಮಲ್ತೊಂದೊಡು ಎಲ್ಲಿಯದ ಪೊರ್ತುಡು ನಮ್ಮ ಎಂಚ ಇತ್ತನ ಕೊಡು ಇನಿಯನ್ನ ಕುರೆತ್ತ ಕುಂಟುನು ತುಯ್ಯ ದೃಪದ ಆನಿ ಕುರೆತ್ತ ಕುಂಟುಡು ಪೊರೆಲೊಂದು ಇತ್ತನ ನಿನ್ನ ಪಾಲಿಗೆ ನಿನ್ನ ಮರೆಣ ದೆತ್ತದು ನಿನ್ನ ಮದೆನ ದೆತ್ತದು ನಿಕ್ ಬದುಕು ಕೊರಿಯರೆ ಗುರುಕುಳ್ಳ ಒಟ್ಟಿಗೆ ಕೈ ಸೇರಿನ ಪಾತೆರ ಬರೋಡ ದಾನೆ ಮಿತ್ರತ್ವ ಶತ್ರುತ್ವ ಉದಾಸೀನ ಪಲ್ಪನ ಮೂಜಿ ಭಾವ ಅವು ಸ್ಥಾಯಿಯ ಸಂಚಾರಿಯ ಅವು ಸಂಚಾರಿ ಅವು ಬನ್ನಿಯಾನ ಒಂಜಿ ಮಿತ್ರತ್ವ ವರಿಯೋಡು ನಾಂಡ ದೀರ್ಘಕಾಲದ ಅಗಲುವಿಕೆ ಇತ್ತಿಂದ ಒರಿಪುಜಿ ಒರಿಪುಜಿ ಆ ಏರೇ ಅವಡು ಏರೇ ಅವಡು ಒಂತ ಸಮಯ ತುಯರ ತಿಕ್ಕ ನಾನು ಮೋನೆನೆ ಮಾತ್ರ ಒಪ್ಪುಡು ಆನ ಪುದರೇ ನೆನಪುಗೆ ವರ್ಪುಜಿ ಉಂಡು ವಿಷಯ ಮಿತ್ರತ್ವ ಒಲ್ಪರ್ದು ಓಡೆ ಮುಟ್ಟಂದು ಅಂದು ಮುಖ್ಯ ಎಂಚ ಅನುಬಂಧ ಎಂಚ ಅಂದು ಮುಖ್ಯ ಬಾಲಿಷಡು ಗುರುಮಟ್ಟು ನಮ್ಮ ಒಟ್ಟಿಗೆ ಇತ್ತು ನಕಲಿ ಮಾತೆಲ್ಲ ಮಿತ್ರತ್ವತ್ತು ಮಿತ್ರತ್ವಡು ಸ್ಥಾಯಿ ಮಿತ್ರತ್ವ ಅನ್ನುಪ್ಪುಡು ಅವು ಕಡೆ ಮುಟ್ಟಲ ಬುಡುದು ಪೋಪುಜಿ ಮೆಗ್ಗಿ ಫಲಯನ ಬಂಧ ಎಂಚೊಂಡ ಅಪ್ಪೆ ಮಗನ ಬಂಧ ಎಂಚೊಂಡ ಗುರು ಶಿಷ್ಯನ ಬಂಧ ಎಂಚೊಂಡ ಅಂಚನೆ ಆ ಸ್ಥಾಯಿ ಮಿತ್ರತ್ವ ಕೊಂಜಿ ಬಂಧ ಅನ್ನುಪ್ಪುಡು ನಿಕ್ಕ ಆಧಾರ ಕೊರ್ಪೆ ಎಲ್ಲಿಯ ಉಪ್ಪುನಗ ಎಲ್ಲಿ ಉಪ್ಪುನಗ ಎಲ್ಲಿ ಒಪ್ಪುನಗ ಪಾಠಶಾಲೆ ನಮ್ಮ ಕಲ್ಪುನಗ ಬರೆಪುನ ಕಡ್ಡಿನಂಚಿಜಿ ಕೊರ್ಪುನಿ ಬರೆಪುನ ಬಳಪುನಂಚಿಜಿ ಕೊರ್ಪುನಿ ಎಂಚಿನ ಲಪ್ಪು ವ್ಯವಹಾರ ಮಲ್ಲ ಏನಿಡ್ದು ಬುಕ್ಕ ಆಯ ಒಂಜಿ ಜಾಗಕ್ಕೆ ಬತ್ತ ಜಾಗಿಗೆ ಬತ್ತ ಹಿಡಿದಕ್ಕ ನಮ್ಮ ಆಣಿ ಕುಕ್ಕುದ ಮರಕ್ಕೆ ಕಾಲ್ದಕ್ಕೊಂದಿತ್ತ ಅಂದ ಆದುಪ್ಪು ಈತೆ ಬುಕ್ಕ ಕಲ್ದಕ್ಕಿನ ಮೇರೆ ಕುಕ್ಕುದ ಕೂಡ ಕಲ್ಲದಕ್ಕುನ ಜಾಗಡಿತ್ತಿನ ಕಲತ್ತು ನಮ್ಮ ಕಲ್ತದು ಪಿರವು ಪಿದರ್ದು ಈ ಗುರುಮಠದ ಬರ್ಪಣ ಪೊರ್ತುಡು ಆ ಸ್ನೇಹಾಚಾರ ಎಂಚೆತ್ತನು ನಮ್ಮ ಅರ್ತಿ ಪ್ರೀತಿ ಎಂಚೆತ್ತನ ಆಲೋಚನೆ ಮಲ್ಪೊಲ ಆನಿದ ಪೊರ್ತುಡು ನಿಕ್ಕು ಗೊತ್ತು ಚಂದನು ಗುರುಕುಲು ಎಂಕು ಪಂದಾನಗ ಅಗ್ನಿವೇಶ್ಯರ್ ಪನ್ನಂಚಿತ್ತನ ಬಿಜ್ಜೆನ ಪೂರ ನಿಕ್ಕು ಕಲ್ಪಾದ ಕೊರ್ನಾಯ ಯಾನು ಆ ಪೊರ್ತುಡಿ ಒಂಜಿ ಪಾತ್ರ ಪಂತ ನೆನಪುದಿವನು ನಿನ್ನ ಎನ್ನ ಮಿತ್ರತ್ವ ಪನ್ಪುನವು ಸೂರ್ಯ ಚಂದ್ರರ ಇತ್ತು ನಡೆ ಮುಟ್ಟಗ ಸ್ಥಾಯೀಭೂತವಾಯಿನವು ತುಂಬುದ ದಿನಟ್ಟು ಮಾಕಂದಿದ ಅಧಿಪತಿಯಾದ ಅರಂತಡೆದ ಅರಸು ಪೀಠುಣಿಯಾನಿಯರ್ನ ಪೊರ್ತುಡು ಒಂಜಿ ವೇಳೆ ಈ ಬೋಡುಂದು ಪಂಡಂದಾನ ಎನ್ನ ಮಾಕಂದಿದ ಅರ್ಧ ರಾಜ್ಯನಾನಲಾನಿಕ್ಕು ಬುಡ್ದು ಕೊರುವೆ ಅಂಚಿನ ಪಾತ್ಯರ ಪನ್ನಿನ ಆ ದೃಪದ ಇನಿ ಈತ ವರ್ಷ ಕರಿನಗ ಪೀಠ ತಿಕ್ಕನಗ ಅಧಿಕಾರದ ಮದತ್ತು ಮರತ್ತನೆಯ ಮರತ್ತನ ವಿಷಯ ವಿಷಯ ಒಂಚೂರು ಗಂಭೀರ ಉಂಡವು ಯಾನು ಅಂಚ ಯಾನು ಪಣ್ಣ ಐನೆ ಈ ಆನಿ ಈ ಅದೇ ಯಾ ಪಣ್ಣಕ್ಕೆ ಅಂಚ ಬತ್ತನೆ ಈ ಅಂಚ ಬತ್ತನ ಎಲ್ಲ ಕುಟುಂಬದ ನಿನ್ನ ಕುಟುಂಬದ ಸೇರಾಯಿನಿ ಮಾಕಂದಿದಾರಂತ ಅರ್ಧ ಕೊರ್ಪೆಂದು ಪಂತ ಅದೇ ಪಂತ ಅಂದ್ ಈ ಪಂಪ ಎಂಗ ನೆನಪುಜಿ ಒಂಜಿ ವೇಳೆ ಆ ಪೊರ್ತುಗ್ಯಾನ ಪಂತೆಂಡಲ್ಲ ಪಂತೆಂಡಲ್ಲ ಅವು ನಡಪುಣ ಇಂದು ಎನ್ನ ಅಮ್ಮ ಎರಡ್ದು ಎಂಕ್ ಸರಿ ಎರಡ್ದು ಬುಕ್ಕ ಎನ್ನ ಮಗಕ್ ನಿಜ ಓ ಕಣ್ಣೋಜಿ ಬ್ರಾಣ ಓ ನಟ್ಟೋಜಿ ನಿನ್ನ ಯೋಗ್ಯತೆನೆ ಈ ಪೊಕ್ಕಡೆ ಬತ್ತಿರತ್ತಿ ಒಂಜಿ ನಿನ್ನ ಸೂಜಿ ಪತ್ತೊಂದೇ ಬತ್ತಿ ಅಲ್ಲ ಆಣಿ ಹೊಂತಾಯಿ ಅಲ ಪೆರದಲ ಕೊಣತನ ಕೋಲುವಿನಿ ಮದತ್ತನ ಯಾನು ಮದಪಡು ಮದಪಂದೆ ಕೊಲ್ಲಾಡು ಒಂಜಿ ಬಾಲ್ಯೋಡು ದಾದನ ಗೊಬ್ಬುನಗ ಎಂಚಿನ ಒರಿ ಫಣಪೆ ಎಲ್ಲ ಜೀವನ ಅಂಡಲ ನಿಕ್ಕ ಕೊರುವೆ ಅಪ್ಪಗ ಸೊಂಟೊಡ್ದು ಬೀಸತಿ ಕೊರ್ಪುಲೆತ್ತು ಹೊರ ಕೊರ್ಲ ಅಂದು ಒಂಜಿ ಪಾತೆರಗು ಅಂತ ಏನ್ ಪಂತೆ ಬನ್ಪುಡಕ್ಕೆ ದಾಲ ನಿನ್ನಡ ಸಾಕ್ಷಿ ಉಂಡಾ ನಿನ್ನ ನಾಲೈ ಉಂಡ ಅದು ಎನ್ನ ನಾಲೈ ಉಂಡು ಸಾಕ್ಷಿ ಎನ್ನ ನಾಲೈ ಜೀವಪ್ಪ ಉಲ್ಲತ್ತ ಯಾನ್ ಜೀವಪ್ಪ ಉಲ್ಲೆ ಈ ಮಾತ್ರ ತಪ್ಪನುಳ್ಳೆ ಈ ಆಜಿದ್ರೆ ಮಾತ್ರ ಬುಳೆತ್ತಲತ್ತ ತರಳ ಬುಳೆತ್ತಲ ಅವು ನನಲಾ ಬುಳೆಪ್ಪುಂಡು ನನಲಾ ಬುಳೆಪ್ಪುಂಡು ಈ ಇಂಚೆನೆ ಇಂಚೆನೆ ಆಜುನಿ ಈ ಇಂಚೆನೆ ಆಜುನಿ ಗೋಂಟು ತಾರಾಜಲ ಕಾತ್ರ ಇಂಚೆನೆ ಗೊತ್ತಾಡತ್ತ ಅಡಲ ಬೇಗ ಬಡ್ಡ ಬುರಂದು ಕೂಟಿಯ ಮಲ್ಲ ಸಂಗತಿ ಅತ್ತ ಇಂಜ ಬುಳೆಯಿನ ಮರ ಗಾಳಿಗೆ ಬೇಗ ಅಡ್ಡ ಬುರುನು ಇಜ್ಜಿ ಇಜ್ಜಿ ಕೆಲವು ಸರ್ತಿ ಸಪುರ ಇತ್ತು ಬುರುನು ಈ ಐಟದೆಲ್ಲ ಗಡಿಬಿಡಿ ಆಡ್ಚಿ ಇಂದ ಇಂಚಿಕೇನು ಮರ್ಯಾದಿರು ಪನ್ಪೆ ಇಂದು ಎನ್ನ ಸಭೆ ಈ ದಾಯ್ತನೋ ಒಂಜಿ ನಿನ್ನ ಸೂಂಟಿನ ಪತೊಂದು ಇಡೆ ಮುಟ್ಟ ಬರೊಚ್ಚಿ ಆಯ್ತಾ ರಸ ಯಾರನ್ನೇ ಕೆಲ ಕಪಜಪಡಾರೆ ಗೊತ್ತಾಡತ್ತ ಅರಸು ಪೀಠಡು ಕುಲ್ಲುನ ಎರಡ ನಿನ್ನ ದಾದನ ಪಿಕ್ಲಾಟದ ಹಕ್ಕು ಸ್ಥಾಪನೆ ಮಲ್ಪೆರೆ ಬತ್ತಂಡ ನಿನ್ನನ್ನು ಕೆಕ್ಕಲು ಕೈ ಪಾಡ್ದು ಯಾನ್ ನೂಕುನೆತ್ತು ಕೆಲಸದಕ್ಕಲು ನೂಕಡವು ಎರಡು ಕಂತಿನ ಜಾತ್ರೆ ನಡೆದೆ ಎಂಕರ್ತಾಂಡಿಯ ದ್ರೋಣೆ ಪನ್ಪುನ ಸತ್ತನು ಕೆಂಡಿದೆ ನಿನ್ನ ಉಡಲಿಡದಾದನ ಬೆಂಗ್ ಕಟ್ಟದುಂಡು ತಿಳಿಯೊಂಡೆ ಬತ್ತೇನಾ ಆನಿ ಕೊರ್ಪೆ ಅಂದು ಪಂತ ಇನಿ ಕೇಂದ್ರನ ಕೊರಡತ್ತ ಅಂದು ತಿರ್ಗಾರೆ ತೂಪ ಅರ್ತಾಂಡಿ ಎಂಕಿ ಇಂದು ನಿನ್ನ ಮದ ಅದು ಹೆಂಗ ಕೊರಿಯರ ಹಕ್ಕಲಜ್ಜಿ ಅನ್ನ ಮದ ಅಧಿಕಾರ ಮದ ಅಖಿಲ ವೈಭವದ ಮದ ಈ ಮದಕ್ಕುಲು ಪೂರ ನಿನದ ದಿಂಜಿದುಂಡು ಅಂಚಾದುಪ್ಪನಗ ಎಂಕ ಅಹಂಕಾರ ಉಂಡು ಉಪ್ಪಡಾಯನ ಅವು ಅಲಂಕಾರ ಅರಸುಗು ಇತ್ತಂಡವು ಗೊತ್ತಂದನತ್ತು ಅಲಂಕಾರ ಮಲ್ಪಡು ಅತಿಯಾನಂದಾಂಡ ಅವೇ ವಾಸನೆ ಬರಿಯರ ಶುರು ಆಪುಂಡು ಆತಂಡಿ ಆತನಿಂದ ತೋಜಾದ ಕೊರುವೆ ಸಾಮರ್ಥ್ಯ ವಿಹೀನೆಯಾದ ಬೈದಿನಾಯ ದ್ರೋಣೆಂದು ಎಣ್ಣೊಚ್ಚಿದ್ರು ಪದ ಇಂದು ಕಡ್ಡಿ ಎಲ್ಲೆ ಅಗ್ನಿ ಅಸ್ತ್ರಲಾದ ಪೋವು ನೆನಪುದಿವನು ದೃಪದ ನಿನಡ ಮಾತಲ ಉಂಡು ಅಣ ಎನಡ ದಾದಲ ಇಜ್ಜಿ ದಾಲ ಇಜ್ಜಂದನ ದ್ರೋಣೆ ಮಾತಲ ಉಂಡೊಂದು ತೋಜಾವೆ ನಿನ್ನ ಸಬೆತ್ತ ಎದುರುಡು ನಿನ್ನ ನಾಲೈದ ಕೊಡಿಟ್ಟು ನಟ್ಟೋಜಿ ಪ್ರಾಣಿಂದು ಎನನು ಅವಹೇಳನ ಮಲ್ತನೆಕ್ಕಿ ಸರಿಯಾಯಿನ ಶಾಸ್ತಿನ ಮಲ್ಪಾವೆ ನಿನ್ನ ನಾಲೈ ಅರಸೊತ್ತಿಗೆದ ನಾಲೈ ದೃಪದ ಯಾನು ಪಂಡೆ ಪನ್ಪು ಹಿಡ್ದಿಲ್ಲ ಯಾನು ಪಂಡೆ ಪನ್ಪು ಹಿಡ್ದಿಲ್ಲ ಈ ಪನ್ಪಾಯಿನಿ ನಿನ್ನ ಕೋಲ ನಿನ್ನ ಅಬತರ ನಿನ್ನ ಹಣೆಬರ ನಿನ್ನ ಸುರ್ಪ ಪನ್ಪಾಯಿನಿ ನಿನ್ನ ಹಣೆ ಬರ ಯಾನು ಪನ್ಪುಣತ್ತಿ ನಿಕ್ಕು ಆನಿ ಎನ್ನಂಚಿತ್ತನ ಬೆರನೆರೆ ತರೆಕ್ ಅಭಿಷೇಕ ಮಲ್ತದು ಮೂಜಿ ಮೂರ್ತಿಲೆನು ತೂಪಾಯಿನಿ ಮೂಜಿ ಮೂರ್ತಿಲ್ನ ಸಾನ್ನಿಧ್ಯನು ನವಿಷ್ಣು ಪೃಥ್ವೀಪತಿ ಪನ್ಪಲಕ ತೆರಿಯೊಂದು ಉಪ್ಪದಾಯಿನ ನಿನ್ನ ನಾಲ ಇಡಿ ಒರಿ ಬೆರಣದ ನೆರ್ಪುಣಂಚಿತ್ತನ ಸ್ಥಿತಿ ನೀ ಉಂಡು ಮಲ್ತೊಂದ ಅಂದಾಡ ಬೆರಣನ ಯೋಗ್ಯತೆ ದಾನೆ ಎಂದು ನಿಕ್ಕು ತೋಜಾವೆ ಈ ಮೇಲಿರ್ದು ಕರಿ ಕುಂಟು ತೊಯ್ನಿ ಒಂಜತ್ತು ಒಂಜಿ ದಿನ ನಿಕ್ಕು ಬಲ್ತು ಕುಂಟು ಪಾಡವನ ಚಿತ್ರ ಸ್ಥಿತಿ ನಿರ್ಮಾಣ ಮಲ್ತಜಿ ಯಾನು ಆಚಾರ್ಯ ದ್ರೋಣೆತ್ತು ನೆನಪುದಿವನು ಎನ್ನ ಚಿತ್ರನ ಬೆರಣಿರೆದ್ದತ್ತು ನಿನ್ನ ಜಾತಿ ದಕ್ಕಲಿರ್ದೇ ನಿಕ್ಕು ದೆರ್ತದು ಕಟ್ಟದು ಚಾತ್ರೆನೇ ನಿಕ್ಕು ಎದುರಾದ ಸರಿಯಾದ ಸಿದ್ಧ ಮಲ್ತದು ಅಕ್ಕಲ್ನ ಕೈಟೆ ನಿನ್ನ ಕೈಕಾರು ಕಟ್ಟಾದು ಯಾನ ಕುಲ್ನ ಮಂಚಮದ ಎದುರುಗು ಪಾಡ್ದು ದಾದಾಂದು ಕೆಂಡತ್ತ ವಜ್ರ ಮುತ್ತು ವೈಡೂರ್ಯನು ತಿಂಜಿದ ಚಿತ್ತನ ನಿನ್ನ ಕಿರೀಟವು ಎನ್ನ ಡತ್ತ ದೊಂಕುದು ನಿನ್ನ ಅರ್ಧ ಊರುನು ಯಾನ ಮಲ್ತನುಜಿ ಯಾನ ದ್ರೋಣೆ ಒಂಜಿ ಪಾತೆರ ಪೋಪುನೆ ಗುದುಮು ನೆನಪುದಿಯೋ ದಾನೆ ಈ ಅತ್ತತ್ತ ಯಾನೆ ಮಲ್ಪಾವು ಮಲ್ಪಾಡು ಬಿಡು ಯಾನೆ ತಯಾರು ಮಲ್ಪುನಿ ಈ ಮಲ್ಪುನೆ ಅತ್ತತ್ತ ಕತ್ತಿಡು ಕರ್ತಲ್ಲ ಕೈವ ಒಂದು ಮುಖ್ಯ ಉಪ್ಪಡು ಒಂಜಿ ವೇಳೆ ಎನ್ನ ಜಾತಿದ ಪೆಮಗೆ ಏನನು ನಿನ್ನ ಕಾರ್ದಡಿಕ ಪಾಡ್ಂಡ ರಡ್ಡು ವಿಷಯ ಉಂಡು ಆ ಮಗನ ಕಾರ್ ದೆಕ್ಕದು ಪೊಣ್ಣು ಕೊರುವೆ ಅದ್ ಪಣ್ಯ ಆ ಮಗನ ಆತೆ ಮಲ್ಪಡತ್ತೆ ನಿಕ್ ಪಿರ ಪ್ರತೀಕಾರ ಉಡು ಉಡು ಆ ಮಗನ ಕಾರ್ ದೆಕ್ಕದು ಪೊಣ್ಣು ಕೊರುವೆ ನಿನ್ನ ತರಗಡಪಾವೆ ತೂಕ ನಿನ್ನ ತರಗಡಪ ಎನ್ನ ಈ ಆ ಸುಲಭ ಮೀನು ಬಿಡೊಡ್ಚಿ ಆತು ಸುಲಭ ಎಣ್ಣೊರ್ಚಿ ಎನ್ನ ತರೆ ಬೂರುಂಡಲ ನಿನ್ನ ತರೆಯನ್ನು ದೆಪ್ಪುನ ವ್ಯವಸ್ಥೆ ಈ ಎಂಕೊಂಜಿ ಜಾತಿ ಉಂಡು ನಿಕ್ ಜಾತಿ ಉಂಡಯ ಬ್ರಾಣಿ ಈ ಬ್ರಾಣಿ ಬ್ರಾಣಿರ ಮಲ್ಪುನ ಕೆಲಸ ನೀ ಮಲ್ತೊಂದುಲ್ಲ ನಿಕ್ ಏಪ ತೂಂಡಲ ಕತ್ತಿದ ಪರ್ತೆ ಮಲ್ಪುನೆಲ ಬಾಣದ ಮೊನೆ ಮಲ್ಪುನೆಲ ಈ ಒಂಜಿ ಬ್ರಾಣ ಮರೆತ ಮರತ್ತ ಮರೆತ ಅಣಿದು ಬತ್ತನ ಉರೇಯಿ ವಾ ಬ್ರಾಣಗ ಪುಟ್ಟುದಿನಿ ಈ ವಾ ಕ್ಷತ್ರಿಯಾಗ ಪುಟ್ಟುದಿನಿ ಪ್ರಸಾದಾಗ ಅಂದು ಎಲ್ಲ ಒಂಜಿ ಭಾರದ್ವಾಜಾಗ ಅಂದ ಭರದ್ವಾಜ ಕುಮಾರೆ ವಾಪೆ ಬೆತ್ಪುನಿ ನಿನನೆ ನಿನನು ವಾಪೆ ಯಾನು ಕ್ಷತ್ರಿಯ ಎಚ್ಚ ಕ್ಷತ್ರಿಯ ಪನ್ನೆ ಎನ್ನ ಅಮ್ಮೇರಡ್ದು ಯಾನು ಕ್ಷತ್ರಿಯೆ ಎನ್ನ ಅಮ್ಮೇರಡ್ದು ಯಾನು ಬ್ರಾಣಡತ್ತಿನ ಒವ್ವಾಣ್ಲ ಉಂಡ ನಿನಡ ನಿನ್ನ ಅಮ್ಮೇರ್ನ ಕಾರ್ ಬತ್ತದ ನೀರು ಬರಡು ಯಾನು ಕರ್ತನ ಉಂಡು ಯಾ ನಿನ್ನಲೆ ಕಮ್ಮೆ ಮಲ್ತಿನೆಟ್ಟಿ ಎನ್ನ ಬದುಕತ್ತು ಯಾನು ಎನ್ನ ಸ್ವಂತಡು ಸಾಧಿಸವೆ ಅವು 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 ಎನ್ನ ಸಮಸ್ಯೆಯನ್ನ ಏರ್ನ ಕೈಯಡ್ಡೆ ಏರ್ನ ಬಾಯಡ್ಡೆ ತೂಲಾ ಎನ್ನ ಅಮ್ಮೇರ್ ಮಲ್ತದ ಈ ನೆಟ್ಟಿ ಅನುಳ್ಳೆ ನಿನ್ನ ಅಮ್ಮೇರ್ ದಾಲ ಮಲ್ತ ಇತ್ತಿಯೇರಿ ನಿನ್ನ ದರಿದ್ರ ನಿನ್ನ ಹಣೆ ಬರವು ಯಾಂದ ಯಾನು ಮಲ್ತೊನುವೆ ಅಮ್ಮೆ ಮಲ್ತನೆಟ್ಟು ಬದುಕು ದೆಪ್ಪುನಾಯನ ಬದುಕತ್ತು ಅಮ್ಮೆ ಮಲ್ತನಂಚಿ ಕೊರ್ನ ವಿದ್ಯಾರ್ಥಿ ಬದುಕು ಕಟ್ಟುನಾಯನವು ಬದುಕು ನಿಕ್ ಬದುಕುಂಡ ಇದಾಯ ವೈದ್ಯನದ ಇದೆ ನಿನ್ನ ಬದುಕು ದೆಪ್ಪಾವೆ ತೂಪಾವೆ ಈಡೆ ವೈದ್ಯನದ ಇಂದ್ರಿಂದ ಅಲೆ ಬರ ಇದ್ದದನ ದಾದನೋ ಒಂಜಿ ಉದ್ದೇಶಡು ಬರ್ಪುನಿ ಬತ್ತು ಪೀಸುರು ಬರ್ಪುನಿ ಆ ಪೀಸುರು ಮಾತೆಲ್ಲ ತಿನ್ಪುನಿ ದಾರಿದ್ರ ಭಯ ನೂಕಾರ ದಿಕ್ಕ ತೀರುವ ಯಾನೇ ಬೈದ ಯಾನೇ ಪೋವೆ ನೆನಪು ದಿವನು ಒಂದು ಸರ್ಪನ ಪಗೆ ಬ್ರಾಣೆಲ ಸರ್ಪೆಲ ಒಂಜೆ ದಾನೆ ಒಂಜಿ ಪುಂಡಿ ಅರಿಯಾರು ಮಂತಿರ್ತದ ಕುಡೆತ್ತಲೇ ಮಾಡುವೆ ಗೊತ್ತುಂಡ ಮಂತ್ರ ಬ್ರಾಹ್ಮಣನೇ ಮಂತ್ರ ಪನೊಡ್ಡ ಬ್ರಾಹ್ಮಣನೇ ಪೋಡು ನೆನಪುದಿಲ್ಲ ಎನ್ನ ಜಾತಿ ತಕಂಡ ಕಲ್ತದ ಎಂಕ ತಿರ್ಗ ದೀಪ ತೂಪೆ ನೀನು ಪೋಯೆ ಮರ ಕಟ್ಟಿದು ನಗವು ಒರನೆ ದಡಿಲಾಗಿ ಕಾರಡಿಯೇ ಕುಂಬರಿದು ಗುಮ್ಮೆದ ಮುಲ್ಕು ದೊರ ಕುದಿಗೆ ಕಲ್ಗು ದೊರ ಕೇನುಂಡ ಸಬೆದಗಿಲೆಗೆ ನಿರೆದ ಸಭೆ ಬೆಕ್ಕಸಿಡು ದಾದಾಗೆ ಗುಮ್ಮೆ ಮೂಳುಂಡ ಕುದುಕೆ ಪಲ್ಲರಿ ಬತ್ತುಂಡ ಕಕ್ಕೆ ಕಡೇರುಂಡ ಬುಕ್ಕಂಜಿನ ಕಕ್ಕೆ ಕೆಲಿಪುಣ್ಣ ಕೆಲಿಪೇರಾಪುಣ ಕಕ್ಕೆಗೆ ಮರ್ಲು ಎಂದು ಕೆಲವರಿಗೆ ಯಾನು ದ್ರೋಣಡ ಪಾತಿರ್ನಗನೇ ಅವ್ವಾಂಡು ಅಯ್ಯೋ ಅಪ್ಪ ಸಾಕು ಕೆಲವು ಸರ್ತಿ ಇಂಚಿನ ಭ್ರಮೆಪ್ಪುಂಡು ಓಡೇನೋ ಒಂಜಿ ನಮ್ಮ ಪಿದಾಡ್ನಿ ಆಡೆ ಪಾಯರ ಆಯ್ಜಿ ಪನ್ಪುನ ಕಾರ್ಲೋಗ ನಮ್ಮ ಬುಕ್ಕೋಡೇನೋ ಪೋಪುನಿ ಅಪಗ ಪೋಣಕ ಒಂಜಿ ಚೂರು ಡಂಕದ ಊರುನಿ ಈ ಕೆಲವು ಜನ ಈ ಮೂಢನಂಬಿಕೆ ದಕ್ಕಲ ಪನ್ಪುನ ಕ್ರಮ ಉಂಡು ಅವು ಆಡೆ ಪೋವಂದ ಡಂಕನಿ ಅಪ್ಪ ಅಂದು ಸರಿ ತೂ ಅಂದ ನಡಪುರಗ ಕಲ್ಲು ಡಂಕನಿ ಅಂದ್ರೆ ಗೊತ್ತು ಇಂದು ಪೂರ ಕೆಲವು ಕೆಲವು ಸಂಬಂಧಗಳು ಪೂರ ಪನ್ಪುಂಡತ್ತ ಮಂಡೆ ಸಮಾಜ ಜನರ ವಿಷಯ ಏರ್ಲ ಗಡಿ ಬಿಡಿ ಬಲ್ಪೊಡ್ಚಿ ಯಾನುಲ್ಲೆ ಆಯತ್ತ ಮಲ್ಲ ಸಂಗತ್ಯತ್ತಿ ನಡಪಡೆ ನಮ್ಮ ಕಲಾಪ ನಡಪಡೆ ದಾದ ಮಲ್ಪಡಿಯಾನು ಇಂಚಿನ ಪರಿಸ್ಥಿತಿಯನ್ನ ಪಾಲಿಗೆ ಬರಲಿ ಎಲ್ಲೇ ದಾಯಸ್ವಾಮಿ ಇಂಚಿನ ಕಷ್ಟ ಕೊಡೋದಿಲ್ಲ. ಇಷ್ಟೆಯಾದಿತ್ತಿನ ದೃಪದನ ಕೈಟಾಂಡಲ ಎಂಕು ಸರಿಯಾದ ಆಶ್ರಯ ತಿಕ್ಕು ಪಡೆದು ಪೋಯನ್ನಾದ ಏನನೊಂಜಿ ಅನಾಥೆ ಪಂಪಿನ ಭಾವನೆಡೇ ಪಾತೆರಿಯತ್ತ ಬೇಜಾರಿದ ಪಿದೈ ಬತ್ತೆ ಬಡದಿಯಾಯಿನ ಕೃಪಿ ಬಾಯ ಅಶ್ವತ್ಥಾಮೆಯನ್ನ ಎದುರುಡು ಪೇರನುಪ್ಪು ತಿಪ್ಪಿನ ಯೋಗ ಎಂಕ್ಲಗಿಯಪ್ಪ ಅಂದು ಕೇನ್ನಗದ ನಾಲೈಡಿಯಾನು ಉತ್ತರ ಕೊರಡು. ಬಾಲೆಯಾಯಿನ ಅಶ್ವತ್ಥಾಮನ ತರಿಕ ಕೈದೀದು ಅರಾದ ಪತಿಯೇ ಬಡದಿಯಾಯಿನ ಕೃಪಿನ ಒಟ್ಟಿಗೆ ಸೇರವಂಡೆ. ಯಾನೆ ಎಣ್ಣಿನ ಒಂಜಿ ವಿಧಿ ನಡಪೈನ ಬುಕ್ಕೊಂಜಿ ಬಾಲೆ ಎಂದು ಪಂಡೆ. ನಿಕ್ಕ ಅಮ್ಮೆಯಾದಿ ನಿಕ್ಕ ಪೇರನುಪ್ಪುದ ಯೋಗನು ಒದಗ ಅಬೆ ಮಗ ಅಂದು ಪರ್ವತೆ ಕೊರಿಯೆ. ಸತ್ಯ ಆರ್ಚನೆ ಇತ್ತನ ಯಾವಂದಿಗೆ ಯೋಗಲಾ ಬೊಡುಗೆ ಒಂಜಿ ಪೊರ್ತುಡು ಬೇತೆ ಬೇತೆ ಕಲ್ಪುವೆ ಪಣದೆ ಪರಶುರಾಮರ್ನ ಕೈತಡೆ ಪೋನಕ ಕೊರ್ಪುನ ಪೂರ ಕೊರ್ದಾತಡಿ ಇಪ್ಪುನೊಂಜಿ ಬಿಲ್ಲು ಎಂಕು ಕೊರ್ದಿತ್ತೆ. ಆ ಪೊರ್ತುಡಿ ಎಂಕು ತಿಕ್ಕಿನ ದೇವವ್ರತೆ ಅಲ್ಪ ಮಿತ್ರರಾದ ಪೋಯ. ಆ ಮಿತ್ರತ್ವಾನಲ ಸ್ಥಾಯಿಯಾದ ಉಪ್ಪು ತೆರಿದೆ ನಾಯಕೆಂದ ಆರು ಆಣಿಲೆತ್ತೊಂದು ಪೋದು ಶಂತನು ತಾಂಕಿನ ಮಗಳಾಯಿನಂಚಿತ್ತನ ಕೃಪನ ಮೆತ್ತಿ ಕೃಪಿನಿಯಂಕ ಮದುವೆ ಮಲ್ತು ಕೊಡ್ತನಾರು. ಅರಸು ಜೋಕುಲವುಳುಳ್ಳೇರಿ ಪಡ್ಪಿನ ವರ್ತಮಾನ ಎಂಕ ತೇರಿದುಂಟು. ಯಾನು ಕಲ್ತಿನ ಬಿಜ್ಜನು ಆ ಜೋಕುಲಿಗೆ ಕಲ್ಪ ಎಂದಾಡ ಭವಿಷ್ಯೊಡಕಲೇನು ಈ ದೇಶಕ್ಕೂ ಸಮರ್ಥೆಯರೆಂದು ರೂಪಿಸಲು ಸಾಧ್ಯ ಉಂಟು. ಚಾದಿ ಜೋಕುಲೇನು ಒಟ್ಟು ಸೇರ್ಪಾವಂದು ಕಾಡ ಸಾದಿನ ಉತ್ತರಿಸಬಂದು ಪೋಪೆ ಪೋಪೆ ಒಂಜಿ ಮೈಟು ತೂಂಡ ಪರಪಿನ ಗಂಗೆ ಅಂದು ನನೊಂಜಿ ಮೈಟು ತೂಂಡ ನಮ್ಮ ಮಲ್ಲ ಕಾಡು ಅಂದು ಈ ಕಾಡೇ ನಮ್ಮ ತಾಂಡ ಪಂಡದು ನಮ್ಮ ತಾಂಡಗೊಂಜಿ ಗುರ್ಕಾರೇಲಿ ನನ್ನ ಪೊಂಬಿರುವೆ ಎಂದು ಮಾತ ನಿಕುಲು ಲೆಪ್ಪುನಿ ಅಂದು ನಿಕುಲು ಲೆಪ್ಪುನೆಕ್ ತಕ್ಕ ಏನನ್ನು ನಂಬಿನೆಕ್ ತಕ್ಕ ನಿಕ್ಲೇನು ವಾ ರೀತಿ ತೂವೋಡ ಏನಾರದು ಏತ ಆಪುಡ ಆತೆನು ತೂವೊಂದುಲ್ಲ ಅಡದ ನಡುಟು ನಮ್ಮಕ್ಲೇನು ತೂಪಿನಿಂದ ಬಂಡ ದಾದ ತೆರೆಗಿಲ್ಲ ಅಕ್ಕಿಲ್ಲ ಅಕ್ಕಿಲ್ಲ ಕಸಬು ತೆರೆದುಂಡು ಆಂಡಲ ಒಟ್ಟಾದ ಉಪ್ಪೋಡತ ಒಂಜಿ ತಾಂಡಾಂದು ಬಂಡಿಬಕ ನಮ್ಮ ಕೈತ ಬಿರಲು ದಲಕ ಅವು ಮುಷ್ಟಿ ಪತ್ತದ ಉಪ್ಪೋಡು ಒಗ್ಗಟ್ಟು ಒಗ್ಗಟ್ಟು ಡಿಪ್ಪೋಡು ದಾಯೆ ಬಂಡೆ ನಮ್ಮ ಒಂಜಿ ಮಾರ್ಗಲ್ಡ್ ಗಂಗೆ ನಾಡ ನನೊಂಜಿ ಮಾರ್ಗಲ್ಡ್ ಪಾಂಚಾಲಗೆ ಆಯ್ತಾ ಆಮೆ ಇಟ್ಟು ತೂಂಡ ಆನೆಪುರ ಈ ರಡ್ಡಿನ ಅಡುಟುಲ ಅಕ್ಲೆರ್ದು ಮೇಲೆರ್ದು ಮೇಲೆ ತೂಂಡ ಒರಿಯಾಗೊರಿ ಆತ ಸಮ ಇಜ್ಜಿ ಅಂಚ ಬಂಡದ ಎದುರುಡು ತೂಂಡ ಅವು ಏರೆಗಳ ಗೊತ್ತಾವಂದು ಒಂಜಿ ಲೆಕ್ಕ ಎಂಚ ಗೊತ್ತಾ ಭೂಮಿದೊಳ ಇದ ಪರಪಿ ನೀರಿದ ಲೆಕ್ಕ ಮಿತ್ತಿಗೆ ಗೊತ್ತಾವಂದು ಮೇಲುಗೆ ತೆರಿಯಂದು ಅಂಡ ಉಲೈಡಿತ್ತಿನ ಮಸಲತ್ತು ಪಗ ಮುಗಿಯಂದು ಐಕ್ ಬಡದೆತ್ತ ಏನ್ ಪೇಂಟೆಗ್ ಫೋನ್ ಪೇಂಟೆಡ್ ಮಾತೆರ್ಲ ಅಂಚೇನಿ ಒರಿಯಂತ ಉಂಡ ಒರಿಯಾಗ ಆಪುಜಿ ಉಳ ಹಿಡ್ದು ಮಸಾಲತ್ತು ಮಲ್ಪುಣ ಒರಿಯರ್ದು ಒರಿ ಅಸಲ್ ಅಂದು ಅಂದ ಕಾಡಡ ಅಂಚ ಮಲ್ಪರ ಮುರ್ಗೋಗ್ಲೇಗ ಆತ ಮಂಡೆ ಇಜ್ಜಬಿ ಅವು ಮಂಡೆ ಇತ್ತಿನಲ್ಲ ಅಂಚಿನಕ್ಕಳು ಬುಡುವೇರ ಬುಡುವಣ ಹಾ ಬೊಕ್ಕ ಐಕ್ ಬೋಡಾದ ಬಂಡಿನಿ ಈತ ಐಕ್ ಬೋಡಾದೆ ಪೇಂಟೆಗೆ ಪೋಪುಜಾ ಬಂಡ ಪೇಂಟೆಗೆ ಆಯ್ನಾತ ಕಡಿಮೆ ಪೋಡುಂದು ಯಾಂಗ್ಲ ಮಾತೆರೆಗ್ಲ ಪನ್ಪುನಿದಾಯ ಗೊತ್ತುಂಡ ನಂಕ್ ದೇವರು ಕೊಡ್ತಿನವು ಈ ಕಾಡ ಸಂಪತ್ತು ಕಾಡ ಕುಡಿಯರು ನಮ ನಮ ಬದುಕುದು ಪುನಿ ಇಂದೇನೆ ನಂಬುದು ತೂಲ ಅಂಚುಪ್ಪುನಗ ಈ ಕಾಡ ಸಂಪತ್ತುಡು ವಾ ನಮ್ನದ ಮರ್ದದ ದೈ ಬೋಡು ವಾ ನಮ್ನದ ಪಲಕುಲು ಬೋಡು ಏತ್ ನಮ್ನದ ಜೇನುಲು ಬೋಡು ಇಂದು ಪೂರ ನಮಡ ಉಂಡು. ಈ ಪೇಂಟೆಡ್ ಹೊಸ ಹೊಸ ಸೀಕ ಬೈದನಿಗೆ ಬರ್ಪುನೆ ದುಂಬೆ ನಮ್ಮ ಕಾಡಿಗೆ ಬರ್ತದೆ ಒಂತ ಗಾಲಿ ಜೊತೆ ಪೋತುವೇರ್ನ ಇತ್ತ ಏತು ಜನತ್ತ ಗಾಲಿ ಒರಿದು ಬೊಕ ಬೊಕ ಆ ಅಂಚಿತ್ತಿನ ಸೀಕ ಬರಂದಿಲೆಕ ನಮ್ಮವಳು ಬರೋಡು ತೂಲ ಬೊಕ ಆಂಡ ದಾದ ಮನ್ಪುನಿ ಅಕ್ಲಿಗೆ ಆತ ತೆರಿಯಂತ ತೆರಿಯಂತ ನಮ್ಮ ಇನ್ನು ಪಂಡ್ರೆ ಪೋಯರ್ಲ ಬಲ್ಲಿ ಪಂಡ್ರೆ ಪೋಂಡೆ ಎಲ್ಲ ನಮ್ಮ ಮೂಲಗುಲ್ಲರೆ ನಮ್ಮನ್ನು ಈ ಊರುಡು ಬದಿ ಕೆರಬುಡೆ ಐಕ್ ಬೋಡಾದು ನಮ ಬದುಕೋಡು ಅಂಡ ನಮ್ಮ ಈ ಕಾಡ ಸಂಪತ್ತು ಒರಿಯೋಡು ಐಕ್ ಬೋಡಿತ್ತಿನ ಮಾತ ವ್ಯವಸ್ಥೆಲೇನು ಮಂತದ ಮಲ್ತದ ಈ ಕಾಡ ಸಂಪತ್ತುಲದ ಮಿತ್ತು ಕಣ್ಣಿ ಏರ್ನ ಏರ್ನ ಆ ಮೇಟ್ ಅಕ್ಕಲ್ಲ ಈ ಮೇಟ್ ಮೊಕ್ಕಲ್ಲ ಪೇಟದ ಅಕ್ಕಲ್ಲ ಅಕ್ಲೆಗ್ ಕೊರ್ನ ಮೊಕ್ಲೆಗ್ ಉರಿಯುಂಡು ಮೊಕ್ಲೆಗ್ ಕೊರ್ನ ಅಕ್ಲೆಗ್ ಉರಿಯುಂಡು ಏರೆಗ್ ಕೊರ್ಂಡಲ ನಮಕ್ ಬೇನೆ ಬೇನೆ ಅಂಚ ಪಂಡದು ಕೊರಂದ ಕುಲ್ಲುನ ನಂಕ್ ಆಪುಂಡ ಆಪುಂಡ ನಂಕ್ ಬೋಡಿತ್ತಿನ ಕೆಲವು ಸೊತ್ತುಲೇನು ಕನ ಓಡಾಂಡ ಆ ಮೇಟ್ಲ ಸಮದಿಯೋಡು ಈ ಮೇಟ್ಲ ಸಮದಿಯೋಡು ನಮ ಒಟ್ಟು ಬದುಕೋಡು ಮೊಕ್ಕಲೆಗ್ ಸಮ ಮಲ್ಪರ ಬೋದು ಕಡೆಕ್ ನಮಕ್ಕೆ ಸಮ ಇದ್ದೆಲ್ಲಕ ಆಪುಂಡ ಅವು ಹೊರ ಅಂಚ ಆಪುಂಡ ಅಂಡ ಅಜ ತಪ್ಪಂದಿಲಕ ತೂವನ್ನವು ನಿನ್ನಂಚಿನ ಕುಲು ಉಲ್ಲೆರತ್ತ ಪ್ರಾಯದ ಕುಲು ಈ ಬುದ್ಧಿ ಮನೆಯರನೆ ಉಪ್ಪುನ ಎತ್ತ ಅಂಚಾದು ನಮ್ಮ ಕುಲು ಅಜ ತಪ್ಪಂದಿಲಕ ತೂವೊಂದು ಪೊಡುಂದು ಈ ನಮ್ಮನೆಡು ಪೊರಂಬು ಪೊರಂಬುದು ಈಡೆ ಮುಟ್ಟ ಎತ್ತದ ಈತ ಬದುಕು ಕರಿದುಂಡು ಇತ್ತ ನಮ್ಮ ಕುಲು ಪನೊಂದುಲ್ಲೆರತ್ತ ಬೋಂಟೆ ದೇರೋಡು ಗ್ಯಾಂದು ಬೋಂಟೆ ದೇರೋಡು ಅಂದು ಬೋಂಟೆ ದೇರೋಡು ದಾಯ ಬಂಡ ಒಂದು ಪೊರ್ತುಲ ಅಂಚಿನವೇ ನಮ್ಮ ಕಸುಬುಲವೇ ಕಸುಬುಲವೇ ಪೊರ್ತುಲವೇ ನಂಕ್ ವಾರಗೊಂಜಿ ನಾಲು ಸರ್ತಿ ಆಂಡಲ ಬೋಂಟೆ ದೇರಿಜಿನ ನಮ್ಮ ಬಂಜಿ ದಿಂಜೊಡತ್ತ ನಂಕ್ ಹೊರ ಬೋಂಟೆ ದೇರಂಡ ಒಂಜಿ ಆತ ದಿನಕ್ಕೆ ಉಂಡು ಆಚೆ ನಮಕ್ ಬೇತ ದಾದ ತಿನ್ಪ ನಮ್ಮ ನರೆ ಉರೆ ಕಂಡೆ ಮಾಚ ಆಚೆ ಆತತ್ತ ಅಪಗಾಂಡ ಬೋಂಟೆ ದೇರೊಂದು ಬೋಪುನೆ ಅತ್ತ ಪೋಯಿಗೆ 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 ಪೊರ್ತು ಬಡ್ಡೈ ಮಾಲಿನ ಬಗನಿ ಲೆತ್ತದೋಂದಲೆ ಬೊಂಡೆ ಪಂಡಿದು ಓ ತಲೆ ಬೊಂಡೆ ಪಂಡಿದು ಸೈತಿ ಮೋರ್ಗೊಲೆ ಡೆಡ್ಡೆ ಪುಡ್ಕೆನ ದೋಜಿ ಬೋರ್ಗಲೆನು ಸೈತಿ ಮುರ್ಗೊಲೆಡು ಸೈತಿ ಮುರ್ಗೊಳು ಎಡ್ಡೆ ಬುಡ್ಕೆನ ದೋಜಿ ಬೋರ್ಗಲೆನು ಕಡ್ತದ ಜತದು ಆನ ತಜೆತ್ತದು ಪಾರೆನ ಜತದು ಅಜೆತ್ತದಲ್ಲ ಮೆತ್ತದೈ ಕೊಂತರೆ ಪೂ ಮೆತ್ತದೈ ಕೊಂತರೆ ಪೂ ಗೆಂಡೋಗು ಬತ್ತದು ಕೆಂಡೊಡೆ ಕಾಯಡು ಕಾಯ್ತದು ಕಾಯಡು ತಿಂದದು ಆತ ಕಾಯಿಂದ ಕರ್ಚುನು ಗೆಂಡೋಗು ಬತ್ತದು ಕಾಯ್ತದು ತಿಂದದು ಆರಿಗೆ ಬುಡಿಯ ರೌಲಕುಲು ಆರಿಗೆ ಬುಡಿಯ ರೌಲಕುಲು ಪೊರ್ತು ಬಡ್ಡೈ ಮಲನ ಬಯರಿ ಎಂಚಯ ಬಟ್ಟಿ ಅಜ್ಜ ದೇರ್ನ ಬೋಂಟೆ ಎಂಚಾಂಡು ಪನಿಗೆ ಅವರ ಬೋಂಟೆ ಬಂಡ ಭಯಂಕರ ಬೋಂಟೆ ಏತು ಮುರ್ಗೆಲನ ಹಾಕಿಯ ಅಯ್ಯೋ ದೇವರೇ ಮುರ್ಗೊಳ್ಳೆದ ಒಂಜೆತ್ತಲ ಸುದ್ದಿ ಉಂಡತ್ತೆ ಪಂಡ ಪೂರ ಪಾರ್ಲೆನ ಪೂರ ಅರೆಪೆಟ್ಟಾದ ಕೆಲವು ತುಳ್ಳಾರೊಂದುಲ್ಲ ಕೆಲವು ಸೈತದ ಅಥವಾ ಮಾತ ಈಯೆ ಕೆರ್ನವ ಮಾತ ಯಾನ್ ಕೆರ್ನ ಬಂಡ ಯಾನ್ ಎಲ್ಲೆಲ್ಲೇ ಮುರ್ಗೋಲ್ ಪುರ ಯಾನ್ ಕೆರ್ನ ಬೊಕ್ಕ ಮಲ್ಲ ಮಲ್ಲೇನ್ ಪುರ ಮಾತ್ರ ಯಾನ್ ಇತ್ತ ಎಲ್ಲಿ ಕೆರ್ಪುಣ ಉಂಟಾಗ ಅಂದ ಅಂದ ಯಾಲ್ಲ ಒಂಜಿ ಆತು ಉಂತುದು ತೂ ಒಂದಿತ್ತೀನಿ. ಪುರ ಹಾಕದ ಬಾಡ್ನಿ ಏರ ಅಕುಲ ಹಾಕದ ಬಾಡಿ ಬಕ್ಕ ಈ ಒಂಜಿ ಹಾಕೊಂತ ಈಗ ಹೌದಾ ಹೇಗಿಯ ಅವು ಜೀವ ಮರ್ಕದ ಪೆಟ್ಟು ಅಂಡ ಅವು ಎನ್ನವು ಅಂಚ ಅಂಚ ಇಂದೇ ಮುರ್ಗೋಲು ಪುರ ಎಂಚ ಗೊತ್ತುಂದೆ ಎಂಚ ಏತ್ತೆ ಇರ್ ಬೇಳೆ ಮಲ್ಪಲೆ ಅವು ಸೈತೆ ದಿಪ್ಪುಜಿ ಐತ ತೊಕ್ಕೆ ಒಂಚೂರು ಇಪ್ಪುಂಡು ದೊಕ್ಕೆ ಒರಿದುಪ್ಪುಂಡು ಒರಿದಿಪ್ಪುಂಡು ಎನ್ನ ಸೋಂಟೆದ್ ಒಂದೇ ಪೆಟ್ಟ ಡೆಡ್ ಅಡೆಗೆ ಅಡೆಗೆ ಮುಗಿಂತಿ ಅಂಚ ನಿನ್ನ ಬಿರ್ಸಾದಿ ಅಂಚ ಕಡೇತ ಪೆಟ್ಟಿ ಎನ್ನ ಊರುಂಡ ಮುರ್ಗೋ ಸೈತ ಐಕೆ ಪನ್ಪುನಿತುಲ ನಿನ್ನಂಚಿನ ಒರಿ ಅನುಭವದ ಬೋಡು ಬಂಡುದು ದಯಗೆ ಬನ್ನು ಅಕ್ಲೆಗ್ ಎಂಕುಲು ಆಕಿಯ ಮುರ್ಗ ಬೂರುಂಡು ಒಂದು ಆತ ಕಾರಣಕ್ಕೆ ಎಂಕ್ಲೆ ಮುರ್ಗ ತಿಕ್ಕಣು ಅವು ಕೂಡ ಅಕ್ಕದ ಬಲಿಪುಂದು ನಿಕ್ಕೆ ಗೊತ್ತು. ಕೆಲವು ಜವನಿಯರಿಗೆ ಮುರ್ಗದ ವಿಷಯ ಗೊತ್ತಿಜ್ಜಿ ಓಡೇಡೆ ಹಾಕಬೇರು ಏಪಲ್ಲ ನಮ್ಮ ಆಕಣಗೊಂಡತಿ ಒಂಜೇ ಪೆಟ್ಟಡಿ ಜಿಪ್ಪೊಡು ನನ್ನ ಮಂಡೆಗೆ ಹಾಕುದು ಮುರ್ಗೊಲೆಗ್ ಇಂದೆ ನೀ ಪಂಡು ಕೊಡ್ತೀಜ ನಾಕ್ಲೆ ಪಂಡದ ಕೊರ್ತೆ ಅರ್ಥ ಮಲ್ಪ ಅರ್ಥಾಪು ಜತ್ತ ಒಂಜೆಕ್ಲ ಅವು ಇತ್ತದಕ್ಲೆಗೆ ಅರ್ಥ ಮಂತ್ ಕೊರ್ರೆ ಭಾರಿ ಬಂಗಾಯ ಎಂಕಲ್ನ ಪುರ ಪಂಡ ಆಯ್ ಪರಪ್ರಾಯದ ಪರ ಪರ ಪಾತೆರ್ಬೆ ಅಂತ ಬೊಕ್ಕದಾಯ್ ನಮ್ಮನೇನ್ ಕೇನ್ ನಾಕುಲಿತ್ತಂಡ ಪಂಡದು ಕೊರಲಿ ಅಂತ ನಿಕ್ಕು ಪಂಡದು ಕೊರ್ತಬಾ. ಅಲ್ಲ ಈ ಫಂಡ್ ಕೊಡ್ತೀನಿ ಯಾನು ಪೂರ ಕಲ್ತಿ ಈಜ ಒಬ್ಬಕ ಈ ಕಲ್ತದ ಅಂಚ ಪಂಡದಿ ಯಾನು ಮಗನು ನೆಕ್ ಪೂರ ತೊಂಬೈ ಎಲ್ಲಿ ಏಕಲೆ ಅವು ಓಡೆಗ್ ಬೋಂಟೆಗೆ ಬರ್ಪುಂಡು ఆయన ಕೆಲವೇರು ಊರಾನಿ ಪುಟ್ಟನಾಗ ಈ ತುದ್ದ ಇತ್ತು ಅಂದ್ ಕೆಲವೇರು ಪನ್ಪೆರಿಗೆ ಎಕ್ಕಲೆ ಅಂದು ಎಕ್ಕಲೆ ಅಂದು ಯಾನ್ ಎನ್ನ ಕೆಬಿಟಿಗೆ ಎಂದಿನಿಯ ಎಕ್ಕಲೆತ್ತವು ಬೊಕ್ಕ ಅವು ನಿನ್ನ ಮಗನ ಪುದರ್ ಏಕಲೆ ಏಕಲೆ ಯಾನು ದೀತೀನಿ ಎನ್ನ ಲೆಕ್ಕ ಅನ್ನ ಮಗೆ ಆಯರ ಬಲ್ಲಿ ಒಂತೆ ಬಿರ್ಸೆ ಅವಡು ಒಂತೆ ಬೇತನೆ ಅದು ಬೊಲೆವಡು ಪಂಡದು ಏಕಲೆ ಎಂದು ದೀನಪ್ಪ ಅಂದು ಅವು ಎಕ್ಕಲೆ ಅಂದ್ರೆ ಯಾನು ಒಂಜಿ ದಿನ ಎಕ್ಕಲ ಒಂದಿತ್ತೆ ಐಕೆ ಎಕ್ಕಲೆ ಅಂದು ಬಂಡೆ ಬಂಡಿನ ಪಾಠ ಮಾತೆರ್ಲ ಎಕ್ಕಲೆ ಎಕ್ಕಲೆ ಮಾತೆರ್ ಬಂಡಿ ಬೊಕ್ಕ ಯಾನು ಉಂಟಾದೆ ಎಕ್ಕಲೆ ಅನ್ನು ಆಡ ನೋಡ್ಸದು ಕೊರ್ನ ಈ ಒರಿ ಒರಿಗೆ ಅತ್ತವಳು ಅವು ಕುಸಾಲ್ಡು ಅವು ಕುಸಾಲೆ ಹೊರರ ಬೋಡಾ ಪುಣ್ಯ ಈ ನಮ್ಮ ಬದುಕಿನ ಬೇತೆ ಎಂಚಿನ ಉಂಡು ಬನಿಗೆ ಬಣ್ಣ ಕೊಣದಿಜ ಪೋಣ ಕೊಣಪುಜ ಇತ್ತನ ನಾಲ್ ದಿನ ಕುಸಾಲು ಅತೆ ಆತೆ ಆತ ಆವಡಪ್ಪ ಅಂಚಾದ ಆಯನೊಂಜಿ ಜಾಗ್ರತೆ ಊರುಡು ಬುಡ್ದು ಬೈದಿದ್ದೆ ಅವಳ ಆಗಿತ್ತೇನೆ ಈ ಎಲ್ಲಿಯ ಪ್ರಾಯಡು ಪುರ ಬುಡ್ಚಿ ಇತ್ತೆ ಪೂರ ಆಂಡತ ಮಾಸ ದಾದಮಂತ ಒಂದು ಪುಣಿ ಮಾಸಣ್ಣ ಪುರ ಕೆಲವು ತಜೆತ್ತದ ದೀತರು ತಜೆತ್ತದ ದೀತನ ಮಾಸವನ್ನು ಪೂರ ಬೆದರ್ದ ಕೋಲಗು ಸುರಿದು ಅವು ಅವು ಮಲ್ಲವು ಮಲ್ಲವು ಮಳ್ಳವು ಮಲ್ಲವು ಪೀಲಿ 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 ಅವು ಅವು ಯ ಪೀಲಿ ಬಂಡ ಪೀಲಿ ಗೊತ್ತಿದ್ದ ಯಾನಕ್ಕೆ ಎಂದಿಜ್ಜಪ್ಪ ಮಂಜಲ್ದ ಪೀಲಿ ಮಂಜಲ್ದ ಪೀಲಿ ಅವು ಅವು ಅಪ್ಪ ಪನಗೆವರ ಪೀಲಿ ಪೀಲಿ ಆ ಪೀಲಿ ಪೀಲಿ ಅವು ನಿನ್ನ ನಾಲೈವರ ಉದ್ದ ಪ್ರಾಯದ ದೋಷ ಅಂಚ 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 ಆ ಪಿಲಿನ ಕೆರ್ನಿ ಏರು ಏರು ಯಾನ್ ಕೆರ್ನಿ ಆ ಹಾ ಹಾ ಎಂತ ಕೆರ್ನ ಗೊತ್ತುಂಡ ಎಂಚವು ನಿಕ್ಲಲ್ಪ ಬೋಂಟೆ ಗೊಬ್ಬೊಂದಿತ್ತಾರತ ಈ ಮೇಟಿ ಆನ್ ಎನ್ನಾತಿಗೆ ಉಂಟೊಂದಿತ್ತೆ ಪಿರವ್ರದ್ದು ತಾಗಲೆ ಕಾಂಡು ಇಂಚ ತಿರುಗು ತೂಪೇನೆ ಪಿಲಿ ನಿಕ್ಕು ದಾಂಟಿನಿ ಪಿಲಿ ಅಂಕೋರೆ ಸೊಂದು ಬೋತನ ಓ ಆಯ್ತ ಪೋಕಲನೆ ಆ ಪಿಲಿತ ಎಂಕ ಪಿಚರ್ ಬತ್ತದಾಳ ಅಲ್ಲಿ ಪಿಲಿನ ಬೆರಿ ಬತ್ತು ನಂದು ಲೆಕ್ಕ ಬಾಡಿಯ ಬೊಕ್ಕ ತೋಜಿನಿ ಪಿಲಿನ ಯಾನ್ ಬೆರಿ ಪತ್ತರ ಸಾಧ್ಯ ನಾಯ್ ಬಂಡ ಎಂಕ ಪ್ರಾಯ ನಿಕ್ಕು ಬಲಿ ಪೆರ ತೀರಂದ ಅಪ್ಪಣ್ಣ ಪಿಲಿ ಎನ್ನನ್ನು ಬೆರಿ ಪತ್ತಾಡು ಬಂಡ ಯಾನ್ ತಿರುಗುದು ಅಂಚ ಅಂಚ ಪಿಲಿ ಎನ್ನನ್ನು ಬೆರಿ ಬತ್ತೊಂದು ಬತ್ತನ ಬತ್ತದು ಬಲ್ತು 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 ಒಂಜಿ ಮಲ್ಲ ಮರ ತಿಕ್ಕನು ಮರತ್ತ ಮುದೆಲ್ಡು ಒಂಜಿ ಬೇರಿತ್ತು ಮರತ್ತ ಅವ್ನ ಎಲ್ಲಿ ಕಮಾನದ ಲೆಕ್ಕ ಇತ್ತು ಆಯ್ತು ಉಳ ಯಾನ್ನೂರೊಂದು ಬೋಯ ಈ ಬೋವಪ್ಪ ಓಡೆಲ ಬೋವ ಯಾನ್ ಬೋಯ ಪಿಲಿಲ ಬತ್ತನು ಬತ್ತದ ಅರ್ಧ ದೊಡ್ಡ ತಿಕ್ಕೊಂಡು ಪಿಲಿ ಐಕ ಉಲಾಯಿ ಬರ್ರ ಉಲಾಯಿ ಬರ್ರ ಅರ್ಧ ದೊಡ್ಡ ತಿಕ್ಕೊಂಡು ಐಕ್ ನಿನ್ನ ಲೆಕ್ಕ ಬಿರ್ಸಾದಿಗೆ ಗೊತ್ತಿದ್ದ ಪಿಲಿಕ್ ಅಲ್ಪ ಯಾನು ಬೇಲೆ ಮಲ್ತನ ಪಿಲಿ ಬಾಯಿ ಆ ಮಲ್ತನು ಅಷ್ಟನ್ನು ಪಿಲಿತ ಬಾಯಿ ಕೈ ಬಾಡಿಯ ಕೈ ಬಾಡಿಯ ಕರ್ಲು ಬರ ತಿಕ್ಕೊಂದುಂಡು ಅವ್ರ ಬೊರ್ಚಿ ಬಣ್ಣದ ಬರಿಕಿದೀಯ ಉದಾಂಚಿಗೆ ಕೈ ಬಾಡಿಯ ಆಮೇಲೆ ಹಿಡಿದು ಬೀಳ ತಿಕ್ಕೊಂದುಂಡು ಪತ್ತೆ ಒಯ್ತೆ ಬಾಯ್ದವ ಹಿಡಿದು ಕೈ ಪಾಡ್ದು ಬೀಳ ನೋಯ್ತೀನಿ ಬೀಳೋಡು ಪತ್ತು ಒಯ್ತುಣ ಒಂದು ಗೊತ್ತುಂಡು ಗೋಣಿನ ಅಡಿಮೇಲ್ ಮಲ್ತ ಲೆಕ್ಕ ಪಿಲಿನ ಅಡಿಮೇಲ್ ಮಲ್ತ ಕೇರ್ನಿ ಅಂತ ಅವಡಿಯ ಮಲ ಬಿಡಿಸಿ ಜನ್ ಮಾತ್ರ ಎಲ್ಲಲ್ಲ ಬೇತೆಗಳ್ಳ ಪನಾಡ ಎನ್ನ ಎನ್ನ ಬೋಂಟೆ ಇತ್ತತ್ತು ಒಂಜಿ ನನ್ನೆಲ್ಲ ಕೆಲವು ವರ್ಷ ದುಂಬು ತೂತೋಡು ಭಯಂಕರ ಈ ಪ್ರಾಯ ಇಂಚಾಂಡ ಜವನಾದಿಗಡೆ ನಿನ್ನೆ ಬೋಂಟೆ ಎಂಚೊಪ್ಪು ಹೆಚ್ಚಿನ ಒಂಜಿ ನರಮಣಿ ಉಂಟೊಂದಿದ್ದಾನೆ ಆ ನಮನೆ ಬೋಂಟೆ ಇತ್ತು. ಆವಡ ಪೈತ ಮಲ್ಲ ಒಯ್ಪಂಜೊಂಜುಂಡತ ಒಯ್ ಬನ್ನಿ ಐನಿತ ಬೇಯ್ಪಾದ ರಾತ್ರಿಗೆ ನಂಗೆ ಪೂರ ಆವಡತ್ತ ಅಂದ್ ಆವಡು ಪೂರ ತಯಾರಿ ಆವಡು ಐನ ಅಗ್ಯೋಡು ನಂದ ಒಂಜಿ ಚೂರು ದೆತೊಂಡ್ರೆ ಬೊಡ್ಚ ಮಂಜಿಗೆ ಇಜ್ಜಂದೆ ಅಗ್ಗೆರೆ ಹಾಪುಂಡಯ್ಯ ಅವೇ ನಮ್ಮ ಜೀವಮಾನೋಡ ಅವು ಹಾಪುಂಡ ಆಪುಂಡ ನಂಗೆ ಬೋಡೆತ್ತ ಬೋದ್ ಬೋಡು ಇಜ್ಜ ಇಕ್ ವ್ಯವಸ್ಥೆ ವ್ಯವಸ್ಥೆ ಉಂಡು ನಮ್ಮ ಕುಜಿಲಿನ ಕೊನತ್ತು ದೀತನತ್ತ ಮಂತದೇರತ ಮಾತಾ ಪೂರ ವ್ಯವಸ್ಥೆ ಉಂಡು ಹಾ. ಉಂದು ಕಾಯಿನ ಇಟ್ಟ ನಮ್ಮ ಐನ ಪರ್ದ ಆಂಡ್ ಐಕ ಆರು ಪೂರ ಉಪ್ಪುನಾಗ ಕಮ್ಮಿ ಆವಂದು ವ್ಯವಸ್ಥೆಗೆ ನಮ್ಮ ಮಕ್ಕಳು ಉಳ್ಳೇರಲ್ಲ ಅಂದ ಹಾ. ಅಂಚಾದ ಪುರ ಬೋಡೈನಕುಲು ಪುರ ತಿನ್ಲಿ ಹಾ. ಯಾನೈನ ಕಾಯಿ ಪುನಗನೆ ತಿಂತ ಅವೆಂಚಿನ ನಿನ್ನ ಪೆದಂಬು ಅವು ಪೆದಂಬತ್ ಬೊಕ್ಕ ಅವು ಬದುಕುನ ಬುದ್ಧಿ ಐಟ್ಲು ಬದುಕುನ ಬುದ್ಧಿ ಒಂಜಿ ಬೇತೇನೆ ಉಂಡು. ಅಂದ, ಅಂದ. ಆವಡಪ್ಪ ಬೋಡು ದಾಯ ಪಂಡ ಹಾ. ಬೊಕ್ಕ ಮಾತೆರ್ ಕಾಯಿ ಬಾಡಿ ಒಕ್ಕ ಒರಿ ಉಂಡು ಮಂಡ್ರೆ ಹಾ, ಹಾ, ಅಂಚ. ಐಕ ಸುರುಕು ಕಾಯಿ ಪುನಗ ಉಪ್ಪು ತೂವರ ಉಂಡು ಒಂಜೊಂದು ತುಂಡು ತಿಂದು ಎಲ್ಲ ಬಂಜಿ ತಿಂಜಾತ ನಿನ್ನ ಬದುಕಿನ ಬುದ್ಧಿಡು ನಿನ್ನ ಬಂಜಿ ತಿಂಜಿದ್ರು ಹಾ. ಆವಡಿತ ಕಾಯ್ತದ ಪೂರ ಆಂಡತ್ತ ಆಂಡ್, ಆಂಡ್. ಬಂಜಾರ ಪರ್ಲೆ ಹಾ. ಓಡಿತಿನಾದ ತಿನ್ಲೆ ಹಾ. ಪೂರ ಇನಿ ಮೂಲೆ ಜಪ್ಪುನಿ ಎಲ್ಲ ಪೊರ್ತು ಕಂತಣಿಗೆ ಎಂಚ ಆವತ್ತ ಇತ್ತ ಅಗ್ಗ ಸಡು ತೋಜೊಂದುಂಡು ತೋಜುಣ ನಿಕ್ಕ ಅಕ್ಕಸ ಎಂಚ ತೋಜು ನೀವು ರಡ್ಡು ರಡ್ಡು ಅಗ್ಗ ತೋಜೊಂದು ನಿನ್ನ ಮೆಯಿ ಮಾಲೊಂದುಂಡು ಕಾರು ಉಂಚಿನವಳು ಉಂತುಜಿ ಮತ್ತೆ ಎನ್ನ ಮಿತ್ತ ಮೂರು ನಾಲ್ಕು ಅಕ್ಕ ಬೂರಂದಿಯ ಬೂರಂದಿ ಪೂರನ್ನತ ಎಂಕುಲು ಈತ ಜನ ಇಜ್ಜನ ಪತೊಂಡ್ರೆ ಸರಿ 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 ಅಂಚಾದು ಹಾ ನಮ್ಮ ಜಪ್ಪುನತ ಜಪ್ಪಗ ಜಪ್ಪಗ ಪೊರ್ತು ಕಂತಡು ಜಪ್ಪಗ ಬಂಜಿ ದಿಂಜಿದನು ದಿಂಜಿದು. ಆರಿಗೆ ಎಂಚ ಪೋಂದುಂಡು ಅವಳು ಜಪ್ಪುಗ ಜಪ್ಪಗ ಆ, ಕಾಸೊಡುಂದಿಯೇ ಬಿರಿ ಬೂರುಂಡು ಕಾಮಗುಂದಾಯಿ ಜೆತ್ತದ ಕಣ್ಣಡ್ಡಾಣ ಪಂಡಿಲಕನೆ ಅಂಚಿ ತೂಪೆ ಆಕಾಶರ್ದು ಅಗ್ಗಿದೆಚ್ಚಿಯೇ ಬೂರಿ ಲೆಕ್ಕ ಬಾಣದ ಬೊಲ್ಪೆ ಪೊತ್ತೊಂದಿತ್ತಿ ಲೆಕ್ಕ ಅವಳು ತೋಜೊಂದುಂಡತ್ತ ಅತ್ತೆ ಮೇಯ್ಪುರ ಬೆಚ್ಚ ಹೆಚ್ಚಾಪುಂಡು ತಾನೆ ಅವು ಒಂದ ಲಕ್ಕದೊರ ತೂಲೆಗೆ ಇಂದು ಇತ್ತ ಕುಸಲ್ದ ಪೊರ್ತತ್ತು ಅಲ್ಲ ನಮ್ಮ ಕಾಡಿಗೆ ಅಗ್ಗಿದೆಚ್ಚಿ ಬೂರ್ದು ಲಕ್ಕಲೆ ಲಕ್ಕಲೆ ನೀರು ಪದಿಯಡರು பொய்யனு ದಕ್ಕದ ದೂಲೆಗೆ ತರಯ ಲಕ್ಕಾವಿಯ ನಮ್ಮ ಜವನರನ್ನು ಪೂರ ಲಕ್ಕಾವಿಯ ಕಾಡುಗು ಸುಸು ಬೂರ್ದುಂಡು ಸೂ ಬೂಡ್ದುಂಡು ಸೂ ಬೂಡ್ದುಂಡು ಸೂ ಬೂಡ್ದುಂಡು ಪ್ರಾಯದ ಕುಲು ಪೂರ ನಿನ್ನಂಚಿನ ಕುಲು ತೀರಂಚಿನ ಕುಲು ಪಿರವುಂತುಲೆ ಏರೆಗೆ ಏತ ತೀರುಂಡ பொய்யನ ಮಣ್ಣ ನೀರ ಕಣದು ಪಾಡ್ಲೆಯ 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 ನಾಡು ದೊರಪುಜಿ ಪಂಡು ಆಲದೆ ಗಡಿಯೋಡು ಬಿಮಗೆ ರೂಪದನ ಕೈ ತಲುರ್ತು ಬನ್ನಗನೆ ಎನ್ನ ಉಡಲುಡು ಸೂಪುಟ್ಟೊಂದಿತ್ತಂಡು ಬೆರಳನ ಉಡಲದ ಸೂ ಪ್ರಕೃತಿ ವಿನಾಶಕ್ಕೂ ಕಾರಣ ಒಂದೊಂದು ಪನ್ಪುಣಂಚ ಗೋಚರ ಒಂದುಂಡು ಬಾಲೆಯಾಯಿನ ಅಶ್ವತ್ಥಾಮನಲೆತ್ತೊಂದು ಬೇನೆ ಬೇಜಾರಡು ನಡುತ್ತೊಂದು ಬತ್ತದು ಆ ಮರತ್ತ ಮುದಲಡಿ ಜತ್ತದಿತ್ತು ನಯನನು ವರ ಲಕ್ಕಯಿನ ಅನುಭವ ಒಂದುಂಡು ತೂವನ್ನುಲ್ಲೆ ಕಾಡಿನ ಕುಲು ಪೂರ ಬೊಬ್ಬೆ ಪಾಡೊಂದುಲ್ಲೆರು ಬದುಕುದಾನೆ ಬದುಕುದಾನೆ ಎಂದು ಪಣ್ಣೊಂದುಲ್ಲೆರು ಬೆರಳನ ಕಲ್ಪಾದಿಗೆ ಪನ್ಪುನವು ಬುಕ್ಕರಿಯಾಗ ಬಲ್ಪಾವೆರೆ ಇತ್ತು ನಾವು ಅಂಚಿನಲ್ಪ ಲೋಕಗೆ ಬಲ್ಪು ಕೊರ್ಪುಣ ನೇಸರು ದೇವರೇ ಸೂಣು ಉಪ್ಪ್ಯರ ಪನ್ಪುಲೆ ಕಾವೊಂದುಂಡತ್ತ ಇಜ್ಜಿ ಇಜ್ಜಿ ಕಾಡನ್ನು ಒರಿಪಡು ಈ ಕಾಡು ದಕ್ಕಲೇನು ಒರಿಪಡು ಎಲ್ಲ ನಾಡುಗ ಆಶ್ರಯ ಆವಡು ತೆರಿನ ಕುಲಂಜಿ ಪಾತೆರ ಪಂಡೆರಿ. ಕಾಡು ಅತಂತ್ರಾನಗೈನ ರಕ್ಷಣೆ ಮಲ್ಪೆರ ಋಷಿಮುನಿಕುಲು ಬಾಧ್ಯರು ಪಣದು ಅಂಚಾದುಪ್ಪುನಗ ಮಲ್ತ್ ಕಲ್ತನಂಚಿತ್ತನ ಬಿಚ್ಚೆ ಕೇವಲ ಉಲೈದಿ ಬೇರೆ ಇತ್ತನ ತತ್ತ ದೆಕ್ಕ ಕಾರಣ ಯಾರು ಬೇಜಾರಲ ಒಂದುಂಡು ಬೆಚ್ಚಲ ಒಂದುಂಡು ಈ ದ್ರೋಣೆ ದೀಪಿನ ಪಜ್ಜ ಪಜ್ಜಲ ಕಷ್ಟದ ಅನುಭವನೇ ಕೊರಂದುಂಡು. ಪ್ರಕೃತಿ ದೇವತೆ ಎಂಕೆ ಕೊರು ಕಷ್ಟ ಎನ್ನ ಉಡಲು ಪತ್ತಲ ಅಂಡ ಕಾಡಿಡಿಪ್ಪುನ ಮುರ್ಕಲು ಕಾಡಿಡಿಪ್ಪುನ ಜನಕಲಿನ ತಾಯ ಪತ್ತ ಬಂದುಲ್ಲ. ಎನ್ನ ಬದುಕು ಮುಖ್ಯತ್ತು ಈ ಪ್ರಕೃತಿ ಇತ್ತನ ಕಲ್ನ ಬದುಕು ಮುಖ್ಯ. ಯಾನ ಕಲ್ತಿನ ಮಂತ್ರ ವಿದ್ಯೆ ಅಕ್ಕಲ್ನ ಬದುಕಿಗೆ ಸೂತ್ರ ಅದು ಪಾವಡು ಅಂಚಾದು ಪುನಗ ಈ ಪತ್ತೊಂದು ಪುನ ತೋಣು ತೆಕ್ಕವರೆ ಬೋಡಾದು ಆ ನೀರುದ ಅಧಿಷ್ಠಾತ್ರ ದೇವತೆ ಆಯಿನ ಚಿತ್ನ ವರುಣ ದೇವರು ಆರನೇ ಅಭಿಮಂತ್ರಿಸದು ಮಂತ್ರದ ಬಲಟ್ಟು ಅಕ್ಕ ಸರ್ತಿ ಬರ್ಸ ಬುರುಳಕ ಮಲ್ಪೆ. ಬಟ್ಟೆಜ್ಜ ಬಟ್ಟೆಜ್ಜ ಉಂತಾರ ಬನಿಯ ನಮ್ಮ ಮಕ್ಕಳ ಉಂತಾರ ಬನಿಯ ಮಾತಾ ನಮ್ಮ ಪಕ್ಕಡೆ ನೀರು. ನಮ್ಮ ದಾಲ ಹತ್ತಿಯ ತೂ ಒಂದು ಇತ್ತಿಲೆಕ್ಕ ನಾವು ಲೇರಾ ಓರಿ ಪುನಗ ಬೆರೆ ಲೆಕ್ಕ ತೋಜುಂಡು ಆಟೆಗೆ ಪಗರಿ ದೆತ್ತೇರು ನಾಲು ಬುಡುದಾನಗ ಅವಳು ತೂ ತೆಕ್ಕದು ಬೋಂಡಿಯ ಎನ್ನ ಕೈಟಿತ್ತಿನ ಪಗರಿನ ತಕ್ಕಿದೆ ದಾಯಕವು ಬೊರ್ಚಿ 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 ಬೊರ್ಚ ಕಾಣದೇವರಿಗೆ ಯಾನೋರ ಕೈ ಮುಗ್ಗಿಯೊಂಡಿನಿ ಅಗ್ಗಿನ ತೂದು ಕಾಣದೇವರೇ ಎಂಕೆಲ್ಲ ಕಾಡುನು ಕಾಪುಲೆ ಎಂಕೆಲ್ಲ ಕಾಡು ಸಂಪತ್ತಿನ ಕಾಪುಲೆ ಇಂದು ಎಂಕೆಲ್ಲ ಬದುಕು ಮಮ್ಮಾಯಿ ಅಪ್ಪೆಗಳ ಕೈ ಮುಗ್ಗಿಯೊಂಡೆ ಆತ ಪೊರ್ತುಗು ದೇವರ ಲೆಕ್ಕ ಬತ್ತಿರತ ನೇ ಇರಗಿ ತರೆದಕ್ಕ ಒಂಡೆ ಅಡ್ಡ ಊರೊಂಡೆ ಅಡ್ಡ ಊರೊಂಡೆ ಲಕ್ಕಲೆಪ್ಪ ಊರೊಂಡೆ ನೂಲು ಬಾಡದ ನಲ್ಲ ಇರಿಗಿ ಅಣ್ಣರೇ ದಾದಪ್ಪ ಯಾನು ಖಾಲಿ ಮೊರಂಪುಡು ಪಡಮುಂಡ ಯಾವಂದು ಅಟ್ಟ ಮೂರ್ದು ಪೊರೆಲ್ದು ಇರ್ನ ಕಾರು ಬತ್ತದೆ ಕಾರು ಬತ್ತದೆ ದೇವರೆಡ್ಡೆ ಮಲ್ಪಡಪ್ಪ ತೂನಗ ನೂಲು ಪಾಡಾಯಿ ಉಲ್ ನೂಲು ಪಾಡಿನ ಉಲ್ಲಾಯ ಲೆಕ್ಕ ತೋಜುವರು ಎಂಕೆಂಚ ತೋಜಿಯರು ಗೊತ್ತಿ ಓ ಕಾಣದುಲ್ಲಾಯನೇ ಜತ್ತದ ಇಡೆಗೆ ಬತ್ತೆರು ಬಂಡಿ ಲೆಕ್ಕ ತೋಜಾಯರು ಇದು ಪೊತ್ತದು ಪೋಪುನವು ಕಾಡ ಸಂಪತ್ತತ್ತು ಕಾಡತ್ತು ಉಲ್ಲಾಯ ಇನ್ನು ಎಂಕೆಲ್ಲ ಕಾಡ ಕುಡಿಕೆಲ್ಲ ಬದುಕು ಪೊತ್ತದು ಪೋಪುನಿ ಬದುಕು ಎಂಕೆಲ್ಲ ಬದುಕು ಪನ್ಪುನವು ಮೂಲೆ ಕಟ್ಟದಿನಿ ಮೂಲೆ ಮೂಲೆ ಓಡು ಎಂಕುಲು ಮೂಲೆ ಸೈಯೋಡು ಅಂಚಿಪ್ಪುನಗ ಈ ಬದುಕನ್ನು ನಂಬಿನಂಚಿನ ಕಾಡೆ ಪೊತ್ತದು ಪೋಂಡ ಎಂಕ್ಲೆಗ್ ಎಲ್ಲೆಗ್ ದಾದ ಉಂಡು ಎಂಕ್ಲೆಗ್ ಬುಡಿ ಈ ಕಾಡನ್ನು ನಂಬಿನಂಚಿನ ಪೇಟದ ಜನಕುಲೆಗಳ ಇಂದುವೇ ಓಡತ್ತೆ ಒಂಜಿ ಕಾಲಗು ಅಂದಪ್ಪ ಅಂಚ ಪುನಗ ಇಂದೆನ್ ಎಂಚ ತೆಕ್ಕಾವುನಿ ಎಂಕ್ಲೆಗ್ ತೀರ್ನ ಪ್ರಯತ್ನ ಮಂತ ನಿಜ ಕೈಟ್ ಪೊಯ್ಯ ಪಾರಾಯ ನೀರು ದಕ್ಕಿಯ ಮಣ್ಣನ್ನು ಪೂರ ಬರ್ಮು ಬರ್ಮುದು ದಕ್ಕಿಯ ಅಣ್ಣ ಅವು ಪೂರ ಏತು ಪಂಡಲ ಆತೆ ಉಳ್ಳಯ ಎನ್ನ ಕೈಟಲ ಬಿರು ಇತ್ತಡು ಅವು ದಾಯೆಗ್ ಅವು ಪೊಕ್ಕಡೆ ಒಲ್ಲ ಮುರ್ಗ ಪೋಂಡು ಆಕೆರೆ ಅವು ಅಂಡ ಇರ್ನ ಕೈಟ್ಲ ಬಿರು ತೋಜಿಂಡು ಆ ಬಿರುನು ದೆತ್ತದ ಮಿತ್ತು ಬುಡಿನ ಬಾನ ಅವು ವಾನಮ್ನೆಡು ತೆಕ್ಕಾಯರ ಇಂದು ವಾನಮ್ನದ ಕಾರ್ಣಿಕನ ಎಂಕ್ ತೆರಿಯಂದು ಸ್ವಾಮಿ ಅಂಚಾದು ಈರು ಈ ತೂನೆಂಚ ತೆಕ್ಕಾಯರ್ ಈರ್ ತೂ ತೆಕ್ಕಾಯಿನ ಕಾರ್ಣಿಕ ದಾದ ಒಲ್ತು ಬತ್ತರಣ್ಣರೆ ಪನುವರ ಒರಿಯನನೇ ಪ್ರಶ್ನೆನಾ ಬುಕ್ಕೊರಿಯನಲ್ಲ ಮಾತೆರ್ನಲ ಮಾತೆರ್ನಲ ಒಕ್ಕೊರಳ ಪ್ರಶ್ನೆ ಅಂದ್ ದಯಪಂಡ ಎಂಕಲೆ ಪೂರ ಯಜಮಾನಿ ಆಯ್ ಅಂತ ಆಯ್ ಪಂಡಿಲಕ್ಕ ಎಂಕಲು ಪೂರ ಸರಿ ಸರಿ ಅಂಡ ಎಂಕಲು ಬಾರಿ ವಿಶೇಷ ಇಂಜಿನ ಪಂಡ ಈರ ಆ ಬೀರನ್ ದೆರ್ತಿನ್ನೇ ದೆರ್ತಿನ ಮಾರಿದೆ ಅದೇನು ಬೀರನ್ ಬೀರು ಬೀರು ದೆರ್ತಿನ್ನೇ ದೆರ್ತಿನ ಒಲ್ಪ ಪೂರ ಬೆಂಕಿನ ಬರ್ಸ ಆನಮನೆ ದೆತ್ತ ಎಡ್ಡೆ ಪರಿಚಯ ಉಂಡ ತಾನೇ ಆವಡೆ ಎಂಕ್ಲೆಗಿತ್ತ ನನ್ನೆಲ್ಲ ಇತ್ತವಲ್ಲ ಕಾಡುಗು ಸೂಬೂರ್ಲ ಸಮಸ್ಯೆ ಅತ್ತ ಐಕು ಈರು ಎಂಕಲ್ ನೋಟು ಬನ್ನಿ ಎಂಕ್ಲೆಗ್ ಅಪ್ಪ ಸೂ ಬನ್ನಾಗ ಇರ್ತಕ್ಕಾಯ ನಾನು ಅಂತೂ ಯಾನು ಈ ಬಿಚ್ಚೆನು ಎಂಚ ಕಲ್ತೆ ಇದು ದಾದ ವಿಶೇಷ ಒಲ್ತು ಬತ್ತಾರು ಏರು ಒಂಜಿ ಪನೋಡತ್ತೆ ಅಯ್ಯ ಕೊಡಿಯನ ಈಗೇನು ಈಗೇನು ಕಾನೂನು ಸುಡುಪಿಸೋನು ಯಾನು ಕಾನೂನು ಸುಡುಪಿಸೋನು ಯಾನು ಕಡಲುಲ್ಲಾಯನ ಸೊಗೆ ಪುನಮೌದ್ರುಡು ಕಡಲುಲ್ಲಾಯನು ಸೊಗಿ ಪುನಮೌದ್ರುಡು ಜಡಿಬಂದುಡು ಗುಡಿ ಕಡಬೇಕಾಯ ಕೊಡಿಯನ ಈಗೇನು ಕಾನೂನು ಸುಡುಪಿಸೋನು ಯಾರು ಕೊಡಿಯ ಈಗೇನು ಕಾಡ ಕುಡಿ ನೂಲುಪಾಡಿ ಉಳ್ಳಯ ಉದರು ಎನ್ನ ಪೊಂಬಿರುವೆ ಪೊಂಬಿರುವೆ ಎನ್ನೊಟ್ಟಿಗೆ ಉಪ್ಪುನಾಯೇ ಬಟ್ಟಿ ಹಚ್ಚೆ ಎಡ್ಡೆ ಪುದರಪ್ಪ ಎಣ್ಣನು ಪೆದ್ದನಾಗ ಬಟ್ಟಿ ಪೆದ್ದು ಬಟ್ಟೆ ಆವಡ್ರಿ ಕೆಲವು ದಕ್ಲಿನು ಕುರುವೇಡು ಪೆದ್ವೇರಿ ಕೆಲವು ದಕ್ಲಿನು ಬಟ್ಟಿಡು ಪೆದ್ವೇರಿ ಆಪುಜಿ ಅವು ಏರಿಯಲ್ಲಿ ಒಯ್ಟು ಒಯ್ಟು ಪುಟ್ಟೋಡು ಐಟೇ ಪುಟ್ಟೋಡು ಅತ್ತ ಅತ್ತ ಎನ್ನಂಚಿತ್ತ ನಕಲು ಚೊಂಬುಡೆ ಪುಟ್ಟುವೇರು ಅತ್ತ ಅಂಚಾದುಪ್ಪುನಗ ಪುಟ್ಟು ಮುಖ್ಯತ್ತು ಪುಟ್ಟು ದಾಯಿನರ್ದು ಬುಕ್ಕ ಮಲ್ತಿ ಬೇಲೆ ಮುಖ್ಯ ಅತ್ತ ಅಂತೂ ಕಾಡದ ಸಂಪತ್ತಿನ ರಕ್ಷಣೆ ಮಲ್ತೊಂದು ನಿಕ್ಲ ಬದುಕು ಕಟ್ಟೊಂದುಳ್ಳಾರು ಇನಿ ನಿಖಲ್ನ ಸಂಪತ್ತು ಪತ್ತುದು ಪೋನಗ ನಿಖಲ್ನ ಉಡಲರು ಬೇನೆ ದಿಂಜಿದ ಬತ್ತಂಡು ಅವಡೆತ್ತಿ ಬೇನೆ ಎಂಕ್ಲೆಗ್ ನಿಖಲ್ನ ಬೇನೆ ಎತ್ತಪ್ಪವು ಎಂಕಲ್ನ ಚಿತ್ತನಕಲಿಗಲ ಬೇನೆನೆ ನಿಕ್ಲಿಗೆಲ್ಲ ಬೇನೆ ಆಪುಂಡು ಓ ನೇಮದ ಕಜ್ಜ ಪೂಜೆ ಸಾರ್ಥದ ಕಜ್ಜ ಓ ಆಪುಣು ನಿತ್ತನ್ನ ಅಲ್ಲ ಐಕ್ ಬೋಡಿತ್ತನ ಸಂಪತ್ತನ್ನು ಮುಳ್ತಿರ್ತೆ ಎಂಕಲ್ಲ ಕೊನವಡಾಪುಡು ಅಂದತೆ ನಿಜವಾಯಿನ ಪಾತ್ರ ಬಂಡಾರು ನಿಕ್ಲೆಗಿ ಓ ಬದುಕು ಕೊರ್ಪುಣ ಎಂಕಲೆಗಲಾವೇ ಬದುಕು ಕೊರ್ಪುಣು ನಿಖಿಲ ಅಂಚಿನ ಕಾಡ ಸಂಪತ್ತು ಪೊತ್ತು ಪೋಯರೆ ಬಲಿ ಪಡ್ಪುಣ ಉದ್ದೇಶಡು ಬನ್ನಗ ಯಾನು ತೂಯಿನ ದೃಶ್ಯನು ತೆಕ್ಕವರೆ ಬೋಡಾದು ಕಡಲುಲ್ಲಾಯ ಚಿತ್ತನ ವರುಣ ದೇವರನ್ನು ಪ್ರಾರ್ಥನೆ ಮಲ್ತೆ ಮಲ್ತದು ಸುಗಿದ್ದೆ ಆರೆನ್ನು ಸುಗಿತ್ತದು ಕೈಟುತ್ತಿನ ಬಿರುನು ದೆರ್ತದು ಪಗರಿನೊಂಜಿ ದೆತ್ತದು ಶಸ್ತ್ರಗೂ ಅಸ್ತ್ರ ಮಂತ್ ಪನ್ಪಣ ಚಿತ್ತನ ಸ್ಥಿತಿನ ಕನತದು ಆ ಪಗರಿರ್ದು ಆ ದಿಂಜಿದಿ ಬರ್ಸೋನು ಬರ್ಪಾಯೆ. ಕಾಡಿಗೆ ಬರ್ಸ ಬೂರುಂಡು. ಬೂರುಂಡು. ಇಂದು ಯಾನ್ ಕಲ್ತನ ಧನುರ್ವೇದ ಪನ್ಪಿನ ವಿದ್ಯೆ, ಐತ ಬಲ, ದೇವರನ ಅನುಗ್ರಹ ಇನಿ ಈ ಫಲನು ಕೊರುಂಡು. ಓ ಪಂಡರೀರು ಎಂಕ್ಲೆಗ್ ಅವು ಅರ್ಥ ಬಂದ ಅದು ಸುಲಭ. ಧನು ವಿದ್ಯೆ ಪನ್ಪುನಿ ದಾಯ ಕೇಂಡೆ ಗೊತ್ತುಂಡೆ. ಈರು ಕೈಟಿತ್ತಿನ ಪಗರಿಗ್ ದೇವರನ್ನು ಸುಗಿತಾರೆ ಬಂಡಾರು. ದೇವರನ್ನು ಸುಗಿತಿ ಕೂಡ್ಲೆ ಆ ಪಗರಿಗೆ ದೇವೇರು ಬತ್ತದ ಬರ್ಸ ಪೂರ್ವೇರು ನಾಡ ಇಂಚ ಪೂರ ಆಪುಡತಿ. ಅವೇನೇ ಮಂತ್ರವಿದ್ಯೆ ಎಂದು ಪನ್ಪಿನಿ. ಈ ಇಂಚ ಕಲ್ತಿಂದಾಂಡ ಇಂಚ ಕಲ್ತುನಂದಾಂಡ ಅಂಚ ಮಲ್ಪೆರೆ ಆಪುಂಡು. ಅಂಚ ಮಲ್ಪೆರೆ ಆಪುಂಡು. ಅಪಗಾಡ ಒಂಜಿ ಸ್ವಾಮಿ ತಾನೇ ವಿಷಯ ಮಲಬೇರಿ ತೆಗ್ಗಾದೆ ಕೊಡಿಯರೆಗಿರೋಜಿ ನಿಲೆ ತೋಜಿ ಪಾಯರಯ್ಯ ಕಲುಗ ಬದೆಗೆ ತೆರಿಯೋಲು ಮುಗುಲ ಕಾಡೆ ಗತಿ ಎಂಗ್ಲೆಗ್ ಕಾಲು ಕಪಟೆಂಗ್ಲೆಗ್ ತೆರಿಯೋದು ನನ್ನ ಮುಗುಲ ಕಾಡೆ ಗತಿ ಎಂಗ್ಲೆಗ್ ಜಾದ ನಟ್ಟುನುವೆ ಈ ಮೌತ್ರನೋ ಜನ ಜಾದ ನಟ್ಟೊನುವೆ ಈ ಮೌತ್ರವೋ ಜನ ಎಂಜಾಡ ಕಲ್ಪೊಡೆಂಗ್ ಎಂಜಾಡ ಕಲ್ಪೊಡೆಂಗ್ ವಂಚನೆ ದಾಂತೀರ್ ಕಲ್ಪಾಲೆ ವಂಚನೆ ದಾಂತೀರ್ ಕಲ್ಪಾಲೆ ದೇವರೇ ಜಿನಮೈ ಮೆದಾರೆ ಮಲೆ ಬೇರಿ ತೆಕ್ಕಾದು ಕುಡಿಯರೆಗೀರೋ ನಿಲೆ ತೋಜಿ ಬಾಯರಯ್ಯ ಅಯ್ಯ. ದೇವರೇ ಮೈಮೇನು ತೋಜಾಯಿನ ಓ ಉಲ್ಲಾಯ ಪೊಂಬಿರುವ ಮಲೆಯ ಬೀರನು ಈರು ತೆಕ್ಕಾಯರು ಅಂದು ಇರು ಒರ್ತಿನಿ ಕಾಡುನತ್ತವು ಎಂಕಲ್ನ ಬದುಕುನದು ಎಕಡೆ ಪಂಡೆ. ಸತ್ಯ. ಎಂಕಲ್ನ ಬದುಕೇ ಮೂಲು ಆದುಪ್ಪುನಗ ಎಂಕಲ್ನ ಕಣ್ಣೆದುರೆ ಎಂಕಲ್ನ ಬದುಕು ಪೊತ್ತುದು ಪೋಪುನೆನು ತೂನಗ ಎಂಕಲ್ನ ಉಡಲು ಪೊತ್ತೊಂದಿತ್ತು. ಸರಿ. ಅಂಡ ಎಂಕ್ಲೆರ್ದೇ ತಾಪುಣ ಆದೇನು ಮನ್ಪೆರ ಮಾತ್ರ ಎಂಕ್ಲೆರ್ದು ತೀರುವ ತಂದೆ ಐದು ಎಚ್ಚ ಎಂಕುಲು ಲಾಗಿನಲ ದಾಲ ಮನ್ಪೆರ ಒಂದು ಅಸಾಧ್ಯ ಪನ್ಪಿನಕ್ಕೆ ಯಾನು ಸಾಧ್ಯ ಅಂದು ತೋಜಾಯೆ. ಈರು ಸಾಧ್ಯ ಅಂದು ತೋಜಾಯಿನಕ್ಕೆ ದೇವರೇ ಮೈಮೇನು ತೋಜಾಯಿನಾರು ಈರು. ಸರಿ. ದಾಯೆ ಎನ್ನಂಚಿನಕ್ಲೆರ್ದು ಎಂಕಲ್ನಂಚಿನಕ್ಲೆರ್ದು ಮನ್ಪೆರ ಒಂದಿನೇನು ಮನ್ಪದು ತೋಜಾಯಿನಾರು ಈರು. ಅಪಾಡ ಇಂಚಿನೊಂಜಿ ಮನ್ಪೆರೆ ಸಾಧ್ಯ ಪಂಡುದು ತೋಜಾಯ. ಸತ್ಯ. ಇಂಚಿನೊಂಜಿ ಮನ್ಪೆರ ಸಾಧ್ಯ ಅಂದಾಂಡ ಉಲ್ಲಾಯ ಎಂಕುಲು ಕಾಡ ಕುಡಿಯರಾದ ಬದುಕಿನಕುಲು ಬುಲೆಯಿನಕುಲು ಎಂಕ್ಲೆಗ್ ಕಲು ಕಪಟ ಒವ್ವುಲ ತೆರಿಯಂದು ತೂಲೆ. ಸರಿ. ಎಂಕಲ ಬಟ್ಟೆ ಅಜ್ಜಿ ಎಕಡೆ ಪಂಡೆ ಅಂದಪ್ಪ ಕಾಡಿಗೆ ಅಪಗ ಅಪಗ ಉಳ ಎಲ್ಲೆಲ್ಲ ಮುನ್ನೆಡು ಬೂರೊಂದು ಉಪ್ಪುಂಡು. ಸುವೆ ಬೂರೋಡು ಉಂದತ್ತು ನಮ್ಮ ಕೊರರ ಮೀಯರೆ ನೀರಿಜ್ಜಿಂಡ ಅರೆಕನ ಇನ್ನೊಂಜಿ ಕಲ್ತುಂಡ ಇಡ್ದೆತ್ತ. ಆಹಾ ನಿನ್ನ ಮಂಡೆ ಅಡೆ ಮುಟ್ಟಲ ಹೋಪುಂಡು. ನೀರು ಮಿತ್ತಿಡ್ದೆ ಮೂಲು ಎಂಕಲ ಬದುಕೋರಿ ನೆಂಚಾಂದು ಯಾನದು ಸೂಕು ಮೀಯರೆ ತೂರ್ಪೋ ಒಂದುಲ್ಲೆ. ಆಯೆ ಸುದೆಕ್ಕು ಬೂರ್ನೆಟ್ಟಿಜ್ಜೆ ಮಂತ್ರ ಸುದೆಕ್ಕೇ ಬೂರ್ನೆಟುಲ್ಲೆ. ಅಂದಂದ ಆಯೆ ಸೈತಿನಲ್ಲ ಎಡ್ಡೆ ಕಾರ್ದಡಿಟೆ ಸೈಯರೆ ತೂಪುನೆ ಆವಡು ಆನಲ ಆಲೋಚನೆ ಎಡ್ಡೆ ತೂಲೆ. ಇತಾಯ ಪಂಡಿನಟ್ಟೆಂಕು ವಿಷಯ ಗೊತ್ತಾಯ್ ಅಂದೆ ಕಾಡಿಗೆ ಅಪಗ ಅಪಗ ಇಂಚಿತ್ತಿನ ತೂ ಬೋರುಂಡು ಆಂಡ ತೆಕ್ಕ ಎರೆ ಎಂಕುಲು ಏಪಲ ಈರೇನು ಓಡೆಗೆ ನಾಡೊಂದು ವರ್ಪನೆ ಅಯ್ಯ. ನಿಖಲ್ನ ಒಟ್ಟಿಗೆ ಉಂತುನ ಬದುಕು ಎನ್ನತ್ತು. ಅವು ಸರಿಲ ಹತ್ತು ಓಲಾ ಬತ್ತಿನಾರು ಒಲ್ತುರ್ದ ಬತ್ತದು ಒಡೆಗ ಪೋಪಿನಾರು ಮೂಲು ಮಳೆ ಬೀರನು ತೂನಗ ಒರಗು ಎಂಕಲ್ನ ಬದುಕು ಪೊತ್ತು ಪೋಪುನೇನು ಒರ್ತು ಕೊರಿಯರು. ಇತ್ತೆ ಮೂಲು ಎಲ್ಲ ಅವಳು ಎಲ್ಲಂಜಿ ಓಲೋಲು. ಪಂಡ್ರೆ ಆಪುಜಿತು. ಇರು ಏಪಲ ಏಪಲ ತಿರ್ಗ ಏಪಲ ಕಾರ್ಯಕ್ರಮತ್ತೆ ಎನ್ನ ಬದುಕೇ ಒಂಜಿ ಕಾರ್ಯಕ್ರಮ. ಆರು ಏಪಲ ತಿರ್ಗಾಟ ಪುನ ಮಲ್ಲ ಜನ ಅದು ಪೊಡು ಇಜಿನ ಈ ಕಾಡಿಗೆ ಬರ್ಪೆರ ಬೈದೇರು ಎಡ್ಡೆ ಮಂತೇರು ಆಂಡ ಇರೇನು ಉಂಟರೆ ಪನ್ಪುಣವು ಸರಿ ಅತ್ತೆ. ಐಕ್ ಐಕ್ ಈರು ತೋಜಾಯಿನ ಆ ವಿದ್ಯೆನು ಇಂಕಲ ಕಲ್ಪಾವರೇ. ದಾದ ಪನ್ಪಯ. ಮುಗುರು ದೇಲಿಗೆಡು ಪಂಡೆ. ಪೊಂಬಿರುವ ಉಲ್ಲಾಯ. ಆಸೆ ಬೋಡು ಅತಿ ಆಶೆ ಆಯರಬಲ್ಲಿ. ಅತಿ ಆಸೆ ಅಂಡೆ ಯಾನು ಕೇಂಡಿ ನಾವು. ಒರಿಯನ ಸಾಮರ್ಥ್ಯನು ತೂದು ಆಯಲೆಕ ಯಾನಾವಡು ಪನ್ಪುನವು ಸರಿ. ಅಂದ ಆಯಡ ಇತ್ತಿನಿನ ಪೂರ ಕನತ್ತು ಯಾನು ಮಲ್ಲಾವಡು ಪನ್ಪುನ ತಪ್ಪು. ಅಂಚತ್ತು ಸ್ವಾಮಿ ಯಾನು ಕೇಂಡಿ ನಾವು. ಅಂತೂ ಈ ಪನ್ನ ಇಂಕ ಅರ್ಥಾವೊಂದುಂಡು ದುಂಬುಗು ನಿನ್ನ ಕಾಡುಗು ಬೂರ್ನತು ಐನು ತೆಕ್ಕಾಯರೆ ನಿನಡನೆ ಮರ್ತ ಇತ್ತು ನಾನು ಬುಕ್ಕೊರಿಯಡ ಕೇನೋಡುಂದಿಜ್ಜಿ. ಎಂಕ್ ಸಾಮರ್ಥ್ಯ ಬೋಡು ಅಂದತ್ತು ಎನ್ನ ಕಾಡುನು ಒರಿಪೊಡು. ಈ ಕಾಡು ಪೊತ್ತುದು ಪೋಂಡ ಏತು ಮರ್ತದ ದೈಕುಲು ಏತು ನಮ್ನದ ಪಲಕುಲು ಏತು ನಮ್ನದ ಪಕ್ಕಿಲು ಗೂಡು ಕಟ್ಟುದುಲ್ಲ ಏತು ಮಿಗೆಕುಲು ಪೂರ ಈ ಕಾಡನ್ನು ನಂಬುದುಲ್ಲ ಎನ್ನಕುಲು ಪೂರ ಅಕ್ಲೇನು ಪೂರ ಒರಿಪೊಡು ನಾಂಡ ಎನ್ನಂಚಿನ ಎಡ ಒರಿ ಒಂಜಿ ಎಲ್ಲ ವಿದ್ಯೆ ಇತ್ತು ಸಾಧ್ಯ ಎಂಕ್ ಬೋಡದ ಹತ್ತು ಸ್ವಾಮಿ. ಪೊಂಬಿರುವ ಲಯ ಒಂಜಿ ಕಡೆಟ್ ಕಾಡು ಪೊತ್ತುಂದಾಂಡ ಬುಕ್ಕೊಂಜಿ ಕಡೆಟ್ ತೆಗುಳುನು ಒಂದರ್ಥ. ಪೊತ್ತುದು ತೆಗುಲು ನಾವು ಸ್ಥಿರ ಅಂಚಾದುಪ್ಪುನಗ ಐಕ್ ದಾದ ವ್ಯವಸ್ಥೆನ ಇನೇ ಮಲ್ಪುಡಾಪುಡು ಒಯ್ನು ಒಯ್ಕ್ ದಿಂಜವಡು ಒಂದುಂಡು ಮಣ್ಣದ ಕರಕ್ಕ ದಿಂಜವು ನೀನು ಬಂಗಾರದ ಪಾತ್ರೆಗೆ ದಿಂಜವನತ್ತು ಬಂಗಾರದ ಪಾತ್ರೆ ಹಿಡಿತೀವಡ ನೀನು ಮಣ್ಣದ ಕರಕ್ಕ ದಿಂಜಾರ ಆಪುಜಿ ಅಂಚಾದುಪ್ಪುನಗ ಏರೆಗ್ ಒವೆನು ದಿಂಜವಡು ಪನ್ಪುನೆಕ್ಲ ಒಂಜಿ ವ್ಯವಸ್ಥೆ ಉಂಡು. ತಿಗಲೆ ಬೆಪ್ಪುದ ಕಾಡಿನಾಯೆ ಮುರ್ಕೊಲೆನು ಕೆರೆದು ತಿಂದದು ಬದುಕುನಾಯೆ ನಿಕ್ ಬದುಕು ಆತ ಯಾವು ಇಂದು ಪೂರ ರಗಳೆ ನಿಕ್ ಬೊರ್ಚಿ ಬದುಕೊಂದು ಪುಲ ಬದುಕೊಂದು. ಈತನೇಟ ಅಂಚನೆ ಎನ್ನಿದಿತ್ತೀನಿ ಈತ ಬದುಕು ಯಾವ ಒಂದು ಇರೇನು ತೂ ಇವಕ್ಕ ಒಂಜಾತ ಬೋಡು ಒಂದು ಆಯಿನ ಐಕ್ಕೇನಿ. ಆಪುಜಪ್ಪ ಆಪುಜಿ ನಾಲೈದ ಗುಡಿ ಮೈ ಮನದುಡು ನಾಲೈದ ಗುಡಿ ಮೈ ಮನದುಡು ಕಾಲ ಕುರೆ ಪಡೆದಾಂತೆ ಸುದ್ದುಡು ಕಾಲ ಕುರೆ ಪಡೆದಾಂತೆ ಸುದ್ದುಡು ಕಾಲು ಬೇದೊನೆ ಮದದು ಕಾಲು ಬೇದೊನೆ ಮದದು ಕಲ್ಪುನ ಮೇಲೆ ತೆರಿಲ ನಾಲೈದ ಗುಡಿ ಮೈ ಮನದುಡು. ಬುಡಿಯ ಉಳ್ಳಯ ಕಾಲ ಭೇದ ನೆನ್ನು ಪೂರ ಮದತದು ಜೀವನ ಪಂಡ ಈತೆಯನ್ನು ಕಾಡಿಡು ಬದುಕುನಕಲೆ ನಿಖಲಿ ನೋ ಪೂರ್ವ ನಿರ್ಧರಿತವಾಯಿನಂಚಿತ್ತನ ವ್ಯವಸ್ಥೆ ಬ್ರಹ್ಮ ಸೃಷ್ಟಿದ ಸ್ಥಿತಿಗತಿ ಆದುಪ್ಪು ಸ್ವಾಮಿ. ಅಂಚಾದುಪ್ಪುನಗ ಯಾನು ಏರೆಗು ಕಲ್ಪವಡು ವೈನು ಕಲ್ಪವಡು ಒವೆನು ಕಲ್ಪಡು ಒಂದು ಯೋಚನೆ ಮಲ್ಪಡಾಪುಡು. ಪಂಡಿತನ ಕೈ ತಡೆಗೆ ಇವರಿ ಮರ್ತುಗು ಪೋಪೆ ಪೋದು ಮರ್ತುಗೆ ತೊನುಪೆ ಉಸಾರಾಪೆ ಪಂಡಿತರೇ ಈರ್ನ ಮರ್ತನೆ ಎಂಕು ಕಲ್ಪಾಲೆ ಎಂದು ಪಂಡ ಪಂಡಿತೆ ದಾದ ಮಲ್ಪೊಡಿಯಾ ಕಲ್ಪಾಯ ಕೊರ್ರೆ ಆಪುಂಡ ಆಯನ ಬದುಕಿಗೆ ಬೇತೆ ಸಾಧಿ ಅತ್ತ ನಿಕ್ಕು ಇಂದುವೇ ಬದುಕು ಎಂಕು ಉಂದುವೇ ಬದುಕು ಅಂಚಾದ ಇಂಚನೆ ಬದುಕು ಯಾನು ಪಿದಡುವೆ ಮಗ ಎಂಕ್ಲೆಗ್ ಕಲ್ಪುನ ಯೋಗ್ಯತೆ ಇಜ್ಜಿನಾಡು ಬಟ್ಟಿ ಅಜ್ಜ ಅತ್ತ ಆರು ಮಲ್ಲ ವರ್ಷ ವರ್ಪಣೆ ಬಡ್ಜ ಎಲ್ಲೆಲ್ಲ ಪಣಿ ಪಣಿ ವರ್ಷ ವರ್ಪಣೆ ನಾನು ಕಲ್ಪಾದ್ವೆ ಅಂತ ಆಪುಜಿಗೆ ಅತ್ತ ನಮ್ಮ ನಾಲೈಡು ಮಂತ್ರ ಬಗರುಜಿಗೆ ಅತ್ತ ಅಮ್ಮ ಅವು ಮಗು ರುಜಿಗೆ ನಿಕ್ಕು ಪಾತೆರ್ನಗನೆ ಒಯ್ಲ ಒಯ್ತು ಪಾತೆರ್ನ ಅಭ್ಯಾಸ ಇನ್ನ ನಾಲೈ ಬಿಡು ಎನ್ನ ನಾಲೈಡ್ಲ ಆಪುಜಿಯಿಂದ ಅಂಡ ನಂಕ್ ದಾಯಗ್ ಈ ಬೇಲೆ ಬಾನೋಗು ಪಾಂಬು ಬಾಡುನ ಅತ ನಮ್ಮ ಬದುಕಿ ಈ ತಿಂದೆ ಆರು ಬೆರನೇರು ಬಂಡಿನ ಕೇನಿ ಜನ ಆರು ತೊಜಿಪಾಯಿನ ಆರು ಪಂಡಿನಿ ಈ ಸಾದಿ ತತ್ತೊಂದುಲ್ಲ ಅಂದು ತೊಜಿಪಾಯಿನಿ ಆರು ಯಾನು ಸಾದಿ ತತ್ತೊಂದುಲ್ಲ ಅಂದ ಪಂಡ ಏನೇರು ಒಯ್ನೊಯ್ನು ಮಲ್ಪೊಡು ಐನೈದು ಮಲ್ಪೊಡು ಬಣ್ಣ ಅತ್ತ ಹೂವಿ ಈತನೇಟ ಒಯ್ನು ಮನ್ಪೊಡ ಐನೇ ಮಂತೊಂದಿತ್ತೀನಿ ಅಂದು ನಮ್ಮ ಕಾಡಿದ ಕುಲತ್ತ ಕಾಡಿದ ಕುಲು ಊರುಗು ಬರ್ರ ಬಿದ್ದಾಡೋರ್ಚಿಂದ ಬಂಡ್ರನಾರು ಸೂಚನೆ ಕೊರ್ ನಾವು ಆ ನಮ್ಮ ಕಲ್ತಾಂದ ಆಂಡ ಊರುಗು போದೆಲ್ಲ ಅರೆಗೆ ಅಡ್ಡಾವು ಅದುಪ್ಪಿಯ ಭಯಂಕರ ಮಂಡೆ ನಿನ್ನ ಮಂಡೆ ಮಲ್ಲವಿಯ ನಮ್ಮ ದೇವರು ಕೊಡ್ತಿನ ಬದುಕು ಕಾಡುದಲ್ಲ ಈತೆಯಿಂದ ಆತಂಡು ಈತನೇಟ ಎಂಚಲ ನಮ್ಮ ಕಾಲಗು ಕರಿಯ ನನ ದುಂಬಗಲ ದೇವೇರು ನಮ್ಮನ್ನು ಕಾಪಂದೆ ಬುಡಯರು ನಂಕ್ ನಮ್ಮನೆ ಆಯ್ನ ಬದುಕುಪ್ಪು ಬಾನಗು ಲಾಗಿನ ಪಾಂಪು ಪಾಡುನ ನಂಕು ಬೋರ್ಚಿ ನಮ್ಮ ಬದುಕನ್ನು ನಮ್ಮ ಬದುಕೊಂದು ಪುಗೆ ತೂಕ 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 ಕುಂಬಾರನ ಒಂಡ ದನ ದಾದ ಮಗ ನನ್ನ ಕುಂಬಾರನತ್ತು ನನ್ನ ಉಂತುಂಡಲ್ಲ ಕುಂಬಾರನೇ ಕುಲ್ಲುಂಡಲ್ಲ ಕುಂಬಾರನೇ ಅಜ್ಜರೇ ಓ ನಮ್ಮ ಕಾಡ ಬುಡೇಟಿ ಇರು ತಿರುಗುದು ತಿರುಗುದು ಇಂಚ ಅಲ್ಪ ಅಲ್ಪ ಬರ್ದು ಬರ್ದು ನೀರು ಪಗರ್ದು ಪೂರ ಇಂಚ ಕುಂಬಾರನ ಅದನ್ನ ಅಜ್ಜರೆ. ಊರು ತಿರ್ಗಿಂದ ಅಂಚೆ ನೀರಿನ ತಿರುಗಾಟ ಮಲ್ಲಗ್ಯಾತೆ ಅಂದು ಈರು ತೆರಿದಿನ ವಿಚಾರ ಪೂರ ಮಲ್ಲಗ್ಯಾತೆ ಅಜ್ಜರೆ. ಅಂದು ಅಂಚಾದೆ ಆ ನೀರ್ನಡೆಗೆ ಬತ್ತೀನಿ, ಇರ್ನ ಕಾರು ಬತ್ತೀನಿ. ಆವು ಮಗ, ಎಡ್ಡೆ ಆವಡು ಮಗ. ಅಜ್ಜರೆ. ಓ. ಮಿತ್ತು ತುಯ್ಯೆ. ಮಿತ್ತು ತುಯ್ಯನ? ಈರುವರ ತೂಲೆಗೆ. ಯಾಲ ತುಯ್ಯ ಮಿತ್ತು? ಆ ಬಾಣ ತೂಲೆಗೆ ಏತು ಮಲ್ಲ ಅಜ್ಜರೆ. ಬಾಣ ಮಲ್ಲೇನ ಮಗ? ಅಜ್ಜರೆ ಅವೇನು ಏರು ಅಂಚ ಆತು ಮಲ್ಲ ಮಲ್ತದು ಪುಟ್ಟಾದು ಬಾರ್ದಿನಿ ಅಜ್ಜರೆ. ಓಯ್ನು ಬಾಣೋನ? ಅಂದು. ಬಾಣೋನು ಏರು ಮಗ? ಆ ಬಾಣೋನು ದೇವೇರಿ. ದೇವೇರ? ದೇವೇರಿ ದೇವೇರಿ. ಆ ಗುಡ್ಡದ ಉಲ್ಲಾಯ ಅದು. ಅಂದು. ಅಜ್ಜರೆ ಅಜ್ಜರೆ ಇಡೇ ಬೆಲೆಗೆ ವಾ. ಈ ಗುಡ್ಡೆ ಇರುತ್ತೆ ಬರ್ತೋಡು ಎನ್ನ ಲೆಕ್ಕನೆ. ಯಾನ ಚಕ ಚಕ ಪೋನಾಗ ಇರು ಬಕ ಬಕ ಅಂದು ಬರೋಡು ಅಜ್ಜರೆ. ಗುಡ್ಡೆನಾ? ಅಂದು. ಅಂದು ನನ್ನ ಯಾನ ಬಕ ಬಕ ಬರೋಲಿ. ಅಜ್ಜರೆ. ಓ. ಗುಡ್ಡದ ಮಿತ್ತು ಬರ್ತೀಯ ಹೌದಾ? ನೀರು ಮೊರಂಪು ಕಾರು ಕೊರ್ಬಿನಿ. ಅಯ್ಯೋ ದೇವೇರೆ, ಕಾರು ಕೊರಂದ ಬುಕ್ಕ ದಾದ ಅನ್ಪುನ ಮಗ. ಎನ್ನ ಜೀವನ ಇಡೀಕ ಬಲ್ತು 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 ಬಲ್ತದು ಬಲಿಪುನ ಪ್ರಾಯಡು ಬಲ್ತದಾತಂದು ಇತ್ತ ಬಲಿಪರ ತೀರುಜಿ ಬೊಕ್ಕ ಒಂಜಿ ಕಾರಡು ಉಂಟುದು ಆ ದೇವರೇನೆ ನೆನಪುಣ. ಆನ ಎನ್ನ ಉಲ್ಲಾಸ ಇರ್ಲ ಉಲ್ಲಾಸೋಡು ಮಿತ್ತು ಬತ್ತಾರತ್ತೆ ಅಜ್ಜರೆ. ಅಂದು. ಅವು ಮಲ್ಲ. ಅಂದು. ಅಜ್ಜರೆ ಸುತ್ತ ತೂಲೆಗೆ ಊರೊರ್ಮೆಲ ತೂನಾಗ ಓನಿ ಒರಂಕು ಬಕ್ಕ ಮರ ಮಟ್ಟಲು ಅಂದು ಸುದೇಕು ಅಲ್ಪ ಅಲ್ಪ ಪರತೊಂದು ಗೋಪಿನಂಚಿನ ದೃಶ್ಯಲೇನು ಪೂರ ತೂವೊಂದುಲ್ಲ. ಅಂದು. ಅಪಕಂಡ ಲೋಕ ಮಲ್ಲ ಉಂಡು ಒಂದು ಆಂಡ್. ಲೋಕ ಈತತ್ತು ಮಗ, ನಮ್ಮ ತೆರಿದಿನ ಈತೆ ಆತಿ ಅದೇ ಲೋಕ ನಿರ್ದಲ ಮಲ್ಲ. ನಮ್ಮ ಕಣ್ಣಿಗೆ ತೋಜಿನವೇ ಲೋಕತ್ತು ತಪ್ಪ ನಮವೇನು ಬಿಂದು ತೂವೋಡಾಪುಂಡು. ಆತೆ ನಮ್ಮ ಎನ್ನಿದ್ರೆ ನಮಕ್ ಗೊತ್ತಿತ್ತು ಹೆಚ್ಚಂದು ನಮ್ಮ ಕಲ್ತ ನಾವು ಕಮ್ಮಿ. ಅದೇ ಬೊಕ ಅಜ್ಜರೆ ಓ ಉಗ್ಗೆಲದ ಕಪ್ಪೆದಲ್ಲ ಕಾಣದ ಅದನ್ನ ಬದುಕು ನಮ್ಮ ಅದೇ ಅಂದು. ಅಪಗಂಡ ನಮ್ಮ ಬುಲೆವಡು ಬುಲೆವಡು ಮಗ, ಬುದ್ಧಿ ಬುಲೆಪಾವಡು ಬುಲೆಪಾವಡು ಅಂಜಾಣದಾದ ಮಲ್ಪುನು ಈ ಕಾಡ ಪುಡೇಟ ಇತ್ತಂದ ಆಪುಜಿ ಲೋಕ ತಿರ್ಗೋಡು. ಲೋಕ ತಿರ್ಗೋಡು. ಲೋಕ ತಿರ್ಗೋಡು ಪನ್ಪಿನ ಅಂಗಡಿ ಪುಲ್ಯ ಕಾಂಡೆ ಲಕಿನಾಯ ಯಾನ್ ಬಂಜಿ ಗಟ್ಟಿ ಮಲ್ತೊಂಡೆ ಅಜ್ಜರೆ. ಬಂಜಿ ಒಂಜಿ ಗಟ್ಟಿ ಆಯ್ತಿಂದ ನಮ್ಮ ಓಲ ಇಜ್ಜಿ ಅರ್ಗಾದಲೈತಿ ಲೋಕದ ಉಂದುಲೈತಿ ಅಜ್ಜರೆ. ಓ ಅಂಚ ಲೋಕ ತಿರ್ಗದು ಯಾನ್ ಒರಿಯೇ ಪೂದು ದಾದೆ ಮಲ್ಪುನು ಬಲ್ನೆ ಲೋಕಡು ಇತ್ತರೇನು ಪೂರ ಈಯೇ ತೂವಡಾಯ್ನ ಮಗ. ಅವು ಆಪುಜಿ ಅಜ್ಜರೆ. ಯಾನು ತೂಪುನ ತೂದಾತಂಡು ಈರು ಎನ್ನೊಟ್ಟಿಗೆ ಬರೋಡು ಯಾನು ವಿಸ್ಮಯನು ತೂದು ದಾದ ಕೇನುವೇನ ಐಕ್ ಈರು ಉತ್ತರ ಕೊರೋಡು. ಓ ದೇವರು ಈ ಪರಬ್ಬನ ನರಕ ವರ್ಪವನ ಮಗ ಇಜ್ಜಜ್ಜರೆ. ಈರು ಕುಲ್ಲು ನವಲು ಕುಲ್ಲುಲೆ ಬಕ್ಕ ನಮಕ್ ತಿನ್ಪಿನವಲು ತಿನಿಯರ ಕಾಡೆಡುದಾಲ ಕಮ್ಮಿ ಇಜ್ಜೆ ಆತೆ ಮರ ಮಟ್ಟಿಗೆ ನಾಂಡು ಅಂಜಾದ ಈರು ಎನ್ನೊಟ್ಟಿಗೆ ಬರೋಡೆ ಬರ್ ಅತ್ತೆ ಏನರ್ದು ಬಲ್ಲಿ ಮಗ ಏನರ್ದು ತೀರನ್ ಮಗ. ಇಜ್ಜಜ್ಜರೆ ಈರೇ ನಾನು ಬುಲೆಪಾವಡ ಅಜ್ಜರೆ. ಲೋಕ ತಿರ್ಗೋಡ ಅಲ್ಲ ಈರೆನ್ನೊಟ್ಟಿಗೆ ಬರೋಡು. ಸರಿ ಅತ್ತೆ ಎಂಕ ತೀರ್ಗಿಲ್ಲ ಯಾನು ಬರೋಡಾಯಣ ಒಂಜಿ ಇನ್ನೊಂದು ದಾಯ ಗೊತ್ತು. ಈ ಮಲ್ಲ ಜನ ಓಡು ನಿನ್ನ ಪೊರ್ಲನು ತೂವೋಡು ನಿನ್ನ ಏಳಿಗೆಯನ್ನು ತೂವೋಡು ನಂಡ ನಿಕ್ಕೊಂಜಿ ನಾಲ್ ಜನ ತಲೆಕ ಆವಡು ನಂಡ ನಿನ್ನ ನನಾತ ಬುಲೆಪ್ಪ ಆವಡು ನಂಡ ಲೋಕ ತಿರ್ಗೌಡಾಯಿನ ಯಾನ ತಂದೆ ಬುಕ್ಕ ಅದೇ ಅಂತ ಅದು ಪೋಯಿ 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 ಮಗ. ಬುಲಿ ಬಿಬಕ್ಕೆ ನರಾಬಿ ಬಾದಿನ ನಲಿತೆ. ನಲಿದೆ ಏಗಲೆ ನಲಿದೆ ತೆಲ್ತೊಂದು ನಲ್ತೊಂದು ಬಲ್ತೊಂದು ಬರಂದುಲ್ಲ ಆ ಪಕ್ಕಿಲೆನ ಪೊರ್ಲುಲೆನ್ ತೂವೊಂದು ತೂವೊಂದು ತೆಲ್ತೊಂದು ನಲ್ತೊಂದು ಯಾನು ಬರಂದಲ್ಲ ಅನ್ನು ಮಗ ಅಜ್ಜರೆ ಆ ರಾಪಿ ಪಾಂತೇನು ತೂಲೆಗೆ ಅನ್ನು ಮಗ ಎತ್ತೆತ್ತು ಪೊರ್ಲುದ ಪಾಂತೇಲು ಪೂರ ಉಂಡತ್ತೆ ಅಜ್ಜರೆ ಪಾಂತೆಡು ಕೆಲವು ನಮ್ಮನದ ಪಾಂತೆ ಉಂಡು ಮಗ ಉಲ್ಲಾಯನ ಸೃಷ್ಟಿ ಎಂಚಿನವು ಎಂಚಿನ ವಿಸ್ಮಯ ತೂಲೆ ಅಜ್ಜರೆ ಭಯಂಕರ ಮಗ ಅಜ್ಜರೆ ಓ ಅವಲೊಂಜಿ ಉರತ ಕಿನ್ನಿ ಬಲಿಪುನ ಪೊರ್ಲುನು ತೂಲೆಗೆ ಅವು ಎಲ್ಲೆ ಕಿನ್ನಿ ಮಗ ಲಾಗಿಲು ಅಂದ್ ನಲಿಪುಂಡು ನಲಿಪುಂಡು ಬಾಲೆಲು ಲೆಕ್ಕ ಅಂದ್ ಯಾನೆಂಚ ನಲ್ತೊಂದು ತೆಲ್ತೊಂದು ಬತ್ತೇನಾ ಅಂಚೆನೆ ಏನನ್ನು ತೂದುವರ ನಲಿಪುಂಡು ವರ ಅಂಚಿಗೆ ಬಲಿಪುಂಡು ವರ ಇಂಚಿಗೆ ಬಲಿಪುಂಡು ಅಜ್ಜರೆ ಓ ಓ ಅವಲೊಂಜಿ ನಮ್ಮ ಕಾಡ ಬರಿತ ಕಂಡದ ಪುಡೆಕ್ ಬನ್ನಗ ಒಂಜಿ ಕಾರಡು ಉಂತಿದ್ದಿ ಆ ಬೊಲ್ದು ಪಕ್ಕಿ ಅವು ದಾದೆ ಅಜ್ಜರೆ ಅವು ಕೊಕ್ಕರೆ ಕೊಕ್ಕರೆ ವಂಚದಾಯಗ ಉಂತಿದ್ದೀನಿ ಅಜ್ಜರೆ ಕೊಕ್ಕರೆ ಅಂದ್ ಒಂಜೇ ಕಾರಡು ಉಂತುನು ದಾಯಗ ಅಜ್ಜರೆ ನಮಕ್ ರಡ್ಡು ಕಾರ್ ಇಜ್ಜೆ ನಮ್ಮ ರಡ್ಡು ಕಾರಡು ಉಂತುದು ಜನ ರಡ್ಡು ಕಾರ್ ಉಂಡು ಮಗ ಒಂಜೇ ಕಾರ್ಡ್ ಉಂತುದು ದಾಯಿ ದಾನಿ ಅವು ಒಂಜಿ ಕಾರ್ಡ್ ಉಂತುದನೇನು ತೂದು ಐತ ಬಡವು ಬಡವನು ಪತ್ತರ ಬೋಡದ ಅಂಚ ಉಂತುನಿ ಓಹೋ ಐತ ಗೇನ ಮಲ್ಲವು ಗೇನ ಮಲ್ಲವು ಅಪಗನ ನಮಕಲ ಅಂಚಿನ ಗೇನ ಇತ್ತನ ನಮಲ ಮಲ್ಲ ಸಾಧನೆ ಮಲ್ಪೊಲೆತ್ತ ಇಜ್ಜರೆ ಏನ ಮಂಡೆ ಒಂಜಿ ಇತ್ತನು ನಾಂಡ ಈ ಪ್ರಪಂಚದ ಆಪುಜಿ ಬನ್ಪುಣ ವಿಷಯನೇ ಇಜ್ಜಿ ಅಪಗನ ಮಂಡೆ ಗಟ್ಟಿ ಓಡು ಮಂಡೆ ಗಟ್ಟಿ ಓಡು ಸರಿ ಅಜ್ಜರೆ ಓ ಆ ಪಕ್ಕಿನ ಗಿಡತೆ ಆಯ್ತ ಪುರ್ಲು ತೂಕ ಅಂತ ಅವ್ರು ಅದು ಬೋಂಡ ಅಂದ್ ನಿಜ ಅದು ಯಾನ ಗಿಡ ಪೆರೆ ಬಲ್ಲಿತ್ತು ಪಾಪ ಅವು ಆತ ಬರ್ತದಂಚಿ ಉಂತುದು ನನ್ನಲ್ಲ ಅಂತ ಬರ್ತು ಉಂತುದು ಆಯ್ತ ಜ್ಞಾನಗು ಉಪ್ಪದ್ರ ಮಲ್ಪೆರೆ ಬಲ್ಲಿತ್ತು ಬಲ್ಲಿ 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 ಸರಿ ಅಜ್ಜರೆ ಬಲ್ಲೆಜ್ಜವು ನಾನ ಅಂಚಿನ ತೊಂದರೆ ಮಲ್ಪುಜಿ ಮಲ್ಪೊಡ್ಚಿ ಅಜ್ಜರೆ ಅಜ್ಜರೆ ಓ ಇಂಚಿ ಬಲ್ಲೆಗೆ ಇಂಚಿ ಬಲ್ಲೆಗೆ ದಾದ ಮಗ ಆ ಮಲ್ಲ ಮರಟು ದಾದೆ ಅಜ್ಜರೆ ಅಡ್ಡ ಮರಟು ಬೊಡ್ಡೆ ಜೈದಿನವು ಬೊಡ್ಡೆ ಜೈದಿನ ಅಷ್ಟು ಬೇ ಬಕ್ಕ ದಾದೆವು ಅವು ಪೆಲಕ್ಕಾಯಿ ಅಂದೆ ಉಜ್ಜೆನ್ ಅಂಟೇರು ಹಾ ಹಾ ಅವೇನು ತಿನಿಯರ್ ಆಪುಂಡು ಅಜ್ಜರೆ ತಿನಿಯರ್ ಆಪುಂಡು ಹಾ ಅವು ಪಿದ ಹಿಡ್ದು ತೂನಾಗ ಮುಳ್ಳು ಮುಳ್ಳು ಉಂಡಕ್ಕ ಹಾ ಐನ್ ತಜೆಪ್ಪೋಡು ಹಾ ತಜೆತ್ತಾಯಿನಾಗ ಉಳ ಹಿಡ್ದು ಮಂಜೊಲ್ಟ ಪರ್ನು ಉಂಡೈತಿ ಹಾ ಹಾ ಅವು ಏತ್ ಚೀಪೆ ಆಪುಂಡು ಗೊತ್ತುಂಡ ಹಾ ಹಾ ಕರೋಡಿಲ್ ಪೂರ ತಿನ್ಪುಣ್ಯ ಐನೆ ಹಾ ಇತ್ತದಾನ್ನ ಈ ಸರ್ತಿ ಕರೋಡಿಲ್ ಅಂತ ಉಪದ್ರ ಇದ್ದಿ ಹಾ. ಅಂತ ಒಂಜಿ ನಾಲ್ ಪೆಲಕಾಯಿ ಒರಿಜಿನ ಐತಿ ಅಜ್ಜರೆ ಓ. ಇಂಚಿರ್ದು ಬಂದಾಗ ಆ ಮರಡ್ದು ಮರಕ್ಕೆ ಲಾಗ್ಯೊಂದುಂಡತಿ ಹಾ ಅವಿಂಚಿನ ಮಂಗನ ಅಜ್ಜರೆ ಅವು ಮಂಗೆ ಹೌದೇ ಮರಡ್ದು ಮರಕ್ಕೆ ಲಾಗಿನ ಜತದ ವೈರ್ ಆಪ್ ಜೈಕ್ ಅವಾಯ್ಕೆ ಎನ್ನ ಬುಗೆಲ್ಲ ಆಗಿರ ಪುರುಸೊತ್ತಿಚ್ಚಿಗೆ ಐಕ್ ಮರಡ್ದು ಮರಕ್ಕೆ ಲಾಗಿ ಒಕ್ಕ ದಾದ ಮಾತಾಡ್ನು ಮರ ಮಂಗೆ ಮರದ ಮರಕ್ಕೆ ಲಾಗಿನ ದಯಕೊಂಡ ಮಂಗದ ಒಂಜಿ ಕ್ರಮ ಅವು. ಸರಿ ಅಜ್ಜರೆ ಹಾ. ಅಂಡ ನರಮನಿಗೆಲ್ಲ ಮಂಗಿ ಮಂಗಿ ಎಂದು ದಾಗಿ ಬಂಪಿನ ಅಜ್ಜರೆ ಹಾ. ನರಮನಿಗೆ ಮಂಗಲಕ್ಕ ಲಾಗೆರಾಪಂಡ ಕಾರಣ ಉಂಡು ಹಾ ಮಂಗಗ್ ಹ್ಮ್ ನಮ್ಮ ಪ್ರಪಂಚದ ಮಂಡೆಜ್ಜನ್ನ ಒಂಜಿ ಪ್ರಾಣಿ ಇಂದ ಇತ್ತಂದ ಹಾ. ಬಜಿ ಒಂಜಿ ದಡ್ಡೆ ಪ್ರಾಣಿ ಒಂದು ಕೆಂಡ ಮಂಗೆ ಹಾ ಹಾ ಎಂದೆ ಎಂತೆ ತೆರಿದಿನ ಹಾ. ಕೆಲವರ ದಾಳ ತೆರಿಯನ್ನ ಲೆಕ್ಕ ಮಲ್ತೆನ್ನಂದ ಹಾ. ಐಕ್ ಉದಾಹರಣೆ ಕೊರ್ಪುಣ ಅಪ್ಪ ಮಂಗೆ ಲೆಕ್ಕ ಮಲ್ಪುಣ ಎಂದು ಹಾ ಹಾ ಮಂಗ ಬುದ್ಧಿ ಉಂಡು ಒಂದು ಮಂಗೆ ಎಂದು ಬಂದ್ಬಿನಿ ಬೊಕ ಅವು ಏಪತ್ತು ನಗಲ ಉಪದ್ರ ಮಲ್ತೊಂದೇ ಪುಂಡಿ ಏರೆಗಲ್ಲ ಹಾ ಹಾ ಈ ಜೋಕುಲು ತುಲ ಇಚ್ಚ ಲೂಟಿ ಮಲ್ತೊಂದಂದ ಐನೆ ವನ್ಪುಡಲ್ಲ ಮಂಗಲೆ ಮಲ್ಪುಣ ಅಂದ್ ಹಾ. ಇಂಚಿಡು ಕಲ್ಲ ತಕ್ಕೊಂಡು ಅವು ಅಂಚಿಡು ದಾದ ತಕ್ಕೊಂಡು ಅವಳ ಕಾಲ್ ತಕ್ಕೊಂಡು ಅಂದ್ ಕೈ ಪುಟ ತಿರ್ಗಾದು ನಕ್ಕನ್ನು ಒಂಜಿ ಬೆಟ್ಟು ತಕ್ಕುಡು ಮಂಗನ ಗೊಬ್ಬು ಬಂಡ ಗೊಬ್ಬೆ ಅಜ್ಜರೆ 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 ಎಂಕ್ ಒಂಜಿ ವಿಚಾರ ನೆನಪಾಬು ದಾದ ಮಗ ಈ ಸಿಂಹ ಹಾ. ಪತ್ತು ಬಜ್ಜೆ ದುಂಬು ದೀವೊಂದು ದೀವೊಂದು ಬರ್ಪುಂಡು ಹಾ. ಐದು ಬೊಕ ಪಿರ ಅಂಚಿಂಚಿ ತೂಪುಂಡು ದಾಯಗ ಅಜ್ಜರವು ಅವು ಚಿಲ್ಲರೆ ಬಿರ್ಕುದು ನಾನು ಗಿಂಚಿನ ಅಜ್ಜರವು ಅಂಚ ಬೊಕ್ಕ ದಾದ ಮಗ. ಚಿಲ್ಲರೆ ಕಾಡ ಬರಿಟ್ಟು ಚಿಲ್ಲರೆ ಓಲು ಬಿರ್ಕು ಅದು ಸಿಂಹ ಪತ್ತು ಬಜ್ಜೆ ದುಮ್ಮು ಪೋದಾಯಕ ಪಿರ ತೂಪುನ ದಾಯೆ ದಾಯಿಗೆ ಕಾಡದ ರಾಜ ಬಿರತುಪಿನಿ ಐನು ಚಿಮ್ಮಾವಲೋಕನ ಅಂದ ಬಣ್ಣ ಐನು. ಓಹೋ ಹೋ. ಯಾನ್ ಬತ್ತನ ಸಾದಿ ಸರಿ ಉಂಡ. ಯಾನ್ ಬತ್ತನ ಸಾದಿ ಪಿರೌಡು ಬೇತೆ ಮುರ್ಗೊಕ್ಕುಳುಳ್ಳನ. ಯಾನ್ ಎಂಚ ಬತ್ತೆ ಪನ್ಪುಡೇನು ಪಿರತೂಪುನ. ನರಮಣಿ ಜೀವನಡು ಉದಾಹರಣೆ ಜೀವನಡು ಮಗ. ನಮ್ಮ ಎತೇ ಮಲ್ಲ ಜಾಗೆಗೆ ಫೋಂಡಲ ಮಲ್ಲೆಜ್ಜಿ ಬತ್ತನ ತಾದಿನ ಅಪಗಪಗ ನೆನಪು ಒಂದಿಪ್ಪೋಡು. ಓ ಬೆರಿತು ಓಡು ಒಂದು ಪನ್ಪೇರತೆ ಐಕ್ಯ ಅನ್ಪುನಿ. ಅಮ್ಮೇರ್ ಏಪಲ ಪನೊಂದಿತ್ತೇರು ಬೆರಿತು ಓಡು ಮಗ ಬೆರಿತೂದು ಬುಲೆ ಓಡು. ನರಮಣಿ ಏತ್ ಎತ್ತರಗೆ ಎಲ್ಲ ಏರ್ನಲ ಬೆರಿತು ಓಡು. ಅಂಚ ಸರಿ ಅಜ್ಜರೇ. ಅಲ್ಲೇ ಆ ಪುರ್ಪುಲೇನು ಪೂರ ತೂಲೆ ಅಂದು ಕೇಪುಳ ಸಂಪಿಗೆ ಕೆಂಪು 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 ಪುನವು ಕೇಪುಳ ಅದೇ ಕೆಂಪುದ ಕೇಪುಳ ಇಂಚಿ ಸಂಪಿಗೆ ಪುನವು ಸಂಪಿಗೆ. ಬಕ್ಕ ಆ ಕೆದುಟು ದಾದೆವು ಬೊಲ್ದು ಬೊಲ್ಲ ಅವು ತಾಂಬಾರೆ ಇಂಚಿನವು ತಾಂಬಾರೆ. ತಾಮರೆ ತಾಮರೆ ಅದೇ ಅತ್ತು ಆ ಗುಡ್ಡೆದ ಉಲ್ಲಾಗಿ ಈತು ಮಾತ ಸೃಷ್ಟಿ ಮಲ್ಪೆರೆ ಏತು ಪೊರ್ತು ಪೋತುಂಡ ಅಜ್ಜರೇ. ಅಯ್ಯೋ ದೇವರೇ ಆಗ ಪೊರ್ತು ಬೋಡುಂದು ಇಜ್ಜಿ ಮಗ. ಬಕ್ಕ ಆಯನ ಪೊರ್ತು ಬಂದಾಯ ಕಣ್ಣು ಇಂಚ ಮುಚ್ಚಿದ ಬುಳನಾಗ ಪೂರ ಸೃಷ್ಟಿ ಆಪ. ಆಯ ಕಣ್ಣು ಕುಡೋರ ಇಂಚ ಮುಚ್ಚಿದ ಬುಳನಾಗ ಪೂರ ಇಜ್ಜಿಂದ ಅಂಚ ಕಾರಣಿಕ ಅದೇ ಒಂಜಿ ಯೋಗ್ಯತೆ ಇತ್ತಿನ ಅಜ್ಜರೇ. ಗಿರ್ನೊಟ್ಟಿಗೆ ಬತ್ತದು ಮತ್ತು ವಿಚಾರನು ಕೇಂದು ಕೇಂದು ಎನ್ನ ಮಂಡೇಡು ಎಡ್ಡೆ ಬುದ್ಧಿ ಬಿಳೆಂಡ ಅಜ್ಜರೇ. ಬುದ್ಧಿ ಬಿಳೆದಿ ಇಜ್ಜ ದಾನೆಜ್ಜರೆ ಬುದ್ಧಿ ಬಿಳೆದಿ ಬೊಕ ನನ್ನಲ ಬುಲೇರುಂಡು ಅಜ್ಜರೆ. ಬುಲೆವುನ ಬಂಡ ಎಂಕವು ಇತ್ತ ಈ ಎನ್ನಡ ಕೇಂಡ ಯಾನ ಎಂಕ ಗೊತ್ತಿತ್ರೇನ ಪಂಡೆ ಆತೆಕ್ಕ ನಿನ್ನ ಬುದ್ಧಿ ಬುಲೇಂಡ ಇಜ್ಜೆ ಬುಲೇನು ಅಂದಾಲ ಅವು ಕಾಡುಗ ಮಾತ್ರ ಅಡು. ಆ ತೆತ್ತ ಮಗ ಕಾಡುದ ಬುದ್ಧಿ ಯಾವು ಜತೆ ಬೊಕ್ಕ ನರಮ್ಮನಿ ತಿರ್ಗೋಡು. ತಿರ್ಗೋಡು ತಿರ್ಗೋಡು ಎಂಚ ನಾಯಿ ತಿರ್ಗಿಲೆಕ್ಕನೆ ನಾಯಿ ತಿರ್ಗಿಲೆಕ್ಕ ಬೊಕ್ಕ ತೆರಿನಕುಲೊಂಜಿ ಪಾತೆರ ಬಂತಿಜರ ದಾದವು ದೇಶ ತಿರ್ಗೋಡು. ದೇಶ ತಿರ್ಗೋಡು ದೇಶ ತಿರ್ಗೋಡು ದೇಶ ತಿರ್ಗುದು ದೇಶ ತಿರ್ಗೋಡು ಅಲ್ಪ ಪರ್ತಕ್ಕಿನ ಒಂಜಿ ಕಾಕಜಿದ ತುಂಡುಲ ದೆತ್ತು ಓದು. ಓಹೋ ಹೌದಾ ಈಗ ಅಜ್ಜರೇ. ಐತಲ ಒಂಜಿ ಸೇಪುಂಡು. ಅಂಚ ಕಲ್ಪರೆ ಓಲು ತಿಕ್ಕೊಂಡು ಅವೇನು ಓದೋಡು ಅರ್ಥ ಮಲ್ಪೋಡು. ಓದೋಡು ನನ್ನ ಇದ್ದೆ ನಮ್ಮ ಮಂಡೆ ಪೊಗ್ಗು ಅಪ್ಪ ಓದುನು ಬಂಡ ಬಿಜ್ಜೆ ಕಲ್ಪುನು ಅದೇ ವಿದ್ಯೆ ಕಲ್ಪುನು ವಿದ್ಯೆ ಕಲ್ಪನ ಮಾತ್ರ ಓದುನತ್ತು ನರಮ್ಮಣಿ ಜೀವನದ ಕಲ್ಪನ ಚಿತ್ನ ಪ್ರತಿ ಒಂಜಿಲ ವಿದ್ಯೆನೆ. ಓಹೋ ಕಲ್ತು ಕಲ್ತು ಬುಲೆವಡು ಕಲ್ತು ಕಲ್ತದೇ ಆಯ ಮನುಷ್ಯಂದ ಆಪುನು ಅದೇ ಅಂದು ಅಜ್ಜರೇ. ಆ ಮಲ್ಲ ಅಂತೋಸ್ತ ಮರ ಅತ್ತೋಸ್ತ ಮರ ಅಸ್ವಸ್ಥ ಮರ ಅಂದ ಅವ ಆತ ಎತ್ತರ ಗುಬುಲೆ ದುಪ್ಪುನು ಅಣ್ಣ ನಮ್ಮ ಕಂಚ ಬುಲೇರ ಅಪ್ಪುಜಿ ನಮ್ಮ ಬುಲೆವಡೆ ಎಂಚ ಕಲ್ತದು ಬುಲೆವಡು ಬುಲೆವಡು. ಆ ಬಾನೋಡು ಬೊಲ್ಲಿ ಮಿನ್ಕುಲೆಕ ಮಿನ್ಕೋಡಾಂಡ ಕಲ್ಪೋಡು ವಿದ್ಯೆ. ಅವು ಪ್ರಕೃತಿ ನಮಕ್ ಒಂಜೊಂಜಿ ಪಾಟಲೇನು ಕೊರ್ತು ನಮಗ. ನರಮ್ಮನಿ ಬುಲೆಪುಂಡ ಎಂಚ ಬುಲೆವಡು ಅಶ್ವತ್ಥದ ಮರತ್ತಲೆಕ ಬುಲೆವಡು. ನರಮನಿ ಮೆನ್ಕುಂಡ ಎಂಚ ಮೆನ್ಕೊಡು ಬಾನೊಡಿತ್ತನ ಬೊಲ್ಲಿದ ಲೆಕ್ಕ ಮೆನ್ಕೊಡು. ನರಮ್ಮನಿಯನ್ನ ಕಣ್ಣು ಎಂಚ ಇಪ್ಪೋಡು ಕೆಸರಡಿತ್ತನ ತಾಮರದ ಲೆಕ್ಕ ಇಪ್ಪೋಡು. ನರಮ್ಮನಿ ಬದುಕೊಡೆಂಚ ಕಾಡದ ರಾಜೆ ಸಿಂಹದ ಲೆಕ್ಕ ಬದುಕೊಡು. ನರಮ್ಮನಿ ನಡಪೊಡೆಂಚ ಆನೆ ನಡತ ಲೆಕ್ಕ ಅದೋಟು ನಡಪೊಡು. ಇಂಚಪುರ ಅವು ಪ್ರಕೃತಿ ನಮಕ್ ಒಂಜೊಂಜಿ ಪಾಠನು ಕೊರ್ಪುನಿ. ಸರಿ ಅಜ್ಜರೇ. ಅಪಗಾನ ನನಾತ ಕಲ್ಪೊಡತೆ ಪೋಯಿ ದುಮ್ಮು ಪೋಯಿ ಪೋಯಿ ಬತ್ತದ ಮನ ಕೈತಲು ತದು ಲದ್ದು ಮನಸಿಡೆ ಕೊಡಿತಿನ ಮೆತ್ತನದ ಪಾತೆರೊಡು ಬಿನ್ನಯ ಮಲ್ತೆ ಸಂತೋಸುಡು. ಆಮೇಲೆ ಕೇಳಲಮ್ಮ ಮುಟ್ಟದೋರು ಆನೆ ಪುರೊಟ್ಟುಗೆ ಅಂದಮೇಲೆ ಅಮ್ಮ ಕೇಳಲಮ್ಮ ಮುಟ್ಟದೂರು ಆನೆ ಪುರೊಟ್ಟುಗೆ. ನೈಗುಲೆಡೆಗು ಯಾನು ಪೋಡ ಪ್ರಾಣೋ ತಂಗಾದೇನ ಬಿರ್ದು ಯಾನು ಬಡಿವೋಣ ಏನ ಗೊರ್ಪಿ ನೈಗುಲೆಡೆಗು ಯಾನು ಪೋಡ ಪ್ರಾಣದಂಗ ಏನ ಬಿಟ್ಟು ಯಾನು ಬಡಿವೋಣ ಏನುಲಮ್ಮ ಮುಟ್ಟದೋರು ಆನೆ ಬುರುಡುಗೆ ಅಮ್ಮೇರೆ ಬಾಲೆ ಏಕಲ ಅಜ್ಜನೊಟ್ಟಿಗೆ ಬಾರಿ ಖುಷಿ ತೀಡೆ ಮುಟ್ಟವ ಇದೆ. ಈ ಬಾರಿ ತೆಲ್ತೊಂದು ನಲ್ತೊಂದು ಬರ್ಪಲೆಕ ತೋಜುಂಡು ನಿನ್ನ ಕಾರು ನೆಲಟುಂತು ಜವು ಬಾರಿ ಉಲ್ಲಾಸ ಅಮ್ಮೇರೆ. ತೋಜುಂಡಿಯಾವು ನಿನ್ನನ್ನು ತೂನಾಗನೆ. ಅಮ್ಮೇರೆ ಬಾಲೆ ಅಜ್ಜನೊಟ್ಟಿಗೆ ಊರೊರ್ ಮೇಲೆ ತಿರುಗಿದು ಬತ್ತೀನಿ ಯಾನ್ ಇತ್ತಂಬೇನೊಟ್ಟಿಗೆ ತಿರುಗಿದು ಬರ್ತೀನಿ ಅಂದು ಆಂಡಾಡೆಗೆ ಹತ್ರ ನಾನು ಇಜ್ಜಿ ಬಕ ಈ ಲೋಕೋಡು ಒಲ್ಪಾದು ಎಂಚ ಬುಲೆವಡು ಪನ್ಪಿನಂಚಿನ ಆ ತಿರ್ಲುನು ತಿರಿಪಾಯಿನಾರು ಎಂಕ ಅಜ್ಜೇರು. ಆಯ ತಿರ್ಗು ತಿರ್ಗದ ಆತಿನಿ ತೂಲಾಗೆ ವಾ ನಮ್ನ ಆತನು ಪ್ರಾಯ ಬನ್ನಗ ಅಂಚೆನೇತೆ ದಂಗದು ಪೋತುಂಡು ಪ್ರಾಯ ಪೋವೊಂದುಂಡು ಅತೆ ನಮ್ಮ ದಿಕ್ಕೆಲ್ಲು ದೀನ ಮಾಂಸ ಪೂರ ಬೇಯ್ಪುನುಂದೆ ಬಂಡ್ರ ಕೆಲವು ಕಂಚು ಅಲ್ಲ ಒಂದು ಕಂಚಿನ ಮಾಂಸ ಇಜ್ಜಜ್ಜರೆ ಈರು ಸರಿ ಬೇಯ್ತದು ಬುದ್ಧಿ ಉಳಿದು ಈತ್ ವಿಚಾರ ನಿಂಗಳಿಗೆ ತೆರಿಪಾದರು ಅವೇ ಮಲ್ಲ ಸಂಗತಿ ಅಜ್ಜರೆ. ಎಂಚ ಬದುಕಿಯರಂದು ಮುಖ್ಯ ಅತ್ತು ಮಲ್ತಿನ ಸಾಧನೆ ಏತು ವನ್ಪಿನವೇ ಮುಖ್ಯ ಅಜ್ಜರೆ. ಅಂತೂ ಯಾನು ಎನ್ನ ಆಸೆನು ಪನೊಲೆತೆ ಅತ್ತು ಇತ ಊರು ತಿರುಗದು ಬತ್ತದು ದಾದ ಹೊಸ ವಿಷಯ ತೆರಿಯ ಅಮ್ಮೇರೆ ಬಲೆ ನಮ್ಮಲ್ಪ ಆನೆ ಗುಂಡಿ ಇಂದು ಒಂದು ಅನ್ಪಿನೇನಿ ಆನೆ ತೆರಿದೆ ಮಲ್ಲ ಗುಂಡಿ ಮಗ ಅವು ಆನೆ ಗುಂಡಿ ಅಡೆ ಪೋವಡ ಮಗ ಅಜ್ಜೆಲ್ಲ ಬನ ತೆರಿ ಇರ್ಲ ಬನ ಅವಳು ಆನೆಲು ಬತ್ತದು ಮೀಪಿನ ಒಂದು ಅಂದು ಬಕ್ಕ ನೀರು ಜಿಂಜಿದಿನ ಉಗ್ಗೆಲು ಲೆಕ್ಕಂತಿ ಆ ಗುಂಡಿಗೆ ಬೂರುಂಡ ಎನ್ನಂಚಿನ ಬಾಲೆ ಒರಿವಾ ನಿನರ್ದೆಲ್ಲ ಕೆರೆ ತೀರಂದು ಬೇಡಲ ಹೆಚ್ಚಲ ಬಿತ್ತು ಬರ್ಬಿ ಅಜ್ಜೇರು ಮಿತ್ತಬಾರ್ದು ಬಿಡುವೆ ಅಜ್ಜೇರ್ಲ ನಾನು ಅಡೆಲ್ಲ ತಂದು ಓತಿಜೇರು ಪೊತಿಜೇರು. ನಾನು ತಿರ್ಗೊಂದು ತಿರ್ಗೊಂದು ಒಲ್ತ ವಿಚಾರಣಕ್ಕೆ ಎಂದು ಬತ್ತೆ ಗೊತ್ತುಂಡೆ ಒಲ್ತ ವಿಚಾರ ಆನೆ ಪುರ ಉಂಡಿಗೆ ಅಜ್ಜೇರೆ ಅವು ನಮ್ಮ ಕೈ ತಳ್ಳು ಮರ್ಗಿಲ್ಡು ಅವಳು ಆನೆಯಲ್ಲಿ ಉಪ್ಪುಂಡು ಅದೇ ಆನೆ ಪುರವನಿವಕ್ಕ ಅಂಚನ ಆನೆ ಗುಂಡಿಗೆ ಆನೆ ಬರ್ಪಿನ ಅತ್ತೆ ಅಂಚತ್ತವ್ ಬಕ್ಕ ಅವು ಊರುಗೊಂಜಿ ಪುದರ್ ಅವು ಆನೆ ಪುರ ಏರ ಮಂತಿನ ಅಂಚಿನೋರಿ ಪುದರ್ದ ಇತ್ತೆಗೆ ಅಂಡ ಈಗ ಅರ್ಥ ಉಪ್ಪೋಡತ್ತೆ ಅಮ್ಮೇರೆ ಆನೆ ಪುರ ಪಂಡ ದಾದ ಪಂಡೇರು ಗೊತ್ತಿಲ್ಲ ಅಜ್ಜೇರು ದಾದ ಪಂಡೇರು ಮಲ್ಲ ಆನೆ ಲೆಕ್ಕಂತಿನ ಪುರ ಪಂಡ ಎಲ್ಲಿಯ ಪುರ ಅತ್ತು ಮಲ್ಲ ಪುರ ಐಕ ಆನೆ ಪುರ ಬಂದ್ಬೇರು ಬಂಡೆ ಆನೆ ಮಂಡೆ ಮಲ್ಲ ಅಂದ ಐಕ್ಯಲ್ಲ ಪನ್ಪುನಿ ಅಂಚಾದ ಆರಾತ ವಿಚಾರನು ಬಿಂದು ತೂತೇರು ದಿನ ವಿಚಾರ ಮಲ್ಲವತೆ ಆಯನ ಅನುಭವ ಏತು ಅಂದ್ ಆನೆ ಪುರೋಟು ಅರಸು ಜೋಕುಲು ಉಲ್ಲೇರು ಪುರೋಟು ಬನಿಬೇಕು ಅರಸು ಅವು ಜೋಕುಲು ಬೋಡೆ ಅತ್ತ ಅಂಡ ಆ ಅರಂತಡಿದು ಆಚಾರಿಲು ಆಚಾರಿಲು ಬಂಡ ಆಚಾರ್ಯರು ಕಲ್ಪಾವನಕು ಆ ಕಲ್ಪಾವನ ಬಿರು ಪಗರಿನು ಪತದು ಕಲ್ಪಾವನ ಅಂಚಿನ ದ್ರೋಣಾಚಾರ್ಯರು ಉಲ್ಲೇರಿಗೆ ಐಕ್ ಅಮ್ಮೆ ಈರೆಂತು ಬಿರು ಪಗರಿ ಪತದಾರೆ ನಮ್ಮ ಕಲ್ತಿ ಜನ ಪುಟ್ಟುನಗನೆ ಕಲ್ಪುನಿ ಬಿರು ಪಗರಿ ಪತ್ತದೆ ಕೇನಿಗೆ ಬಟ್ಟೆ ಅಡ್ಡದ ಇದ ನಿಕ್ಕಲ ಕಲ್ಪತಿ ಜರ ಓಲ್ ಅಮ್ಮೆರೆ ಈರು ಈ ಬರೋಚು ಮಗ ಈ ಬಿರು ಪತ್ತೊಚ್ಚು ಮಗ ಈ ಪಗರಿ ಪತ್ತೊಚ್ಚು ಮಗ ಇತ್ತ ಪ್ರಾಯತ್ತು ಬಂದು ಏನೋ ಪಿರ ಪಿರ ಹೌದು ಆಯ್ದು ಗೊತ್ತುಂಡ ಈ ಈಟೆಲ್ಲಿ ಎತ್ತ ಹೊರ ಒಂತೆ ಬಲ ಅವಟು ರಟ್ಟೆ ಬಲ ಅಂಡ ತಂಟೆ ಬಲ ಅಂಡ ಬೊಕ್ಕ ಒಂತೆ ನಿನ್ನರ್ದಲ ತೀರು ಐಕಾಡ ಪಂತೆ ಕಲ್ಪ ಕಲ್ಪತಿ ಜನ ಬೊಕ್ಕ ಅವು ಯಾವು ಜಮ್ಮೆರೆ ಇತ್ತೆ ಎಂಕುಲು ಕಲ್ಪನೆ ಯಾವುಜಿ ಬಿರು ಪಗರಿದ ಆ ವಿದ್ಯೆನ ಕಲ್ಪೋಡಾಂಡ ಆರೆ ಆಚಾರ್ಯ ದ್ರೋಣೇರು ಎಡ್ಡೆ ಕಲ್ಪಾವೇರಿಗೆ ನಮಲದಾಲ ಕಮ್ಮಿ ಅತ್ತಿಯ ಓಲಾ ಬಲ್ಪುನ ಮುರ್ಗೋನು ತೂದೆ ನಮ್ಮ ಮುಳ್ಪರ್ದೆ ಹಾಕು ಜನ ಕಾಲಿ ಮುರ್ಗದ ಆ ಒಂದು ಪದ್ಯದ ಒಂಜಿ ಶಬ್ದಗೆಂದ ಮುಳ್ಪರ್ದು ಒಂಜಿ ಬುಡ್ನಾನಿ ಅನು ಸೈನ್ಯ ಅಂದು ಆಯ ವಾಸನೆ ಅಡ್ಡ ಬೂತು ಕೈದು ಈ ವಾಸನೆ ಕೇಂದ್ರ ಹಾಕು ಜನ ಆಚೆರು ಸುಯ್ಯ ಉಡ್ಬೇರ ಆಚೆ ಅವ್ನು ಸುಯ್ಯ ಬುಣ್ಣ ಸುಯ್ಯ ಪೋಪು ಜತೆ ಕಾಟದ ಉಲ್ಲ ಐಡೆ ಉಪ್ಪುನತೆ ನಮ್ಮ ಕನ್ನೆದುರಿಗೆ ಬೂರುನತೆ ಅಂಡಲ ಯಾವ ಮುರ್ಗೋಗಿ ಯಾವಿಯ ನಂಗೆ ಆತಿ ಯಾವ ಅಂದು ಅಂಚತ್ತಮ್ಮೇರೆ ಭಕ್ತಿಂಚಿನೆ ಪದರಿದ ವಿದ್ಯೆ ಪಂಡ ಆ ಮಲ್ಲ ವಿದ್ಯೆಯನ್ನು ಕಲ್ತುಂಡ ಕಲ್ತುಂಡ ಪ್ರಪಂಚೋಡಿ ಯಾನು ಮಲ್ಲ ನರಮಾನಿ ಆಂಡ ಜೋಕುಲು ಎಡ್ಡೆ ಅಂಡ ಎಡ್ಡೆ ಪುದರ್ ಕನತನ ಪುದರ್ ಏರಿಗೆ ಅವಮ್ಮಗ ಅತ್ತೆ ಅಮ್ಮೆರೆಗತ್ತೆ ಆಂಡ ಒಂಜಿ ವಿಚಾರ ಇತ್ತೆ ಈತ ಮಾತ ಮಂಡೆಗೆ ದಿಂಜಾಯಿನ ಯಾನು ಆ ವಿಷಯ ಎಲ್ಲ ಇದ್ದೀನಿ ಅಮ್ಮ ಮಗನ ಯಾನು ಖಾಲಿ ಒಟ್ಟಿಗೆ ತಿರ್ಗರ ಪೋತು ನಿಮ್ಮ ಮಾತ್ರ ಇತ್ತೆ ಕೋಡೆ ಮುಟ್ಟ ತಿರ್ಗಿನ ಇಕ್ಕಲ ಇನಿ ತಿರ್ಗಿ ಆಯನೆ ಆಯಗೆ ಆಟ ಆಯನನೆ ಆಟ ಅಮ್ಮೇರೆ ಮಲಕ್ ಪನಿನಿಯರ್ ಗೊತ್ತುಂಡೆ ಅಧೀರಥ ನಮಗೆ ಕುರುಡರಸು ಕುಲ್ಲುನ ತೇರುನ ಗಿಡಪುನಾರ ಅಧೀರತೆಗೆ ಅರೆ ನಮಗೆ ಕರ್ಣೆಗೆ ಈ ವಿಚಾರನು ಬನ್ನಿ ಅಮ್ಮೇರೆ ಅಜ್ಜರು ಬಂದಿರತ್ತು ತಪ್ಪಣ್ಣ ಈ ನಿಕ್ ಓಲ್ ತಿಕ್ಕದು ಬಂಡಿನಿ ಎಂಕುಲು ಊರು ತಿರ್ಗೊಂದು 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 ಪೋಯಾರ ಬರಿ ತಂಚಿ ಅಂಚಾದ ವಿಚಾರ ತಿಕ್ಕಂಡು ಇತ ಈ ಅಂಚ ತೀರ್ಮಾನ ಮಂತೀನಿ ಆನೆ ಪುರಕು ಕಲ್ಪರ ಪೋಪೆ ವೀರನನ್ನು ಕಡಪುರದು ಕೊರಡು ಬಾಲೆ ಬೆಗರ್ ಬಿಚ್ಚದೆ ಬೆಲ್ಪಿ ಕುಡಿಯಗೆ ಎಂಚಿನ ಪನೋಡುಂದೆ ಹೊರಗು ಅರ್ಥ ಆಯಿಚಿ ದಾಯಗಮ್ಮೆರೆ ಅತ್ತೆ ನಿನ್ನ ಕಲ್ಪುನ ಆಸೆ ಹೌದಲ್ಲ ಹಾಲತ್ತು ತೂಲ ನರಮಾನ್ಯಾಗ ಬದುಕುಡೊಂಜಿ ಸಾಧನೆ ಅಂದು ಬೋಡು ಯಾನು ಇಂಚನೇ ಆವೋಡು ಈತ ನಮ್ಮನೆಡು ಮಿತ್ತು ಬರೋಡು ತಪ್ಪತ್ತು ಐಟುಲ ನಮ್ಮ ಬದುಕು ಅವು ಗುವೆಲ್ ದೌಲ ಇದ ಕಪ್ಪೆದ ಲೆಕ್ಕ ದಾಯಗ ಗುವೆಲ್ ಲಾಗಿದ್ದು ಮಿತ್ತು ಪೋವಡೆಮ್ಮೆರೆ ಎಂಚ ಪೋಪು ನಾವು ದಾಯಗ ಈ ಕಾಡನ್ನು ಬುಡ್ದು ಪಿದೈ ನಂಗೆ ಬದುಕಿಜ್ಜಿ ಅಂದೆ ಬೊಕ್ಕ ಕೇಳಿಗೆ ಬಟ್ಟೆ ಅಜ್ಜಡ ಅರ ಪಂಪೇರು ಅಂಚು ಪೋಡ ಮಗ ಇಂಚು ಪೋಡ ಬೊಕ್ಕ ಅಂಜಾದು ನಮ್ಮ ಬದುಕು ಪನ್ಪು ನಾವು ಈ ಕಾಡದ ಉಳೈಗೆ ಆನಗ ಐದು ಪಿದೈದ ಬದುಕು ದಾಯಿ ನೆತ್ತ ಉಳೈ ಕಲ್ತಿನವೇ ಇತ್ತೆ ಎನ್ನ ಅಮ್ಮೆರೆಗೆ ಆದನು ಎನ್ನ ಅಜ್ಜೆರೆಗೆ ಆದನು ಎನ್ನ ಪಿಜ್ಜೆರೆಗೆ ಆದನು ಎನ್ನ ಒಂಜಿಯ ಅಮ್ಮೆರೆರ್ದು ಹೆಚ್ಚ ಪ್ರಾಯ ದುಪ್ಪುನ ಬಟ್ಟಿ ಅಜ್ಜೆ ಮೂಲುಲ್ಲೆ ಆಗ ಯಾತಂಡು ಯಾದಿಗೆ ದುಮ್ಮದ ಕಾಲ ಇತ್ತೆತ್ತ ಅಜ್ಜೆರೆ ಅಪ್ಪಗಾಂಡ ನಿಕ್ಕಲ ಐಟೆದಾದಂಡಲ ಕಲ್ತದು ಈ ಕಾಡದ ಸಂಪತ್ತಿನ ಹೆಚ್ಚ ಮನ್ಪುಣಿ ಎಂಚ ಮನ್ಪುಣಿ ನೀ ಆಲೋಚನೆ ಮಂತಡೆ ಎಡ್ಡೆತ್ತನದು ಬಗೆ ಈ ಏರಡ ಕಲ್ಪುವೆ ಬಂಡಿನಿ ಆಚಾರ್ಯ ದ್ರೋಣರು ಅವುಲೆ ಉಪ್ಪುನಿ ತುಲ ದಾನಿ ದ್ರೋಣೆನ ಗೋಣೆನ ಹೌದಾ ಆರು ಏರಾರು ಏರಾರು ಆರು ನೂಲು ಪಾಡಿನಾರು ನೂಲು ಪಾಡಿನಾರಾಂಡ ದಾನೆ ಹೊರ ಹೊರ ಸರಿ ಇನ್ನಿತ್ತ ನಿಕ್ಕಿಯನ್ನು ಮಲ್ಲ ರೀತಿಯ ಪನೋಡು ಒಂದಿಜ್ಜಿ ನಮತುಲ ಎಡ್ಡೆ ಬೆಗರ್ ಬೆಂದದು ಬೆಗರ್ ಬೆಂದದು ಅಂದು ಪಂಡ ಒಂಜಿ ಮುರ್ಗೋನ ಹಾಕೋಡಾಂಡಲ ನಂಗೆ ಕೇತ ಬಂಗ ಉಂಟು ನಮ್ಮ ಬೆಗರ್ ಸೀಂಟದು ಬೆನ್ಪುಣಕು ಬೆಗರ್ ಸೀಂಟದು ಬೆಂದಿನೇನು ನಮ್ಮ ತಿನ್ಪುಣಕುಲು ಬೆಗ ಪೂಜಾರಿ ಬಂಗೋಡು ಮಿತ್ತು ಬರೋಡು ಮಿತ್ತು ಬರೋಡು ಆತ ಅಪಗ ಅಂಚಿಪ್ಪುನ ಬಂಗದ ಬದುಕದಕುಲು ನಮ ಆರೆಂಚ ಗೊತ್ತು ಎಂಚ ಅರ್ನ ಉಗುರು ನೀರಿಗೆ ತಾಗಂದು ಆ ರೀತಿಡ್ ಆರು ಉಪ್ಪುನಾರು ಪಂಡ ಬಂಗ ಬತ್ತದಾಕ್ಲೆಗ್ ಅಭ್ಯಾಸ ಇಜ್ಜಿ. ಕಲ್ತಿನಕುಲು ಪೂರ ಅಂಚೆನೆ ಅಮ್ಮೆರೆ, ಅಕ್ಲೆ ಬೊಕ್ಕ ಮೆಯ್ ಬಗ್ಗುನೆ. ಅಂಚ ಪಂಡದ ಪುದರ್ ಪೂರ ಅಕ್ಲೆಗ್. ಆ ಪುದರ್ ಉಂಡು ಒಂದು ಆರು ಉಲ್ಲಾಯಿ. ನಮ ದಾಡ ಕುಡಿಯನಕುಲು ನಮ್ಮ ಕೈತಲ್ ಬೋಪುನ ಬುಡು ಅವಂದು ನಮ್ಮ ನಿರಲು ಬೂರ್ನ ಅವಂದು ಅಕ್ಲೆಗ್. ಅಕ್ಲು ಕುಡೋರ ಮೀಯೋಡವು ಬಕ್ಕ ಅವು ಹೆಂಗ್ ಗೊತ್ತುಜ್ಜಿ ಬಕ್ಕ ನಿಕ್ ಈತ ಬಂಡಿ ಈ ಬಂಡಿ ಜನ ಬಟ್ಟೆ ಜಾತಿಯಿಂದ ಅತ್ತಿಯ ಆ ರೀತಿ ಬ್ರಾನೇರು ಅರ್ನ ನಿರಲು ಮೇಲ ನಿರಲು ಬೂರ್ನ ಬಿಡುವೇರ ಅಮ್ಮೇರೆ. ಅಜ್ಜೇರು ಬುಲೆ ಮಗ ಬುಲೆ ಮಗ ಆತೆ ಬಂತೀನಿ ಬೆತ್ತದಾಲ ಬಂತಿಜೇರು ಇತ್ತು ಇರು ಪನ್ಪರತೆ ಯಾನು ವರ ಪೋದು ಬರ್ತೆ ಅತ್ ಏತು ಪಂಡಲ ಬೇರೆನಾರ ಕಾರ್ಗ ಅಡ್ಡ ಬೂರುದು ಅಡ್ಡ ಬೂರುದು ಕೇನು ಅಮ್ಮೆರೆ ಹೆಂಗ ಕಲ್ಪವೇರು ಎಲ್ಲಿಯ ಬಾಲಯಾನತೆ ಎನ್ನ ನಿರಲ ಅರ್ನ ಕಾರಗ್ಲ ಬೂರಂದು ಅತ್ ಆಂಡಲ ಉಲ್ಲಾಯರನ ಬುಟ್ಟಿ ಹೆಂಗ ಗೊತ್ತು ಏತು ಪಂಡಲ ಬೇರೆನೇರು ಬೇರೆನೇರು ಅಕುಲು ನಮನೊಂಜಿ ಮುಟ್ಟ ಮನ್ಪುನ ಕುಲತ್ತು ಆ ಮುಟ್ಟ ಮನ್ಪಂದಿನಕಲ್ಲ ಕೈತಡೆ ಪೋದು ಈ ತಾಯೆ ಪೊಕ್ಕಡೆ ಬೇಜಾರಡು ಪಿರ ಬರ್ಪುನಿ ಯಾನ ಆತೆಗೆ ಬೊಡ್ಚಿ ಬರ್ಪುನಿ ದಾದ ಪನ್ಪಯ ಬಟ್ಟಿ ಅಜ್ಜ. ಯಾನು ಕೋಪೆ ಅಮ್ಮೆರೆ ಅಜ್ಜರೆ ಯಾನು ಕೋಪೆ ಅತ್ತು ಅತ್ತು ಬಾಲೆ ಪಜ್ಜೆ ದುಂಬುದು ಈತೇನು ಒರಿ ರಟ್ಟೆಡ್ ಉಡುಪುಜೆ ಒರಿ ಗುಂಜಿಡ್ ಉಡುಪುಜೆ ಎಂಚಯ ನಡುಟು ಯಾನೊರಿ ತಿಕ್ಕೊಂಡೆ ಒಂದು ಅಂದ ಪೊಂಬಿರುವ ಪನ್ ಈತ ನಮ್ಮ ಪೂರ್ವ ಜಾತಿ ದಾಖಲೆಗೆ ಈ ಒಂದು ಯಜಮಾನಿಯನ್ನು ಅಂದವ ನಿಕುಲೇತ ಮಂತದಿನಿ ಅಂದು ಪ್ರಾಯಡ್ ಯಾನೊಂಜಿ ಹಿರಿಯ ಪನ್ಪಿ ಕಾರಣಕ್ಕೂ ಎನ್ನ ಪಾತೆರಗ ಬಿಲೆ ಕೊರಂದೆ ಪಾಯ ಪನ್ಪುಣೊಂಜಿ ವಿಶ್ವಾಸ ಎಂಕ ಉಂಡು. ಐಕ್ಯತೆ ನಿಂಡ ಲೆತ್ತದಕ್ಕೇನು ನೀತ ಆಯಲ್ಲ ನಿನ್ನೊಟ್ಟಿಗೆ ಕಡಪುಟ್ನಿದೆ ನಮ್ಮಲ್ಲೇ ಕಾವುಡು ನಾಡ ನಿನ್ನಂಚಿನ ಒರಿ ಪಂಡು ಬರೋಡು ಅಂದು ಉಂಡು ಆಯ ಪನ್ಪುನಲ ಒಂಜಿ ಲೆಕ್ಕ ಕೊಡ್ತುನಗ ಸರಿ ಇಂದು ತೋಜು. ಒಂಜಿ ಲೆಕ್ಕ ಬಂಡ ಒಂಜಿ ಲೆಕ್ಕ ಬಂಡ ಈ ಪನ್ಪುನಲ ಸರಿಯೇ ಕಾಡ್ದಕ್ಲೆಗೆ ಈತ ಯಾವ ಈತ ರಡ್ಡು ಲೆಕ್ಕ ಬಾಡುಡ ರಡ್ನೆದ ಲೆಕ್ಕ ಆಯ ಬಂಡಿ ಲೆಕ್ಕ ನಮ್ಮ ಕಾಡಿಡೇ ಇತ್ತನ್ನಂಡ ಏತದಿನ ನಮ್ಮ ಕಾಲದ ಆಡವು ಆಯ ಬುಲೆಪ್ಪುನ ಬಾಲೆತ್ತ ಇತ ನಿಕ್ಕ 10 ಜೋಕುಲುಂಡ ಎಂಕೂರಿಯೇ ಮಗೆ ಅಂದ ಒರಿಯ ಮಗೆ ಇತ್ತೆಗೆ ಒರಿಯ ಮಗೆ ಪೊಂಬಿರುವ ನಮಗೆ ಆಂಡ ಅಡೆಗೆ ಮುಗಿದ ವಾ ಅಮ್ಮ್ಯಾಂಡಲ ಭಯಕುನಿ ಎನ್ನ ಮಗೆ ಮಲ್ಲ ಜನ ಓಡು ಎನ್ನರ್ದಲ ಮಲ್ಲ ಸಾಧನೆ ಮಲ್ಲ ಜನ ಓಡು ನನ್ನ ಬರವು ಸರವು ಕಲ್ಪೊಡು ನಮ್ಮ ಕಲ್ತದಾನ ಅಂಕವು ಅನ್ನೆಟ್ಟು ಮರೆತಿಜೇರು ನಮ್ಮ ಪೇಂಟೆಗೆ ದಾಯ ಪೂಜ ಮೂರು ಪಂಡ್ರೆ ಮನಮಕ್ಕ ಬಾರಿ ಸುಲಭ ಅಲ್ಪ ಪೇಂಟೆ ದಕ್ಕಲು ಸರಿ ಇಜ್ಜೇರು ಪಂಡದು ಪೋತ ಪೋತಿಜೆ ಅಂಕುಲು ಉಂಡು ಎಂಕ್ಲೆ ಓದರ ಎಂಕ್ ಪೋತಿಜೆ ಓದರ ಬರ್ರೆ ನಮಕ್ ಕಲ್ಪದಿನ ಇಜ್ಜಿ ಎಂಕ್ಲೆ ಕಲ್ಪ ಎಂಚ ಇಪ್ಪೊಡುಂದೆ ಗೊತ್ತಿಜ್ಜಿ ಐಕ್ ಪೋತಿಜೆ ಅಂಕುಲು ಆ ಬಾಲೆ ಪೋಡು ಪೋತು ಬುಲೆವಡು ಬುಲೆದ ನಮ್ಮ ಒಂಜಿ ಕಾಡಿಗೆ ಬುದಾರತ್ತ ಒಂಜಿ ಈಲ ಪನ್ಪುನಿ ಪಾಡುಂದೇನ ಆಂಡ ಪೋನಗ ಒಂಜಿ ಮಗ ದಾದೆ ಜರೆ ಈ ನಿಕ್ಲ ಒಂಚೂರು ನೆನಪುಡು ಬೋಡು ಎಂಚಿನವು ಯಾನು ಕಾಡಡು ಪೋತುನ ಬತ್ತುನ ಕಾಡಡ್ದು ನೆನಪು ದಾಯಗೆ ಯಾನ ನಾಡು ಪೋಯಿನ ಅವಳೆ ಒರಿವೆ ಅಂದ ಅದು ಅವಳು ಪಂಡ್ರೆ ಆಪುಜಿ ಮಗ ಇತ್ತ ಪೂರ ಕೂಡ ಊರುಗು ಬರ್ಪೇರೆನ್ನ ನಿಗಂಟಿ ಅಂದೆ ಅಂಚ ಅದು ಜಾಗ್ರತೆ ಇಡ್ಬೋದು ಯಾನು ಜಾಗ್ರತೆ ಇಡ್ ಬರ್ಪೆ ಅಲ್ತೇನು ದಾಲ ಯಾನು ಪತ್ತೊಂದು ಬರ್ಪುಜಿ ಯಾನು ಕಲ್ತು ಬರ್ಪಿ ಮಾತ್ರ ಈ ಪೋದು ಕಲ್ಪು ಕಲ್ಪು ಏತ ತೀರ್ನ ಆತ ಕಲ್ಪು ಕಲ್ತನೇನು ಬರ್ತದ ಕಾಡಿడే ವಿನಿಯೋಗ ಮಲ್ಪು ಆವದ್ದೇರೆ ದಾಯೆ ಪನ್ಪು ಕಾಡುಗಳ ಊರುಗಳ ಒಂಜಿ ಹಂತೋಡು ಸಮಾನ ಅಂದ ಕಾಡುಗಳ ನಾಡುಗಳ ಸಂಕ ಕಟ್ಟರೆ ಯಾನು ಪಿದಡಿಲ ಕಾವಂದು ಆಯೆ ಪಂಡಿನ ವಿಚಾರ ಎಡ್ಡಣ್ಣು ಕಲ್ಪೋಡಲ್ಪ ಒರಿಯೋಡು ಮುಲ್ಪ ಬುಲೆವೋಡು ಮುಲ್ಪ ಆವಡ ಪಾಪಗಾಂಡ ನಿನ್ನನ್ನು ನನ್ನ ತಡಮನ್ಪುನವು ಸರಿಯತ್ತು ನಿನ್ನ ಆಸೆ ಉಂಟ ಬಟ್ಟೆಜ್ಜೆ ಒವೇನು ಪಂಡೆನ ಅವೇನು ಸಾಧನ ಮನ್ಪರೆ ಪೋದು ಬಲ ಮಗ ಪೋದು ಬಲ ಎಡ್ಡೆ ಆವಡು ನಿಕ್ಕೆ ಎಡ್ಡೆ ಆವಡು. ಪಿಲಿತುಗುರು ನಾಲಿಡು பொருளதுயே பிலிதுகுரு நாளிடு குறிதரோமத கட்னದಂಗಿಡು ಕಿಬಿಟ್ಟು ಎಲುತನಗ ಉರೆತ ಚೋಲಿನ ತುತ್ತಿಗೆ ಬರಬೆರಿಡು ಎರುದ ಚರ್ಮದ ಪಗರಿ ತೊಟ್ಟಿನು ಬಲಬೆರಿಡು ಎರುದ ಚರ್ಮದ ಪಗರಿ ತೊಟ್ಟಿನು ಬಿರು ನೆಡತ್ತೆಡು ಕೋತಿನಾಣನು ತೂದು ಸಂತೋಷಡು. ಅಂಡ ಊರಂಡ ಗುರುಕುಲೆ. ದಾನೆ ಬತ್ತಯ ಬಾಲೆ ಪುದರ್ ಚಾನಿಲ್ನ ದಾನೆ ಬತ್ತಯ ಬಾಲೆ ಪುದರ್ ಚಾನಿಲ್ನ ಮೋನೆದ ಕಲೆಯೆಡ್ಡೆ ಊರೋಲು ನಿಲ್ನ ಮೋನೆದ ಕಲೆಯೆಡ್ಡೆ ಊರೋಲು ನಿನ್ನ ದಾನೆ ಬತ್ತಯ ಬಾಲೆ ಪುದರ್ ಚಾನಿಲ್ನ ಮೋನೆದ ಕಲೆಯೆಡ್ಡೆ ಊರೋಲು ನಿಲ್ನ ತ್ರಾಣ ದಿಂಜಿನ ಬಾಲೆ ಅಪ್ಪೆಮ್ಮೇಲೆ ಕಾನದ ಗುಡಿಯಲು ಕಡಬೂಡ್ತಿನೇರು ಕಾನದ ಗುಡಿಯಲು ಕಡಬೂಡ್ತಿನೇರು ತಾನೇ ಬದ್ದಯ ಬಾಲೆ. ಅಡ್ಡ ಊರಂಡ ಗುರುಕುಲೆ. ಲಕ್ಕಪ್ಪ ಲಕ್ಕಿ. ಭಾರತದ ಗುರುಕುಲ ಮಗ ಒಂದು. ಓಹೋ. ಅಚ್ಚರಿಯಾದ ಪಡೂಡಿನನು ತೂನಗ ತರೆಟ್ಟು ಕಟ್ಟದಿನಿ ಕಾಟು ಕೋರಿದ ಸುಯಿ ಹಾ ಪೊರ್ಲುಗು. ಕೆಕ್ಕಿಲ್ದು ನೂಲುಡು ಕಟ್ಟೊಂದುಪ್ಪುನು ಪಿಲಿತ್ತ ಉಗುರು ಕೆಬಿಟುಪ್ಪುನಿ ಎಲುತ್ತ ನಗ ಮಾತ್ರತ್ ನಿನ್ನ ದಂಗಿಡು ಕಟ್ಟದನಿ ಆ ಕುರಿತ ರೋಮ ಉರೆತ್ತ ಚರ್ಮನು ಸುತ್ತೊಂದ ಎರುತ್ತ ಚರ್ಮಡು ಆ ಪಗರಿದ ತೊಟ್ಟಿಲು ಕಟ್ಟಿದ ಬೆರಿತ ತೊಟ್ಟೆ ಎನ್ನವು. ಸತ್ಯ. ಎಡತ್ತ ಕೈಟ್ ಬಿರು ಉಂತುನ ದೇಕಿ ಕಪ್ಪುದ ಬಣ್ಣ ದೆಣ್ಣು ಪೂರ ತೂನಗ ಅಚ್ಚರಿಯಾಂಡ ಬಾಲೆ. ದಾನೆ ಎನ್ನ ಕೈ ತಡೆದು ಬತ್ತ ಇಂದು ಗುರು ಮಠ ಮಗ. ಅಂದು ಗುರುಕುಲೆ. ಮಠ ಮಠ ಮಧ್ಯಾಹ್ನಡು ದೂರೊಡ್ದು ಉಂತೊಂದು ದೀನ ತೆರಿ ತರೆತಕ್ಕಾಯಿನ ನಿನಡಕ್ಕೇನೊಂದುಲ್ಲೆ ಏರಿ ಊರವು ಅಪ್ಪೆಮ್ಮೆ ಏರಿ ದಾನೆ ಬತ್ತ ಮನುವನ ಕಲೆ ಗುರುಕುಲೆ. ಕುಡಿಯರಣಯ್ಯನೆ ಕಲೆ ಕಾದಾಯೇ ಕುಡಿಯರಣಯ್ಯ ಯಾನೆ ಗಲೆಗಾಡ್ದಾಯೇ ಯಾನು ಏಕಲೆ ಪಡೆದು ನಿಪೋಮಿರುವೆ ಪಡೆವೋಡಿ ರೆಡಬಿರು ಬೇದ ಕಲ್ಪನು ಬಂದ ಪಡೆವೋಡಿ ರೆಡ ಬಿರುಬೇದ ಕಲ್ಪನು ಬಂದ ಇಡಬದ್ನೆ ಕಲ್ಪಾವರ ಪಡೆವೋಡಿ ರೆಡಬಿರು ಬೇದ ಕಲ್ಪನು ಬಂದ ಇಡಬದ್ನೆ ಕಲ್ಪಾವರ ಕುಡಿಯೇ ರಣಯ್ಯ ಯಾನೆ ಕಲೆ ಕಾಟಾಯೇ ಪಡೆದನೆ ಬೊಂಬಿರುವೆ ಏ ಏ ಏ ಗುರುಕುಲ ಅಂದಿರಗೆ ಸೊಲ್ಮೆ ಸಂದಾಯ. ಲಕ್ಕೋನಪ್ಪ. ಇಂದು ಗುರುಮಠ ಅಂದೇ ತೆರೆದಿಯಾನು ಉಲೈ ಬತ್ತಿನಾಯ್. ಸರಿ. ಅವೇತೋ ಅರಸು ಜೋಕುಲು ಕಲ್ಪುನಂಚಿನ ಈ ಕಲಟು ಯಾನು ಸಾದಿನು ಬರಿಕ್ ಅಂಚಿ ಇಂಚಿ ಅಕಲೇನು ಪೂರ ದಂಗಾದ ಸಾದಿ ಮಲ್ತೊಂದು ಬತ್ತೆ. ದಾಯಿಗೆ ಬತ್ತೆ ಗುರುಕುಲೆ. ದಾಯಿ ಯಾನು ಕಲ್ಪೊಡು ಪನ್ಪಿನಂಚಿನ ಅಂಗಡು ಬತ್ತಿನಾಯಿ. ಯಾನು ಮೇಯ್ಕ್ ಕಟಿದಿನಂಚಿನ ಈ ಪೊರ್ಲುದ ಪೊದಿಕೆನು ತೂದು ಯಾನು ಏರು ಪನ್ಪಿನವು ಈರು ಅರ್ಥ ಮಲ್ಪೊಲಿ. ಮಲೆತಾಯಿ ಯಾನ್, ಮಲೆಗುಡಿಯರ ಜನಾಂಗಡು ಪುಟಿನಾಯಿ ಯಾನ್. ಏಕಲೆ ಎಂದು ಏನನ್ನು ಲೆಪ್ಪೇರು. ಅಪ್ಪೆಮ್ಮೆ ಪೊಂಬಿರುವೆ ಎಂದು ಎನ್ನ ಅಮ್ಮೆರ್ನ ಪುದಾರ್. ಓಹೋ ಅಪ್ಪೆ ದುಗ್ಗಮ್ಮ ಅಂದು ಎಡ್ಡೆ ಪುದಾರು. ಗುರುಕುಲೆ, ಪುಟಿ ಬಾಲೆ ಕಲ್ಪುನವು ಅವು ಈ ಲೋಕದ ಗುಣಾತೆ. ನಿಜ. ಬುಲೆ ಒಂದು ಬನ್ನಗನೆ ಕಲ್ಪುನೇನು ಸರಿಯಾದ ಕಲ್ತಿಂದ ನಿಜವಾದ ಜೀವನ ಪನ್ಪಿನವು ಅವು ಬೆಳಗುಂಡು ಪನ್ಪಿನೇಕ ಸಂಶಯನೇ ಇಜ್ಜಿ. ಕಾಡ ಬರಿಟ್ ಎಲ್ಲಿಯ ಮಟ್ಟಡು ಕಲ್ತಿನ ವಿದ್ಯೆನು ಪೂರ ತೆರಿದಾದ ಅವು ಕಲ್ತಿನವೇ ಈತೆ ಎಂದು ಗೊತ್ತಾಯಿ ಬಕ್ಕ ನನಾತು ಕಲ್ಪೊಡು ಪನ್ಪಿನಂಚಿನ ಅಂಗಲಾಪೊಡು ಕಾಡ ಸಾದಿನು ಬುರ್ದು ಈ ನಾಡ ಸಾದಿನು ಬತದು ಈ ಆನೆ ಪುರತ ಉಲೈ ಪೊಗುದು ಇರ್ನ ಗುರುಕುಲದ ಡಯಾನು ಬೈದೆ. ಗುರುಕುಲೆ ಅದಪ್ಪ ಬೆರಿಕೆ ಕಟ್ಟಿದಿನ ತೊಟ್ಟೆಡು ಪಗರಿಲುಂಡು. ಸತ್ಯ. ದತ್ತ ಕೈಟು ಬಿರುನು ಬತೊಂದು ಬೈದೆ. ನಿಜ. ಕಾಡುಡು ಬಿರು ಪಗರಿ ಬೋಡಾಪುಂಡು ದಾಯೆಗ್ ಬೋಂಟೆಗೆ ಬೋಡಾಪು. ಕಾಡ ಸಾದಿಡೆ ನಡತು ಪೋನಗ ಮೃಗಕ್ಕುಲು ಕ್ರೂರ ಮೃಗಕ್ಕುಲು ಮಿತ್ತು ಲಾಗಿಂದ ಆಕೆರ ನೋಪೆರ ಬೋಡಾಪುಂಡು. ಆಂಡ ಈ ನಾಡಿಡು ಅವು ಅಗತ್ಯ ಇಜ್ಜಿ. ಆತ್ಮರಕ್ಷಣೆ ಪನ್ಪಿನ ಸಂಗತಿ ಈ ನಾಡಿಡು ಇಜ್ಜಿ. ನಾಡದಕ್ಕಲೇ ರಕ್ಷಣೆ ಕೊರ್ಪೆರಿಗೆ. ಆಂಡ ಯಾನೀ ಬಿರು ಪಗರಿನ ಪತ್ತೊಂದು ಇಡೆ ಮುಟ್ಟ ದಾಯಿಗೆ ಬರ್ತದೆ ಉದ್ದೇಶ ಇಂದು ಎಂಕ್ ಕಲ್ಪೆರೆ ಬೋಡಾವು ಪನ್ಪಿನಂಚಿನ ಉದ್ದೇಶಡು. ನೆಟ್ಟಿ ಕಲ್ತದನ ಯಾರ್ದಿಜ್ಜಿ ನನ್ನಲ್ಲ ಕಲ್ಪೆರೆ ಉಪ್ಪು ಪನ್ಪಿನಂಚಿನ ಅಂಗಲಾಪುಡು. ಅಂಜಾದ ಗುರುಕುಲೆ ಇರ್ನ ಕೈತಡೆ ಬೈದೆ ಬಿರು ಪಗರಿ ಪಂಡ ಈ ತೊಟ್ಟೆರ್ದು ದೆತ್ತದು ಉಡುಪಿನಾತೆ ಅತ್ತು ಐಟು ಮಲ್ಲ ಮಲ್ಲ ಕಲ್ಪುನಂಚಿನ ವಿದ್ಯೆಲು ಉಂಡಿಗೆ ಅವೇನು ಕಲ್ಪಾವುನಂಚಿನ ಭೂಮಿದ ಮಲ್ಲ ದೇವೇರು ಗೊಲ್ಲಿಗುಡ್ಡೆಡ ಮಲ್ಲ ಉಲ್ಲಾಯ ಎತ್ತಂಡ ಈ ಭರತ ಭೂಮಿಡು ಈರುಪ್ಪುನಾರಿಗೆ ಇಂಚ ಕೇಂದು ಕೆಬಿ ಕೊಂಡೆ ಮಲ್ತದು ಇರ್ನ ವಿಚಾರನು ತೆರೆದು ಬೈತೆ ಉದ್ಧಾರ ಮಲ್ಪುಲೆ ಗುರುಕುಲೆ ಉದ್ಧಾರ ಮಲ್ಪುಲೆ. ಕಾಡು ನಿಲೆಯಾದ ಮುರ್ಗ ಮಗಿಲನೆ ತಿನ್ಪುನಿ ಅಲ್ಪ ಇತ್ತನ ತಪ್ಪುನಿ, ಕಾಡಿಡು ನಡಪುನ ಆನೆಲ ಅಲ್ಪ ಇತ್ತನ ತಪ್ಪುನಿ, ಏಪಲ ಉರೆ ಆನೆವರೆ ಸಾಧ್ಯಜ್ಜಿ ಮಗ. ಅವು ಪ್ರಕೃತಿದ ಸೃಷ್ಟಿಯತೆ ಗುರುಕುಲೆ. ಅಂಚನೆ ಈ ಪ್ರಕೃತಿದ ನಿಯಮ ಅಂದು ಉಂಡು, ಏರೇರೆಗ್ ಒವ್ವೊವು ಉಂಡು. ಬ್ರಹ್ಮದೇವರನ ಸೃಷ್ಟಿಡು ವರ್ಣ ನಾಲು ಮಗ, ಬ್ರಹ್ಮ ಕ್ಷಾತ್ರ ವೈಶ್ಯ ಶೂದ್ರ ಪಣದೆ ಐದು ಮೀರಿನ ಒಂಜಿ ಪಂಚಮರ್ನ ವರ್ಗ, ಅವು ನಿಕಲ್ನ ವರ್ಗ ಬಾಲೆ ಅಂಚಾದ ದೂರ ನೆಂಕುಲು ಅತ್ತ ಕಾಡುಡುಪ್ಪುನ ಕಾಡಿನಕುಲು ನಿಕುಲು ಅಲ್ಪ ಬದುಕೆರವು ವ್ಯವಸ್ಥೆನ ಅವೇನೇ ನಿಕಲೆಗೆ ಉಂಡು ಮಲ್ತುದೇರು ಆ ದೇವರು. ಕಾಟಿನ ನಿಲೆಯಾದ ಬದುಕು ಕಟ್ಟುನ ನಿಕಲೆಗೆ ಈತು ಬಿಜ್ಜೆ ಯಾವುದು. ಮುರ್ಕೊಲೆಗ್ ಆಕುನ ಮುರ್ಕೊಲೆಗ್ ಬುಡುಪುಣ ಬಿರುಪಗರಿದ ಬಿಜ್ಜೆ ನೀ ಕಲ್ತದ ಆತನಿಕಲೆಗ್ ಜೀವನವು ಯಾವುದು ವರಿ ತನ್ನ ಜೀವನದ ಏತು ಬೋಡ ಆಯಿರ್ದು ಮಿಕ್ಕಿನ ಕಲ್ಪುವೆ ಅಂದ್ ಪನ್ಪನವು ಉದ್ದಟತನ ಅಂದಾಪುಂಡು ಅಂಚಾಪುಂಡೆ ಅತ್ತ ನಿನ್ನ ವರ್ಗಡು ನೆತ್ತೇತೋ ಜನಕುಲು ಬದುಕುದೇರು ಬಾಳುದೇರು ಕಾಡಿನ ಸಾಧನದ ವ್ಯಾಪ್ತಿಗೆ ಸೀಮಿತ ಆದ ಉಳ್ಳೇರು ಈ ನಾಡರಾಯರು ಕಲ್ಪಣ ಚಿತ್ತನ ಬಿಜ್ಜೆನು ಕಲ್ಪಡು ಪಂದು ಬರೀದ ಇಂದು ಧನುರ್ವೇದ ಮಗ ನಿನ್ನ ಕಲ್ಪಂಡಲ ಒಂಜಿ ಶಾಸ್ತ್ರ ಅಂದು ಉಂಡು ಒಂಜಿ ಬದ್ಧತೆ ಎಂದು ಉಂಡು ಐನ ಹಂತ ಹಂತವಾದ ಏರುದು ಬರಡು ಮಗ ಅಂಚಾದ ನಿನ್ನಡ ಪಂಡೊಂದುಲ್ಲೆ ಪದನಾಜಿ ಮೊಟ್ಟಿಕಲ್ಲು ಬರ್ತುಡೊಂಜಿರಿ ಅರಸು ಪೀಠನು ಏರೋಡಾಪುಂಡು ಅಪಗ ಮೊಟ್ಟಿಕಲ್ಲನ್ನು ಏರುಣಾಯನೇ ಏರೋಡತ್ತ ಕಾಡುಡು ಬಂಡೆ ಕಲ್ಲನ್ನು ಏರುದು ಮಿತ್ತಿಡುತ್ತನ ಎಂಚಿನ ಪತ್ತೊಂದು ಪತ್ತನ ಎನ್ನೆನ್ನು ಬರ್ತೀರ ಆಪುಜ ತಾಯಿನ ಬರ್ತದೆ ಪಂಡದು ಅಂಚಾದುಪ್ಪನಗ ನಿನ್ನ ಬದುಕುಗೇತು ಬೋತ ಅವೆನು ಬಂಡೆದ ಬರಿಟಿತ್ತನ ಮುರ್ಕೊಲೆನು ಪಕ್ಕಿಲೆನು ಕೆತ್ತು ತಿನ್ನು ನನಕ್ಕೆ ಗೊತ್ತುಂಡು ಈ ನಾಡರಾಯರು ಏರುನ ಮೊಟ್ಟಿಕಲ್ಲನು ಏರ್ವೆ ಎಂದು ಬರಿಯರ ಬಲ್ಲಿ ಮಗ ಅಂಚಾದ ನಿಕ್ಕ ಪಣ್ಣೊಂದುಲ್ಲೆ ಇಂದು ಅರಸು ಜೋಕುಲೆಗ್ ಛಾತ್ರ ಕುಮಾರರಿಗೆ ಕಲ್ಪೆರತ್ತನ ಬಿಜ್ಜೆ ನಿಕ್ ನಿನಡುತ್ತನವು ಯಾವು ಆತೆನಿ ಕಲ್ತೊಂದು ಬದುಕಲ ಪೋಲ ಮಗ ದಾಯಗಿಂಚ ಬಂದ್ಬರ ಗುರುಕುಲೆ ದಾಯಗೈಯರೆ ದೂರ ಮಲ್ಪುವಾರಿನ ನಿದ್ದೆ ಅಯ್ಯೋ ದಾಯಗೈಯರೆ ದೂರ ಮಲ್ಪುವಾರಿನ ನಿದ್ದೆ ರಾಯರೇ ಜೋಗುಲಣ್ಣ ರಾಯರೇ ಜೋಕುಲಾಂಡ ಮಾಯೊಡು ಕಲ್ಪೆರ ಕಮ್ಮೆಂಚಿನ ನಡಿತೆ ಕಮ್ಮೆಂಚಿನ ಮಾಯೊಡು ಕಲ್ಪೆರ ಕಮ್ಮೆಂಚಿನ ನಡಿತೆ ನ್ಯಾಯನ ಪಾತೆರುವುದು ರಾಯರೇ ಜೋಗುಲು ಮಾಯೊಡು ಗಲ್ಬೆರ ದಾಯೇ ಗಯ್ಯ ದೂರ ಮಲ್ಪುವರು ಅಯ್ಯ ಅಯ್ಯ ಗುರುಕುಲೆ ಬಾಲೆ ಈ ಲೋಕೊಡು ಪುಟ್ಟಾಯಿ ಅಮ್ಮಿರು ದೇವೇರು ನಿಜ ಪೆದಿ ಅಪ್ಪೆ ದೇವೇರು ಅಂದು ತನನು ಬುಲೆಪಾವನಂಚಿನ ಗುರುಕುಲು ಮಲ್ಲ ದೇವೇರು ಸತ್ಯ ಈ ರೆನ್ನನು ಬುಲೆಪಾವನಂಚಿನ ಗುರುಕುಲು ಬಂದು ಯಾನು ಇರ್ನ ಕಾರ ವರಿಗೆ ಬತ್ತದು ಅಡ್ಡ ಬೂರ್ದಿ ನಾಯಿ ಅಂದು ಅಲ್ಲ ಇದ್ದೆ ಎನ್ನ ಅಂಗಲಾಪನು ಇರಣ ಬಂದು ಎಂಗಿ ಪಗರಿದ ವಿದ್ಯೆಯನ್ನು ಕಲ್ಪಾಲೆ ಎಂದು ಪನ್ನಗ ಬೊರ್ಜಿ ಬಾಲೆ ಅವನಿಕ್ಕ ಅಗತ್ಯ ಇಜ್ಜಿ ಎಂದು ಪನ್ನೊಂದಿಲ್ಲ ಸತ್ಯ ಉರದಗಿನ್ನಿಲ್ಲ ಆನಿಲ್ಲ ಸರಿಯಾ ಅಂದು ಇರ ನಡಕೇಂಡ ನಿಜ ಅವು ಈ ಪ್ರಪಂಚದ ಸೃಷ್ಟಿ ಗುರುಕುಲೆ ನಾಡಿನುಲ ಮರ ಮಲ್ಲಾಪುಂಡು ಕಾಡಿಡುಲ ಮರ ಮಲ್ಲಾಪುಂಡು ಆಪುಂಡು ಅಂಚಂದು ನರಮಾನಿ ಮರತಲಕ ಮಲ್ಲಾಯರ ಆಪೂಜಿ ಆಪೂಜಿ ಮರ ಮಲ್ಲಾದು ಅವೇತೋ ಜನಕ್ಕೆ ನಿರಲುದ ಆಶ್ರಯನು ಕೊರ್ಪುಂಡು ಪಕ್ಕಿಲೆಗೆ ನಿರಲುದ ಆಶ್ರಯ ಕೊರ್ಪುಂಡು ಪರ್ಂದು ಬಲಕಲೇನು ಪೂರ ಕೊರ್ಪುಂಡು ಅವು ಐತ ಯೋಗ್ಯತೆ ಆಂಡ ಮರತಲಕ ನರಮಾನಿ ಬುಲೇರ ಆಪುಜಿ ಆಂಡ ನರಮಾನಿನ ಮನಸೊಂಜಿ ಬುಲೇಂಡ ಈ ಪ್ರಪಂಚದ ಅವೇತೋ ಜನಕ್ಲೆಗೆ ರಕ್ಷಣೆ ಪರಿಹಾರ ಆಪುಂಡು ಅಮರ್ಯಾಯರ ಮರ ಇದ್ದಿಲ್ಲ ಯಾನು ಕಲ್ಪುನಂಚಿನ ಈ ವಿದ್ಯೆದ ಉದ್ದೇಶದಾದವು ಪದಿನಾಜಿ ಮುಟ್ಟು ಏರಿದು ಆ ಅರಂತಡಿದ ಮಲ್ಲಪೀಠೋಡು ಬರ್ತೊಡು ಬಂಪಿನಂಚಿನ ಉದ್ದೇಶ ಅತ್ತು ಬಾನೋಡು ಎಂಚ ಆ ಬೊಲ್ಲಿ ಮಿನ್ಕೊಂಡು ಪುನ ಅಂಚಿನ ಪ್ರಪಂಚೋಡು ಯಾನು ಮಿನ್ಕೊಡು ಬಂಪಿನಂಚಿನ ಆಸಿಡಿ ಯಾನು ಇಡಮುಟ್ಟ ಬೈದಿನಿ ಓಹೋ ಈರು ಪಂಡರ ಆ ವರ್ಣದ ಭೇದದ ವಿಚಾರನು ಎನ್ನೆದುರುದಿಯರ ನಿಜ ಉರತಕ್ಕೆ ನಿಗಲ ಆನೆಗಳ ವ್ಯತ್ಯಾಸ ಉಪ್ಪುಂಡು ಸರಿ ಆಂಡ ಎನನು ಇರೇನು ಈ ನರಮಾನಿಲೇನು ಪೂರ ತೂಂಡ ನಮ್ಮ ಒಂಜೇ ಲೆಕ್ಕ ಗುರುಕುಲೆ ರಡ್ಡು ಕಣ್ಣು ಬಾಯಿ ಕೈ ಕಾರು ಪೂರ ಒಂಜೇ ಲೆಕ್ಕ ಉಪ್ಪುನು ಬಣ್ಣ ಕಪ್ಪ ಬಲ್ದ ಉಪ್ಪು ಪುಟ್ಟಿ ಪಕ್ಕ ಜಾತಿ ಪುಟ್ಟದ ಉಪ್ಪು ನಿಜ ಆಂಡ ಜಾತಿನೇ ಪುಟ್ಟಿ ನೀನು ಪಣಿಯರ ಆಪುಜಿ ಗುರುಕುಲೆ ವರ್ಣ ಬೇತೆ ಜಾತಿ ಬೇತೆ ಅದೇ ಆತೆ ಈ ವರ್ಣಡು ಪುಟ್ಟಿನಕ್ಕಳು ಇಂಚಿತ್ತಿ ನಾನು ಬೇಲೆ ಮಲ್ಪಡು ಒಂದು ಇರುಪನೊಂದುಲ್ಲಾರು ಅರಸುಲು ಕೌಶಿಕೇರು ವಿಶ್ವಾಮಿತ್ರರ ಆತರಿಗೆ ಪನ್ಪಿನೇನೆ ಯಾನಕ್ಕೆ ಎಂದು ತೆರಿದೆ ನಿಜ. ಅದೇ ಅಪಗವಲು ವರ್ಣೋರ್ದು ತತ್ತಿನಂಚಿನ ಬೇಲೆ ಮಲ್ತದ ಆರು ಪುಗರ್ತೆಗೆ ಏರುದು ಎತ್ತರದ ಸ್ಥಾನವನ್ನು ಪಡೆಯರು. ಸತ್ಯ. ಬಕ್ಕ ಶಾಸ್ತ್ರವನ್ನು ತೆರಿಯರ ಪೂರ್ವನಿಗಳ ಆಪುಜಿ ಬಾಲ ಎಂದು ಪಂಡ ಎಂಕಲ್ನ ಕಾಡುದಾರೆ ಎಂಕಲಾರೆ ಎಂದು ಪನ್ಪಿನಂಚಿನ ವಾಲ್ಮೀಕಿ ಋಷಿಕುಲು ಮಲ್ಲ ಶಾಸ್ತ್ರವನ್ನು ತೆರೆದು ಈ ಲೋಕಗೆ ಪುರಾಣನು ಸೃಷ್ಟಿ ಮಲ್ತಿನಂಚಿನ ಅಮರೇರಾಯಿನಾರತ್ತೆ ಅಪಗಾಂಡ ನಿಜವಾದ ಕಲ್ಪನಂಚಿನ ಅಂಗಿಯರೆಗುಂಡ ಆಯಗ ವಿದ್ಯೆ ತಿಕ್ಕುನು. ನಿಜ. ನಿಕುಲು ಪುರ ಪಂತಿನ ಪಾತೆರಲ ಯಾನ ಕೆಬಿರ್ದು ಕೆಬಿಕಿಕೆ ಶ್ರದ್ಧಾವಾನ್ ಲಭತೆ ಜ್ಞಾನ ಮುಂದು ಅರಸು ಜೋಕುಲು ಅಲ್ಪ ಅಲ್ಪ ಪಣೊಂದು ಇತ್ತೇರು ಅಂಚ ಏರು ಶ್ರದ್ಧೆಡು ಏರು ನಿಷ್ಠೆಡು ಕಲ್ಪುವೇರ ಅಕಲಿಗೆ ಖಂಡಿತ ವಿದ್ಯೆ ವಶ ಅಪುನಿಗೆ. ಅರಸು ಜೋಕುಲು ದಾನೆ ಅಕುಲು ದಾನೆ ಬಾಣ ಪುಡದು ತಿತ್ತು ಬೂರ್ದಿನ ಅಕುಲ ಅತ್ತ ಈರು ಕಲ್ಪಾಯಿಲಿಂತಿನ ವಿದ್ಯೆನು ಮಾಯೋಡು ಕಲ್ಪುವೇರ ಅಕುಲು ಅಕುಲ ಭಂಗ ಬರ್ತದೆ ಕಲ್ಪೋಡು ಯಾನುಲ ಭಂಗ ಬರ್ತದೆ ಕಲ್ಪೋಡು. ಅಂಚಾದ ಗುರುಕುಲೆ ಪರಪು ನೀರಿಗೆ ಬೇತ ಇಚ್ಚಿಗೆ ಪೊತ್ತು ಸೂಕು ಬೇತ ಇಚ್ಚಿಗೆ ಉಡಲಗು ತೊಂದಂಚಿನ ಈ ಗಾಳಿಗೆ ಗಾಳಿದೇವರಿಗೆ ಭೇದ ಇಚ್ಚಿಗೆ ನಮ್ಮ ಈ ಪ್ರಪಂಚನು ತೂನಗ ಮೂಲು ಭೇದ ತೋಜಿಜಿ ಅಪಗಂಡ ಈ ಜಾತಿ ಜಾತಿ ದಾಯಿಗೆ ಭೇದ ಗುರುಕುಲೆ ಎಂಗ್ ವಿದ್ಯೆ ಕಲ್ಪಾಲೆ ವಿದ್ಯೆ ಕಲ್ಪಾಲೆ ವಿದ್ಯೆ ಬಾಲೆ ಈ ಪನ್ನಾತ್ ಪಾತ್ಯರಲ್ಲ ಸತ್ಯನೇ ಅಂದನಾಡ ಆಯ್ತ ಪಿರ ಉಡುದಾದಂಡು ಉಡಿಕು ಗೊತ್ತುಂಡಾಯ ದಾನೆ ದಲೆಯಾಗಿಲ್ಯಾನು ಬಂಡದು ಯಾನು ಗೋಲಿನ ದಾಜಿ ಬಾಲಗೆ ಅವು ಈ ಪರ್ತುಗೆ ಎತ್ತು ಸರಿ ಇದು ಯೋಚನೆ ಮಲ್ಪೊಡಿಯ. ಬೆರಣಿಲ ನರಮಾನಿ, ವೈಶ್ಯಲ ನರಮಾನಿ, ಛಾತ್ರೇಲ ನರಮಾನಿ, ಶೂತ್ರೇಲ ನರಮಾನಿ, ಯಾನ ನರಮಾನಿ ಎತ್ತ ಅಂದು ಬಟ್ಟೆನ ಜಾಗಡಿ ಎಲ್ಲ ಶೂತ್ರೆ ಬತ್ತ ಕುಳ್ಳಿಯರ ಅಪುಜಿದಾನೆ. ಆಯಕ ಬ್ಯಾರಣನೇ ತಾನೆ ಮಂತ್ರ ಪನ್ಪು ನಿಂದು ಶೂತ್ರೆ ಬತ್ತದ ಮಂತ್ರ ಪನಿಯರ ಅಪುಜಿ. ಅವು ದೇವರ ಮಲ್ತನ ನಿಬಂಧನೆ ಒಂಜಿ ಶಾಸ್ತ್ರ. ಪಟ್ಟೊಡು ಏರು ನಿಧಾನೆ ಛಾತ್ರೆ ಯಾನ ಬೆರಣೆ ಅಭಿಷೇಕ ಮಲ್ತನಾಯೆ 4 ದಿನ ಯಾನು ಕುಳ್ಳುವೆ ಅಂದ ಬೆರಣಗು ಕುಳ್ಳಿಯರ ಅಪುಜಿ. ನಿಕ್ಕಿ ದುಮ್ಮು ಈತ ಕತೆ ಗೊತ್ತುಂಡು. ನಿಬಂಧನೆ ಪನ್ಪುನ ಅರಸು 14 ವರ್ಷ ಕಾಡು ಬಿಡ್ತು ಪೋಯಿ 16 ವರ್ಷ ಸತ್ಯವ್ರತೆ ಕಾಡಿಡುತ್ತೆ. ಬ್ರಹ್ಮದಣ್ಣನು ಕೈಟು ಪತ್ತಿನ ವಸಿಷ್ಠೆ ಪಟ್ಟಾಯರ್ದೇನ ತಿರ್ತುಲು ಕುಳೊಂದು ರಾಜ್ಯಪಾಲ ನೆನಪಾಯಿ ದಾನೆ ನರಮಣಿಯತ್ತ ಕುಳ್ಯರಾಯ ಜಾಗ ಅಂಚನ್ನಾನ ಏರೆಗು ಓವು ಕರ್ಮ ಏರೆಗು ಓವು ಧರ್ಮ ಏರೆಗು ಓವು ಕೊರಡು ಪಂಪನೇನು ತೆರಿದು ವ್ಯವಸ್ಥೆ ಮಲ್ತು ತೆರಿ ತೆರಿನಕುಲು ಸರಿ ಅವನಿ ಶಾಸ್ತ್ರ ಸಿದ್ಧಾಂತ ಮಗ ಅಂಚನ್ನಾನ ವೇದದಾಯ ಎಂದು ಕೆನ್ನತ್ತು ಪರಿಪಿ ನೀರಿಡಿಜ್ಜಿ ಬರ್ಪುನ ಗಾಳಿ ಹಿಡಿಜ್ಜಿ ಪತ್ತುನ ತೂಟಿಜ್ಜಿ ಇನ್ನಡನೆ ಕೇಣುವೆ ಪ್ರಾಣಿವರಿಯನ ಇಲ್ಲಲು ಕೆತ್ತ ಕುಂಡೋಡು ಸೂಪತ್ತುನು ಅಂಚನೆ ಕಾಟೋಡು ಸೂಪತ್ತುನು ಮಗ ಮಸನುಡು ಪತ್ತುನ ಸೂಕುಲ ಮೂಳು ಪತ್ತುನ ಈ ಯಜ್ಞವಾದ ಸೂಕುಲ ಒಂದೇ ಅರ್ಥನ ಅರ್ಥ ಕೊರಿಯರ ಅತ್ತ ಅವೇ ಮಸನಡು ಉಂಡು ತುಳಸಿದ ದೈ ನಮ್ಮ ತುಳಸಿ ಕಟ್ಟೆಡು ಉಂಡು ಮಸನದ ತುಳಸಿದ ದೈನ ಕಡತು ತುಳಸಿ ಕಟ್ಟೆಡು ನಡ್ರೆ ಅಪ್ಪ ನಮಗ ನಡುಪನ ಕ್ರಮ ತೋಜಿ ಇಚ್ಚತ್ತ ತುಳಸಿ ತುಳಸಿ ಸೂ ಸೂ ಏತೆ ಅತ್ತ ಒವ್ವ ಕೈ ಕಂಜಿಲೋ ಪಂಜಿಯೋ ಪುಡೆರು ನಂಚಿತ್ತನ ಒಂಜಿ ಜಾಗಡು ಆ ಕೊಳಚದ ಜಾಗಡು ಕೆಸರು ನೀರುಡುಪ್ಪುಡು ನೀರುಪ್ಪುಡು ಅವುಲ ನೀರು ಒಂಜೆ ದೇವಸ್ಥಾನದ ತೀರ್ಥ ಕೊಂಡೊಡಿತನ ನೀರ್ಲ ಒಂಜೇದು ಪನೀರಪ್ಪನ ಮಗ ಇಚ್ಚತ್ತ ಅಂಚನ್ನಾನ ದಾಯ ಭೇದ ನೀರು ನೀರೇ ಸೂ ಸೂವೆ ಅಂಚನ್ನಾನೊಂಜಿ ಪರಿಧಿ ಉಂಡು ಮಗ ಏರಿಗ ಓವು ಕೊರಡು ಪನ್ಪುಣವು ಶಾಸ್ತ್ರ ಅಂಚಾದ ಈ ಆಕುಳೊಟ್ಟು ಪುಟ್ಟುಣೆರ್ತಾವೆರೆ ದುವೆ ನಿಕ್ಕ ತಡೆ ಆದುಂಡು ಅಂಚಾದ ನಿಕ್ಕ ಕಲ್ಪವೆರ ಅಪುಜಿ ಅಂಚ ನನ್ನ ಮುಕುಳುದಾಯ ಕಲ್ತೇರು ವಿಶ್ವಾಮಿತ್ರರಾಯರು ಕೌಶಿಕರು ಐತ ಪಿರೌಡು ಬೇತ ಉಂಡು ಮಗ ಏರಕಲಿಂದು ಅರಸುನ ಬಡೆದಿ ನಿಂಗೊಡಾಯಿನ ಫಲನು ಬೆರಣನ ಪಡೆದಿ ನಿಂಗ್ಯಲು ಬೆರಣನ ಪಡೆದಿ ನಿಂಗೊಡಾಯಿನ ಫಲನು ಅರಸುನ ಪಡೆದಿ ನಿಂಗ್ಯಲು ಅವಳಾಯಿನ ವ್ಯತ್ಯಾಸ ಮಗ ಅಂಚನ್ನಾನ ದಾಯ ವಾಲ್ಮೀಕಿ ಅಂಚಿನ ಜಾಗು ಪುಟ್ಟಿಯರು ಅಕಲ್ನ ಮೂಲದ ಕತೆ ಬೇತೆ ಉಂಡು ಮಗ ಒಂಜಿ ಪೊರ್ತುಡು ಗುರುಕುಲ್ಡ ಅಧಿಕ ಪ್ರಸಂಗ ಪಾತ್ರನಿಕ ಆಯ ನಿನ್ನ ಜಾತಿ ದಾಯ ಆತನಿ ಅಂಚನೆ ಇನಿ ನಿನ್ನ ವ್ಯವಸ್ಥೆಗೆ ಯಾನು ಒಗ್ಗುದು ಯಾನು ಇವ ದುಂಬುದ ಜನ್ಮಡು ನಿನ್ನ ಜಾತಿಗೆ ಬರೋಡು ಅವು ಮಗ ಅಂಚಾದ ಪುನಗ ಒವು ಕರ್ಮ ಪನ್ಪಣಿನ ತೆರಿಯೋನೋಡು ಆಪುನು ಅಂಚಾದ ನಿಕ್ಕ ಪಡಪೆ ನಿಕ್ಕು ಬೋಡಾಯಿನ ಪಿಂಚ ನಿನ್ನಡ ಉಂಡು ಕಾಡಿಡುಪ್ಪುನ ಉರೆನ ಬುಕ್ಕೊಂಜನ ಕೆತ್ತು ತಿಂದದ ಬದುಕುನ ಬದುಕು ಬೋಡಾಯಿನ ನಿನ್ನಡ ಉಂಡು ಏಪಲ ಆನೆಲ್ಲ ಏಡಿಲ್ಲ ಪೊಣಕೆಗೆ ಪಾಡೊರ್ಚಿ ಇಂದು ತುಯ್ಯರ ಸಾಧ್ಯಜ್ಜಿ ನನ ಮುಲ್ಪ ಪಾತೆರೊರ್ಚಿ ಅರಸು ಜೋಕುಲ್ನ ಕಳವುಂದು ಕಾಡಿನಾಯ ಬತ್ತದ ಬದುಕುನ ಕಳತ್ತು ಹೋಮು ಕೆಸರಿದ ಪುರ್ಪ ದೇವರನ ತರಕ್ಕೆ ಏರುಲೇಕ ಎನ್ನ ಪ್ರಯತ್ನೋಡಿ ಯಾನು ತುಂಬ ಒಪ್ಪೆ ಗುರುಕುಲೆ ಕೆಸರಿಡಿತ್ತಿನ ಪುರ್ಪ ಹರಿನ ಮುಡಿ ಸೇರುನು ಶ್ರದ್ಧಾವಂತಗ ಜ್ಞಾನ ತಿಕ್ಕುನು ಮಗ ತಿಕ್ಕನು ನಾನ ಎಂಕಲ್ನ ಆಕ್ಷೇಪ ಯಾನು ಕಲ್ಪ ಆ ಉಯಿರ್ನ ಎಡ್ಡೆ ಮನಸ್ಸು ಎನ್ನ ಪರಿಬಿಗಳು ಮೀದು ಸುದ್ದುಡು ಗುರುನ ಬಿಂಬನು ಮಾತು ಮಣ್ಣಿಡು ಬರಿದಮಲ್ಲ ತೋದು ಗಡ್ಡೆಡು ದೀದು ದಿನ ನಿಜ ತರ ತರತ ಪೊರ್ಪೊಲೆನು ಪಾಪೆಲ ತರ ತರತ ಪೊರ್ಪೊಲೆನು ಪಾಪೆದ ತರೆಗದೀದಯೆ ಮುಂಡು ಬೂರುದು ತರೆಗದೀದಯೆ ಮುಂಡು ಬೂರುದು ಸರನೆ ಮದ್ದು ದೈಗುಲೆ ಮಠದ ಪುಡೆದೋಜಿ ಮರದಂಡ ಪರಿಪಿಗಂಗೆಡು ಮೀದು ಗುರುನ ಬಿಂಬನು வந்து மண்ணிடு ஏகலே ಬಾಣದ ತಡಿಲು ಪಟ ಪಟ ಪುಡವುಲೇಕ ಗುರುಕುಲ ಬನ್ನಿನ ಬಾತೇರ ಕೇಂದ್ರದು ಬನ್ನಗ ಮೊಕಲು ಸೇರ್ದಿನಕುಲು ಬನ್ನಿನ ಪಾತೇರ ಓಲ ಕಾಡ ಮೃಗದ ಚೋಲಿ ಒಲಿಪು ಉಂದು ಸುಯಿ ಸುಯಿಂಪು ಉಂದು ಸುಲಿಪು ಉಂದು ಬೇಲೆ ಜಂದಿನ ಮಲ್ಪುನ ಬೇಲೆ ಎತ್ತವು ನಿಜವಾದ ಕಲ್ತದ ಮಲ್ಲ ನರಮಾನಿ ಆವಡು ಪನ್ಪಿನಂಚಿನ ಉದ್ದೇಶಡು ಈ ಆನೆಪುರತ ಅರಂತಾಡಿಗೆ ಬತ್ತಿನಾಯಿ ಅಮ್ಮೇರ್ಲ ಅಜ್ಜೆರ್ಲ ಪಂಡೇರು ನಾಡದಂಚಿ ಪೋಯಂಡ ಜಾಗೃತೆ ಮಗ ಅಂತ ನರಮಾನಿಗೀತು ನಂಜಿನರ್ಕಡೆ ಉಂಡು ಒಂದು ಗೊತ್ತಾಯಿನೇಂಕಿ ಈ ಅರಂತಾಡೇಡು ಯಾನು ಪಾತೆರ್ರ ಬೈದಿನಿ ಗುರುಕುಲೇಡ ಗುರುಕುಲೇನ ಆಶೀರ್ವಾದ ತೊಂದು ಯಾನು ಬುಲೆಬಡು ಪನ್ಪಿನಂಚಿನ ಉದ್ದೇಶಡು ಬೈದಿನಿ ಈ ಅರಸು ಜೋಕ್ಲೆಗ್ ಏನಡ ಪಾತೆರ್ನಂಚಿನ ಅಧಿಕ ಪ್ರಸಂಗದಾದವು ಅಂಡ ಯಾನ ಕಾಡಾಯಿ ಗುರುಕುಲ ಬಂತೇರತ ಐದನೇ ವರ್ಗದಾಯಿ ಅಂಚಾದೆ ಮಕ್ಕಳಿಗೆ ನೀರಲು ತಾಗುಜಿ ದಾದ ಮಲ್ಪುನು ದಾದ ಮಲ್ಪುನು ಬಂದು ಬತ್ತು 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 ಅತ್ತೋಸದ ಕಟ್ಟೆ ಕುಲ್ದೆ ಕಲ್ಪುಡು ಎಂಚಾಂಡಲ ಕಲ್ಪುಡು ಹಠ ಉಪ್ಪುನಾಗಿ ಸಾಧಿತಿ ಕುಜ ಎನ್ನ ಈ ಕಪ್ಪಿದಿ ಕತ್ತಲೆ ಪಂಪಿನ ಈ ಮಂಡದ ಉಲೈಡು ಬೊಲ್ಪು ಬೆಳಗೊಡಾಂಡ ಯಾನು ಕಲ್ಪುಡು ಯಾನು ಕಲ್ಪುಡು ನೂಲು ಪಾಡಿನ ಕುಲು ಏಪಲ ಕಲ್ಪವು ಜೆರು ಮಗ ಅಂದು ಅಮ್ಮೇರ ಪಂಡೀರು ಅಂಡ ಎನ್ನಡ ಬತ್ತು ಪಾತೇರ್ನಾರು ನೂಲು ಪಾಡಿನಾರೇತ ದಾಯಿಗೆನ್ನಡೆ ಬತ್ತಾರ ಎಂದಕ್ಕೆ ನಿನ್ನ ಬಾಡಿದು ಮೋನೆ ತೂದು ಯಾನು ಬತ್ತೆ ಯಾನು ಏರು ಪಂಪಿನಂಚಿನ ವಿಚಾರ ಬರ್ಚಿ ಕಲ್ಪುಡು ಪಂಪಿನಂಚಿನ ನಿನ್ನ ಉದ್ದೇಶ ಎಡ್ಡೆವು ಐಕಾತ್ರ ಆಟ ಬಿಡಾಡ ಅಂತ. ಎಂಚ ಕಲ್ಪುನು ಒಂದು ಕೇಂದ್ರ ಆಚಾರ್ಯರು ಅರಸು ಜೋಕ್ಲೆಗ್ ಪಗರಿ ವಿದ್ಯೆನ ಕಲ್ಪಾವನಂಚಿನ ಪೊರ್ತುಡು ಇವಲ್ಲ ಮದೆಟುಂತುದು ನಿಕ್ಕ ಕಲ್ಪೆರಾಪುಜ ಕಲ್ಪುಲ ನೂಲು ಪಾಡಿನರೆಡನೇ ಎಡ್ಡೆಪ್ಪುದ ಪಾತೆರ ಮನಸ್ಸು ಅಂಚಿ ಇಂಚಿ ನಲ್ತೊಂದು ಇತ್ತಿನ ಕಲ್ಪುನು ಎಂಚ ಅಂದಕ್ಕೆ ಮನಸ್ಸನ್ನು ಗಟ್ಟಿ ಮಲ್ಪುಲ. ಏಪಲ ಚಂಚಲ ಆಯರ ಬಲ್ಲಿ. ಐಕಾತ್ರ ಈ ಏರಣಿ ಅನ್ನೋದು ಕಲ್ಪುವನ. ಆ ಗುರುಕುಲನ ಮೂರ್ತಿನೇ ಮಲ್ಪುಲ ಅಂತ. ಎಡ್ಡೆ ಪಾತೆರ. ಅಪಗಂಡ ಬಿರನ ಜಾತಿಡ್ಲ ಎಡ್ಡೆಂತಿನಕುಲು ಉಲ್ಲೇರು ಅಂದಪ್ಪ. ನಮ್ಮ ಆಯೆ ಅಂಚ ಇಂಬೆ ಇಂಚ ಅಂದ ಪಾತೆರ ಬಲ್ಲಿ. ನಮ್ಮ ಅನೆಬರ ಎಂಚ ಉಂಡ ಐಕ್ ತಕ್ಕನೆ ಆಪಿನ ಪಂಪಿನ ಸತ್ಯನಿ ಯಾನು ತೆರಿಯೊಂಡೆ. ಗಂಗೆಡು ಮೀಯೊಂಡೆ ಮೆಯ್ ಶುದ್ಧ ಮಲ್ತೊಂಡೆ. ಮೆಯ್ ಶುದ್ಧ ಮಲ್ತಲೆ ಯಾವೊಂದು ಆತ್ಮ ಶುದ್ಧ ಮಲ್ತೊಂಡೆ ಮನಸ್ಸು ಶುದ್ಧ ಮಲ್ತೊಂಡೆ. ದ್ರೋಣಾಚಾರ್ಯರು ಎನ್ನ ಎದುರುಡುಪ್ಪುನಾರು ಗುರುಕುಲು ಯಾಪಯಾನಾರಿನ ಗುರುಕುಲು ಬಂದು ಸ್ವೀಕಾರ ಮಲ್ತೊಂಡೆನ ಆನೆಯನ್ನ ಗುರು ಆದೇನನ್ನು ಬುಲೆಪಾವಿರು ಅನ್ನ ಆಶೀರ್ವಾದ ಎಂಕೊಂಡು ಪನ್ಪಿನಂಚಿನ ಉದ್ದೇಶಡು ಅರೆನ ಮಣ್ಣ ಮೂರ್ತಿನು ಮಲ್ತೆ ಬಾರಿ ಪರ್ಲುದ ಮೂರ್ತಿ. ಅರನ ಮೂರ್ತಿದ ಮಂಡೆ ಕೇಪುಲದ ಪೂನು ದೀಪಯ ಕೆಸರಡು ಪುಟ್ಟಿನಂಚಿನ ಆ ತಾಮನೆ ದೇವರನ ಮಂಡೆಗೆ ಏರುಂಡು ಅಂಚಿತ್ತಿ ಪೊರ್ಲುದ ಭಾಗ್ಯ ಪುರ್ಪಗುಂಡು ಜೀವಕಳಪ್ಪುನಂಚಿನ ನಲಮಾನಿ ಆಯನಂಚಿನ ಎಂಕಿ ಎಂಚಿನ ಭಾಗ್ಯ ದೇವರ ಕೊರಾಯರು ಪನ್ಪಿನ ಸತ್ಯನು ತಿರಿಯೋಡು ಐಕಾತ್ರನೆ ಗುರುಕುಲನ ಮಂಡೆಗೆ ಕೇಪುಲದ ಪರ್ಪನು ಪಾಡಿಯೆ ಆತೆ ಅತ್ತು ಕಾಡ ಬರ್ನನು ಗುರುಕುಲ್ನ ಈ ಮೂರ್ತಿದ ಕಾರ ಪುಡೇಟು ದಿವಂದೆ ಯಾನು ಕಲ್ಪೊಡಾಯಿನವು ವಿದ್ಯೆದಾದವು ಬಿನು ಪಗರಿದ ವಿದ್ಯೆ ಕಲ್ಪುವೆ ಕಲ್ಪುವೆ ಕಲ್ಪುವೆ. ಬರುವುದೇ ಕಲ್ಪಿಲ್ಗೆ ಕಲೆ ಬರವುದ ಜಡ್ಬೋತೆ ಕಲ್ಪಿಲ್ಗೆ ಕಲೆ ಬರಿಯರಣದ ದುಗ್ಗವ್ವ ಬರಿಯರಣದ ದುಗ್ಗವ್ವ ಇರುವ ತಾಜನ ದರ್ತಿ ಪೆರ್ಜಾಲ ನಡಮೆಗೆ ಇರುವ ತಾಜನ ದರ್ತಿ ಪೆರ್ಜಾಲ ನಡಮೆಗೆ ಬರುವಳೆ ಕೌದೆಲ್ ಡಾಳು ಬರುವಳೆ ಕೌದೆಲ್ ಡಾಳು ಬರವುದ ಜಡ್ಬೋದೆ ಕಲ್ಬಿಲ್ಗೆ ಗಲೆ. ಸ್ವಾಮಿ ಕಾಣಗುರುರಾಯ ಇಯೇ ಕಾಪುಲ ಎಂಕ್ಲೆ ಬಾಲೆ ಏಕರಾಗಿ ಒಂಜೇ ತುಂಡು ಬರವು ಕಲ್ಪೊಡು ಒಂದು ಯಾರು ಪಂಡೆ ಬೊಡ್ಚಿ ಮಗ ನಂಕ್ ಬರವು ಬೊಡ್ಚಿ ಅರಸು ಬಾಲನು ಕಲ್ಪುಣ ಬರವು ಒಂದು ನಂಕ್ ಬೊಡ್ಚಿ ಎಂದು ಆಂಡ ಅಯ್ಯೋ ಓಳು ಕೇಳು ಇನಿ ನೇಸರು ದಿಕ್ಕು ಲಕ್ಕದ ಪಿದಾರ್ದೆ ಬರವುದಿಲ್ಲಡೆ ಏತು ಗೊತ್ತಾಂಡು ಇತ್ತೆ ಬರುವೆ ಬೊಕ್ಕ ಬರುವೆ ಎಂದು ಉಳಾಯಿ ಪಿದಾಯಿ ಪೋಯಿನ ಏತು ಸತ್ಯ ಆವು ಯಾನು ಆಯನು ಸಾಜಿ ತೂದು ತೂದು ಎಲ್ಲ ಕೆಕ್ಕಲೇ ಉದ್ದ ಗುರುಡು ನೇಸರ ದೇವರ ಪಟ್ಟಾಯಿ ದಂಗೇರಿ ನಾನ ಯಾನು ಕಾಪುನತ್ತು ಯಾನೇ ಕಾಣದಂಚೆ ಪಿದಾಡುವೆ ಆಂಡ ಬಜ್ಜಿ ಕೈಟು ಪೋಪುನ ಅತ್ತು ಪಾಪ ಎನ್ನ ಬಾರಿಗೆ ಏತು ಬಡವು ಬಾಜಲಾತಿದ ಅನ್ನ ಅಂಚಾದು ಒಂಜಿ ಪೊದಿಕೆಡು ನುಪ್ಪು ಕಜಿಪುನು ಕಟ್ಟೊಂದು ಕಾಣದಂಚೆ ಬೋಪೆ ತುಕ್ಕ ನಡತು ನಡತದು ಕಾಣದು ಸೇರಿಯೇ ಓಡು ನಾಟ್ನಲ ಎನ್ನ ಏಕಲೆ ತೋಜಿಜೆ ಓಡಿ ಪೋಯಿ ಏಕಲೆ ನಾಡೊಂದು ಕೊಡವಂತೆ ದುಂಬು ಪೋಪೆ ಆ ಆ ಸುದೆ ಬರಿಟ್ಟು ತೋಸ್ತ ಕಟ್ಟೆಡು ಏರಾವರಿ ಕುಳ್ಳುದಂಚ ತೋಜುಡಕ್ಕ ಅವರಿ ಕಾಲಪುಟ್ಟಿನೇ ಅದು ಕೊಡು ಎರೆಂದು ಅಡೆಪೋದು ತುಪ್ಪೆ ನಮ್ಮ ಏಕಲೆ ಅಂದು ಏಕಲೆ ಲೋಂದೆ ಎದುರುಡೊಂಜಿ ಪಜಿ ಮಣ್ಣದ ಪಾಪೆನು ದಿವೊಂದೆ ಐತ ಮಿತ್ತು ಕಾಡ ಪಂದಿಲೇನು ಕಾಡ ಪುರ್ಪಲೇನು ಪಾಡ್ದೆ ಬರಿಟ್ಟು ತೆಕ್ಕಿದ ಇರಟ್ಟು ಕಾಡ ಪರಂದಿಲೇನು ದೀತೆ ಈ ಬರಿಟ್ಟು ಬಿರು ಪಗನಿಲೇನು ದಿವೊಂದೆ ಅಟ್ಟೆ ಕೊಯ್ದು ಕೊಳ್ಳುದೆ ಕಣ್ಣು ಮುಚ್ಚಿದೆ ಏನ ಸುಗಿತ್ತೊಂದುಲ್ಲೆ ಬಾಲೆ ಏಕಲಡ ಏನ್ ಪಾತಿರು ಬಾಲೆ ಬಾಲೆ ಏಕಲ ಬಾಲೆ ಏಕಲ. ಎನ್ನ ಗುಂಡಾಟದ ಕುಡಿಕುರಲಿ ನಿನ್ನ ಇಷ್ಟದ ಆಡುಗೆನೆ ಆಜಾದೆ ಸೂಂಟಾಯಿ ಗಸಿ ಬರ್ತದೆ ಲಕ್ಕು ಬಾಲೆ ಲಕ್ಕು ಈ ರಟ್ಟು ಗುಂಡು ಉಂಡ ಬಾಲೆ ಏನನ್ನು ನಾಡೊಂದು ಇಡ ಮುಟ್ಟ ಬರ್ತಾರ ಬೇರೆ ಉಡಲದೆ ಪೋಡು ಉಡಲ ದಿಂಜಿದ ಪೋಡು ಮೋಗೆದ ನುಡಿಗೆ ಬಂಜಿದ ಬಡವು ಮಾಜಿದು ಕುಡಿಯ ರಾಣನ ಕಣ್ಣು ತಮಿಳುನ ನೀರ ಗಡಲಾಂಡು ಕಣ್ಣು ತಮಿಳುನ ನೀರ ಕಡಲಾಂಡು ಪಡೆದ ಪುಟ್ಟೈ ಜೈಗುಲನ ಕಾರಡಿಟ್ಟು ಕುಲ್ಲುದು ಕಲ್ಪಿ ಭಾಗ್ಯನು ಪಡೆದು ಪುಟ್ಟಿಜಿ ಐಗುಲನ ಕಾರಡಿಟ್ಟು ಕುಲ್ಲುದು ಕಲ್ಪಿ ಭಾಗ್ಯನು ಕುಡಿಯ ಗೆಜ್ಜಿನ ಕಲ್ಪ ಕುಡಿಯ ಗೆಜ್ಜಿನ ಕಲ್ಪ ಪಾಂಡದು ನೆರಿಯರಾರೆ ನಾನು ಅಪ್ಪೆನ ಮೋಗಿನ ನುಡಿಗೆ ಬಂಜಿದ ಬಡವು ಮಾಜಿನ ಬೇರು ಉರ್ಕರು ಲೆಕ್ಕ ಇರ್ನ ಮನಸ್ಸು ಇರೇನು ತೂದು ಎನ್ನ ಉಡಲುಲ ಅಂಚೆನೆ ಉರ್ಕರುಂಡಪ್ಪೆ ಬಡವಗ ಉಲ್ಲ ಉಲ್ಲ ಅಂದು ಪನೊಂದಿಲ್ಲ ರತೆ ಎನ್ನ ದೇವರು ಅಪ್ಪೆ ಈರು ಎನ್ನ ಕನ್ನೆದುರುಡು ಉಂದುದು ಇರ್ನ ಪೊರ್ಲುನು ತೂಯಿನಂಚಿನ ಪೊರ್ತುಡೇ ಎನ್ನ ಬಡವು ಆಜಿದು ಪೋಂಡು ಅಪ್ಪೆರೆ ಇರೇನು ತೂದು ತೂದು ಕುಸಿಟ್ಟು ಎನ್ನ ಕಣ್ಣ ನೀರು ಜತದು ಜತದು ಕಡಲಾಂಡು ಅಪ್ಪೆರೆ ಮನಸ್ಸದ ಉಲೈದ ಬೇಜಾರು ಆ ಬೇಜಾರನ್ನು ದೂರ ಮಲ್ಪಡು ಪನ್ಪಿನಂಚಿನ ಉದ್ದೇಶಡು ಹಠ ಸಾಧನೆ ಮಲ್ಪಡು ಪನ್ಪಿನಂಚಿನ ಅಂಗಡು ಯಾನು ಮೂಲು ಇಂಚ ಈ ಬಿದೈ ಪ್ರಪಂಚವನ್ನು ಮದತದು ಯಾನು ತಪಸ್ಸು ಮಲ್ತೊಂದಿಲ್ಲ ಪೆರೆ ಅಂಚ ಬಂದು ಋಷಿಕುಲೋ ಮುನಿಕುಲೋ ತಪಸ್ಸು ಮಲ್ಪುನಂಚ ತಪಸ್ಸು ಎನ್ನವತ್ತು ಬಿರು ಪಗರಿದ ಬಿಜ್ಜೆನು ಕಲ್ಪುನಂಚಿನ ಮಾಮಲ್ಲ ತಪಸ್ಸು ಯಾನು ಕುಲ್ದೆ ಅಂಚಾದೇ ಯಾನು ಅಟ್ಟೆ ಪೊಯ್ದು ಕುಲ್ದೆ ಪೆರೆ ಎದುರುಡು ದಾದ ಮಣ್ಣ ಮುದ್ದೆ ಅಂದು ಇರಿಕೇನೊಂದಿಲ್ಲರತೆ ಅಪ್ಪೆ ಸರಿಯಾದ ತೂಲೆ ಆ ಮಣ್ಣ ಮುದ್ದಿಗೆ ಯಾನೊಂಜಿ ಆಕಾರ ಕೊಡ್ತೆ ಪೆರೆ ಯಾನ ಆಕಾರ ಕೊರಡಾಂಡ ಕಾರಣದಾದೆ ಅವೇ ನೀರು ಕೇನೋಡು ಎಪಲ ಎಲ್ಲಿಯ ಜಾತಿಡು ನರಮಾನಿ ಲಾದು ಪುಟ್ಟರೆ ಬಲ್ಯ ಪೆರೆ ಮಲ್ಲ ಜಾತಿದ ಬಲಾಂಡ ಲೋಪೂರು ಜಾತಿದ ಬಲ ಇಜ್ಜಂಡ ಬಕ್ವರಿ ಮಲ್ಪಂದಿನಂಚಿನ ಸಾಧನೆನು ಮಲ್ತದು ಪುದರನು ಈ ಲೋಕಡು ಉಂಡು ಮಲ್ಪೋಡು ಅಂಚಿತ್ತಿ ಉದ್ದೇಶೋಡು ಯಾನು ಪೋಯಿನಿ ಆನೆ ಪುರ ತಡೆ ಪೆರೆ ಅವೇತೋ ರಾಜ ಜೋಕುಲು ಅಹಂಕಾರಡು ಅಂಚಿ ಇಂಚಿ ಒತ್ತಾಡೊಂದು ಪುನಂಚಿನ ಪೋಂದು ಪುನಂಚಿನ ಆ ದೃಶ್ಯದ ನಡುಟು ಯಾನ್ ನುರ್ಕೊಂದು ನುರ್ಕೊಂದು ಪೋದು ಗುರುಕುಲೇನು ತೂಯ ಪೆರೆ ಗುಡ್ಡೆದ ಉಲ್ಲಾಯರ್ ಲೆಕ್ಕ ಅಂದು ಗುರುಕುಲು ಎನ್ನದು ಯಾನು ಹೋದಿನ ಆಂಡ ಎಂಕ್ ಕಲ್ಪಾಲೆ ಬಿರುಪಗರಿದ ವಿದ್ಯೆನೆಂದು ಪನ್ನಾಗ ಆರ ಕಲ್ಪಾಯ್ಜೆ ನಿಕ್ಕಿ ಯಾವ ಈ ಕಾಡು ಕಲ್ತದ ತಾವೇ ಯಾವ ನಿನ್ನ ಬದುಕುಗು ಅಂಚೆ ಯಾನು ಇಂಚಿ ಬತ್ತೀನಿ ಆಂಡ ಹಠ ಸಾಧನೆ ಇತ್ತಿಲ್ಲ ಕಲ್ಪೊಡೇ ಬಂದಿನಂಚಿನ ಉದ್ದೇಶ ಇತ್ತಿಲ್ಲ ಈ ಲೋಕಡು ಸಾಧನೆ ಮಲ್ಪೆರ ಪೂಜೆ ಆ ಧ್ರುವರಾಯ ಇನಿ ಬಾಣ ಅಂಗಳಡು ನಕ್ಷತ್ರ ಆದ ಮೆರವೊಂದಿಜ್ಜೆ ಅಂಚಾದ ಪುನಗ ಯಾನುಲಾ ಸಾಧನೆ ಮಲ್ಪೆ ಐಕಾತ್ರ ಅಪ್ಪೆ ಪನ್ಪಿನ ಇರನ ಪ್ರೀತಿನ ಒಂತೆ ಸಮಯಗು ಯಾನು ದೂರ ಮಲ್ತದು ಇಲ್ಲಡೆ ಬರಂದ ಮೂಲಿ ಯಾನು ಕುಲ್ದಿನಿ ಅಂಡ ಬಾಲದ ಮೋಕೆ ಕಡಿವ ಯಾನು ಬೈಜಿ ಗುರ್ಚಿಲಿಗೆ ಪನ್ಪಿನಂಚಿನ ಉದ್ದೇಶಡು ಎಂಕ್ ತಿನಸದ ಬದುಕೆಯನ್ನು ಕಟ್ಟದು ಇಡಮುಟ್ಟ ಬೈದರತೆ ಅಪ್ಪೆ ಇರ್ನ ಮೋಕೆ ಮಲ್ಲವು ಮೋಕೆ ಅಪ್ಪೆರೆ ಎನ್ನ ಉದ್ದೇಶ ಈತೆ ಆರು ದ್ರೋಣಾಚಾರ್ಯರು ಎಂಕ್ ಕಲ್ಪಾಯ್ತಿನ ಮಲ್ಲಜ್ಜಿ ಅರ್ಣ ಜೀವಕಳೆನ ಈ ಮೂರ್ತಿಡಿಯಾನ ಜಿಂಜಾದ ಅಪ್ಪೆರೆ ಮೂಲು ಗುರುಕುಲು ಉಲ್ಲೇರು ಎನ್ನ ಗುರುಕುಲು ದ್ರೋಣಾಚಾರ್ಯರು ಉಲ್ಲೇರು ಆರು ಎಂಕ್ ಕಲ್ಪಾವೇರು ಐಕಾತ್ರ ಯಾನು ಬಿರುಪಗರಿದ ಸಾಧನೆಯನ್ನು ಮಲ್ಪುವೆ ಐದು ಪಕ್ಕ ಬರ್ಪೆ ಪೆರೆ ಬರ್ಪೆ ದಾನ ಮಗ ಕಲ್ಪನೆ ಮಲ್ಲ ಡಬ್ಬೆನು ಬುಡ್ದು ದಾನ ಮಗ ಕಲ್ಪನೆ ಮಲ್ಲ ಡಬ್ಬೆನು ಬುಡ್ದು ಬೇನೆ ಬೇಜರಡಿಂದಗುದು ಕಾನದ ಗಿಡ ಕಡಲ್ ಗೋಧಿ ಬಯರು ಬಿದಡಿಯಡ ಕಾನದ ಗಿಡ ಕಡಲ್ ಗೋಧಿ ಬಯರು ಬಿದಡಿಯಡ ಯಾನೆ ಜತಡೆ ತೋನೋಡು ಬಾಲೆ ಯಾನೆ ಜತಡೆ ತೋನೋಡು ಬಾಲೆ ಬಾಲೆ ತಾನೆ ಮಗ ಕಲ್ಪುನಿ ಮಲ್ಲ ಮಗ ಅಪ್ಪೆರೆ ಬರವು ಕಲ್ಪೆ ಪಂಡದು ಅಪ್ಪೆನ್ನ ಮನಸ್ಸು ಬಿಡ್ಪಾನ ಬಾರೆ ಇಜ್ಜಪ್ಪೆ ಈ ಸ್ಥಿತಿನ ತೂದಿ ಎಂಕ್ ತಡೆಯೋಣ ಆಪುಜಿ ಮಗ ಇಜ್ಜಿ ನಿನ್ನ ಈ ಸ್ಥಿತಿ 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 ನೀನು ಮುಡ್ತು ಬಿಡ್ತು ಪೋಯರೆ ಎಂಕ್ ಮನಸ್ಸು ಬರ್ಪುಜಿ ಬಾರೆ ಕಾನದ ಗಿಡು ಕಡಗನು ತುರಿಪೇರೆ ತೀರುವ ಮಗ ಅಂಚಿನ ಬೇರೆ ಈ ಮರ್ತೊಂದಿಲ್ಲ ಬಾರೆ ಯಾವ ಬಾರೆ ಬರವು ಕಲ್ತನೆ ಯಾವ ಬರ ಬರ ಇಲ್ಲಡೆ ಪೋಯಿ ಅಪ್ಪೆರೆ ಬಿಡ್ತು ಯಾನು ಸಹಿಸೋನುಜಿ ಮಗ ಸಹಿಸೋನುಜಿ ಅಪ್ಪೆರೆ ಬಾಲೆ ಇರ್ನ ಮನಸ್ಸದ ಬೇನೆ ಆ ಮೋಕೆ ಎಂಕ್ ಅರ್ಥ ಆಪುಂಡು ಆಂಡ ತಾಂಗೋಡ ಅಪ್ಪೆರೆ ಕಡಲಾಯೆ ಕಡಲ ಬುಡೇಕ್ ಆಯನ ಬೇಲೆನು ಮಲ್ಪೆರೆ ಪೋನಗ ಅಪ್ಪೆ ತಡೆತಾಲು ಇಂದ ಆಂಡ ಆಯನ ಬೇಲೆನು ಮಲ್ಪೆರೆ ಆವ ಪಲ್ನೆಗೆ ಯಾನ ಈ ವಿದ್ಯೆನ ಕಲ್ತದ್ದು ಯಾನ ಮಲ್ಲ ಸಾಧಕೆ ಆವಡು ಪನ್ಪಿನಂಚಿನ ಉದ್ದೇಶಡು ಪಜ್ಜೆನ ಯಾನ ದುಂಬು ದೀತಿನಾಯ ಪಿರ ದೀವಾಯ ಅಪ್ಪೆರೆ. ಈ ರೆಂಕ್ ಪೊದಿಕೆನ ಕಟ್ಟದ ಕನ ಇದ್ದಾರೆ ಇರ್ನ ಆಸದಂಚೆನೆ ಆ ಪೊದಿಕೆನ ಯಾನ ತುತೊನುವೆ ತಿನ್ಪೆ. ಆಂಡ ಇಲ್ಲಡೆ ಬಲ ಮಗ ಯಾವ ಈ ಕಲ್ಪಿನ ಉದ್ದೇನ್ ವಿದ್ಯೆ ಕಲ್ತಿನವು ಯಾವ ಒಂದು ಇರು ಪನ್ಪರದೆ ವಿದ್ಯಪ್ಪೆರೆ ನನ್ನಲ್ಲ ಯಾನು ಕಲ್ಪೋಡು ನನ್ನಲ್ಲ ಯಾನು ಕಲ್ಪೋಡು. ಹಾ ಕಲ್ಪನ ತೊಡುತ್ತೇ ಉಲ್ಲ ಅವನ ಮಗ ನಿನ್ನ ಸಾದಿ ಆಂಡ ಆಯ್ನಾತು ಬೇಗ ವಿದ್ಯೆ ವಿದ್ಯೆ ಕಲ್ತದೆ ನಮ್ಮ ಇಲ್ಲ ಬಲ ಮಗ. ಕಾರಗಡ್ಡ ಬೂರ್ವೆ ಆಶೀರ್ವಾದ ಮಲ್ಪಲೆ ಆಯ್ನತ ಬೇಗ ಕಲ್ತದ ಯಾನು ಇಲ್ಲಡೆ ಬರ್ಪೆ ಯಾನು ಮೂಲೆ ಉಪ್ಪುನ ಆವತ್ಪೆರೆ ಆವತ್ಪೆರೆ ಉಲ್ಪೆ ತಿನ್ಪೆ ಖುಷಿ. ಕುರುವಂಶದ ಅರಸುಬಾಲಿಗಳು 5 ಜನ ಪಾಂಡವರೆಲ್ಲ 100 ಜನ ಕೌರವರು. ಪಾಂಡವರೇ ಕೌರವರೇ ಪಂಪಿನ ಪುದರ್ತೆ ಪುದರ್ದ ಪುಗರ್ತೆಗೆ ಎಂಟು ಜನರಾಯಿನಕ್ಲು ಎಂಚ ಚಂದ್ರದೇವರು ದಿನ ದಿನಕ್ಕೆ ಬಳತದೆ ಬೆಳಗಂತು ಬರ್ತೀರ ಪೂರ್ಣಚಂದ್ರ ಆಗ್ತೀರ ಅವೇ ಲೆಕ್ಕ ಅರಮನೆ ತಿರುಗುತ್ತದೆ ಎಂಕ್ಲಿನೇ ಪ್ರಾಯವೂ ಬೈದ ಅಪ್ಪಗ ಎಂಕ್ಲ ಅಜ್ಜರಾಯಿನ ಆಚಾರ್ಯರು ಎತ್ತುದೆ ಪಂಡೇರೆ ಜೋಕುಲೇ ನಿಕ್ಲೆ ಪ್ರಾಯವೂ ಬೈದರು ನಿಕ್ಲೆ ವಿದ್ಯಾಬುದ್ಧಿ ಕಲ್ಪಯರೆ ನಿಕ್ಲನೇ ಗುರುಕುಲಗು ಕಡಪುನ ವ್ಯವಸ್ಥೆ ಮಾಡ್ತೇನೆ ಪಂಡೇರು చెప్పునగా ಎಂಕುಲು ಮೂತ್ತ ಪಾಂಡವರಿ ಕೌರವರಿ ಸೇರಿದು ಗುರುಕುಲನು ಸೇರಿದ. ಈ ಗುರುಕುಲು ಎಂಕ್ಲ ಐಗ್ಲ ಆದರಾಗಿ ಗುರುಕುಲು ಬಾರಿ ವಲ್ಲ ಪಾಂಡಿತ್ಯ ಗುರುಕುಲು ಬಾರಿ ಶ್ರೇಷ್ಠ ಗುರುಕುಲು ಅಸ್ತ್ರ ಶಸ್ತ್ರ ಶಾಸ್ತ್ರತ್ತಂತೆ ಮಂತ್ರ ನೆತ್ತು ಪೂರ ಬಾರಿ ವಲ್ಲದೆ ಪಾಂಡಿತ್ಯವನ್ನು ಪಡೆಯಿನಂಚಿನ ಗುರುಕುಲು ಐಗುಲು ದ್ರೋಣಾಚಾರ್ಯ ಆರ್ನ ಶಿಷ್ಯರು ಪಂಪಿನವೇ ಒಂದು ವಿಚಾರ ಎಂಕ್ಲಿಗೆ ಪೆರ್ಮೆದ ವಿಚಾರ ಎಂಕಲ್ಲ ಗುರುವೇ ಕಣ್ಣಿಗೆ ತೋಜುನ ದೇವರು ಪಂಪಿನ ಭಯ ಭಕ್ತಿ ಬೋಡ ಬೋಡ ಅಪ್ಪಿನಂಚಿನ ವಿದ್ಯೆಯನ್ನು ಕಲಿತ ವೇದ ಪುರಾಣ ಶಾಸ್ತ್ರ ಅಸ್ತ್ರ ಶಸ್ತ್ರ ತಂದೆ ಬಿರುವಿದ್ಯೆಲ್ಲ ಎಂಕಲು ಬಾರಿ ಬಾರಿ ಕಲಿತ ಚಿಪ್ಪನಾಗ ಎಂಕಲು ಏತ ಕಲ್ತದ ಅಂತ ಹೊಂಟಿನ ಮುಖ್ಯ ಆದ ಮಲ್ಪ ಎಂಕಲು ಕಲ್ತಿನ ಒಂಜಿ ವಿದ್ಯೆ ಏತು ದೂರ ಬರ್ಪುಣೋದೆತ್ತ ಪರಿಣಾಮದಾದವು ಎಂಕಲು ಬುಡ್ಪಿನಂಚಿನ ಈ ಪಗರಿ ಏತು ದೂರ ಪೋಯರ ಸಾಧ್ಯ ಉಂಡು ಪನ್ಪುಣ ಇರೋಡು ಬಂಡ ಓಟೆ ಮಲ್ಪೊಡು ಪನ್ಪುಣ ಒಂಜಿ ವಿಚಾರ ಬತ್ತೀನಿ ಎಂಕುಲ ಆಶೆಲ ಆದಿತ್ತು ಎಂಕಲು ಐವುಳ ಪೋತು ಕೇನಗ ಎಂಕಲ ಐಗುಳು ಎಂಕಲು ಓಟೆ ಪೋಯರೆ ಅನುಮತಿ ಕೊರತು ಅಂಚೆ ಪುನಗ ಆ ಬುರ್ಗನ ಬೋಟೆ ಬೋಡಾಪ್ನಂಚಿನ ಅತ್ಯಾರಿಗಳೇನೆ ಎಂಕಲು ತಯಾರು ಮಲ್ತದ ಅಸ್ತ್ರ ಶಸ್ತ್ರ ಬಿರು ಪಗರಿ ಅತ್ತಂದೆ ಸೊಂಟೆ ಬಲೆ ಊರಪ್ಪ ಬಂದಲ್ಲ ಎದುರುಡು ಬೋಟೆದ ನಾಯಿಲು ಉಂಟುಲ್ಲ ತಿರೋಡ್ದು ಬೋಟೆದ ಎಂಕಲ ಜವನರಿಗೆ ಸೇರೊಂದುಳ್ಳೇವೆ ಪ್ರಾಣ ತಡ ಮಲ್ಪುಣೆತ್ತು ಕಾಡಿಗೆ. ಬಂಡಿಡು ಮಗನಿದು ಒಪ್ಪುದು ಪಾರ್ಥೆ ಓಟೆ ಮಲ್ತೊಂದು ಮಲ್ತೊಂದು ಬಾರಿ ದೂರ ಬೈತೊಂದು ಆಂಡಲ ಎಂಕ್ಲ ಉಲ್ಲಾಸದಲ್ಲ ಕಮ್ಮಿ ಆತನ ಇಜ್ಜಿ ಬೋಂಡೆ ಮಲ್ತೊಂದು ಪೋಯೆ ಏಯ್ ಕಾಡುದ ರಾಜ ಪಂಪಿನಂಚಿನ ಸಿಂಧು ನೀರುದು ಪತ್ತಿನ ತಿಪ್ಪನಗ ನೀರದ ಜರಿತ ಮದೆಟ್ಟು ಉಂತದೆ ಪಗರಿ ಬೊಡುದು ಎತ್ತೆತ್ತೋ ಸಿಂಗಗಳೇನು ಅಡ್ಡಪ್ಪ ಬಲಿಪುದು ಪೋತ ಎನ್ನನ್ನೇ ದಿವಸೇನಿ ಕಳಲೆ ಹೊರತ ಆನೆಗಳೇನು ಮತದಾನದಲ್ಲಿ ಕೊನೆ ಆ ಆನೆಗಳ ತರಕ್ಕೆ ಗದೆಗೆ ಪುಟ್ಟಪಾರ್ದು ಆನೆಗಳೇ ಅಡಿಮೇಲು ಮಾಡ್ತದಲ್ಲಿ ಜೀವನದಲ್ಲೇ ದುರ್ಯೋಧನೆ ಬಾರಿ ಪರ್ ಬಲಿಪುನ ಪಂಜಿಗಳ ತೀರ ಹೊರತು ಪತ್ತಲೆ ಕೆತ್ತಲೆ ಪಂಡಿತ ಪತ್ತಲೆ ಎನ್ನಮೆಗಿ ನಕ್ರಸಾದೇನು ಪೆಟೇತ ಕಾಡುದ ಮೃಗ ರೈಪು ಕಳಮೆಪ್ಪು ಮೈರು ಬೇರೆಗಳೇನು ಪೂರ ಪುನಗ ಇಂದು ನಾನ ದುಂಬು ಪೋಂದುಲ್ಲ ನಾಯಿ ಕುಡ ಕೊರತೊಂದುಂಡು ಹೊಸ ಒಂಜಿ ಬೋಂಟೆ ಬತ್ತದುಂಡು ಪೋದುಲ್ಲ ಪೋಂದುಲ್ಲದು ಮರದ ಮೊದಲೆಡೆದಿದ್ದು ಮಣ್ಣದ ಗುರುದ ಮೂರ್ತಿನ ನಿಜದಂಜನಿ ನಿಜದಂಜನೆ ತೆರಿನ ಬಗರಿನ ಗೌದಲನು ಸಾದಿ ಪುನ ಪೊರ್ತುಗಡೆ ಸಾದಿ ಪುನ ಪೊರ್ತು ಸಾದಿ ಪುನ ಪೊರ್ತುಗಡೆ ದಾದವು ಮರಿದಲಿಗ ಬಿದರುಡು ಇಲ್ದದೆ ಬಿರುಪತ್ತದ ಗೆಂತೇಳು ಪಗರಿನ ಮುಡಿಯ ಸೊರಗೆಂದು ಗುರುಕುಲನ ರೂಪನು ತೂದವು ತೂವಂದು ಬಿರುಪಗರಿದ ವಿದ್ಯೆಯನ್ನು ಕಲ್ಪಿನಂಚಿನ ಪೊರ್ತುಡು ಎನ್ನ ವಿದ್ಯೆಗೆ ತೊಂದರೆ ಆಡತ್ತ ನಾಯಿ ಬುಳಿಪುನಂಚಿನ ಸ್ವರ ಐಕಾತ್ರ ಏಳು ಪಗರಿನ ಬುಡುಪೆ ಬಾಯುಲೈದು ಜಾರಿ ಬಗರಿ ಲೊಟ್ಟುಗುಬತಿ ನಾಯಿದ ಬಾರ್ದೆ ಇಸ್ಮಯೊಡು ಏರಿ ವಿದೊತ ಬಗರಿ ಕಲ್ಪದ ಮಿಸ್ಮೆ ಗಾಯ ತೋಜುಜಿನೆತ್ತರಿಜಿ ಗಾಯ ತೋಜುಜಿನೆತ್ತರಿಜಿ ಬಾಯುಲೈದು ಜಾಯಿ ಆಶ್ಚರ್ಯ ಆಶ್ಚರ್ಯ ಎನ್ನ ಕನ್ನಡ ಯಾರು ದಾದ ತೂವೊಂದು ನಾಯಿ ಕೊರಿತೊಂದು ಕುಪ್ಪುವನ್ನು ಪಂಪುನಗ ಹೊರಡ್ದು ಹೊರಡೆ ನಾಯಿದ ಸೋರ ಉದ್ದುದು ಪೋದು ದುಂಬು ಪೋಯಿನ ನಾಯಿ ಇರಬೈದುಂಡು ತೂವೊಂದುಲ್ಲೆ ನಾಯಿದ ಬಾಯಿಡು ಪಗರಿ ಒಂಜತ್ತು ರಡ್ಡತ್ತು ಏಳು ಪಗರಿ ಉಂಡು ವಿಚಿತ್ರ ಪಂಡ ಗೊತ್ತು ಬಾಯಿದ ಬಾಯಿಡು ಒಂಜೀತು ನೆತ್ತರಿ ಪಿದೈ ಬತ್ತುಂಡಿಜ್ಜಿ ಗಾಯ ತೋಜುಜಿಜಿ ಪಂಡ ಇಂಚಿನ ಒಂಜಿ ವಿಸ್ಮಯ ಏರು ಇದು ಕೆಲಸ ಮಾಡ್ತೀನಿ ಒಂದುಲ್ಲೆ ಅಲ್ವರಿ ಜೌಳಿ ಓಜೊಂದುಲ್ಲೆ ಮಣ್ಣದ ಓರ್ತಿನ ಐಕು ಕೂಪಾಡ್ದು ಎದುರು ತೂವೊಂದು ಕಣ್ಣು ಮುಚ್ಚಿದು ಅವು ಪಗರಿ ಬುಡೊಂದುಲ್ಲೆ ಇಂದೆನವೇ ಕೆಲಸ ತಿಪ್ಪುಡು ವೈಕಲ್ ವ್ಯಾರ ಮಲ್ಪುಗ ಒಯ್ಯಾನ ಎರಪ್ಪ ನಾಯಿಗೆ ಪಗರಿ ಬುಡಿ ಜಮನು ಏರು ಗಲ್ಪೆಯರಿ ಗಲ್ಪೋ ಏರು ಗಲ್ಪೆಯರಿ ಗಲ್ಪೋ ದೂರದಾಯನ ಎಂಗ್ಲೆ ನೂರುದಾಯನ ಬೇರೇರು ಬುದರಿಂಜ ಮನುವನಯ ಏರು ಬುದರಿಂಜ ಮನುವನಯ ಏರಪ್ಪ ಓ ವೀರ ದಾನೆ ಏರಪ್ಪ ನಿನ್ನನ್ನು ತೂಣಗ ಈ ಎಂಕ್ಲ ಊರೇನ ಅದು ಬಲ ಊರುಡ್ದು ಬೈತಿನ ಏನ ಅದೊಂದೇ ಕಾರಣ ಉಪ್ಪುನ ಏನೋ ಪಣದೆಂಗ್ಲೆ ದುತ್ತೈತ ತೂಣಗ ಅರ್ಥ ಆವತ್ತ ಪುಣ್ಯ ಕಾಡ್ದೈನೆಯ ಕಾಡ್ದ ಹಾ ಈ ಮಂತ್ರ ಒಂಜಿ ಕೆಲಸ ಹಾ ಈ ನಿನ್ನ ಅಪ್ಪಮ್ಮೆ ಹಾ ನಿನ್ನ ಗುರುಕುಲೆ ದಾಯಿಕೆ ಪಂಡ ಓಟೆ ಬತ್ತಿನ ಎಂಕ್ಲ ನಾಯಿದ ಬಾಯಿಗೆ ಪಗರಿ ಬುಡ್ದು ಬೊಡನೆ ಮಲ್ತ ಪಂಡ ನಿಕ್ಕ ಕಲ್ಪಾಯಿನ ಗುರು ಏರು ಬಂದು ದೆಂಕು ತಿರಿಯೋಡು ಪನ್ಪಿನ ಒಂಜಿ ಎನ್ನವಾದೆ ಒಂದು ಜವನ ಮೇಲೆ ಪೂರ ನಿನ್ನ ಗುರು ಏರು ಗುರುಕುಲ ಪುರಪುನಗೇನು ನಂಚಿನ ನಿನ್ನ ಪಾತ್ರಕ್ಕೆ ಎಂದೆಂಕು ಖುಷಿಯಾಂಡ್ ನಾಯಿದ ಬೊಬ್ಬೆಗೆ ಎನ್ನಗ ಎಂಕ್ ವಿದ್ಯೆ ಕಲ್ಪರೆ ತೊಂದರೆ ನಾಯಿಗೆ ಯಾನು ನೋಪೊಡು ಪನ್ಪಿನ ಉದ್ದೇಶಡು ಪಗರಿ ಬಿಡ್ನತ್ತು ಆ ನಾಯಿದ ಬೊಬ್ಬೆ ಉಂತಾವೋಡು ಪನ್ಪಿನ ಉದ್ದೇಶಡು ಆ ಬೊಬ್ಬೆದ ಶಬ್ದವನ್ನು ಕೇಂದು ಬೇದಿಸಾದ ಪಗರಿ ಬಿಡ್ನಾಯ ಯಾನ್ ಯಾನ್ ಏರು ಎಂದು ಕೇನೊಂದುಲ್ಲತ ಯಾನ್ ಈ ಕಾಡುದಾಯೆ ಪೊಂಬಿರುವ ನಮಗೆ ಏಕಲೇಂದು ಆ ಭಕ್ತ ಯಾನು ಏರಡ ಕಲ್ತೀನಿ ಈ ವಿದ್ಯೆ ಎಂದು ಈ ಇಂಚಿನ ವಿದ್ಯೆ ಸಾಧನೆ ಮಲ್ಜ ತೋಜೋಡು ಅಂಚಾದ ನಿಕ್ಕ ಅಚ್ಚರ್ಯ ಅದು ಬೋತನು ಈ ವಿದ್ಯೆಯನ್ನು ಕಲ್ತೀನಿ ಯಾನು ಏರಡ ಬಂಡ ಅಲ್ಲ ತೂಲಗೆ ಈ ಮನ್ನ ಮೂರ್ತಿ ಓಹೋ ಗುರುತ ಸಿಕ್ಕು ನನಗೆ ಎನ್ನ ಆರಾಧ್ಯ ಮೂರ್ತಿ ಆಯ್ನಂಚಿನ ಗುರುಕುಲು ದ್ರೋಣಾಚಾರ್ಯರ ಮೂರ್ತಿ. ದ್ರೋಣಾಚಾರ್ಯರ ನನ್ನ ಅನುಗ್ರಹದ ಯಾನು ವಿದ್ಯೆ ಕಲ್ತಿದ್ದೀನಿ, ಈ ವಿದ್ಯೆ ಕಲ್ತೀನಿ. ತುಂಬ ಬರುವನ ಇದಾನೆ ಸತ್ಯನೇ. ಸತ್ಯನಾ ಸತ್ಯನಾ ನೂದು ನೂದು ಪಾತೆರಗುಲ ಸತ್ಯ ಸತ್ಯ ಸತ್ಯ. ದಾದ ಒಂದು ಅನರ್ಥ ಅದು ಕೂಡ ಎಂಕ್ಲು ಇಂಚಿನ ಎಂಕ್ಲು ಕೇಳಲು ಬರ್ತೀನಿ ಅಲ್ಲನೇ ಬೇಟೆ ಆಡ್ಕೊಂಡಪ್ಪ ಎಂಕ್ಲಿಗೆ ಗೊತ್ತಿಜ್ಜಂದ್ರಂಚಿನ ಈ ಸತ್ಯದೇವಿ ಅಂತ ಇಂಚಿನ ಕೂಡ ತುಂಬಿಲೆ ಪಣ್ಣಗ ಇಂಚಾಯಿ ಎಂಕ್ಲೆ ಕುರುಕುಲು ಎಂಕ್ಲಿಗೆ ತಾಯಿಂಚ ಮಾಡ್ತೇನೆ ಅಂತ ಅನ್ಕೊಂಡು ಬೇಜಾರ ಒಂದುಂಡು ಬಂಜರಿನಿ ಉರಿಲೆಕ್ಕೊಂದುಂಡು ಕೋಪ ಬತ್ತೊಂದುಂಡು ಅಂಚನೆ ಎನ್ನ ಈ ಬೇಜಾರ ತಡೆರಾಪುಜಿ ಸೀದಾ ಪೋತು ಗುರುಕುಲ ಕೇಳೋಳಾಪು. ಅರ್ಜುನೆ ಬೇಜಾರಿಡ್ತಿಲೆಕ್ಕ ಉಂಡು ಸಾಧನಾಚೂರು ಸುಯಿ ಮಗರಿ ವಿದ್ಯೆಗಳನ್ನು ಕೆರೆ ಜಗಟು ಬಲ್ಲೆರಡಿಲಿನ್ಪಿನ ಮಗರಿ ವಿದ್ಯೆಗಳನ್ನು ಕೆರೆ ಜಗಟು ಬಲ್ಲೆರಡಿಲಿನ್ಪಿನ ಈಗಲ ಕಂಕೊಲು ಪೋಂಡು ಕುಡಿಯನ ಮಗನ ದುಂಬು ಈಗಲ ಕಂಕೊಲು ಪೋಂಡು ಕುಡಿಯನ ಮಗನ ದುಂಬು. ಗುರುಕುಳೆ ದಾನೆಪ್ಪ ಬೇಜಾರಡು ಎನ್ನ ಕೈಡಿಕ್ಕಿನ ಬಿರು ಪಗರಿನೇ ಎನ್ನ ಪಾದ ಡುಗ್ಯಾನವೆ ಪಾದ ಜನ ಡುಗ್ಯಾನವೆ ಬುಕ್ಕೆ ಕಾರಣ ಕಾರಣ ಬಾದ ಪಂಟಿನ ಐನ್ ಎಂಚ ಪನೋಡು ಪಂಡಿತ ಇಂಕ ತೋಜು ಬಿಚ್ಚಿ ದಾದಾಂಡೆ ಇಂಚಾಡು ಪೂಂಡತ್ತೆ ಕಲ್ತಿನ ದಾಯಗಿ ಎಂಕ್ಲೆಗೆ ಇಂಚ ಓ ಮಲ್ತಾರೆ ಎಂಚ ದಾದಾಂಡೆ ಇಂದಿನ ಪಾತ್ರ ಅಂದಲ್ಲ ಎಂಚ ಎಂಕ್ಲೆಗೆ ದಾಯಗಿ ಈ ರೀತಿದ ಅನ್ಯಾಯ ಆಗಿದೆ. ಲೋಕೊಡು ನಿನ್ನನ್ನು ಸರ್ವ ಸಮರ್ಥ ಬಿಲ್ಗಾರೆ ಮಲ್ಪೆ ಎಂದು ಪಂತೆ ಇನಿ ದಾನ್ಯಾನ ನಿಕ್ಕಿ ಗುರುಕುಲೆ ಹಾ ನೋಡಿ ಹಾ ಇರ್ನ ಅಪ್ಪನೆ ಪಡೆದು ಎಂತಲು ಕಾಲಿಗೆ ಓಟೆಗೆ ಹೋಯ್ನಾಕ್ಲು ಸರಿ ಓಟೆಗೆ ದುಂಬು ದುಂಬು ಮಗ ಎಂಕಲ ಬೋಟೆದ ನಾಯಿಗೆ ಒರಡು ಬೋರೋಣೆ ಐತ ಸುರ ಬಚ್ಚ ಒಂದು ಮುಚ್ಚಿದೆ ಪೋದು ದಾದ ಪಂಡು ತೋಣಗ ನಾ ನಾಯಿದ ಬಾಯಿಡು ಪರಗೇರಿಗಳು ಬಿಗಿದು ಪೋತ ಏರ್ ಪಂಡು ಬಿಗಿದು ಪೋತು ಪುನೆ ಒಂಜಿ ಜವನೆ ಒಂಜಿ ಮೂರ್ತಿ ಮತ್ತದು ಎರಡು ಹುಲ್ಲುದು ಬಾಣ ಪ್ರಯೋಗ ಮಾಡ್ಕೊಂಡುಲ್ಲೇ ಈತ ಮಲ್ಲಾಂಚಿನ ಒಂಜಿ ಬಿದ್ದು ಪಗರಿದ ವಿದ್ಯೆಯನ್ನು ಕಲ್ತಿನಾಯೇ ನಾಯಿ ಮತ್ತಂದ ಅಪ್ಪಂಡ ಗುರುಕುಲೇ ಏರು ನಾನೇ ಮಲ್ಪೋಡು ಬಂಡೆ ಏರು ಕಲ್ಪ ಏರು ಕಲ್ಪೈನಾ ಎಂದು ಕೇಂಡಣ ಈ ಅಂದು ಈರ್ನ ಪುದರೇ ಬಂಡೆ ಇಂದ ಒಲ್ಪ ಉಳ್ಳೆ ಪುನಗ ಇದೆ ಗುರುಕುಲೇ ಒಂದಲ್ಲೇ ತುಲೇ ಎದುರುಡುವ ಕೋಳಿ ತುಲ್ಲೇ. ಅರ್ಜುನ ಅಂತೂ ಯಾನಪ್ಪ ತಿಳ್ಪವೆ ಬಾಲೆ ಏರಪ್ಪ ಬಾಲೆ ಏರಪ್ಪ ಏರಪ್ಪ ಬಾಲೆ ಏರಪ್ಪ ಬಾಲೆ ಏರಪ್ಪ ಅಣ್ಣ ಮೊರುತಿ ಮೌತದೇರನ ಪೂಜೆ ಮಲ್ಪುವ ಮಣ್ಣ ಮುರುದಿ ಮೌತದೇರನ ಪೂಜೆ ಮಲ್ಪುವ ಏರಪ್ಪ ಬಾಲೆ ಏರಪ್ಪ ಪುರ ಪುರರೆಳ್ದ ಮಲ್ಲ ಅಂಬೆರೇರಿಗೆ ದುಗುಲ ಬಲ್ಲ ತೆರಿಪಿಸುತ್ತದೆ ಮಾತ್ರತ್ತು ತೋಜುನ ಪುದೆಲ್ ನಡುಟು ಈ ಕಟ್ಟುನಂಚಿತ್ತನಾಯಿ ಮಡಲದ ಇಲ್ಲಿ ಐತೌಲ ಇಡು ನಿನ್ನ ಕಲ್ಪಾದಿಗೆ ಈ ಏರು ಎಂಚ ಕಲ್ತ ಅಪ್ಪೆಮ್ಮೆ ಏರು ಉದರೆಂಚ ಕಲ್ಪಾಯಿನ ಐಗುಳೇರು ಪನುವನ ಬಾಲೆ ಪುರಪದಿಕ್ಕೆ ಜಗುರುಕುಲ ಮರದರೈಗುಲೆಯನ ನೀ ಐಗುಲೆ ಐಗುಲೆ ಮರತರೈಗುಲೆಯನ ನೀರು ಆಲಿ ಇರನಡ ಬಂದಿದ್ದ ಏಗಲೆ ಪುದರು ಏಗಲೆ ಏಗಲೆ ಪುದರು ತಿರುಮಗಲಿನ ಕಲ್ಪು ಇರಡ ಬಿರುಪಗರಿದ ಕಲ್ಪೋ ಇರೆಡ ಕಲ್ದು ಬಿರುದೆಯನ ಓಡುಂದಾಲೆದಾಂಡ ಕುಲಟೊಲ್ಯ ಕೊಡಿಯರೆ ಬಾಲೆ ನಿಕ್ ಜಲದಾಯ ಬೊಡ್ಡಿದ್ದೆ ಕಲ್ಪುನ ಮೇಲೆ ತುಲಬಂದ ಪೋಲಂದು ಎದನು ಮಠ ತುಲೈ ಬರೊಡ್ಗಿಲ್ದ ಬಲ್ಲ ಬಗ್ಯಾನ ಮರದರಗುಲೆಯನ ಮರತರ ಮರತರ ಐಗುಲೇನ ನೀರು ಏನಪ್ಪ ಮಲ್ಲಕ್ಲೆಗೆ ಮಿತ್ತು ಮಿತ್ತು ಬುಲೇನೇಕ ತಕ್ಕ ಗುರುತ ಮದತು ಒಪ್ಪಿನವು ಸತ್ಯಗೆ ಆ ಕ್ಷಣೊಟ್ಟು ತುಯಿನವು ಎಪಲ ನೆನಪು ಪುಜಿ ಮಗ ಗುರುಕುಲೆ ಆ ಜನನು ತೂನಗೆ ಇರಗ ಪುರಪು ತಿಕ್ಕಂದು ಆ ಆನ ಯಾನು ಮಲ್ತಿನ ಈ ಮನ್ನ ಮೂರ್ತಿನ ವರ ತೂಲೆಗೆ ಪುರಪು ತಿಕ್ಕುಣಾಂದು ಆ ತೂನಗ ಎನಲೆಕ್ಕನೇ ತೋಜುನು ಈ ರೆನ್ನ ಐಗುಲು ಆ ಅಂಚಾದ ಇರನ ರೂಪದ ಈ ಮನ್ನ ಮೂರ್ತಿನ ಯಾನು ಮಲ್ತದೆ ಉದ್ದೇಶ ಕಲ್ಪೊಡು ಬಂಪಿನ ಉದ್ದೇಶ ಕಲ್ತನ ಗುರುಕುಲೆ ಆ ತರೆಟು ಕಾಟು ಕೋರಿದ ಸುಯಿ ಕೆಕ್ಕಿಲುದು ಪಿಳಿತ ಉಗುರು ಇಂಚಾಂದು ಪಂತಿನ ಪಾತರ ಇರಗೆ ನೆನಪು ಬರುವೆ ಇತ್ತೆ ಅಂದೇ ಆನಿ ಆನೆ ಪುರತಡೆಯಾನು ಬತ್ತಿತ್ತೆ ಗುರುಕುಲೆ ಬಿರು ಪಗರಿದ ವಿದ್ಯೆನು ಕಲ್ಪೊಡು ಕಲ್ಪೊಡು ಬನ್ಪಿನಂಚಿನ ಉದ್ದೇಶೊಡು ಇರ್ನ ಕಾರುಗು ಅಡ್ಡಬೂರಿನಂಚಿನ ಪೊರ್ತುಡು ಇರು ಪನ್ನಿನಂಚಿನ ಪಾತರ ನಿಕ್ಕು ಕಾಡುದಾಯಗು ಈ ವಿದ್ಯೆ ಕಲ್ಪುನಂಚಿನ ಕಲ್ಪದಾಯಗು ಮಠತೋಲೈ ಬರಡ ಪೋಲ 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 ಅಂದೆ ಇತ್ತೆ ಇರಗೆ ನೆನಪಾವಾದಾದನ ಆ ಕೊಂಬಿರುವ ನಮಗೆ ಯಾನು ಏಕಲೆ ಓಹೋ ಆನಿ ಮಸ್ಕಿರನು ಪೂರ ಬರಿಕ್ ದೀದು ಅವೇತೋ ಅರಸು ಜೋಕುಲು ಇತ್ತಿನಂಚಿನ ಆ ಇರ್ನ ಕಾರ ಅಡಿಗೆ ಬತ್ತದು ಯಾನ ಕಲ್ಪೊಡು ಬನ್ಪಿನಂಚಿನ ಅಂಗು ಇನ್ನು ಈಡೇರಿಕೆ ಆತನು ಗುರುಕುಲ ಈಡೇರಿಕೆ ಆತನು ಏರೆರ್ದು ಏನರ್ಧಾತ್ರ ಅಂದು ಯಾನ ಬನ್ಪುಜಿ ಬೊಕ್ಕ ಗುರುಕುಲ್ನ ಅನುಗ್ರಹ ಎನ್ನ ಮಿತ್ತಾತನು ಅಂಚಾದ ಯಾನ ಕಲ್ತದೆ ಆ ಏರು ಎನ್ನ ಗುರುಕುಲು ಅಲೆ ಆ ಮಣ್ಣ ಮೂರ್ತಿಡುಲ್ಲೆರು ಎನ್ನ ಗುರುಕುಲು ಆಹಾ ಎಂಚ ಮಲೆತ ಮಲ್ಲ ಬೊಲ್ಲೆನದ ಅರ್ಪಿದ ಅಂಚೆನೆ ಜಮೇರಿ ಗಡ್ಡ ಅದೇ ಬೊಲ್ ಮುಗಲದ ನಡುಟು ಅಂಚಿಂಚಿ ಬಲಿಪುನ ಕಣ್ಣುಲು ಆನಿ ಅವೇತೋ ಅರಸು ಜೋಕುಲ್ನ ನಡುಟು ಈರು ಪೂಕರದ ಪೊರ್ಲುಡು ಕುಲ್ದಿತ್ತರತೆ ಗುರುಕುಲೆ ಇರ್ನಾ ರೂಪನು ತೂದು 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 ಅವನೇ ಕಣ್ಮನಸ್ಸುಡು ಎನ್ನೊಂದು ಅಂಚೆನೆ ಈರು ಅರಸು ಜೋಕುಲಿಗೆ ಎಂಚ ಬಿರುಬಗರಿ ಕಲ್ಪಾಗಾರ ಪನ್ಪಿನೇನು ಅವೆಲ್ಲ ಅರ್ಥ ಮಲ್ತೊಂದು ತೂವೊಂದು ಪಿಂದು ತೂವೊಂದು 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 ಯಾನು ಮೂಲು ಈ ಪ್ರಪಂಚನು ಮದತದು ಇರೇನೇ ಎನ್ನೊಂದು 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 ಬಿರುಬಗರಿದ ವಿದ್ಯೆನು ಯಾನು ಕಲ್ತೆ ಗುರುಕುಲೆ ಇಲ್ಲಿ ಪೂರೆರ್ಲಾ ನಿಕುಲು ಎನ್ನಡೆ ಬೈದಾರೆ ಯಾನು ಬಾಣ ಬುಡ್ನಂಚಿನ ಆ ನಾಯಿ, ಆ ಬೋಂಟೆದ ನಾಯಿ ಇರ್ನವೂಂದು ಎಂಕ್ ಗೊತ್ತುಜ್ಜಿ ಗುರುಕುಲೆ. ಗುರುಕುಲೆ ಯಾನು ನಾಯಿಗೆ ಅನ್ಯಾಯ ಮಲ್ಜಿ ಐತ ಆ ತೊಂಡೆಗು ಬೇನೆ ಆವಂದಿ ಲೆಕ್ಕ ಒಂಜಿ ಬೊಟ್ಟ ನೆತ್ತೆರು ಜಪ್ಪಂದಿ ಲೆಕ್ಕ ಏಳು ಪಗರಿನ ಬುರ್ದು ಒಪ್ಪೆನಿ ಯಾನು ಉಂತಾಯ ತಾಯಿಗು. ಗುರುಕುಲ ಇರ್ನಮಿತ್ತ ನಿಷ್ಠದೀದು ಯಾನ ಕಲ್ಪೊಂದಿಪ್ಪುನಂಚಿನ ಆ ಬಿಚ್ಚೆಗೆ ತೊಂದರಾಯರ ಬಲ್ಲಿ ಪನ್ಪಿನಂಚಿನ ಒಂಜೇ ಒಂಜಿ ಎಡ್ಡೆಪ್ಪುದ ಉದ್ದೇಶಡು. ಅಂಚಾದ ಗುರುಕುಲ ಇರ್ನ ಅನುಗ್ರಹತನು ಯಾನ ಕಲ್ತೆ ಕುಸಿಯಾಂಡ ಗುರುಕುಲ ಇರ್ನಾಶೀರ್ವಾದ. ಈ ಏರೆಡ್ದು ಕಲ್ತ ಆಚಾರ್ಯರಾಯಿನಂಚಿನ ಇರೆಡ್ದಾತ್ರ ಯಾನ ಕಲ್ತೆ ಈರೆನ್ನ ಗುರುಕುಲು ಈರೆನ್ನ ಈಗಲು. ಓ ಓ ನಿಜ ಗುರು ಯಾನಾಡ ಗುರುಡು ಗುರು ಯಾನಾಡ ಗುರುಡು ತೆಂಕಿತ್ತೆ ದಚ್ಚಿನೆ ತೆಂಕಿತ್ತೆ ದಚ್ಚಿನೆ ಮಕ್ಕ ತಪ್ಪುಗು ಶಿಕ್ಷೆಲಾವೋಡು ಸೊರ್ಕಿನಯಗು ಮಕ್ಕ ತಪ್ಪುಗು ಶಿಕ್ಷೆಲಾವೋಡು ಸೊರ್ಕಿನಯಗು ಎಂಕ್ ವಂಚನೆ ಮೌತ್ ಜೂರುಲ ಸಂಗಿ ಬಂದನೆ ಮೂರ್ತಿ ಮೌತದು ಮಂಗು ಮಕ್ಕಳು ಜಗಲ್ತನ ಸೋಂಕು ದೋಷ ನಿಕ್ಕು ಸೋಂಕು ದೋಷ ನಿಕ್ಕು ಗುರು ಯಾನಾಡ ಗುರುಡಿ ಸಿಕ್ಕದ ತೆಂಗಿತ್ತ ದಚ್ಚಿನೆ ಮಕ್ಕ ತಪ್ಪು ಸಿಕ್ಕೆ ಲಾವಡು ಸೊಕ್ಕಿನ ಗುರು ದಚ್ಚಿನೆ. ಬಾಲೆಯ ಕಲ ಐಗುಳೆ ಪೂಕರೆ ಕಂಡೊಡೇ ದಿವಡು ಮಗ ಕಾಡ ನಡುಟು ದಿಯರ ಬಲ್ಯತ್ತ ಇತ್ತಂಚಾದು ಪೋಂಡೆ. ಅಂತೂ ಇನಿ ಓಲು ಒವೆನೆ ಎಂಚ ಇಪ್ಪಡು ಪಡ್ಪಣೆನ ತೀರ್ಮಾನ ಮಲ್ಪುಣ ಜಾಗಿಡಿತ್ತು ನಾಯ ಯಾನು. ಸರಿ. ಐಗುಳು ಒತ್ತೊಂಡತ್ತ ಒರ್ಚಿಣಿಕ್ಕ ವಿದ್ಯಾ ಪಂಪಿನ ಪಾತೆರನು ಯಾನು ಪಂಡೆದಿದ್ದೆ. ಮೀರುದು ಬತ್ತದು ಎನ್ನನೇ ಮೂರ್ತಿನ ಮಲ್ತತ್ತ. ಈ ರೆನ್ನ ಗುರುಕುಲ ಬಂದ ಆನೆ ಯಾನು ಒತ್ತೊಂದತ್ತೆ ಗುರುಕುಲೆ. ಸರಿ ಮಗ. ಗುಡಿಟ್ಟಿತ್ತನ ಮೂರ್ತಿದ ಬಂಗಾರನ ಕಂಠ ಕಂಡದು ಕಣತದು. ಹೊಸ ಇಲ್ಲು ಕಟ್ಟು ನಡೆಗೆ ಪೂರ್ತಿ ಆಪುಜತ್ತ. ಅಂಚಿತ್ತು ಬೇಲೆ ಮಲ್ಪೊಲ್ಲಿ ಆ ಪಲ್ಲೆಗೆ. ಒಂಜಿ ವೇಳೆ ಮಲ್ತೆನ್ನಾನಾಯಗ ದೋಷ ತಟ್ಟುಣತ್ತ ಅಂದತ್ತೆ. ಗುರು ಒಪ್ಪಿಗೆ ಇತ್ತೆಂದೇ ಈತು ಮಾತ ಗುರುಮೂರ್ತಿನ ಎದುರುತಿ ಒಂದು ಈ ಕಲ್ತತ್ತ. ಓ ಅಂಚ ಆಪುಂಡೆ. ಎನ್ನ ಶಿಷ್ಯಂದು ಎಲ್ಲ ಲೋಕದ ಎದುರು ಪನ್ನೊಂದು ಬರ್ಪತ್ತ. ಪರಿಣಾಮಡು ಎನ್ನಡ ಕೇನಂದೆ ಈ ಕಲ್ತನ್ನಾನ ನಿಕ್ಕು ದೋಷ ತಟ್ಟು ಜಮಗ. ಓ ಒಂದು ಕೇನಂದೆ ಕಲ್ತಿಲ್ಲ ಕಾಂಡ ಅತ್ತೆ. ಕೇನಂದೆ ಕಲ್ತನ್ನಾನುನ್ನಾಂಡ ಪರಿಣಾಮಡು ನಿಕ್ಕು ದೋಷ ತಟ್ಟೊಲ್ಯ. ದೋಷ ತಟ್ಟೆರೆ ಬಲ್ಲಿಂದಾಂಡ ಗುರುವಾಕ್ಯ ಮೀರು ನಡತಂದಾಂಡ ಹೆಚ್ಚಿಗೆನು ಮಲ್ತನಂದಾಂಡ ಪರಿಣಾಮದ ನೇವು ಮಗ. ದಾದೇವು ಗುರುಕುಲೆ. ಈ ಪನ್ನ ಕತೆನೊರ ನೆನಪು ಮಲ್ಪು ಮಗ ವಾಲ್ಮೀಕಿನ ಕತೆ ಅಂಚಾದಿ ಇನ್ನು ನಿಕ್ಕಲ ಸರಿಯಾಯಿನ ವ್ಯವಸ್ಥೆ ಆವಡು ಪಂಡ ಗುರುನ ಕೈತಳ್ಳಿ ಕಲ್ತದನ ಸಾರ್ಥಕತೆ ನಿಕ್ಕು ಒದಗಡು ನಾಡ ನಿನ್ನ ಯಾ ಈ ಎಂಕು ಗುರುಕು ಕೊರಡಾಯಿನ ಕಾಣಿಕೆನು ಕೊರಡು ಅಂಚಾದ ನಿನಡ ಐಗುಳೆ ದಕ್ಷಿಣೆ ಪಂಪುಣೆ ಕೇನುವೆ ಕೊರುವನ ಐಗುಳೆ ದಕ್ಷಿಣೆ ಅತೆ ಗುರುಕುಲೆ. ಗುರುಕುಲೆ ಈರು ಮಲ್ಲಾರ್ ಇರ್ನ ಪಾತರದ ಮಲ್ಲ ತಿರುಳುನು ಎಂಕ್ ಎಲ್ಲಿಯಾಗ ಅರ್ಥ ಮಲ್ತಾರ ಅವಂದು ಆಂಡ ಯಾನ್ ಕಲ್ತಿನವು ಮಾತ್ರ ಸತ್ಯನೇ ಏಪಲ ನರಮಾನ್ಯಾಯನ ಏ ಸತ್ಯನು ಒಪ್ಪೆಡೆ ಏಪಲ ಸತ್ಯಗೂ ತಪ್ಪೆನೆ ಬಲ್ಲಿ ಕಾಡ ಮನಸ್ಸು ಎನ್ನವು ಕಾಡು ಎಂಚ ಔಷಧಿಲು ಉಂಡ ಮರ್ದುಲು ಉಂಡ ಅವೆನುದ ತನರ ಬಾಳದು ನಾಡು ದಕ್ಕಲು ಬರ್ಪಿಲಕ ಕಾಡು ಎಂಜೆ ಎಡ್ಡೆಪ್ಪುಂಡ ಅವೆನು ಪಡೆಯರೆ ಬರ್ಪೇರೆ ನಿಜ ಗುರುಕುಲೆ ಈರು ಎನ್ನಡ ಇನಿ ಐಗುಲ ದಕ್ಷಿಣೆ ಆ ದಕ್ಷಿಣೆ ಯಾನು ಕೊರಡು ಅಂದಾಂಡ ಅವೆನೀರು ಸ್ವೀಕಾರ ಮಲ್ಪೋಡು ಅಂದಾಂಡ ಈರು ಎನ್ನ ಗುರುಕುಲು ಅಂದತೆ ಗುರುಕುಲೆ ಒಂಜಿ ಪಾತೆರ ಬಂಡರತೆ ಎನ್ನ ಗುರುಕುಲು ಎನ್ನ ಗುರುಕುಲು ದ್ರೋಣಾಚಾರ್ಯರು ಈ ಊರೊರ್ಮೆಲ ಬಡೊಂದು ಬರ್ಪಾತ ಅಂತ ಎಂಕ ಆ ಅಂಗತ್ತು ಮಲ್ತಿನ ಬೇಲೆಡು ಪುಗರ್ತೆನು ಪಡೆದು ಏರ್ನ ಶಿಷ್ಯ ಏರಡ ಕಲ್ತಿರಿ ಪನ್ಪಿನಂಚಿನ ವಿಚಾರನು ಲೋಕದ ಕುಲು ತೆರೆಯೋಡು ಅಡೆಮುಟ್ಟ ಸಾಧನೆ ಮಲ್ಕೊಡು ಪನ್ಪಿನಂಚಿನ ಉದ್ದೇಶ ಆ ಉದ್ದೇಶ ಈಡೇರ್ನೇ ಇರದಾತ್ರ ಇರ್ನ ಅನುಗ್ರಹದಾತ್ರ ಅಂಚಾದ ಗುರುಕುಲೆ ಐಗುಲ ದಕ್ಷಿಣೆ ಕೊರ್ಪೆ ಕೊರ್ಪೆ ಎನ್ನ ಪ್ರಾಣ ಬೋಡೆ ಇರಬಿಯಾನು ಕೊರ್ಪೆ ಕೊರ್ಪಾ ಕೊರ್ಪಾ ಕೊರ್ಪುಣನೇ ಈ ಸತ್ಯಾಂದಂದಾಂಡ ನಿನ್ನ ಪಲತ ಕೈತ ಕೊಂಬಿರೆಳು ಉಂಡತ್ತ ಅವನೇ ಗುರುಕುಲೆ ಕೊಂಬೆರಲೇನೆ ಗೊಂಬೆರಲು ಬೋಡಾಯಿನಿ ಎನ್ನ ಕೊಂಬೆರಲತೆ ನಿಜ ಅವಳ ವಾಕೈತ ಕೊಂಬೆರಲ ಬೋಡಾಯಿನಿ ಬಲತ ಕೈತ ಗುರುಕುಲೆ ಕಾಡುದ ಕುಲು ಎಂಕುಲು ಕುರಿನ ಕಾಡು ಕೋರಿನ ಕರ್ತದ ಕಾರನು ಬೇಪಾದ ಐತ ನೀರಿನ ಪರ್ಪ ದಾಯಗ ಜೀವದ ಶಕ್ತಿ ಗಟ್ಟಿ ಅವಡು ಪನ್ಪಿನಂಚಿನ ಉದ್ದೇಶ ನಿಜ ಆನ ಈರು ನೂಲು ಪಾಡಿನಾರು ಈರು ಮಾಸ ತಿನ್ಪರ ಇಜ್ಜಾಂದ ಎಂಕು ಗೊತ್ತುಜ್ಜಿ ಆಂಡಲ ಎನ್ನ ಬಿರಲನ ಕೇಂಡಾರು ಕೊಂಬೆರಲನ ನಿಜ ಗುರುಕುಲೆ ಇರ್ನ ಮೂರ್ತಿದ ಎದುರುಡೆ ಕಲ್ತಿನಾಯೆ ಯಾನ್ ಈರು ಎಂಚ ಪದರಿ ವಿದ್ಯೆನ ಕಲ್ತರು ಪನ್ಪಿನಂಚಿನ ವಿಚಾರನು ಅರ್ಥ ಮಲ್ತೊಂದು ಮಲ್ತೊಂದು ಆ ಶೋಧನೆ ಮಲ್ತೊಂದು ಮಲ್ತೊಂದು ಕಲ್ತಿನಾಯೆ ಯಾನ್ ಅಂಚಿತ್ತಿ ಬಿಜ್ಜೆದ ಬಲೊಟ್ಟು ಈರಿಗೆ ನಂಚಿನ ಐಗುಲ ಜಸ್ತಿನೇನು ಕೊರ್ನ ದುಂಬಗ ದಾದಾವು ಪನ್ಪಿನಂಚಿನ ಚಿಂತನೇನು ಮಲ್ಪುನಾಯೆ ಮಲ್ಪಂದೆ ಕುಳ್ಳುನಾಯಲ ಏಕಲವಿಯತ್ತು ಏಕಲೆ ಬನ್ನಾಯೆ ಚಿಂತನೆ ಮಲ್ಪೇನ ಅಂಚಿನ ಪ್ರತಿಭಾವಂತೆ ಪನ್ಪಿನ ಸತ್ಯನು ಈರೇ ಒಪ್ಪಿದ್ದೀನಿ ಗುರುದಕ್ಷಿಣೆ ತೊಂದುಲ್ಲಾರು ಗುರುಕುಲೆ ಶಿಬಿ ಚಕ್ರವರ್ತಿಲು ಆನಿ ಮೇಯ್ತ ಮಾಸನು ಕೊಡ್ತಿದ್ದೀರ ಅವು ತ್ಯಾಗ ಅದೇ ದದೀಚಿ ಋಷಿಕಲು ಇಂದ್ರಾಗ ಐದ ಮಲ್ಪರ ಅವಕಾಶ ಮಲ್ತು ಕೊಡ್ತಿದ್ದೀರಾ ಲೋಕ ಕಲ್ಯಾಣ ಅದೇ ಮೂಲು ಎನ್ನ ಸಾರ್ಥಕತೆ ದಾದ ಗುರು ದಕ್ಷಿಣ ಕೊರ್ದು ಸಾರ್ಥಕತೆಯನ್ನು ಪಡೆಯುನಂಚಿನ ಯೋಗ ಎನ್ನವು ಓ ಕಲ್ಪೆ ರಾಪುಜ ಅವೇನು ಸಾಧನೆ ಮಲ್ತೆ ಏಕಲೆ ಪನ್ಪಿನಂಚಿನ ವಿಚಾರನು ಈ ಲೋಕಡು ಒರಿಯೋಡು ಯಾನಿ ಕಾಡ ನಡುಟೆ ಕಲ್ತುದಿತ್ತನ್ನ ಆ ಕತೆ ಲೋಕಗೂ ತಿರಿಯುವ ಪಲ್ಲೆಗೆ ಅಪಗ ಲೋಕಗೂ ತಿರಿಯುವಡ ಇಂಚಿತ್ತಿನ ಕತೆ ಅವಡು ಬಂದು ಆ ಬೆಮ್ಮೆರು ಬರೀ ನಿರ್ದಾತ್ರನೆ ಇಂಚಿತ್ತಿ ಕಡೆ ಕತೆ ನಳಪು ಪನ್ಪಿನ ಸತ್ಯನು ಯಾನು ತೆರಿಯೊಂದಿಲ್ಲ ಗುರುಕುಲೆ ಅನೆಟ್ಟು ಬರೆತಿ ನಾವು ಇರೆಟು ಪೂಜಿನಲ್ಲ ಪೋಪುಜಿ ಪಂಡಿ ಪಾತೆರ ಗುರು ದಕ್ಷಿಣೆ ಐಗುಲ ದಕ್ಷಿಣನು ಕೊರಿಯ ಬಿರಲನು ಕುಲೊಟು ಕಿಲ್ಯಾಂಡಲ ಗುಣೊಟು ಪೆರಿಯಾಯಿರುದು ಕುಲೊಟು ಕಿಲ್ಯಾಂಡಲ ಗುಣೊಟು ಪೆರಿಯಾಯಿರುದು ಕಲದೊಡುದಿದ್ದನ ದ್ರೋಣೆ ಬಣೆ ಕುಲೊಟು ಕಿಲ್ಯಾಂಡಲ ಗುಣೊಟು ಪೆರಿಯಾಯಿರುದು ಕಲದೊಡುದಿದ್ದನ ದ್ರೋಣೆ ಬಣೆ ಒಲಿವೆರ ಮುಕ್ಕಣೆನಿಕ್ ಸಿಂಜಿನೊಡಲುಡು ಪೌತು ಬುಲೆತ್ ಬರ್ಗಡವಾಲೆ ಒಲಿವೆರ ಮುಕ್ಕಣೆನಿಕ್ ಮಾಲೆ ಕುಲಡು ಗಿಲ್ಯಾಡಲ ಗುಣಡು ಬೆರಿಯಾಯೇ ಮಗ ಬಾಲೆ ಬಾಲೆ ಏಕಲ ಐಗುಳೆ ಉಳೊಟ್ಟು ಎಲ್ಯಾಯೆ ಆಂಡಲ ಗುಣೊಟ್ಟು ಮಲ್ಲಾಯಾದ ಕೋಯ ಮಗ ಏರನ ಅನುಗ್ರಹಾರ್ಥ ಈ ಬಿಜ್ಜನ ಕಲ್ತನ ಅಂಚಿನ ಐಗುಳೆಗೆ ದಕ್ಷಿಣೆಯಾದ ಕೇಣ್ಣಂಚಿತ್ತನ ಕೊಂಬಿರಲಿನೇ ಕೊರಿಯ ಕುಡಿಯನ ಕೊಂಬಿರಲು ಮಗ ಬಂದು ದುಡಿ ಚುಚ್ಚಿದ ಬೇನೆ ನುಂಗಂದುಲ್ಲ ಗುರುಕುಲೆ ನಿನ್ನ ಉಡಲದ ಬೇನೆ ಎನ್ ಕರ್ತ ಒಂದುಂಡು ಬಾಲೆ ಎನ್ನ ಉಡಲದ ಬೇನೆ ನಿಕ್ಕು ಗೊತ್ತಾ ಒಂದುಚ್ಚಿ ಮಗ ಆಚಾರ್ಯ ದ್ರೋಣಿ ಆಚಾರ್ಯ ಶೂನ್ಯ ಎತ್ತು ಮಗ ಅರ್ಥಾಪುಡು ಬಾಲೆ ಲೋಕಗೊಂಜಿ ನಿಯಮ ಅಂದು ಉಂಟು ಮಲ್ತಿನ ಉಲ್ಲಾಯ ಮಲ್ತಿನ ಮೀರಿಯರೆ ಯಾನೇರು ಈಯೇರು ಪನು ಲೋಕೊಡು ಪುರುಷರು ಸಾವಿರ ಜನ ಒಲಿ ಮಗ ಪುರುಷೋತ್ತಮೆ ಆವೆರೆ ಸಾಧ್ಯಜ್ಜಿ ಮಗ ಪುರುಷೋತ್ತಮೆ ಆವಡು ನಾನ ಅರ್ಹತೆ ಬೋಡುವ ಯೋಗ್ಯತೆ ಬೋಡುವ ರಾಮಗ ಮಾತ್ರ ಸೀಮಿತ ಮಗ ಈ ಪೊರ್ತುಡು ಆ ಜಾಗನು ಮುಟ್ಟೋಡು ಒಂದು ಯೋಚನೆ ಮಲ್ತಾ ಕಾಡದಿತ್ತನಾಯ ಈ ನಾಡು ತಕಲೆನ್ನು ತೂದು ನಾಡು ತಕಲೆಕ್ಕ ಬದುಕು ಕಟ್ಟುವೆಂದು ಯೋಚನೆ ಮಲ್ತ ನಾಡ ಸಾಧ್ಯಜ್ಜಿ ಮಗ ಹನೆಟ್ಟು ಬರೆಯಿನ ಮೀರಿಯರೆ ಮನೆಟ್ಟು ಹಾಕಲ್ಲ ಸಾಧ್ಯ ಇಜ್ಜಿ ಮಗ ಬಾರದ ಕುರ್ಲೆಗೆ ಕಲ್ಲುಡು ನೋತುನಲ್ಲ ಲಕ್ಕಂದ ಗುರುಕುಲೆ ಲಕ್ಕುಡು ಮಗ ಅಂಡ ಅವು ಏತು ಫಲ ಕೊರು ಒಂದು ಮುಖ್ಯ ಮಗ ದತ್ತ ಕೈ ಉಂಡತೆ ಗುರುಕುಲೆ ಕೈ ದತ್ತ ಇತ್ತನ್ನಲ್ಲ ಬಲತ್ತಿಗೆ ಏತು ಸಾಧ್ಯ ಅನ್ನು ಮುಖ್ಯ ಬಾಲೆ ಶಾಸ್ತ್ರನು ಮೀರಿನ ಶಾಸ್ತ್ರನೇ ತಿರುಗಿದು ಮುಟ್ಟುನು ಮಗ ದೇವೆರು ಮೆಚ್ಚಂದ್ರಿನ ಮಲ್ತನಂದಾಂಡ ಕೊನೆಯರ ಎಲ್ಲ ದೇವರೇ ಬರುವಿರು ನೆನಪುಪ್ಪಡು ಬಾಲೆ ಶ್ರದ್ಧೆ ಇತ್ತನ ಸಾಧನೆ ಆಪುಣ ಬಲ್ಪಿನ ಸತ್ಯ ಸತ್ಯನೇ ಗುರುಕುಲೆ ಶ್ರದ್ಧಾವಾನ್ ಲಭತೆ ಜ್ಞಾನಂ ಅವು ಸತ್ಯಾನತೆ ಮೂಲ ಏರೆಗೆ ಶ್ರದ್ಧೆ ಬೋಡು ಪನ್ಪುನ ಮುಖ್ಯ ಮಗ ಕಳಸುನು ವೈಕುದಿ ಓಡು ಒಂದು ಗೊತ್ತು ಬೋಡು ಮಗ ಒಟ್ಟಾರೆ ಇತ್ತನೆಕು ಪೂರ ದಿಯರೆ ಆಪುಜಿ ಮಗ ಅಂಚಾದುಪ್ಪುನಗ ಅಂಡ ಇನಿ ಈ ಕುಡಿಯರ್ನ ಕುಳೊಟ್ಟು ಕಲಸಪ್ರಾಯ ಮೆರೆಯ ಮುಕ್ಕಣ್ಣೆ ಮೆಚ್ಚುವೆ ಮಗ ನೀನನ್ನು ಮುಕ್ಕಣ್ಣೆ ಮೆಚ್ಚುವೆ ಸರಿ ಓಲಾಂಡಲ್ಲ ಎಡ್ಡೇಲ ಬಾಲೆ ಎಡ್ಡೆನ್ನ ನಕಲ್ನ ಒಟ್ಟಿಗೆ ಬತ್ತಂದಾಂಡ ಎಡ್ಡೆ ಅದು ಒರಿವ ವರ್ಚನ್ನ ನಕಲ್ನ ಒಟ್ಟಿಗೆ ಬತ್ತಂದಾಂಡ ಈಲ ದೇವರ ಪಾದನೇ ಸೇರುವ ಮಗ ಆ ನೆಟ್ಟು ಬರೆತಿಲಕ್ಕನೇ ಆವಡತ್ತೆ ಗುರುಕುಲೆ ಮಗ ತೂಲಾ ತೂಲಾ ನಿನ್ನ ಕಳು ಪೂರ ಇಂಕ ನೆರೊಂದುಲ್ಲೆ ಬಾಲೆ ಅರ್ಥ ಆಯಿ ಮಗ ಅರ್ಥ ಆಯಿ ದ್ರೋಣ ನಿರತನ ಜನುಗು ಕೈ ಮುಗಿದು ಪಂಡೋಣೆ ಕೇಳಲೆ ಯಾನು ಕಟ್ಟದ ಮಲ್ದಿ ಕರ್ತದ್ದು ಯಾನು ಕಟ್ಟದ ಮಲ್ದಿ ಕರ್ತದ್ದು ಬಿರು ಬಿಜ್ಜೆ ಹೀನ ಕುಲತಯಗತ್ತು ಬಿರು ಬಿಜ್ಜೆ ಹೀನ ಕುಲತಯಗತ್ತು ಬೇದಗ ಮರಿ ನುಡಿಗೆ ಸಾತ್ರುಲಾದಾರುಗುಂಡು ದ್ರೋಣೇ ನಿರತನ ಜನಕು ಕೈ ಮುಗಿದು ಪಡೊಂಡೇ ಯಾನು ಗಡ್ಡದ ಮದಿ ಗರ್ದದ್ದು ಬಿರು ಬಿದ್ದೆ ಹೀನ ಕುಲ ತಯಗತ್ತು ಬೇದಗ ಮರಿ ನುಡಿಗೆ ಸಾತ್ರುಲಾದಾರುಗುಂಡು ದ್ರೋಣೆ ಕೈ ಮುಗಿದು ಪಂಡೊಂಡೆ ಅಮ್ಮೆ ಬತ್ತದ ಬಾಯಿಗೆ ಬತ್ತಲೆ ಕೈಯಂಕು ಬೇಣದ ನೆರಪುನು ಕರೊಂದುಲ್ಲೆ ಆಯನ ಕೂಟದಕಲು ಪೂರ ಇಂಕು ಬಾಯಿಗೆ ಬತ್ತಲೆ ಕಣೆರೊಂದುಲ್ಲೆರಿ ವರಿ ಬೆರಣೆಯಾದ ಇಂಚಮಲ್ ಪಲ್ಯ ಪಣದು ಕೈ ಮುಗಿದು ನಿಕಲ್ಡಕ್ಕೇನೋನುವೆ ಯಾನು ಕಟ್ಟಿನ ಕತೆ ಉಂದತ್ತು ಯಾನು ಬರೆಯಿನ ಕತೆ ಉಂದತ್ತು ಲೋಕೊಡೊಂಜಿ ಶಾಸ್ತ್ರ ಅಂದು ಉಂಡು ಐನು ಮೀರಿತು ನಡಪೆರೆ ಏರರ್ತಲ ಸಾಧ್ಯ ಇಜ್ಜಿ. ಶಾಸ್ತ್ರದ ಸೂತ್ರದ ಉಳಯಿಡು ಬದುಕುನ ಪ್ರತಿವರಿಲ ಐತ ಪಾತ್ರ ಪಾತ್ರನು ತೆರಿದೆ ಬದುಕಟ್ಟೊಡು ಪಂಪುಣವು ವಿಧಿ. ಇನಿ ಅಪಾತ್ರರಿಗೆ ವಿದ್ಯಾದಾನ ಮಲ್ತುನಾನ ದಾನ ಮಲ್ತುನಾಯನೆ ದೋಷಿ ಪಂಪುಣೆನು ಪ್ರಾತ್ಯರು ನಿಕಲ ಅರ್ಥ ಮಲ್ತೊಳ್ಳೆ. ಇನಿ ಏಕಲನ ಕೈಕ್ ಶಾಸ್ತ್ರವಿದ್ಯನು ಧನುರ್ವಿದ್ಯನು ಕೊರಿಯಂದಾಡ ದಾದಾವು ಪಂಪುಣೆನು ನಿಕಲು ತೆರಿಯೊಳ್ಳೆ. ಕಾಡಿನಾಯಗ ವಿರುಪದ್ ವಿದ್ಯೆ ಪಂಪುಣ ಬದುಕು ಬೋಡಾಯಿನಾತಿ ಅಸ್ತ್ರವಿದ್ಯೆ ಕಲ್ಪಯರ ಹಕ್ಕಿಜ್ಜಿ. ಆಯ ಕಲ್ತನ ಶಬ್ದಭೇದಿ ಪಂಪಿನ ಮಹಾವಿದ್ಯನೆ ಒಂಜಿ ನಾಯದ ಬಾಯಿ ಮುಚ್ಚೆಯರ ಪ್ರಯೋಗ ಮಲ್ತೆನ್ನಾಡ ಎಲ್ಲೆ ಕಾಡಿಡುಪ್ಪುನಾಯ ಊರು ಕುಪ್ಪಕ್ಕೆನ್ನಾಡ ಇಂಚಿನ ಪಿಚ್ಚನ ಕಲ್ತೆನ್ನಾಡ ಊರು ವರಿಪ್ಪೆನ ಆಲೋಚನೆ ಮಲ್ಪುಲೆ. ಇನಿ ಆಯನ ಬಿರೆಳೆದೆತ್ತನ ಅಂದು ನಿಕಲಿ ಎನ್ನಿವರು ಆಯನ ಕೊರಳು ವರ್ತಿನಿ ಆಯನ ಕೆಕ್ಕಿಲು ವರ್ತಿನಿ ಎಂದು ಪಂಪಣೆನಿ ತೆರಿಯೊಳ್ಳೆ. ಆಯನ ಚಿತ್ತನಾಯನ ಕೈತಿ ಇಂಚಿನ ಬಿಚ್ಚ ಉಂಡು ನಾಡ ಎಲ್ಲ ನಾಡ ಜೋಕುಲೆಗೆ ಗೊತ್ತಾನು ನಾಡ ಆಯನ ಒರಿಪುವರ ಆಲೋಚನೆ ಮಲ್ಪೊಳ್ಳೆ. ಏಕಲನ ಬದುಕು ದೆತ್ತನ ದ್ರೋಣೆತ್ತು ಏಕಲಗ ಬದುಕು ಕೊರ್ನ ದ್ರೋಣೆ ಎಂದು ತೆರಿಯೊಳ್ಳೆ ನಿಕಲಿ. ಅಂಚಾದ ಪುನಗ ಏರೇರಿಗೆ ಏತೇತ ಬೋಡ ಆತೇತನೇ ಕಲ್ಪೊಡು. ಅತಿ ಆಯಿನ ಕಲ್ತಂದಾಂಡ ಅಮೃತಾಡಲ ವಿಷನೇ ತೆರಿಯೊಳ್ಳೆ. ಅಂಚಾದು ಯಾನು ದೆಟ್ಟು ದ್ರೋಹಿಯತ್ತು ಆಯೆ ಮಲ್ತನ ತ್ಯಾಗ ಐಗುಳೆ ದಕ್ಷಿಣೆ ಇಂದು ಎಂಕತ್ತು ಲೋಕೋಗೆ ಧನುರ್ವೇದದ ಸಂದೇಶನ ಕೊರ್ನ ಕೋದಂಡ ದೀಕ್ಷಾಗುರು ಪುರುಷೋತ್ತಮಗ ಅರ್ಪಣೆ ಪುರುಷೋತ್ತಮಗ ಅರ್ಪಣೆ. ನಡೆ ನುಡಿದ ಗಂಟಲಿಗೆ ನುಡಿದ ಜೀವನೆ ಕಣ್ಣಿಗೆ ನುಡಲಡೆ ಭಕ್ತಿ ತಿರ್ಸಿದ ಕಡಲು ತೋಜವಿ ಕರ್ತರು. ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ಜಯ ಮಂಗಲಂ ಗೋಪಾಲ ಕೃಷ್ಣಗೆ ಮಂಗಲಂ ದುರ್ಗಾ ಪರಮೇಶ್ವರಿಗೆ ಮಂಗಲಂ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ಜಯ ಮಂಗಲಂ ಮಂಗಲಂ ಭದ್ರಂ ಶುಭ ಮಂಗಲಂ. ಉಡಲಿ ಬಲ್ಲನೆ ಗೈಡು ಬಂದು ಒಂದು ದೊಡ್ಡಗು ಬಡನೆಚ್ಚಿದೂದಿ ಕಾರಿಸೋದಾರಿಗೆ ಮೈಲದಾತೆ ಸುಗಿತಿ ಭಕ್ತರಿಸುನು ನಡಬಾವಿಗತ್ತುಗಾರದಿ ಬದಲೆ ಆರದಿ ಪತ್ತಲೆ.